ಇತಿನ ಪುದಾರ್ ಒನ್ಪೆ ಎತ್ತೋ ವರ್ಷದ ಸಾಧನೆ ಬಹುಶಃ ಇಂಚಪ್ಪ ನಮ್ಮ ಈ ಓಟ ತೂತುಜ ಇನಿ ಸನ್ಮಾನ ಪಡೆದು ಇರುವೈಲ್ ಪಾಣಿಲ ತಾಟೆ ಬೊಕ್ಕ ಬುಟ್ಟಿ ಮಾರಿ ಇರ್ಲೇನ ಅಣ್ಣ ಕುಲ್ಲಿ ಕುಲ್ಲಿ ಒಂದಿತ್ತು ಜಿನ ಪುದಾರ್ ಒನ್ಪೆ ಈ ಕರೆಕ್ಟ್ ಇರ್ಲೇನ ಬಲಿಪುರ ತೂವರೆ ಮಾತೆಲ್ಲ ಬಾರಿ ಉಸ್ತುಕ ತರೋದಿಲ್ಲ ಬಾರಿ ಉಮೇದ್ರು ಉಳ್ಳೇ ರವೀಂದ್ರ ಆಯ್ತ ಜೊತೆಟು ದಾದಂದಕ್ಕೆಂದ ಈ ಮಂಜಟ್ಟಿದ ಉತ್ತದ ನಗಲೆ ಉಂಟ ಪಿರಬಲ್ಲ ಏನೊಂದು ಇದ್ದೀರಿ ತಾಟೆ ಅಂತ ಗರ್ವಡುಲ್ಲೆಗೆ ಇದು ನಿಕ್ಲಂತ ಪಿರಬೋಡು ತಾಟೆ ಅಂತ ಬೇಗ ಬಿಡೋಡು ಗರ್ವಡುಲ್ಲಿ ತಾಟೆ ಗರ್ವಡುಲ್ಲಿ ಇರ್ದ ಇದ್ದದ್ದು ಇತ್ತ ವೇದಿಕೆ ನಗಲೆ ಗರ್ವ ಅಂಚ ನಿಕ್ಲಂತ ಪಿರಬೋಲೆನ್ನ ಇರ್ಲಿ ಇಡೆಗೆ ಬರ್ಪ ಗಿಡತ್ತೊಂದು ಬರ್ಪೇರಿ ಮಂಜಟ್ಟಿಗೆ ಬರ್ಪ ನಿಕ್ಲಂತ ಪಿರಬೋಡು ಏತೋ ವರ್ಷದ ಬೊಕ್ಕ ಜೋಡಿ ಏರ್ಲು ಪಾರೊಂದುಲ್ಲ ಜೋಡಿ ಏರ್ಲೇನೆ ಏತೋ ವರ್ಷದ ಬೊಕ್ಕ ಕೊಳಕಿರುವತ್ತರು ಆನಂದ ಇರ್ಲ ಗಿಡ ಒಂದುಲ್ಲೇರಿ ಇಂಚಿತ್ತನ ಒಂದು ಅಪರೂಪದ ಕ್ಷಣ ಇನಿ ಮೂಡ್ದು ಬೈದಲಿ ಆ ಪಾರುನಂಚಿನ ವೇಗನ ಪುರ್ಲುನು ತುವರ ಈತ ಜನಲ ಕಾತೊಂದುಲ್ಲೇರಿ ಮಾರ್ಗದ ಬರಟಿತನಾಗ್ಲಿ ಸಮೇತ ಈ ಕಂಬಳದ ಕೈತಲ್ ಬರೊಂದುಲ್ಲೇರಿ ಪಾರು ಬರೊಂದುಲ್ಲೇರಿ ಸನ್ಮಾನ ಎತ್ತಕೊಂಡು ಆದಿಪ್ಪು ಅಂಚ ಪಾರುನ ಕ್ಷಣ ತೂವರ ತೆಗೆದಜಿ ಅಂಚಿನ ಅಪರೂಪದ ಕ್ಷಣ ಇನಿ ಸೃಷ್ಟಿ ಆತಂದು ಅಂಚ ಮಾತೆರ್ಲ ಕೈತಾಲ್ ಬರೋನುಲ್ಲೇರು ಐಕೆ ಬಂತೀರಿ ಭಾಗ್ಯಶೂಲ ಪಡೆಯರ ಸಾಧ್ಯತೆ ಉಂಡುಗೆ ಅಂಚ ನಮಕ್ ತೂಪುನಂಚಿನ ಯೋಗ ಭಾಗ್ಯ ಕೂರ್ದು ಬೈದಿನಿ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ಈ ತರಕ್ಕೆ ಬರೋಡಿರು ಓ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಈ ತರಕ್ಕೆ ಬರೋಡು ಆತಾ ನನ್ನ ಪಿರ ಬರೋಡು ಮಂದಾಗಿ ಪಿರ ಬರೆಯರು ಅದಕ್ಕೆ ಆಗ್ಲೇ ಗೊತ್ತಾವನ್ನು ಉಮೇದ್ ಹೆಚ್ಚಾತನ್ ಏನೇತು ಗೊತ್ತುಂಡೆ ಸೆಲ್ಫಿ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ರನ್ನ ನಂಬರ್ ಕನಪಲ ಇದ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎರ್ಲು ಮಾತ್ರ ಹಲೋ ಓ ಕರೆಕ್ಟ್ ಬರ್ಪಣ ನೀರನ್ನು ಅಂತ ಅವಳಿಗೆ ಉಂತಾಗ ನಾನು ನೀರು ದಾರಿಯರು ಶುಚಿ ನೀರಾವರಿ ವ್ಯವಸ್ಥೆದಾಗಲು ಕರೆಕ್ಟ್ ಬರ್ಪಣ ನೀರು ಉಂತಾವಳು ಬಾರಿ ಆತ ಜನ ತೂವರ ಓಲ್ ಮಾತಾ ಇತ್ತಾರ ಪೂರ ಎಡೆಗೆ ಬರ್ತೀರ ಪಾರ್ ಬರ್ತೀರ ಅನ್ನಾಗಿ ತಡಮಲ್ ಬುರ್ಚಿ ತಡಮಲ್ಪರಜ್ಜಿ ಮತ್ತೆ ಬುಡಡೆ ದಯಮಾನ ಸ್ಪರ್ಧೆಯಲ್ಲಿ ಮಾತಾ ಅವರುಂಡು ಕನ್ನದ ಮಿಂಚಿ ಲೆಕ್ಕ ಪಾರ್ನು ಅಂಚಿತನ ಆ ಮಿಂಚಿದ ಓಟ ಇತ್ತ ಸಾಕ್ಷಿಯ ಒಂದುಂಡು ಐಕೆ ನಮ್ಮ ಮಾತಿರ್ಲ ಕಂಬಳಾಭಿಮಾನಿಲ್ಲ ಸಾಕ್ಷಿಯ ಒಂದುಲ್ಲ ಒಂದು ಪುರ್ಲುದ ಕ್ಷಣ ಇನಿ ಈ ಪೊರ್ತುಡು ಈ ಶುಭ ಗಳಿಗೆ ಮುರಿದು ಬೈದಿನಿ ಗಣೇಶನ್ನೆಲ್ಲ ದಾಮಣ್ಣೆಲ್ಲ ದುಮ್ಮದಲ್ಕನೆ ಇರ್ಲೇನ್ ಬಿಡ್ರ ಆನಂದನ್ನೇ ಇರ್ಲೇನ್ ಗಿಡಪರ ಈ ಕ್ಷಣ ತೂವನ್ನೇ ಬಾರಿ ಸಮಯ ಆತನ್ ಅಂಚಿನ ಕ್ಷಣ ತೂವರೈತೆ ಒಂಜಿ ಮಾತ ಜನಕುಲ್ಲ ನೂಕು ನುಗ್ಗಲ ಆತನಿತ್ತೆ ಮುಲು ಮಂಜೊಟ್ಟಿ ಪಿರಬೊಂಡ ಪೋಪುಜಿರು ಕರೆತ ಬರಿಟ್ಟು ಕರೆಕಿಲ್ ಆಗಿನ ಅಂದಾಜು ಕೆಲವು ಜನ ಪರತನನ್ನು ಮದಪರಬಲ್ಲಿ ಹೊಸತನ್ನು ಬೆಲೆಪಣಗಲ್ಲ ಪರತನ ನಮ್ಮ ಒಡಿತೊಂದೇ ಹೊಸತನ್ನು ಬೆಲೆಪವರು ಐಕ್ಯ ಸಲವಾದೆ ಕಡೆ ಇರ್ಲೆ ನೇರ್ ಮಾತ ಮಾದದ್ದು ಬಿಡ್ತೀರ ಕಡಂದಲೆ ಗಣೇಶರಿ ಮಾತ ಅಭಿಮಾನಡು ಆ ರೇಸಿನ ತೂತೇರ ಆಗ್ಲೇ ಕುಡರ ತೂಪನ ಅವಕಾಶ ಇದ ಮಟ್ಟ ತೂವನ್ನಾಗ್ಲಿಗೆ ಇನಿ ತೂಪನ ಅವಕಾಶ ನನ್ನ ನಾವೇಡು ಸ್ಪರ್ಧೆ ಮಲ್ಪರಿ ಜಾಂಡ ಇನ್ನಿತ ದಿನ ಸನ್ಮಾನ ಪಡೆಯ ಬೊಕ್ಕ ನಾವೇಡು ಗಿಡವನಂಚಿನ ಒಂದು ಅವಕಾಶ ಹಲೋ ಓ ಇನ್ನಿತ್ತ ಕೊಟ್ಟೋಡ ಸನ್ಮಾನ ಪಡೆದು ಅಂದೆ ಇತ್ತ ಗಿಡ ಒಂದು ಬರ್ರ ತಯಾರ ಒಂದಲ್ಲಿ ಇರುವಾಯಿಲು ಪಾಣಿಲ ತಾಟೆ ಬೊಕ್ಕ ಬುಟ್ಟಿ ಮಾರು ಇರುವಾಯಿಲು ಪಾಣಿಲ ಬಾಡಪ್ಪು ಏಜಿ ಬಿಡಿಯರ ಇತ್ತ ತಯಾರ ಒಂದಲ್ಲಿ ರಾತೆ
ಆ ಎರಲಿನ ಗಿಡವನ್ನಂಚಿನ ಓಟಗಾರರಾದ ಕೊಳಕ್ಕೆ 20 ಆನಂದೇರು ಒಂದಲ್ಲೇರು ತಯಾರಾನ ಗಣಿ ಈತೊಂದು ಹರ್ಷೋದ್ಗಾರಡು ಉಳ್ಳೇರು ಇತ್ತ ಅಲ್ಪ ತಾಟೇನು ಗಿಡವೇರೆ ಬುಟ್ಟಿ ಮಾರಿ ಬಿಡ್ಪೇರ ಅತಿ ಓ ಬುಟ್ಟಿ ಮಾರಿ ಗಿಡವೇರ ಗಿಡವರವು ಬಿಡ್ರೆವು ಬುಟ್ಟಿ ಮಾರನ ಗಿಡವರ ಹಾ ತಾಟೇನು ಬಿಡ್ರ ಅವಳ ಅಭಿಮಾನಿಗಳಿಗೆ ಏನೊಂದು ಇಪ್ಪನ ಪ್ರಶ್ನೆ ಒಂದು ಯಾನತ್ತು ಬುಟ್ಟಿ ಮಾರನ ಗಿಡವರ ಹಾ ಹಾ ತಾಟೇನು ಬಿಡ್ರ ಬಿಡ್ರ ಹಾ ಹೌ ಹಲೋ ರವೀಂದ್ರಣ್ಣ ಓ ಓ ಒಂದು ವಿಶೇಷ ಗೊತ್ತಂಡಿ ಹಾ ಬುಟ್ಟಿ ಮಾರು ಹಾ. ದಾಮಣ್ಣ ಹೊರ ಬೀಜದಾಗ ದಾಣ್ ಆಣ ಬಿಡ್ತಾರೆ 20 ಪಾಡಿಲ ತಾಟ ಬಕ್ಕ ಬುಟ್ಟಿ ಮಾರು ಬರ್ಬಿಡ ಬರ್ಲು ತೊಲೆ ಇರುವೈಲ್ ಪಾಡಿಲ ತಾಟ ಬಕ್ಕ ಬುಟ್ಟಿ ಮಾರು ಪಾನಿಲ ತಾಟ ಬಕ್ಕ ಬಟ್ಟಿ ಮಾರಿ ಗಿಡ 84 ಕೊಳಕ್ಕೆ 20 ಆನಂದರೆ ಹೊರ ಚಪ್ಪಾಳೆ ಕೊರ್ಲಣ್ಣ ಸೇರ್ದ ನಕಲ್ ಮಾತಿರ್ಲ ನನ್ನೊಂಚೂರು ಜಾಗ ಬುರ್ದು ಕೊರ್ಲಿ 13-29 13 ಏತೆ 13-29 ಹೊರ ಚಪ್ಪಾಳೆ ಕೊರಡು ನನ್ನೊಂದು ಸುತ್ತ ಗಿಡ ಇರತ್ತೆ ಗೊತ್ತುಜ್ಜಿ ಆನಂದ ಎರಡಕ್ಕೆ ನೋಡು ಕುಡವರ ಗಿಡವರ್ಗನ ಗಿಡವರ ವೇದಿಕೆದ ಮುಂಭಾಗ ಪೂರ ಜನರು ಪಿರಬೋಲೆನ ಅಲಂಪಾದ ದೇವಸ್ಯ ಪಡರು ವಿಜಯ ವಿಕೋಟಿ ವ್ಯವಸ್ಥೆ ಮಾಡ್ಬಿಡುತ್ತೆ ದೇವಸ್ಯ ಪಡರು ವಿಜಯ ವಿಕೋಟಿ ಅಂಟನ ಬಲದಲ್ಲಿ ಒತ್ತೇರ್ಲು ಅಣ್ಣ ಬಲದಲ್ಲಿ ಸಾಲಗಳು ಬಲೆ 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 ತಗೊಂಡು 2 ಜನ ವಾಲಂಟಿಯರ್ಸ್ ಬಲೆ ನೀಡಿ ಹಲೋ ಓ ಓ ಕುಡೋನ್ ಸುತ್ತ ಗಿಡವರ ಬರೋಡಿಗೆತ ಅವು ಬರುವೇರು ಆ ಇತ ಅವಳು ಬೇತಾರು ಬತ್ತೇರು ಅಣ್ಣ ಬಲದಲ್ಲಿ ಸಾಲಗಳು ಬಲೆ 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 ಶಿಬರೂರು ಮಟ್ಟಿಕಲ್ಲು ದಕಲ ಶಿರ್ತಾಡಿ ಬಂಗಾರ ಬೆಟ್ಟ ದಕಲ ಹಾ ಬಲಣ ಬಲೆ ಬಲೆ ಕರತೊಲ ಬಲೆ ಹಲೋ ಬಂದಳೆ ಕನಪಲ ಇದಕ್ಕಲೇರು ಹಾ ಬಿಡ್ಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಕನಪಲ ಇದಿರ್ಲು ಸೂರ್ಯ ಕರೆಕ್ಟ್ ಅಣ್ಣ ನಿಖಲ್ ಪಿರಬಲೆ ಕುಡೊಂದು ತಡೋಣ ಅಂತೀವಿ ಪಿರಬಲೆ ಅದ ಬರ್ನ ಪನ್ಪಾಯಿಂಗ್ ನಿಖಲಿ ಕಾರ್ಯಕ್ರಮಕ್ಕೆ ಭಾಗವಹಿಸವನ ಜೊತೆಗೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತು ನಂಚನಕ್ಕೆ ಅಭಯಚಂದ್ರ ಜೈನರಿಗೆಲ್ಲ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದು ಆರ್ಲ ಈ ಲೇಸರ್ ದಾಗತ್ತೊಂದು ಲಿರಿ ಸೊಲ್ಮೇಲು ಕೆ ಅಭಯಚಂದ್ರ ಜೈನಿ ಮೇರೆಗೆ ಹಾ ಅಣ್ಣ 4 ರವಿ ಅನ್ನಿ ಇರ್ ಬರೋಡ್ಗೆ ಗೇಟ್ ದಾಡಿ ಕೂಡ್ಲೆ ಬರೋಡ್ಗೆ ಅಣ್ಣ ಬಲೆ ಶಿಬರೂರು ಮಟ್ಟಿಕಲ್ಲು ದಕಲ್ ಬತ್ತೀರ ಅಣ್ಣ ಶಿರ್ತಾಡಿ ಬಂಗಾರ ಬೆಟ್ಟ ದಕಲ ಅಣ್ಣ ಬಲೆ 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 ಕರತೊಲ ಬಲೆ ಬಂದುಲೆ ಅಣ್ಣ ಬಲದಲ್ಲಿ ಸುರುತ ಸಾಲ ದಕಲ ಅಂಚೆ ರೆಡ್ನ ಸಾಲ ದಕಲ ಬಲೆ ಲೇಸರ್ ಮುಂದೆ ಬರಿ ಸಾಲಿಗ್ರಾಮ ಸೌಂದರ್ಯ ಪುಟ್ಟುವಳ ಸೌಂದರ್ಯ ರಮಣ ತಕಲ ಕಕ್ಕೆ ಬಲು ಕಕ್ಕೆ ಚತುರ್ವಿ ಈ ಬಾನು ಕಾರ್ಯಕ್ರಮದಲ್ಲಿ ವಿನಯರಾದ ಬಲೆ ಜೊತೆ ಐನರಕ್ಕೆ ಅಣ್ಣ ಬಲದಲ್ಲಿ ಸಾಲ ದಕಲ ಪ್ರಗತಿಪರ ವರಿ ಕೃಷಿ ಬಲೆ ಬಲೆ ತಡಮಲ್ಪಡ್ಚಿ ಬಲೆ ಜೋಕ್ಲಿಗಿನ ಬರವುದ ಅಧ್ಯಾರ ಪಟ್ಟು ನಂಚಿನ ಗುರುಕುಲು ಜೈನ ಪದವಿ ಪೂರ್ವ ಕಾಲೇಜುದ ನಿವೃತ್ತ ಪ್ರಾಂಶುಪಾಲರಿ ಕೃಷಿಕೆಯಾದೆ ಇನಿ ಅವೇಟ್ಲ ವಿಜಯ ಕರ್ನಾಟಕದಲ್ಲೇ ಕೊಂಡಾಡು ನಂಚಿನ ಒಂಜಿ ಪ್ರಶಸ್ತಿನಿ ಪಡೆಯಿನಾರು ಐತೆ ಜೊತೆ ಕರಿನ ಕೆಲವು ದಿನದ ಪಿರಪ್ಪ ಆರು ಮಲ್ದು ನಂಚಿನ 4 ವಿಭಾಗದ ಸಾಧನೆ ಒಂಜಿ ಸಮಾಜ ಸೇವೆ ಬೊಕ್ಕೊಂಜಿ ಕೃಷಿತ ಆ ಬದುಕದ ಆ ಸೇವೆ ಐತೆ ಜೊತೆ ಈ ಕಂಬಳ ಕ್ಷೇತ್ರದ ಸೇವೆ ಐತೆ ಜೊತೆ ಆರು ಮಲ್ದು ನಂಚಿನ ಶಿಕ್ಷಣದ ಸೇವೆ ಒಂದಿನ ಮಾತ್ರ ಗುರುತಿಸದ ಅವರಿಗೆ ರತ್ನಾಕರ ವರ್ಣಿ ಪಂಪನಂಚಿನ ಮೊದಲ ಪ್ರಶಸ್ತಿಯ ಕರಿನ ಕೆಲವು ದಿನದ ಪಿರಪ್ಪ ತೆಗೆದಿನಿ ಅಂಚಿತ್ತಿನ ಸಾಧನೆದ ಸಾಧಿಡಿ ಬೆನ್ನಿ ಬೆಂತು ನಂಚಿನಕ್ಕೆ ಗುಣಪಾಲ ಕಡಂಬೇರಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡ ಪಂಪನಂಚಿನ ವಿನಂತಿ ಮತ್ತು ಹಲೋ ಗುಣಪಾಲ ಕಡಂಬೇರಿ ಪಾತ್ರೆ ದುಂಬು ಸಾಲ ಎತ್ತೊಂದು ಬಾವಿ ಐಕ್ ಕಡಂಬೇರಿ ಅವಕಾಶ ಕೊಡ್ತೀರಿ ಅಂದ್ರೆ 2 ನಿಮಿಷ ಹಲೋ ಓ ಬಲುದ ಮಲ್ಲ ವಿಭಾಗ 10 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ್ದೀರಿ ಆ ಬಲುದ ಮಲ್ಲ ವಿಭಾಗ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಆ ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ ರೈಕಲ್ ನೀರಬದಗುತ್ತು ಸುಂದರ್ ಶೆಟ್ರು ಕೊಳಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜಿನ ಬೊಕ್ಕ ರಡ್ಡ ನಂಬದ ಪರವಾದ ಮಿಜಾರು ದಾಖಲು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ ಒಂಜಿನ ರಡ್ನೆ ಬೊಕ್ಕ ಮೂಜಿನ ನಂಬದ ಪರವಾದ ವೇಣೂರು 3 ಕೋಟಿ ದಾಖಲು ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶಂ ಶೆಟ್ರು ರಂಜಾಳ ಮಳಬೆಟ್ರು ಜಯಪ್ರಕಾಶ್ ಗೌಡರು 10 ಜತೆ ಎರ್ಲಿನ ಯಜಮಾನರಗಳು ಬಲದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರ ದಯದಿದ್ದು ಬರ್ಪರ ಕಡಿಮೆ ಮುಂದರ್ಪಲೆ ಕಂಬಳಾಭಿಮಾನಿ ಬಂಧುಲೆ ಈ ಜಾಗದ ಮಹಾಲಿಂಗೇಶ್ವರ ದೇವರನ್ನು ಭಕ್ತಿಪೂರ್ವಕವಾಗಿ ಸ್ಮರಿಸುವ ಒಂದು 31ನೇ ವರ್ಷದ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜುಡುಕರೆ ಕಂಬಳದ ವೈಭವದ ಕ್ಷಣ ನಮ್ಮ ಅನುಭವಿಸುವಂದಿಲ್ಲ ಇಂಗಿನ ಬಾರಿ ಸಂತೋಷ ಆಪನ ಪಂಡ ಒಂದುವೇ 20 ಪಾಂಡಿಲದ
ತಾಟೆ ಬೊಕ್ಕ ಬೊಟ್ಟಿ ಮಾರ್ಗೆ ಅಂಚನೆ ಬೋಳದ ಗುತ್ತುದ ಧೋನಿ ಬೊಕ್ಕ ಬೊಲ್ಲಗೆ ಎಂಗೆಲ್ಲ ಊರ್ದ ಸುದೀಪ್ ಎರ್ಲೇರು 25ನೇ ವರ್ಷದ ಯುವಕ ಮಂಡಲದ ಕಾರ್ಯಕ್ರಮಡು ರಡ್ಡು ಜತೆ ಇರ್ಲೆಗಳ ಬೇತೇನೆ ಪ್ಲಾಟ್ಫಾರ್ಮ್ ಬೋಳಾರ ತ್ರಿಶಾಲ್ ಕೆ ಭೂಷಣ ಕನಪ್ಪಲ ಇದೆ ಆ ಇರ್ಲೇನೆ ಬೋಳಾರ ಆಯ್ತ ಬೆತ್ತಡಿ ಆಗಲ ಬ್ಯಾನರ್ ಪಾಡ್ದು ಎರ್ಲಿನ ಯಜಮಾನರನ್ನಾಗಲೆಲ್ಲ ವೇದಿಕೆಡಿ ಗಿಡಾನಗಲೆಲ್ಲ ವೇದಿಕೆಡಿ ಒಟ್ಟಿಗೆ ಸನ್ಮಾನ ಮಲ್ತನ ಆ ಕ್ಷಣ ನೆನಪು ಬರೋದು ಎಂಕೆ ಐದು ಬೊಕ್ಕ ಮಸ್ತ್ ಜತೆ ಎರ್ಲೆಗೆ ಸನ್ಮಾನ ಬಂದುಲೆ ಕಂಬಳ ಕ್ಷೇತ್ರಡು ಎರ್ಲೆಗೆ ಶುರು ಸನ್ಮಾನ ಏಪಾಂಡ ಏರಗಾಂಡ್ ಪಂಡ ಬಜಗೋಳಿದ ಕಂಬಳದ 10ನೇ ವರ್ಷದ ದಿನ ನಿಡಿಪಳ್ಳಿ ಜೀವಂದರ ಆರೋಗ್ಯರನ ಜಯಗೋಪಾಲ ಎರ್ಲೆಗೆ ಸುರೂತ ಸನ್ಮಾನ ಆಯ್ನಿ ಬಂಗಾರ ಬಿಡತಕಲು ಅಣ್ಣ ಶಿಬರೂರು ಮಟ್ಟಕಾಲ ತಗಲು ಎಕಡೆ ಕರೆಕಲ ಬತ್ತಾತನೆ ಅಣ್ಣ ಶಿರ್ತಾಡಿ ಬಂಗಾರ ಬಿಡತಕಲು ಅಣ್ಣ ಸಾಲು 10 ವಾರ ನನಗೆ ಕೂಡಲೇ ಬರಡು ಬಲೆ ನಿಕುಲ್ ಬಲೆ ನಿಕುಲ್ ಬತ್ ಬಲ್ ಬಿಚ್ಚ ಕೊರ್ಲೆ ಬಲೆ ಐದು ಬೊಕ್ಕ ಬೋಳಂತೂರದ ಕಾಟಿಗಾಂಡಿ ಐದು ಬೊಕ್ಕ ಅಡ್ವನಂದಿ ಕೂರ್ದ ಚೆನ್ನಾಗಿ ಸರಣಿ ಸಾಲು ಸಾಲು ಎರ್ಲೆನಗಲಿನ ಗುರುತು ಶಿರ್ತಾಡಿ ಬಂಗಾರ ಬಿಡತಕಲು ಪರಿಕ್ರಮ ಚೂರು ಪೆರುಂತಲ ಅಣ್ಣ ನಿಕುಲ್ ಇನ್ನೇನು ಪಾತ್ರರಂದ್ರೆ ಅಭಯ ಚಂದ್ರ ಜೈನರ ಕ್ರೀಡಾ ಸಚಿವರಾದಿಪ್ಪನ ಸಂದರ್ಭದ ಮಲ್ದನಂಚಿನ ಈ ಕ್ರೀಡಾ ರತ್ನ ಪ್ರಶಸ್ತಿ ಇನಿ ದೇವೇಂದ್ರ ಕೋಟ್ಯ ನಡೆದ ಪತ್ತದೆ ಇನಿ ಮರುಡಿ ಶ್ರೀಧರ ಮುಟ್ಟ ಸುಮಾರು ಜನ 10 ಜನಕ್ಕೂ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪುನಂಚಿನ ಐಕಿ ಸ್ಕ್ರೀನಿಂಗ್ ಕಮಿಟಿ ಬೊಕ್ಕ ಸೆಲೆಕ್ಷನ್ ಕಮಿಟಿ ರಡ್ಡ ಇಟ್ಲ ಏನು ஒரு ಸದಸ್ಯ ಆದಿದೆ ಸುಮಾರು 10 ಜನಕ್ಕೂ ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರ್ಪುನಂಚಿನ ಒಂದು ಅವಕಾಶ ಕಂಬಳ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಮಿಂಚೊಂದುಂಡು ನೇರ ಪ್ರಸಾರ ಒಂದುಂಡು ಕಂಬಳ ಆಪನ ಎಂಚಿನ ಇತ್ತುಂಡಲ ತಕ್ಷಣ ಎರಡನೇ ಯಜಮಾನರ ನಗಲಿಗೆ 8 ಸೆಕೆಂಡ್ ಪಾರ್ದು ನನ್ನ 8 ಸೆಕೆಂಡ್ ಎಂಗೆಲ್ಲ ಇಂಪ್ರೂವ್ ಆಡು ಹೆಚ್ಚು ಕಡಿಮೆ ಅವಧಿ ವಾಯರ್ಲು ಪಾರ್ದ ಒಂದಿನ ಮಾತ್ರ ಗುರುತಿಸವನಂಚಿನ ಒಂಜಿ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಎಂಕಿನಿ ಬಾರಿ ಅಭಿಮಾನ ಒಂದುಂಡು ಎಂಗಳ ಕಂಬಳ ಅಕಾಡೆಮಿ ಹಿಡಿದು ಏತ್ ಮಾತ ಜವನಿಯರಿಗೆ ತರಬೇತಿ ಕೊಡ್ತಾಗ್ಲಿ ನೀವು ಪಾರೊಂದುಲ್ಲೇರಿ ಬಹುಮಾನ ಪಡೆಯೊಂದುಲ್ಲೇರಿ ಒತ್ತಡ ಉಂಡು ಮಸ್ತ್ ಒತ್ತಡ ಉಂಡು ಕಡಂಬರೆ ನಿಖಿಲ್ ದಾಯಿಗೆ ಅಕಾಡೆಮಿದ ತರಬೇತಿನ ಉತ್ತಾಯರಿ ರವೀಂದ್ರ ನೆವ್ಲೇರಿ ಎಂಗಳ ಅಕಾಡೆಮಿದ ಬೊಕ್ಕ ಅಪ್ಪಣ್ಣ ನೆವ್ಲೇರಿ ಮಾತೇರಿ ಗಂಭೀರವಾದ ಚಿಂತನೆ ಮಲ್ತೊಂದಲ್ಲ ಈ ವರ್ಷದ ಬೊಕ್ಕ ಕನಿಷ್ಠ ಪಕ್ಷ ಒಂದು 3 ವರ್ಷ ಅಂಡಲ ಆ ಅಕಾಡೆಮಿದ ಒಂಜಿ ತರಬೇತಿನ ವೈಜ್ಞಾನಿಕವಾದ ಅತ್ತಂದ ಪಾರದರ್ಶಕವಾದ ಅವು ಭಾಳ ಮುಖ್ಯವಾಯಿನ ಎಂಗಳ ಅಕಾಡೆಮಿ ಎಂಕಲಿಗೆ ಭಾಳ ಮುಖ್ಯ ಅಂದ್ಪಂಡ ವಾ ಇನ್ಫ್ಲುಯೆನ್ಸ್ಲ ಬಗ್ಗೆ ಅಂದಿಪ್ಪನ ಅವು ನೇರವಾದ NAS ಕೋಚಸ್ 14 ಥರದ ಟೆಸ್ಟ್ ಮಲ್ತದ ಅಗಲಿನ ಆಯ್ಕೆ ಮಲ್ಪನ ಅವು ಮಿತ್ರ ದಿನಕ್ಲಡ ಆವಡು ಕಂಬಳಗು ಏರುಕಟ್ಟಿನಗಳ ಸಂಖ್ಯೆ ಜಾಸ್ತಿ ಆತನೆ ಗಿಡವನಗಳ ಸಂಖ್ಯೆ ಕಡಿಮೆ ಆತನೆ ಅಂಚನೆ ತೀರ್ಪುಗಾರನಗಳಿಗೆ ಬೋಡಿತನಂಚಿನ ತರಬೇತಿ ಆಜಿತರತ್ತ ಕಂಬಳದ ಬಲ್ಲೂನ್ ನೈಪುನಂಚಿನ ತರಬೇತಿ ಕಂಬಳದ ಬೆತ್ತ ಕಟ್ಟುನಂಚಿನ ತರಬೇತಿ ಇದನ್ನು ಮಾತ ಕೊರ್ಪುನಂಚಿನ ಒಂದು ಕೆಲಸನು ಈಗಲೂ 11 ಜನ ಸಮಾನ ಮನಸ್ಕರು ಸೇರಿದು ಒಂದು ಮೀಟಿಂಗ್ ಮಲ್ತದೆ ಇನಿ ಆರ್ಥಿಕವಾದ ಸಹಕಾರ ಕೊರ್ರ ಮಸ್ತ್ ಜನ ತುಂಬುವುದಿರಿ ಎಂಕಲುಳ್ಳ ಕಡಂಬರೆ ಇರಡಪ್ಪ ಇರೇನು ಕೆಲಸ ಮಲ್ಪೋಡು ಒಂದು ಪಣದು ಅಗಲಿನ ಮಾತರನ್ನ ಅಭಿನಂದಿಸ ಒಂದು ಇದ ಮುಟ್ಟ ಸಹಕಾರ ಕೊರ್ತನಗ್ಲಿಗೆ ಅಭಿನಂದನೆ ಸಲ್ಲಿಸದಿನಿ ಬೇಣೂರ್ದ ಈ ವೇದಿಕೆಡಿ ಎರಡು ಪಾತೆರ ಅವಕಾಶ ಹೆಂಗೆ ತೆಗೆದನು ಹೆಚ್ಚಿ ಕಂಬಳದ ಪಾತೆರ ಕಮ್ಮಿ ಆಂಡ ಸಾಮರ್ಥ್ಯ ಏರೆಗುಂಡು ಆ ಇರ್ಲೇನೆ ಎಂಚ ವೀಕ್ ಆತನ ತುಂಬ ಕಾಡಬಿಟ್ರು ನಾರಾಯಣ ರೈಕಿಲ್ಡ ಯಾನು ಈ ಸ್ವಭಾವವನ್ನು ಗಮನಿಸ ಹೊಂದಿತ್ತೆ ಆರನೇ ಏರು ಸೋತುಂಡ ವಿಡಿಯೋ ಪಾಡು ತೂಪಿದ್ದಾರೆ ಎನ್ನ ಏರು ಅಲ್ಪ ಸೋತುಂಡು ಬುಡುಪನ ಎರಡು ಸೋತುನ ಗಿಡಪನ ಎರಡು ಸೋತುನ ಎಲ್ಲ ಸಾಂಖ್ಯಾನ ಎರಡು ಸೋತುನ ನನ್ನ ಪೂರ ಒಂಜಿ ವಿಮರ್ಶೆ ಮಲ್ತದೆ ಬೊಕ್ಕೊಂಜಿ ಕಂಬಳ ಬರ್ನಾಗ ಎರ್ಲಿನ ತಯಾರು ಮಲ್ತೊಂದು ಬರ್ಪೇದಿರಿ ಇನಿ ಎರ್ಲಿನ ಯಜಮಾನರನಗಲಿಗೆ ಪರಿವಾರ ವರ್ಗದಗಲಿಗೆ ಐ ತೊಟ್ಟುಡೆ ಮಸ್ತ್ ಜನ ಮಹಿಳೆಯರು ಜೋಕುಲು ಶಾಲಾ ಕಾಲೇಜು ಪೋಪನಗಲಿನಿ ಬರಂದುಲ್ಲೇರು ಒಂಜಿ ಕಾಲುಡು ಪೊಂಜವು ಬರ್ಪೆಜ್ಜೇರಿ ಕಂಬಳಾಗಿ ಅಂಡ ಇನಿ ಮಹಿಳೆಯರಿಗೆ ವ್ಯತ್ಯೇಕವಾದ ಒಂಜಿ ಸ್ಥಳ ಕಾದಿರಿ ಸವನಂಚಿನ ಒಂಜಿ ಸಂದರ್ಭ ಬರ್ತಂಡೆ ನನರ ಒವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತರು ಬಡವರ ಪನ್ನ ತಾರತಮ್ಯ ಇಜ್ಜಂದೆ
ಸಕುಟುಂಬ ಸಮೇತರಾದ ಬತ್ತದ ತೂಪುನಂಚಿನ ಆಚರಣೆ ಆರಾಧನೆ ನಂಬಿಕೆಲಗಿ ನಮ್ಮನ ಕರಾವಳಿದ ಸಾಂಸ್ಕೃತಿಕ ಒಂಜಿ ತಾಯಿ ಬೇರಾದಿಪುನ ಈ ಕಂಬಳನ್ನು ಒರುಪರ ನಮ್ಮ ಮಾತ ಪ್ರಯತ್ನ ಮಲ್ಪುಗ ನಿಖಿಲ್ನ ಮಾತ ಸಹಕಾರಗೂ ವಂದನೆ ಸಲ್ಲಿಸದೆ ಅವಕಾಶಗೂ ಒಂದು ಸದನ ಎರಡು ಪಾತ್ರ ಮುಗಿಪು. ಹಲೋ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಜಮಾಟಗಳಲ್ಲಿ ಕರಡೆ ಪರ್ಲ ಜೊತೆ ನಿರ್ಣಯ ಮಲ್ಪರ್ಲ ಇದ ಸಲ್ಮೇಲು ಬರ್ತೀರಿ ಬಾಕಿ ತಗಲು ಬರ್ತಿದ್ದಾರಣ್ಣ ಗುಣಪಾಲ ಕಡಂಬೆರೆಗೆ ಎರಡು ವೇಣೂರು ಮುಡಿಗೊಡಿ ತಗಲು ಬರ್ತಾರಾ ಉಲ್ಲಾರ ನಿಜ ಬಂದುಲೆ ಈ ಪುರ್ತದ ಸಭಾ ವೇದಿಕೆ ನಮ್ಮಡಪ್ಪ ಜೊತೆಯ ಒಂದುಲೇರಿ ನೀರೇ ಭದ್ರ ತಗಲು ಬರಡು ಮಿಜಾರ್ ತಗಲು ಬರಡು ಹೊಕ್ಕಾಡಿಗಳಿ ಕೊಡಂಗಿಡಿ ಹೊಸತಾದ ಕಾರ್ಯನಿರ್ಮಾಣ ಮಲ್ತದೆ ಈ ವರ್ಷ ಒಂದು ಗರ್ಭದ ಕಂಬಳ ಕೊಟ್ಟನು ಆಯೋಜನೆ ಮಲ್ದನಾರೆ ದಟ್ಟವಾಯಿನಂಚಿನ ಒಂಜಿ ಜಾಗೆನೆ ಸಮತಟ್ಟು ಮಲ್ತದೆ ಈ ವರ್ಷ ವೀರ ವಿಕ್ರಮ ಪಂಪುನಂಚಿನ ಪುದರಡೆ ಕಂಬಳ ಕೊಟ್ಟನು ಆಯೋಜನೆ ಮಲ್ದನಂಚಿನ ಕಂಬಳದ ಅಧ್ಯಕ್ಷರಾದಿಪುನ ಸಿದ್ಧಕಟ್ಟ ಪೊಡಂಬ ಸಂದೀಪ್ ಶೆಟ್ಟರ್ ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾದಲೇರಿ ಇವತ್ತು ಯಜಮಾನರಾದಲ್ಲ ಕಂಬಳ ಕೊಟ್ಟು ನಿರಂತರವಾದ ಭಾಗವಹಿಸುವ ನಿಪುಣರು ಶ್ರೀಯುತ ಸಂದೀಪ್ ಶೆಟ್ಟರ್ನ ಸೇರಿದ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದಿ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದಿ ಇನ್ನಿತ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸಾಲದವ್ರು ಬರ್ತಾರಣ್ಣ ಅಂಚನೆ ಕುಕ್ಕೇರಿ ಗ್ರಾಮದ ಡೆನಿಸ್ ಡಿಸೋಜ ಈ ಕಂಬಳ ಕೂಟದ ಮಹಾಪೋಷಕರು ಮಲ್ಲ ಮಟ್ಟದ ಸಹಕಾರ ಮಲ್ತದೆ ಈ ಕಂಬಳದ ಯಶಸ್ವಿದ ಪಿರಾಡು ನಮ್ಮಡಪ್ಪ ಸಹಕಾರ ಕೊರಬಣಂಚಿನ ಡೆನಿಸ್ ಡಿಸೋಜ ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಅಣ್ಣ ಮಿಜಾರ್ ಉದ್ಯಮಿಯಾದ ಒಕ್ಕಲಿಗರ ಕಂಬಳದ ಒಂದು ಗೌರವ ಸ್ಥಾನೋಡಿತ್ತು ಯಶಸ್ವಿಯಾಗಿ ನಿಭಾಯಿಸುವ ನಮ್ಮಡಪ್ಪ ಜೊತೆ ನೆಂಚಿನ ರಾಘವೇಂದ್ರ ಭಟ್ರೆ ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾದವರು ಉದ್ಯಮಿಲು ಈ ಕಾರ್ಯಕ್ರಮದ ನಮ್ಮಡಪ್ಪ ಜೊತೆ ಆತ ನೆಂಚಿನ ರಾಘವೇಂದ್ರ ಭಟ್ ಇಂಬೇರನ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಕಂಬಳ ಸಮಿತಿಗಳು ಇತ್ತಿರಂದ ಅಕುಲ್ ದಾನೆ ಮನ್ಪರಿಂಚ ಮಲ್ಪುಳೆ ಅಂಚನೆ ಗೌರವಾನ್ವಿತ ಸುರೇಶ್ ಶೆಟ್ಟಿ ವಕೀಲರೇ ನ್ಯಾಯ ದಪ್ಪಣ ಮಟ್ಟಿಲ್ಲಿ ಚಾಕ್ರಿ ಮಲ್ಪನಂಚಿನ ವರಿ ನ್ಯಾಯವಾದಿಗಳು ಹೊಕ್ಕಾಡಿಗೆ ಉಳ್ಳಿ ಕಂಬಳದ ವ್ಯವಸ್ಥೆಡೆ ಇನಿ ಜೊತೆಯಾದ ಕಂಬಳದ ಯಶಸ್ವಿದ ಪಿರವಡು ಸಹಕಾರ ಮಲ್ದನಾರು ಗೌರವಾನ್ವಿತ ಸುರೇಶ್ ಶೆಟ್ಟರ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ತಾಲೂಕು ಕಚೇರಿ ಬೆಳ್ತಂಗಡಿದ ಗ್ರಾಮ ಆಡಳಿತ ಅಧಿಕಾರಿ ಆದಿಪನಂಚಿನ ಹೆರಾಲ್ಡ್ ಮೋನಿಸ್ ಇಮೆರ್ಲ ನಮ್ಮಡಪ್ಪ ವೇದಿಕೆಡೆ ಜೊತೆಯಾತಿರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕರ ಪರವಾದಿ ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಅಂಚನೆ ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಕರೀಣ ಗುರಿಕಾರ್ರಿ ಶ್ರೀಮತಿ ಶಿಲ್ಪಾ ಇಮೆರ್ಲ ವೇದಿಕೆಡೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂಡಿಲ್ಲ. ಅರಿಗಳ ಗೌರವದ ಶಾಲೆಯನ್ನು ಪಾರ್ದು ಈ ಕಂಬಳಗೆ ಎದುಕೊಂಡು ಪಂಪನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ. ಅಂಚನೆ ಸುವರ್ಣ ಪ್ರತಿಷ್ಠಾನ ಬೆಳ್ತಂಗಡಿ ಹೊಂದಿತ ಸಂಪತ್ ಸುವರ್ಣ ಹೊಂದಿತ ಗುರಿಕಾರ ದಿಪ್ಪನಂಚಿನ ಸಂಪತ್ ಸುವರ್ಣ ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸುವರ್ಣ ಪ್ರತಿಷ್ಠಾನ ಬೆಳ್ತಂಗಡಿ ಹೊಂದಿತ ಅಧ್ಯಕ್ಷರು ಶ್ರೀಯುತರಿಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಪ್ರಜಾವಾಣಿ ಪತ್ರಿಕೆದ ಪತ್ರಕರ್ತರೆ ಮೋಹನ್ ಶ್ರೀಯಾನ್ ಇಮಿರ್ಲ ವೇದಿಕೆಡೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀಯುತರಿಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ನಾರವಿ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಬೆಳ್ಳಿಪ್ಪಾಡಿ ಕೈಪ ನಿರ್ದೇಶಕರೇ ಕೇಶವ ಗೋಪಾಲ ಪೂಜಾರಿ ಸಾಧುವ ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಪಾರ್ಶ್ವನಾಥ ಪ್ರಿಂಟರ್ಸ್ ಸುಪತ್ ಜೈನ್ ವೇಣೂರು ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾದವರು ಅರಿಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಈ ಕಂಬಳ ಕೂಟದ ಆಮಂತ್ರಣ ಬಾರಿ ಪುರುಡು ಮುದ್ರಣ ಮಲ್ದಿನಾರೆ ಅವು ಸುತತ್ ಜೈನ್ ವೇಣೂರು ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಸುಸ್ವಾಗತ. ಪಡಂಗಡಿ ಪೇರು ಉತ್ಪಾದಕರ ಸಂಘದ ಅಧ್ಯಕ್ಷರಾದಿಪನಂಚಿನ ಮೆಕ್ಸಿನ್ ಸಿಕ್ವೇರ ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರಾದವರು ಶ್ರೀಯುತರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ.
ಶ್ರೀ ಸಾಯಿ ಟೆಕ್ಸ್ಟೈಲ್ಸ್ ವೇಣೂರು ಮುಂದಿತ ಯಜಮಾನರಾದಿಪುಣಂಚಿನ ತಿಲಕ್ KS ಇಂಬೆರ್ಲ ವೇದಿಕೆಗೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಶ್ರೀತರಿಗಳ ಗೌರವದ ಶಾಲನ್ನು ಪಾರದೆ ಈ ಕಾರ್ಯಕ್ರಮಕ್ಕೆ ಎತ್ತುಕೊಂಡು ಪಂಪಣಂಚಿನ ಭಿನ್ನಯ ಮತ್ತೊಂದಿಲ್ಲ. ಈ ಕಂಬಳ ಸಮತಟ್ಟಾದ ಮೂರ್ದು ಬರಡು ಒಂದನೇ ಶುಚಿತ್ವವಾದ ಮಲ್ಪನಲ್ಪ ಬಾರಿ ಪುರ್ಲುದ ಕೆಲಸ ಕಾರ್ಯವನ್ನು ಮಲ್ದಿನಾರೆ ಸಾಗರ್ ಅರ್ಥಮು ವರ್ಷದ ಸಾಗರ್ ಇಂಬೆರ್ಲ ವೇದಿಕೆಡೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಶ್ರೀತರಿಗಳ ಗೌರವದ ಶಾಲನ್ನು ಪಾರದೆ ಅಧ್ಯಕ್ಷರು ಎದುಕೊಂಡು ಪಂಪಣಂಚಿನ ಭಿನ್ನಯ ಮತ್ತೊಂದಿಲ್ಲ. ತಾಲೂಕುದ ಕೆಡಿಪಿದ ಸದಸ್ಯರಾದಿಪುಣಂಚಿನ ಮೆಲ್ವಿನ್ ಸಿಕ್ವೇರ ಇಂಬರ್ಲ ವೇದಿಕೆಗೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಹಲೋ ಪ್ರಗತಿಪರ ಕೃಷಿಕರಾದಿಪುಣಂಚಿನ ತಂಗಿತ್ತಲು ಇಂಬರ್ಲ ವೇದಿಕೆಗೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಅಕಲ ಕಥೆದಾನಾಗೆ ಏರ್ಲ ಜನಕೊಲ್ಲ ಬತ್ತಿದ್ದೀರ ಅಣ್ಣ ಸಿರ್ತಾಡಿ ಬಂಗಾರಬೆಟ್ಟು ತ್ವಿಷ ಹರೀಶ್ ಶೆಟ್ಟನ ಏರ್ಲು ನಿಗಲು ಒಂಜ ಬರೋಡು ಎಮಿರ್ಲ ವೇದಿಕೆಗೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ರಾಘವ ಪಿ ಸುವರ್ಣ ಎಮಿರ್ಲ ವೇದಿಕೆಗೆ ಉಪಸ್ಥಿತರಾದುಳ್ಳೇರು ಅರಿಯಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಪೀಠಡಿ ಪಂಚಿನ ರಾಘವ ಪಿ ಸುವರ್ಣ ಎಂಬರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಕಾರ್ಯಕ್ರಮ ಮುಂದುವರಿಸುವ ಕಾರ್ಯಕ್ರಮದ ದುಮ್ಮಗು ಸಮಾಜ ಸೇವೆಡೆ ಇನ್ನು ಮಲ್ಲ ಸಾಧನೆ ಮಲ್ತೊಂದು ಸಮಾಜ ಸೇವೆದ ವಿಡಲಾಸೆಡೆ ಸಾಧನೆದ ಬೆನ್ನಿ ಬೆಂತಿನಂಚಿನ ಸಾಧಕೆ ಜಿಲ್ಲಾ ಪಂಚಾಯತ್ ಅವರಿ ಒತ್ತುಗುರಿ ಕಾರ್ಯಾದಿಲ್ಲ ಮಲ್ಲ ಕೆಲಸ ಕಾರ್ಯ ಮಲ್ದ ನಂಚಿನ ಗೌರವಾನ್ವಿತ ಧರಣೇಂದ್ರ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡ ಪಂಪನಂಚಿನ ಭಿನ್ನಯ ಮಲ್ತೊಂದುಲೆ ಧರಣೇಂದ್ರ ಕುಮಾರ್ ಈ ಪುರ್ತುಡು ಭಿನ್ನ ಪಾತೆಯೋಡು ಪಂಪನಂಚಿನ ವಿನಂತಿ ಮಲ್ತೊಂದುಲೆ. ಓ ಹಾ ಅಂದ್ ಮಾತೆಲ್ಲ ಇತ್ತಿನ ಅಲ್ಪ ಇಪ್ಪುಡು ದುಂಬರ್ರೆ ಅಲ್ಲಿ ಇತ್ತೆ ಅಂದ್ ಕೂಡ ಇಡೀ ಬಾರ ಬರಪ್ಪ ಓಲುಲ್ಲನ ಅಲ್ಪನೆ ತೋಡು ಸನ್ಮಾನ ಪಡೆನೆ ಇರ್ಲನ ರಡ್ನೆ ಸುತ್ತದ ಇತ್ತೆ ರೇಸ್ ಈಗ ಅಲ್ಪನೆ ತೂಲೆ ಮಂಜುಟಿ ದುಂಬಾರ್ ಪುರ್ಲ ಬಡ್ಚಿ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ ನೆತ್ತ ಇನಿ ಸಭಾ ಕಾರ್ಯಕ್ರಮ ಇತ್ತೆ ನಡುತ್ತೊಂದುಂಡು ಇತ್ತನೆ ನಮ್ಮ ಮೂಡಬಿದ್ರೆದ ಮಾಜಿ ಶಾಸಕರು ಕರ್ನಾಟಕ ಸರ್ಕಾರದ ಮಂತ್ರಿಲಾಯಿನ ಅಭಯ್ ಚಂದ್ರ ಜೈನ್ಲು ಆರು ಪೊರ್ಲುದ ಪಾತ್ರವನ್ನು ಪಂಡದು ಶುಭ ಹಾರೈಸೋದು ಇನಿ ಇರುವೈಲ್ ಪಾಂಡಿಲದ ಎರ್ಲೆಗ್ ಅಂಚನೆ ಐತ ಯಜಮಾನರಿಗೆ ಪುರ ಗಿಡ್ಪುನರಿಗೆ ಸನ್ಮಾನ ಮಲ್ತದು ಶುಭ ಹಾರೈಸೋದು ಆರು ಪೋಯಿರಾರೇನು ನೆನೆತಂದು ಇರುವೈಲ್ ಪಾಣಿನ ಬಾಡ ಪೂಜಾರನ ಸನ್ಮಾನ ಪಡೆದಿರಲು ಇರುವೈಲ್ ಪಾಣಿಲ ಗತ ವೈಭವಡು ತಾಟೆನ ಗಿಡವನ್ನು ಬಟ್ಟಿ ಬಾರ ಬಿಡ್ಪುರು ಫಿನಿಶಿಂಗ್ ದ ವೇಗ 12:64 ಅಂಚನೆ ಸಭೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಿನ ಆತ್ಮೀಯರು ಆಯ್ನಂಚಿತ್ರ ಪೆರಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು ಬ್ಲಾಕ್ ಕಾಂಗ್ರೆಸ್ ನಗರ ನೆತ್ತ ಅಧ್ಯಕ್ಷರು ಆತ್ಮೀಯ ಸ್ನೇಹಿತರಾಯಿನ ಸತೀಶ್ ಕೆ ಕಾಶಪಟ್ನ ಮೇರೆ ಅಂಜನೆ ಹಿರಿಯರು ಕಂಬಳದ ಭೀಷ್ಮೆಂದು ಪಂಡದು ಪಡೆಯಿನ ಪ್ರಶಸ್ತಿನ ಪಡೆಯಿನ ಬೆರಿತ ಸಾಲದವ್ರು ಇತ್ತೊಂದು ಬಿಡ್ಪಲೆ ಗುಣಪಾಲ್ ಕಡಂಬೇರೆ ಸುವರ್ಣ ಪ್ರತಿಷ್ಠಾನದ ಅಂಚನೆ ವಕೀಲರ ಮನೋಹರ್ ಬೊಕ್ಕ ಸಂತೋಷರು ಇನ್ನು ಕೆಡಿಪಿದ ಸದಸ್ಯರ್ಲ ಜಿಲ್ಲಾ ಕೆಡಿಪಿದ ಸದಸ್ಯರ್ಲ ಅದುಲ್ಲೇರು ಅಂಜನೆ ವೇದಿಕೆ ಡಿಪ್ಪನ ಮಾತ ಗಣ್ಯರೇ ಕಂಬಳ ಸಮಿತ ಅಧ್ಯಕ್ಷರ ನಿತೀಶರೇ ಕಾರ್ಯಾಧ್ಯಕ್ಷರಾಯಿನ ಶೇಖರ್ ಕುಕ್ಕೇಡಿಯರೇ ಅಂಜನೆ ಕಂಬಳ ಸಮಿತಿ ಮಾತ ಪದಾಧಿಕಾರಿನಕ್ಲೆ ಇನ್ನು ಎರ್ಲೇನ ಯಜಮಾನ್ರೆ ಭತ್ತನಂಚಿತ್ರ ಮಾತ ಕಂಬಳದ ಅಭಿಮಾನಿಲೆ
ಬಂದು ಭಗಿನಿಯರೆ ಬಾರಿ ಪೊರ್ಲುದ ಒಂಜಿ ಕಂಬಳ ಮೂಲು ಸಾಧಾರಣ 31 ವರ್ಷದೊಕ್ಕ ನಡತೊಂದುಂಡು ಪಂಡ ಬಾರಿ ಒಂಜಿ ಖುಷಿತ ವಿಚಾರ. ಇನಿ ಕಂಬಳನು ದುಂಬುದಾಕಲು ದಾಯ ಮಲ್ಪರ ಸುರುಮಲ್ತೇರು ಪನ್ಪನವು ನಮಕ್ ಮಾತ ಗೊತ್ತಿತ್ತಿನ ವಿಚಾರಲು. ಇನಿ ಕೃಷಿಕರಿಗೆ ಆಕಲ್ನ ಬೇನೆ ಬೇಸಾರ್ನ ದೂರ ಮಲ್ಪರ ಆ ಒಂಜಿ ಸಂದರ್ಭಡು ದುಂಬದ ಹಿರಿಯಾಕಲು ಬಾರಿ ಮುಂದಾಲೋಚನೆಯಿಂದಿದು ಈ ಕಂಬಳ ಕ್ರೀಡಾಕೂಟವನ್ನು ಮಲ್ದೇರು. ಇನಿ ತುಳುನಾಡು ಮಾತ್ರ ಈ ಕಂಬಳ ಕ್ರೀಡಾಕೂಟ ಆಪನು. ತುಳುನಾಡದ ಜನಕ್ಕಲು ಪಂಡಾಕ್ಲೆಗ್ ಜಾತಿ ಇಜ್ಜಿ ಧರ್ಮ ಇಜ್ಜಿ ಮಾತ ಎಂಕಲು ತುಳುನಾಡದಕ್ಕಲು ಎಂದು ಇನಿ ಬೇತೆ ಬೇತೆ ಧರ್ಮದಕ್ಕಲು ಅಕಲ ಏರು ಸಾಂಕೊಂದುಲ್ಲೇರು, ಬೇತೆ ಬೇತೆ ಜಾತಿದಕ್ಕಲು ಅಕಲ ಏರು ಸಾಂಕೊಂದುಲ್ಲೇರು, ಗಿಡಿಯ ಒಂದುಲ್ಲೇರು. ಮುಲ್ಪ ತುಳುನಾಡು ಎಂಕಲು ತುಳುವೆರು ಪನ್ಪನ ಒಂಜಿ ಬಾರಿ ದೂರದೃಷ್ಟಿನ ದಿಯೊಂದು ಹಿರಿಯಕಲಿ ಇನಿ ಕಂಬಳನು ನಡಪ ಒಂದು ಬರ್ತದೇರು. ಇನಿ ನಮ್ಮ ಮಣ್ಣಡೆ ಪುಟ್ಟದು ನಾಕ್ಲು ಮಣ್ಣಡೆ ಬುಲೈನ ಆಹಾರನು ತಿಂದದು, ಮಣ್ಣಡೆ ಬರ್ಪನ ನೀರನ್ನು ಪರ್ದು ಇನಿ ಮಣ್ಣಿಗೆ ಸಂದೊಡಾಯಿನಾಕಿ ಅಂಜಿನಲ್ಪ ಆ ಹಿರಿಯಕ್ಕಲು ಇನಿ ನಮ್ಮ ಆ ಒಂಜಿ ಮಣ್ಣಡು ಪುಟ್ಟದು ಮಣ್ಣಡೆ ಏತು ದಿನ ನಮ್ಮ ಎಂಚ ಇಪ್ಪಡು ಪನ್ಪನ ಒಂಜಿ ದೂರದೃಷ್ಟಿನಿ ದಿಯೊಂದು ಇನಿ ಕಂಬಳನು ಮಲ್ಪವನ್ನು ಬರ್ತೀರಿ. ಇನಿ ಪ್ರಾಣಿಲ ಆದಿಪ್ಪು ಪ್ರಕೃತಿ ಆದಿಪ್ಪು ಅತ್ತಂಡ ನಮನ ಸಂಬಂಧ ಎಂಚ ಉಂಡು ಪನ್ಪನ ಇನಿ ಹಿರಿಯಕ್ಕಲು ಐವನು ಮಾತ ದೂರಾಲೋಚನೆ ದೀದು ಇನಿ ಒಂದು ಕಂಬಳ ಕ್ರೀಡಾಕೂಟವನ್ನು ಮಲ್ತೇರಿ. ದಯಪಂಡ ನಮ್ಮ ಒರಿಯೊರಿ ಪ್ರೀತಿಡು ವಿಶ್ವಾಸಡು ಸೌಹಾರ್ದತೆಡು ಬದುಕೊಡು ಪನ್ಪನ ಒಂಜಿ ಬಾರಿ ದೂರದೃಷ್ಟಿ ದಿಯೊಂದು ಮಲ್ತನಂಚಿತನ ಕ್ರೀಡಾಕೂಟ. ಇನಿ ಏರ್ಲ ನಮ್ಮ ಒಂದೇ ಜಾತಿಡು ಪುಟ್ಟೋಡು ಒಂದೇ ಧರ್ಮಡು ಪುಟ್ಟೋಡು ಏರ್ಲ ಅರ್ಜಿಬಾರ್ದು ಪುಟ್ಟದು ನಾಕ್ಲೆ ಏರ್ಲ ಇತ್ತು ಅಂಚಿನಲ್ಪ ಆನೆನ್ನಿ ಯೋಚನೆ ಮಲ್ತದ ಜನಕ್ಕಲು ಆ ಹಿರಿಯಕ್ಕಲು ನಮ್ಮ ಪ್ರೀತಿ ವಿಶ್ವಾಸಡು ಸೌಹಾರ್ದತೆಡು ಬದುಕೊಡು ಪನ್ಪನ ಆ ಒಂಜಿ ದೂರದ ದೃಷ್ಟಿ ದೀದು ಇನಿ ಮಲ್ತದು ಕಂಬಳನು ಬಾರಿ ಪೊರ್ಲುಡು ಯಶಸ್ವಿ ಅದು ಮಲ್ತಂದುಲ್ಲೇರಿ. ಇನಿ ಕಂಬಳ ಪಂಚಾಯನು ಆವು ಏರೆಲ್ಲ ಉಡುಪಲಿ ನಮ್ಮ ಹಿರಿಯಕ್ಕಳು ಕಂಬಳದ ಯಜಮಾನರಕ್ಲೇರಿ ಅಕ್ಲು ಏತು ಕಷ್ಟಡು ಆ ಒಂಜಿ ಎರ್ಲೇನು ಸಾಂಕದು ಇನಿ ಆ ಕ್ರೀಡಾಕೂಟೋಡು ಕೊಂದರ ಪೇರು ಪನ್ಪನ ನಮಕ್ ಮಾತ ಗೊತ್ತಿತ್ತಿನ ವಿಚಾರ. ಇನಿ ಇರುವಾಯಲ್ ಪಾಂಡ್ಯಲದ ಎರ್ಲೆಗೆ ಸನ್ಮಾನ ಆಗತ್ತುವರ ಅಭಿಮಾನಿ ನಕ್ಲು ಏತು ಜನ ಉಲ್ಲೇರು ಪನ್ಪನ ಇಲ್ಲ ನಮ್ಮ ತುಯ್ಯ ಇನಿ ಅಂಚಂಡ ಪ್ರಾಣಿಲೆಗ್ಲ ಮನುಷ್ಯಗ್ಲ ಒಂಜಿ ಮೋಕೆದ ಸಂಪರ್ಕ ಉಂಡು ಪನ್ಪನ ಇನ್ನು ನಮ್ಮ ನೆಟ್ಟು ಮಾತ ತೂಂಡ್ರಾಪ್ನು ಅಂಚಿತ್ತನ ಈ ಕಂಬಳ ಕ್ರೀಡಗೂ ಬಾರಿ ಅರ್ಥ ಉಂಡು ಒಂದು ಪನ್ಪನ ನಮ್ಮ ಈ ಸಂದರ್ಭ ತೆರೆಯೋಣಾಪ್ನು. ಇನಿ ವೇಣೂರು ಪೆರ್ಮುಡ ಕಂಬಳ ಇನಿ ನಿತೀಶರ ನೇತೃತ್ವಡು ಇನ್ನು ಮಲ್ತೊಂದುಲ್ಲೇರು ಎಂಕ್ಲೆ ಗೊತ್ತುಂಡು ಎಂಕೆಲ್ಲ ಈ ಕಮಿಟಿ ಇತ್ತೊಂದು ಕಂಬಳನು ಮೂಲು ಮಲ್ತೋನಕ್ಲು ಏತು ಕಷ್ಟ ಉಂಡು ಪನ್ಪನವು ಐಕ್ ಸಂಪನ್ಮೂಲ ಕ್ರೋಢೀಕರಣ ಆ ರೀತಿ ಮಲ್ಪಡು ಪನ್ಪನವು ಆ ಕಷ್ಟ ಅಕ್ಲೆ ಗೊತ್ತುಂಡು. ಇನಿ ಅಕ್ಲನ ವೈಯಕ್ತಿಕ ಬೇಲೆಲೇನು ಬಿಡುದು ಇನಿ ಐಕ್ ಬೋಡಾಯಿನ ಆ ಸಂಪನ್ಮೂಲ ಕ್ರೋಢೀಕರಣ ಮಲ್ತದು ಐಟ್ ಲಾಭಡುದಾಲ ಇಪ್ಪೇರು ಲಾಸುಡೇ ಇಪ್ಪೇರು ಅತ್ತಂದೆ ನೆಟ್ಟೊಂಜಿ ಬಗ್ಗೆ ಒರಿನ ಅಂದಾಜಿ ಇಜ್ಜಿ ಇನ್ನು ಬೇತೆ ಬೇತೆ ಕಡೆಟ್ಟು ಎಂಗ್ಲ ಕಂಬಳ ಆಪನ ಇನ್ ತೂಪ ಬೇತೆ ಕಡೆಟ್ಟು ಈ ಕಂಬಳದ ನೆಕ್ ದೂರದ ಬೊಂಬಾಯಿ ಹಿಡಿದು ಅಲ್ತು ಮುಲ್ತು ಬೊಡೈನಾತ್ ದುಡ್ಡು ಬರ್ಪನ ಚಿತ್ರ ಕಂಬಳಲೇ ಇಪ್ಪನ ಎಂಗ್ಲು ಐನಂಜಿ ಸರ್ವೆ ಮಲ್ತು ತೂನಾಗ ಅಂಡ ವೇಣೂರ್ದ ಕಂಬಳಗ ಅಂಚಾತ್ ಮೂಲು ಆತು ದೂರದ ಬರ್ಪನ ಹೋಟೆಲ್ದ ಧನಿಕಲ್ ನಕಲ್ನ ಒಂಜಿ ಸಂಬಂಧ ಇತ್ತಿನ ಒಂಜಿ ಕಂಬಳಲ ಒಂದು ಹತ್ತು ಒಂದು ಪಾಪದ ರೈತರನ ದುಡ್ಡುಡೇ ಆವಡು ಕಂಬಳದ ಯಜಮಾನರ ನಕಲ್ನ ದುಡ್ಡುಡೇ ಆವಡು ಪನ್ಪನ ಒಂಜಿ ನೆನ್ನೆ ಎಂಕಲ್ ಪನಂದಿಲ್ಲ ಬಾರಿ ಕಷ್ಟಡು. ಉಡುಪಿ ಕರಂಗಬಾಟ ದೀಪಕ್ ಮಡಿವಾಳ್ ಚಂದ್ರ ಕರೆಕ್ಟ್ ಮುಲ್ಕಿ ಸೀಮಂತೂರು ಜವಣ್ಣೆರನೆಲ್ಲ ಸೂರ್ಯ ಕರೆಕ್ಟ್ ಮುಲ್ಪ ಕಂಬಳ ಆನಗ ಎಂಕ್ಲಿಗೆ ಇನಿ ಚಂದ್ರ ಕರೆತ್ತ ಬೆರಿ ಸಹಾಯ ಚಂದ್ರ ಕರೆತ್ತ ಉಡುಪಿ ಕರಂಗರಪಾಟ ದೀಪಕ್ ಮಡಿವಾಳ್ರನ್ನ ಚಂದ್ರ ಕರೆಕ್ಟ್ ಬತ್ತನ 1407 ಬೆರಿ ಸಹಾಯ ದಿಪ್ಪನಾರು ಎಂಕ್ಲಿಗೆ ವಸಂತ ಬಂಗೇರು ಇನಿ ಎಂಕ್ಲ್ ಕಂಬಳದ ಆ ನಡಪವನ್ ದಿಪ್ಪನ ಭಾಗ ಎಂಕ್ಲಿಗೆ ರಮಾನಾಥ್ ರೈಕ್ಲು ಆರ್ನ ಏರಿ ಎಡಪೋದು ಎಂಕ್ಲ ಅಲ್ಪ ಕೇನಾಗ ಎಂಕ್ಲೆ ಮುಜಿನಾಲ್ ಪಾವನ ಬಂಗಾರ ಪ್ರತಿ ವರ್ಷ ಕಾಯಿನ್ ಒಟ್ಟು ಮಲ್ತು ಕೊರಂತೇರಿ ಅವಿಡ್ದ ಪಕ್ಕ
ಎಂಕ್ಲೆ ಸಾಧಾರಣ ಒಟ್ಟು ಮಲ್ತದ್ದು ಇನಿ ಒಂಜಿ ಕೊರೊಂದಿತ್ತಿನಾರು ಪಂಡ ವಸಂತ ಬಂಗೇರು ಇನಿ ಬೇತ ವಿಚಾರವುಳ್ಳ ಎಂಕ್ಲೆಗೆ ಆರು ಪನವದ ವಿಚಾರವುಳ್ಳ ಸಹಾಯ ಮಲ್ತಂದು ಅಖಿಲ ಮಕ್ಕಳ ಕೇಂದ್ರ ಸಹಾಯ ಮಲ್ತಂದು ಇತ್ತಿನಾರು ವಸಂತ ಬಂಗೇರು ಆರೆಗೆ ಇನಿ ಒಂತೆ ಅಸೌಖ್ಯೋಡು ಆರು ಇತ್ತನೇ ದಾತ್ರ ಇನಿ ಆರೆಗೆ ಬರ್ರಾತಿಜಿ ಇನಿ ಆರು ಆರೋಗ್ಯೋಡು ಇಪ್ಪಡು ಪಂಡಿಯಾನ ದೇವರಿಡ ನಟ್ಟೊಂದು ಇನಿ ಎಂಕ್ಲನ ರಾಜಕೀಯ ಗುರುಲ ಎಂಕ್ಲೆಗೆ ಮಾತಾ ರೀತಿಯ ಮಾರ್ಗದರ್ಶನ ಮಲ್ತು ಎಂಕ್ಲೇನ ಎತ್ತರಗು ಬುಲೆಪೈನಾರು ನನಗುಲ ಆ ಮಾರ್ಗದರ್ಶನ ಬಂದೆ ಕಂಬಳಗೆ ಕಂಬಳ ಅಭಿಮಾನಿಲಿಗೆ ಎರ್ಲಿನ ಯಜಮಾನ್ರ ನಕ್ಲಿಗೆ ಐನು ಸಾಂಕು ನಕ್ಲಿಗೆ ಐನು ಗಿಡಿಯವ ನಕ್ಲಿಗೆ ಆ ದೇವರು ಮಹಾಲಿಂಗೇಶ್ವರ ದೇವರು ನನಲಾತ ಆಯುರಾರೋಗ್ಯ ಸುಖ ಸಂಪತ್ತಿನ ಕೊರಡು ಎಂದು ಪಂಡಿಯಾನು ಶುಭ ಹಾರೈಸೋದೇನ ರಡ್ಡು ಪಾತ್ರ ಮುಗಿಫೆ ಜೈ ಹಿಂದ್ ಜೈ ತುಳುನಾಡು ಸೊಲ್ಮೆಲು ಧರ್ಮೇಂದ್ರ ಕುಮಾರ್ ಈ ಪುರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾಗಿದ್ದಾರೆ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರನ ಸಂಚಾಲಕರು ಕಂಬಳದ ಮುಖ್ಯ ತೀರ್ಪುಗಾರರಾದ ಪಂಚನ ವಿಜಯಕುಮಾರ್ ಕಂಗಿನಮನೆ ಇವರು ಓಟಗಾರಿಯಾದ ಇವತ್ತು ಯಜಮಾನಿಯಾದ ಕಂಬಳ ಕ್ಷೇತ್ರದ ಇನ್ನು ತೀರ್ಪುಗಾರರಾದ ಕಂಬಳದ ಬಳಿ ಸವ್ಯಸಾಚಿಯಾದ ನಿಂತು ಪಂಚನ ವಿಜಯಕುಮಾರ್ ಜೈನ್ ಕಂಗಿನಮನೆ ಇವರಿಗೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ಕಂಬಳಕೂಟವು ಮೋಕೆ ಹಿಡಿದುಕೊಂಡಿಲ್ಲ ಶ್ರೀಯುತರಿಗೆ ನಿತೀಶ್ ಎಚ್ ಕೋಟಿ ಅಂದ್ರೆ ಗೌರವದ ಶಾಲನ್ನು ಪಡೆದು ಕಂಬಳಗ ಮೋಕೆ ಹಿಡಿದುಕೊಂಡು ಪಂಪನಂಚಿನ ಭಿನ್ನಯ ಮಂತಂದ್ರು ಹಲೋ 31ನೇ ವರ್ಷದ ವೇಣೂರು ಪೆರುಮಡದ ಸೂರ್ಯಚಂದ್ರ ಜೋರ್ಕರೆ ಕಂಬಳ ಕೊಟ್ಟಾಡೆ ಬಲ್ಲದ ಮಲ್ಲ ವಿಭಾಗದ 10 ಜೊತೆಯಲ್ಲಿ ಕೂಟೋಟ್ ಪಾಲ್ ಮಾಡಿದರೆ ಬಲ್ಲದ ಮಲ್ಲ ಸುತ್ತದ ಸಾಲೆ ಎಂಚ ಆಜಿ ಜೊತೆಯಲ್ಲಿ ಗೊತ್ತೇ 4 ಜೊತೆಯಲ್ಲಿ 2 ಸಾಲೆ ಒತ್ತೆ ಏರಗೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಿ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ 1 ನಂಬರದಲ್ಲಿ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತನ 2 ನಂಬರದಲ್ಲಿ ನೀರಭದ್ರಕತ್ತು ಸುಂದರ್ ಶೆಟ್ಟಿಗೆ ರಿಂಜಾಳ ಮಲೆಬಿಟ್ಟು ಜಯಪ್ರಕಾಶ್ ಗೌಡರಿಗೆ ಕಲ್ಲಿಮಾರ್ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲೆಗೆ ಸಾಲ ಎಂಚಂದ ಮಲ್ಲೆಗೆ ಮಿಜಾದ್ ಪ್ರಸಾದ್ ನಿಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ 1 ನಂಬರದಲ್ಲಿ ಜಗದೀಶ್ ಗುತ್ತು ಜಗದೀಶ್ ಶೆಟ್ಟರಿಗೆ ಸೂರ್ಯಕರೆ 20 ಗುತ್ತುಕು ಚಂದ್ರಕರೆ ಮಿಜಾದ್ ಪ್ರಸಾದ್ ನಿಲೆ ಹೇಗೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ 3 ನಂಬರದಲ್ಲಿ ಮಿಜಾರ್ ಪ್ರಸಾದ್ ನಿಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಶಿಬರೂರು ಮುಟ್ಟಿಗಲ್ ಕೀರ್ತನ್ ರಾಜೇಶ್ ಫಾಣಾರೆಲ್ಲೂ ಸೂರ್ಯ ಕರೆಟ್ ಸಿರ್ತಾರಿ ಬಂಗಾರ ಬಿಡು ತುಷಾ ಹರೀಶ್ ಶೆಟ್ರೆಲ್ಲೂ ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಫಾಣಾರೆನ ಸೂರ್ಯ ಕರೆಟ್ ಬತ್ತನ 1272 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ತೆರಲು ಸೂರ್ಯ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 1 ನಂಬರದ ಬಲದಲ್ಲಿ ಒತ್ತೇರ್ಲು ಚಂದ್ರ ಕರೆಟ್ ಅಣ್ಣ ಬಲದಲ್ಲಿ ಸಾಲಕಲು ಕಕ್ಕೆ ಬದವು ಕಕ್ಕೆ ಬಿ ಸಾಲಿಗ್ರಾಮ ಕಾರ್ಕಡ ಅಣ್ಣ ಸಾಲಿಗ್ರಾಮದಾಗ ಬರ್ತಾರ ಕಾರ್ಕಡ ಸಾಲಿಗ್ರಾಮ ಪಡಂಗಡಿ ವರ್ಷದ ಮನೀಶ್ ಚಿಕ್ವೇರ ಇಮರ ವೇದಿಕೆ ಉಪಸ್ಥಿತರಾದ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡಿಲ್ಲ ಬಂಧುಲೆ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪರಿ ಪುನಾರೆ ಹಲೋ ಓ ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದ 10 ಸಾಲು ಹಲೋ ಪನ್ಪುರ ಕೇರ್ಲೆ ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲದ ಬೇರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದ 10 ಸಾಲು ಐತ ಬೇರಿಕ್ ಬಲ್ಲುದ ಮಲ್ಲ ವಿಭಾಗದ 1 ಸಾಲು ಗ್ರಾಮ ಪಂಚಾಯತ್ ಕರಿನ ಐತ ಬೇರಿಕ್ ನಾವಿರ್ದ ಎಲ್ಲೇ ಒರಿಜಿನಲ್ ಸಾಲು ಗೌರಿ ಮೇರ್ಲ ವೇದಿಕೆ ಉಪಸ್ಥಿತರಾದ ಸಮಸ್ತ ಬಂಧುಗಳ ಪ್ರಭಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲೆ ಶ್ರೀಮತಿ ರೆಗಲ ಗೌರವದ ಶಾಲನ್ನು ಪಡೆದೆ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಚ ಭಿನ್ನಯ ಮಂತಂದುಲೆ ಕುಕ್ಕೇಡಿ ಗ್ರಾಮ ಪಂಚಾಯತ್ ಕರಿನ ಗುರಿಕರ್ ಶ್ರೀಮತಿ ಗೌರಿ ಮೇರೆಗೆ ಆತ್ಮೀಯ ಸ್ವಾಗತ ಬಂಧುಲೆ ಕಾರ್ಯಕ್ರಮದ ದುಮ್ಮದ ಪಾತ್ರರಾದ ಈ ಪ್ರತಿಭಾ ಪಾತ್ರದ ಆಹ್ವಾನ ಮಂತಂದುಲೆ ಸುವರ್ಣ ಪ್ರತಿಷ್ಠಾನದ ಅಧ್ಯಕ್ಷೆಯಾದ ಇನೇ ಸನ್ಯಾಸಿಗಳಿಗೆ ಸಾನ್ನಿಧ್ಯ ಆ ಗುಳಿಗ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಮಲ್ಪಿನಲ್ಪ ಮಲ್ಲ ತಾಂಗನು ಕೊಡ್తున్నారు అయితే ಜೊತೆಟಿ ಒಂದು ಜಾನಪದ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ದೈವ ಕೊಡಿಯಾಡಿದ ಆ ದೈವದ ಅಭಯದಾದ ಐತ ಜೊತೆಟಿ ಆ ಸಾನ್ನಿಧ್ಯ ನಡಪನಂಚಿನ ವಿಚಾರಧಾರೆದಾದ ಪಂಪನಂಚಿನ ವಿಚಾರಣೆ ಪರ್ವ ಪಂಪನಂಚಿನ ಜಾನಪದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನ ಮುಖಾಂತರವಾದ ಕಾರ್ಯಕ್ರಮ ಅಟ್ಟನೆ ಮಲ್ದನಾರೆ ಸುವರ್ಣ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಪಂಪನಂಚಿನ ಸಂಪತ್ ಸುವರ್ಣ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡ ಪಂಪನಂಚಿನ ವಿನಂತಿ ಮಲ್ತಂದರು
ಹಲೋ ಮಾತಾಡುವಂತಿದ್ನ ಪುಡ್ತೊಂದು ಎಲ್ಲ ಎಂಗ್ಲನ ಭಾಷಣಕ್ಕೆ ಬತ್ತೆ ಜನ ಬಂದ್ನ ಅರಿವು ಗೊತ್ತುಂಡು ಗುಣಪಾಲ ಕಡಂಬೇರ್ನಲ್ಲ ರಾಜೀವ್ ಶೆಟ್ರಿನಲ್ಲ ಬಾರಿ ಪೊರ್ಲುದ ಕಮೆಂಟ್ರಿ ಅವೊಂದುಂಡು ಹಿಡ್ದು ಆ ಎಡಿಟ್ ಎಂಗ್ಲನ ಭಾಷಣ ಎಲ್ಲ ಕೇನ್ನಕ್ಲೆ ಇಜ್ಜೇರನ್ ಪನ್ಪುನ ಅರಿವು ದೊಟ್ಟುಗು ವೇದಿಕೆ ಪುನಂಚಿದ್ನ ಮಾತ ಬೆನ್ನೆರೆ ವೇದಿಕೆದ ದುಮ್ಮಿ ಪುನಂಚಿದ್ನ ಮಾತ ಬೋಳಾರ ಬೋಳಾರ ತ್ರಿಸಾಲ್ ಕೆ ಪೂಜಾರ್ನ ಕನಪಲಾದರ್ಲು ಬೋಳಾರ ತುಳುನಾಡದ ಇತಿಹಾಸದ ಪುಟದೆತ್ತಂಡ ಯಕ್ಷಗಾನ ಕಂಬಳ ನಾಟಕ ನಿನ್ನ ಬುಡ್ದು ತುಳುನಾಡದ ಚರಿತ್ರೆ ಮುಗಿಯಾರ ಖಂಡಿತ ಸಾಧ್ಯ ಇಜ್ಜಿಗೆ ಕಂಬಳ ಪನ್ಪನು ಖಾಲಿ ಒಂಜಿ ಆಟ ಹತ್ತವು ಅವು ಆಚರಣೆ ಈ ಮಾತ ಕಂಬಳದ ಹಲೋ ಈ ಮಾತ ಕಂಬಳದ ಆಚರಣೆದ ಪಿರವು ಒಂಜಿ ಧಾರ್ಮಿಕವಾಯಿನಂಚಿದ ಒಂಜಿ ಹಿನ್ನೆಲೆ ಉಂಡುಗೆ ಬೆಳ್ಳಮಂಜದ ಕಂಬಳಾದಿಪ್ಪು ಮಂಜೇಶ್ವರದ ಕಂಬಳಾದಿಪ್ಪು ಮುಲ್ಕಿದ ಕಂಬಳಾದಿಪ್ಪು ಇಂಚ ಮಾತ ಕಂಬಳದ ಪಿರವುಗಳ ಒಂಜಿ ದೇವರನ ಆರಾಧನೆದ ಒಂಜಿ ಹಿನ್ನೆಲೆ ಉಂಡು ಆ ತುಳುನಾಡದ ಸಂಪ್ರದಾಯಲಾದಿಪ್ಪಡು ಧಾರ್ಮಿಕ ಕಟ್ಟುಪಾಡುಲಾದಿಪ್ಪು ಒಂದು ಮಾತ ಇಪ್ಪುನಂಚಿತ್ತು ಒಂಜಿ ಆಚರಣೆ ಒಂದು ಕೆಂಡವು ಖಂಡಿತವಾದಲ್ಲ ಒಂಜಿ ಕಂಬಳ ಅಂಚಿದ ಒಂಜಿ ಶ್ರೇಷ್ಠವಾಯನಂಚಿದ ತುಳುನಾಡದ ಆಚರಣೆಗೆ ಸುಮಾರು 900 ವರ್ಷದ ಇತಿಹಾಸ ಉಂಡು ಅಂತ ನಾವು ಬಾರ್ಕೂರುದ ಶಾಸನ ಬರತನಿಗೆ ಅಂಚಿದ ಒಂಜಿ ಶ್ರೇಷ್ಠವಾಯನಂಚಿದ ಕಲೆ ಇನಿ ವೇಣೂರುಡ ಈ ಮಣ್ಣದ ನಡತೊಂದುಂಡು ಬಾರಿ ಖುಷಿಯ ಒಂದುಂಡು 31ನೇ ವರ್ಷದ ವೇಣೂರು ಪೆರ್ಮುಡ ಕರೆಕ್ಟ್ ಸೂರ್ಯಚಂದ್ರ ಕಂಬಳ ಅತ್ಯಂತ ಯಶಸ್ವಿವಾದ ಸಂಪನ್ನ ಆವೊಂದುಂಡು ಬನ್ನಗ ಓಲ ಗಾಡಿ ಉಂತವರ ಜಾಗ ಇಜ್ಜಿ ಜನನೇ ಜನ ಸುಮಾರು 2 ಕಿಲೋಮೀಟರ್ ಮಿತ್ತು ಪಿರಾವಡ್ದಿಂಚಿ ಓಲ ಗಾಡಿ ಉಂತವ್ರನೇ ಜಾಗ ಇಜ್ಜಿ ಆತ ಜನ ಆತೊಂಜಿ ವೈಭವಪೇತವಾದ ಅರ್ಥಪೂರ್ಣವಾದ ಈ ಕಂಬಳ ನಡತೊಂದುಂಡು ಅತ್ಯಂತ ಹೃದಯ ಸ್ಪರ್ಶಿಯಾದ ಅಭಿನಂದನಾರ್ಹವಾದ ನಿತೀಶ್ ಎಚ್ ಕೋಟ್ಯನ್ರಗ್ಲ ಹಲೋ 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 ನೆತ್ತ ಪಿರೋವ್ ಬೆನೊಂದಿಪ್ಪುನಂಚಿದ್ನ ಆರ್ನ ಬೆಂಗಾವಲಾದ ಬೆನೊಂದಿಪ್ಪುನಂಚಿದ್ನ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯನ ಶೇಖರ್ ಕುಕ್ಕೇಡಿಗ್ಲ ಅಂಚನೆ ಆರ್ನ ಪಿರೋವ್ ಒಂಜಿ ಸ್ಫೂರ್ತಿ ಶಕ್ತಿಯಾದ ಇತ್ತದೆ ಇನಿ ನಮ್ಮೊಟ್ಟಿಗೂ ಇಜ್ಜೆರ ಆರ್ನ ಹಿರಿಯರು ಪಿತೃಶ್ರೀ ಆಯನಂಚಿದ್ನ ಶ್ರೀ ದಯಾನಂದ ಹೆಚ್ಚೆ ಇಂಬೇರೆಲ್ಲ ಅತ್ಯಂತ ಗೌರವಪೂರ್ವಕಾದಿ ಶುಭ ಹಾರೈಸ ಒಂದು ಎನ್ನ ಎರಡು ಪಾತ್ರ ಮುಗಿಪೊಂದುಲ್ಲೆ ನಮಸ್ಕಾರ ಸಲ್ಮೇಲು ಸಂಪತ್ ಸುವರ್ಣ ಬೇರೆಗೆ ಹೊರತುದ ಮಿತಿನ ನಿಲೆಟೆ ಭಿನ್ನ ಪಾತ್ರ ಒಂದು 2 ಪಾತ್ರೆಡ ಕಾರ್ಯಕ್ರಮ ಶುಭ ಹಾರೈಕೆ ಮಲ್ಪಡ ಬಣ್ಣದು ಓ ಬೇತನಾ ಸರ್ಕಾರಿ ವಕೀಲರಾದಿ ಪುರಂಚನ ಗೌರವಾನ್ವಿತ ಮನೋಹರ್ ಕುಮಾರ್ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಹಲೋ ಒಂದು ನಿಮಿಷ ಬನ್ಪ ಒಂದು ನಿಮಿಷ ಉಂಟಲ್ಲ ಎಂದಿ ಪನ್ಪ ಒಂದು ನಿಮಿಷ ಬನ್ಪ ಹಾಂ ಅಣ್ಣ 10 ಜನ ಇಟ್ಟು ಗುಂಪು ಉಂತರ್ಚು ಅಂತೆ ಜಾಗ ಬಿಡ್ಲು ಅಂತೆ ಗಾಳಿ ಬರ ಅನ್ನೋ ಜಾಗ ನಿಖಲ್ ಬಿಡ್ಲೆ ಸೂರ್ಯಕರ ತಗೊಳ್ಬಿಡ್ಲೆ ಹಾಂ ಸೂರ್ಯಕರ ಬಿಡ್ಲೆ ಅಜಿಲ ಸೀಮೆದ
ವೇಣೂರು ಮಾಲಿಂಗೇಶ್ವರ ದೇವರೇನು ಮನಸಾರ ನೆನೆತೊಂದು ಕರಿನ 31 ವರ್ಷದಿಂಚಿ ವೇಣೂರು ಪೆರ್ಮುಡ ಸೂರ್ಯ ಅಳದಂಗಡಿ ರವಿಕುಮಾರ್ ಎಲ್ಲರಿಗೆ ತತ್ವತ್ತಾರ ಅಳದಂಗಡಿ ರವಿಕುಮಾರ್ 1291. ಈ ಒಂದು ಕಂಬಳದ ಮಾರ್ಗದರ್ಶಕರಾದ ಗೌರವಾಧ್ಯಕ್ಷರಾದ ಕರಿನ 31 ವರ್ಷದಿಂಚಿ ನಿಕ್ಲು ದುಮ್ಮು ಪೋಲೆ ಯಾನೊಲ್ಲ ನಿಕ್ಲನ ಪಿರಾವಡು ಬಂದದ್ದು ಬೆರಿಸಾಯಾದ ಉಂತನಂಚಿನ ಎಂಗ್ಲ ಕ್ಷೇತ್ರದ ಮಾಜಿ ಶಾಸಕರು ಬಡವರನ್ನ ಬಂದು ಶ್ರೀ ಕೆ ವಸಂತ ಬಂಗೇರ್ನ ಆಶೀರ್ವಾದನ ನಟೊಂದು ವೇದಿಕೆಡು ಉಪನಂಚಿನ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸುವನಂಚಿನ ಸತೀಶ್ ಕಾಶಿಪಟ್ನೆರೆ ವೇದಿಕೆಡು ಉಪನಂಚಿನ ಮಾತ ಗಣ್ಯರ ನಕ್ಲೆ ಕಂಬಳದ ಅಭಿಮಾನಿಲೆ ಕಂಬಳದ ಓಟಗಾರರೇ ಕಂಬಳಗೆ ಸಂಬಂಧಪಟ್ಟನಂಚಿನ ಮಾತ ಪದಾಧಿಕಾರನಕ್ಲೆ ಬಹುಶಃ ಒಂದು ಸಂಪತ್ ಸ್ವಾಮಿಯರು ಪಲ್ಲೆಕನೆ ಪಾತ್ರನಂಚಿನ ಪೊರ್ತತ್ ಆಂಡಲ ಕಂಬಳದ ಬಗ್ಗೆ ಪಾತ್ರನಾಥ್ ಮಲ್ಲ ಜನ ಯಾನತ್ ಆಂಡ ಈ ಕಂಬಳನ ಮುಲ್ಪ ಈತ್ ಪೊರ್ಲಾದ ಆಯೋಜನೆ ಮಲ್ತಿರತ್ತ ಅಕ್ಲೆಗೊಂಜಿ ಶ್ಲಾಘನೆ ಕೊರ್ಪನಂಚಿನ ನಮ್ಮ ಮಾತಿರ್ನ ಒಂಜಿ ಧರ್ಮ ಪಂಡೊಂದುಲ್ಲೇನು ಈ ಒಂಜಿ ವೇಣೂರು ಪರ್ಮುಡ ಕಂಬಳಗೆ ಕರಿನ ಒಂಜಿ 8 ವರ್ಷದಿಂಚಿ ಯಾನು ಬರೊಂದುಲ್ಲೆ ಬಹುಶಃ ಯಾನು ತುಯಿನಂಚಿನ ಮಟ್ಟಿಗೆ ಬೇತೆ ಒವೇ ಒಂಜಿ ಕಂಬಳ ಈ ರೀತಿಯಾದಂತ ಒಂಜಿ ಪ್ರಕೃತಿಯ ರಮಣೀಯವನಂಚಿನ ಸ್ಥಳಟ್ ಜಾಗೆಡ್ ಓಲ್ಲ ಒಂದಿಚ್ಚಿ ಇನ್ನು ನಿಕ್ಲ ಈ ಸೂರ್ಯಚಂದ್ರ ಜೋಡುಕರೆ ಈ ಕಂಬಳದ ಈ ಆಸ್ಪಾಸ್ ನಿಕ್ಲು ತೂವೊಂದಿಪ್ಪರು ಪೆಲತ್ತ ದೈಪು ಏತೇತ ಶೋಕದ ದೈಕುಲೇನು ಒಂಜಿ ದೂರಾಲಾಚನೆ ಡಕ್ಲು ದುಂಬೆ ನಡೆದು ಇನಿ ಅವು ಈತ್ ಮಲ್ಲೆ ಅದು ಏತೊಂಜಿ ಪೊರ್ಲು ತೋಜೊಂದುಂಡು ಈ ರಾತ್ರಿದ ಈ ಒಂಜಿ ಲೈಟಿಂಗ್ಸ್ ಅತ್ಯಾಕರ್ಷವಾದ ಈ ಒಂಜಿ ವೇಣೂರು ಪೆರ್ಮುಡ ಈ ಕಂಬಳ ನಡತೊಂದುಂಡು ಪಂಡ ಈ ಒಂಜಿ ಕಂಬಳದ ಪಿರಾವಡಿಪ್ಪುನಂಚಿನ ಸಮಿತಿ ದಕ್ಲು ಕರಿನ 31 ವರ್ಷದಿಂಚಿ ಏತೊಂಜಿ ಭಂಗ ಬತ್ತದಿ ಪೆರು ಪನ್ಪುನಂಚಿನವು ಮುಲು ನಂಗೆ ತೆರೆದು ಬರ್ಪುಂಡು ಹಲವಾರು ಅಡೆತಡೆಲು ಬಂತನಲ್ಲ ಐನು ಮೆಟ್ಟದು ಉಂತುದು ಸನ್ಮಾನ್ಯ ವಸಂತ ಬಂಗೇರಿನ ಒಂಜಿ ಧೈರ್ಯಡು ಈ ಒಂಜಿ ಕಂಬಳ ಕರಿನ 31 ವರ್ಷದಿಂಚಿಲ್ಲ ಯಶಸ್ವಿಯಾದ ನಡತು ಬರಂದುಂಡು ಶ್ರೀಯುತ ಶೇಖರ್ ಕುಕ್ಕೇಡಿಪ್ಪು ಎಂಗ್ಲ ನಿತೀಶ್ ಕೋಟ್ಯಾನ್ರಿಪ್ಪು ಕೋಟಿ ಚೆನ್ನೈ ಲೆಕ್ಕ ಉಂತುದು ಅಕಲ್ನ ಜವನೇರ್ನ ಬೊಕ್ಕ ಹಿರಿಯರ್ನ ಮಾರ್ಗದರ್ಶನಡು ಈ ಒಂಜಿ ಕಂಬಳನ ಯಶಸ್ವಿಯಾದ ನಡತ ಮಲ್ತುದು ಬರಂದುಲ್ಲೇರು ಅಕ್ಲಿಗೆ ನಮ್ಮ ಮಾತೆರ್ಲ ಒಂಜಿ ಜೋರಾಯಿನ ಚಪ್ಪಾಳೆ ತಟ್ಟನ ಮೂಲಕ ಈ ಸಮಿತಿ ದಕ್ಲೇನು ಅಭಿನಂದಿಸದು ದುಮ್ಮುಗ್ಲ ಈ ಒಂಜಿ ವೇಣೂರು ಪೆರ್ಮುಡ ಜೋಡುಕರ ಕಂಬಳ ಯಶಸ್ವಿಯಾದ ನಡತೊಂದು ಬರಡು ಎಂಗ್ಲಡ್ದು ಮಾತೆರೆಡ್ಲ ಸಾಧ್ಯ ನಂಚಿನ ಸಹಕಾರನು ಎಂಗ್ಲು ಮಾತೆರ್ಲ ಕೊರ್ರ ತಯಾರಾದುಲ್ಲ ನಿಖಿಲ್ನ ಈ ಶ್ರಮಕ್ಕೂ ನಿಖಿಲ್ನ ಈ ಒಂಜಿ ಕೆಲಸಗೂ ಎಂಗ್ಲು ಮಾತೆರ್ಲ ನಿಖಿಲ್ನೊಟ್ಟಿಗೆ ಉಲ್ಲಾ ಪನ್ಪನಂಚಿನ ಪಾತೆರನ್ನು ಪನೊಂದು ಈ ಸಂದರ್ಭಡು ಎಂಕ ಅವಕಾಶ ಮಲ್ತುಕೊರ್ನಂಚಿನ ಸಮಿತಿ ದಕ್ಲೆಗೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಲ್ಲಿಸ ಒಂದು ಎನ್ನರಡ್ಡು ಪಾತೆರನ್ನು ಮುಗಿಸ್ಪಾಬೆ. ಜೈ ಕಮಲ. ಸಲ್ಮೇಲು ಮನೋಹರ್ ಕುಮಾರಿ ಮೇರೆಗೆ ಅಂಚನೆ ನಮ್ಮಡಪ್ಪ ವೇದಿಕೆ ಜೊತೆ ನೆಚ್ಚಿನ ನೋಟರಿ ವಕೀಲರು ಜಿಲ್ಲಾ ಕೆಡಿಪಿದ ಸದಸ್ಯರಾದ ಪುನಂಚಿನ ಸಂತೋಷ್ ಕುಮಾರ್ ಒಂದು 2 ಪಾತ್ರೆಡ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡ ಪಂಚಿನ ವಿನಂತಿ ಮತ್ತೊಂದು. ಈ ಸ್ಥಳ ಸಾನ್ನಿಧ್ಯದಲ್ಲಿ ಇರತಕ್ಕಂಥ ಎಲ್ಲ ದೈವ ದೇವರುಗಳ ಪಾದಕ್ಕೆ ನಮಸ್ಕರಿಸುತ್ತಾ
ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳದ 31ನೇ ವರ್ಷದ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರತಕ್ಕಂಥ ಮಿತ್ರ ಅಂಕರ್ಜಾಲ್ ಬೆಳ್ತಂಗಡಿ ಶ್ರೀನಿವಾಸ್ ಬ್ಲಾಕ್ ಪೆರ್ಮನ್ ಕಾಂಗ್ರೆಸ್ನ ಶೆಟ್ಟರು ನಂಬರ್ ದೇರ್ಲಿ. ಅಧ್ಯಕ್ಷರಾದ ಸತೀಶ್ ಕೆ ಕಾಶಿಪಟ್ನರವರೇ, ವೇದಿಕೆಯಲ್ಲಿರತಕ್ಕಂಥ ಎಲ್ಲ ಗೌರವಾನ್ವಿತ ಬಂಧುಗಳೇ, ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಇರತಕ್ಕಂಥ ಎಲ್ಲ ಕಂಬಳದ ಅಭಿಮಾನಿ ಬಂಧುಗಳೇ, ಈ ಸಮಯ ಭಾಷಣ ಮಾಡುವಂಥ ಸಮಯವೂ ಅಲ್ಲ, ಅದನ್ನು ಕೇಳುವಂಥ ವ್ಯವಧಾನ ನಿಮಗೂ ಇಲ್ಲ ಅಂತ ಹೇಳಿ ನಮಗೆಲ್ಲರಿಗೂ ಗೊತ್ತುಂಟು. ಆದರೆ ಈ ಒಂದು ಕಾರ್ಯಕ್ರಮದ ಘನತೆಯಲ್ಲಿ ನನಗೆ 2 ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟಿದ್ದಾರೆ. ಬಂಧುಗಳೇ, ಈ ಒಂದು ಕಾರ್ಯಕ್ರಮದ ರೂವಾರಿಗಳು, ಬೆನ್ನೆಲುಬು ಆಗಿದ್ದಂಥ ಶ್ರೀಯುತ ವಸಂತ ಬಂಗೇರರನ್ನು ನೆನೆಸಿಕೊಳ್ಳುತ್ತಾ, ಅದೇ ರೀತಿ ಈ ಕಾರ್ಯಕ್ರಮದ 2 ಜೋಡೆತ್ತುಗಳು, ಒಂದು ನಿತೇಶ್ ಮತ್ತು ಇನ್ನೊಂದು ಶೇಖರ್ ಕುಕೇಡಿ ಅವರು. ಈ ಕಾರ್ಯಕ್ರಮದ ಹಿಂದೆ ಎಷ್ಟು ಕೆಲಸ ಉಂಟು ಅಂತ ಹೇಳಿದರೆ, ನಾವು ಇವತ್ತು ವೇದಿಕೆಯಲ್ಲಿ ಬಂದು ಮಾತಾಡಿ ಹೋಗ್ಬೋದು, ನೀವು ಕಂಬಳವನ್ನು ನೋಡಿ ಹೋಗ್ಬೋದು. ಇದರ ಹಿಂದಿನ ಶಕ್ತಿ ನಿತೇಶ್ ಮತ್ತು ಶೇಖರ್ ಕುಕೇಡಿ ಅವರಿಗೆ ನಾನು ಈ ವೇದಿಕೆಯ ಮುಖಾಂತರ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಬಂಧುಗಳೇ, ನಾವು ತುಳುನಾಡಿನವರು ಯಾವತ್ತೂ ನೈಸರ್ಗಿಕವಾಗಿ ಬೆಳೆದು ಬಂದವರು. ಪ್ರಕೃತಿಯನ್ನು ಬಿಟ್ಟು ನಾವಿಲ್ಲ, ನಮ್ಮನ್ನು ಬಿಟ್ಟು ಪ್ರಕೃತಿ ಇಲ್ಲ. ನಾವೆಲ್ಲರೂ ಕೆಸರಿನಿಂದ ಮಿಂದು ಬಂದವರು. ಅದರಂತೆ ಈ ಕಂಬಳ ಕೆಸರಿನಲ್ಲಿ ನಾವು ಏನು ಕಾರ್ಯಕ್ರಮ ಮಾಡ್ತೇವೆ, ನಮ್ಮ ವಿಜ್ಞಾನದಲ್ಲಿ ನಮ್ಮ ದೇಹದ ಆರೋಗ್ಯ ಬೆಳೀಲಿಕ್ಕೆ, ನಮ್ಮ ಸೌಂದರ್ಯ ಬೆಳೀಲಿಕ್ಕೆ, ಚರ್ಮಕ್ಕೆ ಅವಕಾಶ ಉಂಟು. ಈ ಕಂಬಳವನ್ನು ನಮ್ಮ ಹಿರಿಯರು ಪ್ರಾರಂಭಿಸುವ ಉದ್ದೇಶವೇ ಅದೊಂದಿರ್ಬೋದು. ಇವತ್ತು ಆ ನಮ್ಮ ಕಂಬಳವನ್ನು ಇಂದು ಬೆಳೆಸಿ ಮುಂದಿನ ಜನಾಂಗಕ್ಕೆ ಅದನ್ನು ಕೊಂಡೊಯ್ಯಬೇಕಾದ್ರೆ ಅದರ ಹಿಂದೆ ಸಾವಿರಾರು ಜನರ ಪರಿಶ್ರಮ ಇದೆ. ಅವರೆಲ್ಲರನ್ನು ಈ ಸಂದರ್ಭದಲ್ಲಿ ನೆನೆಸುತ್ತಾ, ಈ ಕಂಬಳ ಇನ್ನು ಮುಂದೆಯೂ ಉತ್ತಮವಾಗಿ ಈ ಸಮಾಜದಲ್ಲಿ, ಈ ಸ್ಥಳದಲ್ಲಿ ಆಗಲಿ ಅಂತೇಳಿ ಪ್ರಾರ್ಥಿಸುತ್ತಾ, ಈ ಒಂದು ವೇದಿಕೆಯಲ್ಲಿ ಇದ್ದು ನನಗೆ 2 ಮಾತಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಕಂಬಳದ ಸಮಿತಿಯವರಿಗೆ ನನ್ನ ಅನಂತಾನಂತ ಧನ್ಯವಾದ ಅರ್ಪಿಸ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ತುಳುನಾಡ್, ಜೈ ಕಂಬಳ. ಹೃದಯಾಂತರಾಳದ ಮಾತುಗಳ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಾಡಿದಂತ ಸಂತೋಷ್ ಕುಮಾರ್ಗೆ ವಂದನೆಗಳನ್ನು ಅರ್ಪಿಸುತ್ತಾ ಬಂದಲೆ ಈ ಪುರ್ತು ನಮ್ಮಡಪ್ಪ ಶ್ರೀ ಗುರುದೇವ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತ ಹಿರಿಯಡ್ಕ ಶಾಖೆ ಹೊಂದಿತ ಶಾಖಾ ವ್ಯವಸ್ಥಾಪಕರಾದಿ ಪುಣಂಚಿನ ಗೌರವಾನ್ವಿತ ರಂಜಿತ್ ಮೇರೆ ಜೊತೆಯಾತಿರಿ ಪ್ರಭಾರ ಶಾಖಾ ವ್ಯವಸ್ಥಾಪಕರೇ ಮೇರೆನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಯುವ ನಾಯಕರು ದಿನಕರ ಕುಲಾಲ್ ಇಮೇರ್ಲ ವೇದಿಕೆ ಉಪಸ್ಥಿತರಾದೊಳ್ಳೆರಿ ಅರೆಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಶ್ರೀಯುತರಿಗಳ ಗೌರವದ ಶಾಲನ ಪಡೆದ ಕಾರ್ಯಕ್ರಮ ಎದುಕೊಂಡು ಪಂಪಂಚಿನ ವಿನಂತಿ ಮತ್ತೊಂದು. ಅಂಚನೆ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ವೇಣೂರು ಬಂಧಿತ ಮುಖ್ಯ ಕಾರ್ಯನಿರ್ವಹಣಾ ಅಧಿಕಾರಿ ಜಯಂತ ಪೂಜಾರಿ ಮೇರಳ ವೇದಿಕೆ ಉಪಸ್ಥಿತರಾದೊಳ್ಳೆರಿ ಅರೆಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಶ್ರೀಯುತರಿಗಳ ಗೌರವದ ಶಾಲನ ಪಾರ್ದೆ ಈ ಕಂಬಳ ಕೊಟ್ಟಗೆ ಎದುಕೊಂಡು ಪಂಪಂಚಿನ ಭಿನ್ನಯ ಮತ್ತೊಂದಲ್ಲ. ಕಾರ್ಯಕ್ರಮ ಮುಂದುವರಿಸುವ ಒಂದು ಕಾರ್ಯಕ್ರಮ ದುಮ್ಮಗು ಈ ಲೇಸಡ್ ಬರಿ ಅಧ್ಯಕ್ಷೆ ಪೀಠವನ್ನು ಏರಿನಾರು ಸತೀಶ್ ಕೆ ಕಾಶಿಪಟ್ನ
ನಟ್ಟಿ ಸಾಗೋಳಿ ಪೈರಿ ಪೈಸಲೆಡಿ ಬೆನ್ನಿ ಬೆನ್ಪುನಂಚಿನ ಜನಮಂದಿರಿಗೆ ಅಗಲಿ ಬೆಂತಿನಂಚಿನ ಬುಲಿಕ್ಕೆ ಒಂಜಿ ಬಿಲೆದೆಪ್ಪಾದ ಕುರುಪ ಒಂದು ಕೇಂದ್ರ ಅವು ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಒಂದಿತ ಪೆರಾಡಿ ಭಾಗದ ಅಧ್ಯಕ್ಷರಾದಿ ಪುನಾರೆ ಸತೀಶ್ ಕೆ ಕಾಶಿಪಟ್ನ ಈ ಪುರ್ತೂರ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಪಂಪುನಂಚಿನ ವಿನಂತಿಯನ್ನು ಮಲ್ತುದು. ವೇಣೂರದ ಒಡೆಯ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನೇ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಮಾತಾ ಧರ್ಮದ ದೇವರಡ ಆಶೀರ್ವಾದ ಬೇಡೊಂದು ವೇಣೂರು ಪೆರ್ಮುಡ 31ನೇ ವರ್ಷದ ಸೂರ್ಯಚಂದ್ರ ಜೋಡರ ಕಂಬಡದ ಗೌರವಾಧ್ಯಕ್ಷರು ಎಂಕಲ ಮಾರ್ಗದರ್ಶಕರಾಯಿನ ಚಿತ್ತ ಶ್ರೀ ಕೆ ವಸಂತ ಬಂಗೇರನೆ ಈ ಸಂದರ್ಭಡು ನೆನೆತೊಂದು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ಚಿತ್ನ ನಿತೀಶ್ ಕೋಟ್ಯಂಡ್ರೆ ಕಾರ್ಯಾಧ್ಯಕ್ಷರಾಯಿನ ಚಿತ್ನ ಶೇಖರ್ ಕುಕ್ಕೇಡಿಯರೆ ವೇದಿಕೆಡೆ ಪೋನ ಚಿತ್ನ ಸಂಪತ್ ಸ್ವಾರ್ಡರೆ ಅಂಚೆನೆ ವಕೀಲರಾಯಿನ ಚಿತ್ನ ಮನೋಹರ್ರೆ ಅಂಚೆನೆ ಸಂತೋಷರೇ ಎಂಗಲ ಬಿಲ್ಲವ ಸಂಘದ ಬೆಳ್ತಂಗಡಿ ತಾಲೂಕು ಸಂಘದ ಅಧ್ಯಕ್ಷರಾಯಿನ ಚಿತ್ನ ಜಯವಿಕ್ರಮರೇ ವೇದಿಕೆಡೆ ಪೋನ ಚಿತ್ನ ಮಾತಾ ಗಣ್ಯರೇ ಈ ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿನಕಲೆ ಕಾರ್ಯದರ್ಶಿರೇ ಅಂಚನೆ ಕೋಶಾಧಿಕಾರಿಲೆ ಮೂಲ ವೇದಿಕೆಡೆ ಪುನಃ ಮಾತಾ ಈ ಕಂಬಳಗ ಸಹಾಯಕೋರ್ಪಣಚಿತ್ನ ಮಾತಾ ಕಂಬಳದ ಅಭಿಮಾನಿಲೆ ಸೇರಿದ ನಂಚಿತ್ನ ಮಾತಾ ಕಂಬಳ ಅಭಿಮಾನಿಲೆ ಇನಿ 31ನೇ ವರ್ಷದ ಸೂರ್ಯಚಂದ್ರ ಜೋಡರ ಕಡೆ ಕಂಬಳ ಪೆರ್ಮುಡಡೆ ಬಾರಿ ವಿಜೃಂಭಣೆಡೆ ನಡತೊಂದಿತ್ತನೆ ನಮ್ಮ ತೂವೊಂದುಲ್ಲ ಎತ್ತನೆ ಎಡೆ ಸಾಧಕರಿಗೆ ಇನ್ನು ಕಬಡ್ಡಿ ಸಾಧನೆ ಮಲ್ತನರಿಗೆ ಸನ್ಮಾನ ಮಲ್ಪನ ಚಿತ್ನ ಕಾರ್ಯಕ್ರಮ ಅಂಚನೆ ನಮ್ಮ ಕಂಬಳಡೆ ವಿಶೇಷವಾದ ಸಾಧನೆ ಮಲ್ತನ ಚಿತ್ನ ಭಾರಿ ಜನಕಲ್ನ ಅಭಿಮಾನ ಪಡೆಯಿನ ಚಿತ್ನ ಇರುವೈಲೆ ಪಾಂಡಿಲದ ತಾಟೆ ಬಕ್ಕ ಬೋಟಿಮಾರೆ ರಡ್ಡು ಎರ್ಲೆಗೆ ಸನ್ಮಾನ ಮಲ್ಪನ ಚಿತ್ನ ಕಾರ್ಯಕ್ರಮ ನಮ್ಮ ಈ ವೇದಿಕೆದ ಮುಖಾಂತರ ಮುಲ್ಪತುಯ್ಯ ಅಂಚನೆ ಕೊಲಕ್ಕೆ ಆನಂದ ಮೆರೆಗಲ ಸನ್ಮಾನ ಮಲ್ಪನ ಚಿತ್ನ ಒಂಜಿ ಕಾರ್ಯಕ್ರಮನ ನಮ್ಮ ಈ ವೇದಿಕೆ ಮುಖಾಂತರ ತುಯ್ಯ ಇನಿ 31ನೇ ವರ್ಷದ ಈ ಪೆರ್ಮುಡ ಈ ಕಂಬಳಡೆ ವಿಶೇಷವಾದ ಎಂಕಲೆಗೆ ರಡ್ಡು ಎರ್ಲೆಗೆ ಆ ಒಂಜಿ ಗೌರವ ಕೋರ್ಪಣ ಚಿತ್ನ ಅವಕಾಶನ ಈ ಪೆರ್ಮುಡ ಕಂಬಳ ಸಮಿತಿ ದಾಖಲೆ ಮಲ್ಪನ ಮುಖಾಂತರ ಅಪಾರ ಅಭಿಮಾನಿಲೆಗೆ ಇನಿ ಸಂತೋಷದ ಒಂಜಿ ದಿನನೇ ಈ ಪೆರ್ಮುಡ ಕಂಬಳ ದಾಖಲೆ ಒದಗಾದು ಕೊಡ್ತೇರೆ ಅಂಚನೆ ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿನಕ್ಲೆಗೆ ಕೃತಜ್ಞತೆಯನ್ನು ಅರ್ಪಿಸ ಒಂದು ಇನ್ನು ವೇಣೂರು ಪೆರ್ಮುಡದ ಕಂಬಳ ಬಾರಿ ಪೊರ್ಲುಡು ಬಾರಿ ಒಂಜಿ ಈ ಸುದೆತ್ತ ಬಾರಿಟೆ ಬಾರಿ ಪೊರ್ಲುಡು ನಡತೊಂದಿತ್ತನೇನು ನಮ್ಮ ಮಾತಿರ್ಲ ತೂವೊಂದುಲ್ಲ ಬಾರಿ ಕಷ್ಟಡು ಈ ಒಂಜಿ ಕಂಬಳನೆ ನಮ್ಮ ಶೇಖರ್ ಕುಕ್ಕೇಡಿ ಬಕ್ಕ ನಿತೀಶರು ಒಂಜಿ ಬಾರಿ ಬಂಗಡು ಅಂಚನೆ ಮಾತಾ ಹಿಂಗೆಲ್ಲ ಬರತಿರಾದಿಪೋ ಪದಾಧಿಕಾರಿನಕ್ಲ ಮಾತಾ ಸೇರ್ದೆ ಬಾರಿ ಬಂಗಡೆ ಒಂದೇನು ಮಲ್ತೊಂದಿಪ್ಪನ ನಮ್ಮ ಮಾತಾ ತೂವೊಂದುಲ್ಲ ದುಮ್ಮದ ದಿನಟ್ಟೆ ಮಾತಾ ಧರ್ಮದ ದೇವರನ ಅಂಚನೆ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದಡು ಒಂದು ಪೂರ ನಿವಾರಣೆ ಆದ ಬಾರಿ ಪೊರ್ಲುದ ಪೆರ್ಮುಡದ ಕಂಬಳ 32ನೇ ವರ್ಷಕ್ಕೆ ಬಾರಿ ಪೊರ್ಲುಡು ನಡಪನಂಚಿತ್ನ ಅವಕಾಶ ಆ ಭಗವಂತೆ ಈ ಸಮಿತಿದಾಗ್ಲಿ ಮಾತೆರಗ್ಲ ಒದಗಾದ ಕೊರಡು ಪಡೆದೆ ಪಂಡೊಂದು ಕಂಬಳದ ಒಂಜಿ ಈ ಇನಿ ಬಾರಿ ಜನಸಂಖ್ಯೆ ಸೇರಿದನೇನು ಇತ್ತನೆ ಸಂಪತ್ತೆರೆ ನಮಕ್ ಮುಲ್ಪ ಉಲ್ಲೇಖ ಮಲ್ತೆರೆ ಈ ಹಳ್ಳಿದ ಪ್ರದೇಶಡು ಒಂಜಿ ಸಾಂಪ್ರದಾಯಿಕವಾದ ಅಂಚನೆ ಒಂಜಿ ಆ ಮಾತರೆಲ್ಲ ಮಾತ ಸಮಾಜದಕ್ಲೆಲ್ಲ ಒಟ್ಟುಗು ಮಲ್ತದೆ ಎಡ್ಡೆ ರೀತಿ ನಡಪುಣ ಬರ್ಪುಣನೆ ನಮ್ಮ ಮಾತೆರ್ಲ ತೂವೊಂದುಲ್ಲ ನಿತೀಶರಿಗೆ ನಡ ದುಂಬುಗಲ ಈ ಕಮ್ಮಲ ಮಲ್ಪನ ಶಕ್ತಿ ಭಗವಂತೆ ಕೊರಡೆ ಅಂಚನೆ ಶೇಖರ ಕುಕ್ಕಿಡಿಯರಿಗ್ಲ ಅಂಚನೆ ಸಮಿತಿದ ಮಾತಾ ಪದಾಧಿಕಾರಿನಕ್ಲೆಲ್ಲ ದೇವರೇ ಅಕ್ಲೆಗೆ ಈ ಕಂಬಳ ಮಲ್ಪನ ವಿಶೇಷವಾದ ಶಕ್ತಿ ಭಗವಂತೆ ಕೊರಡೆ ಪಂಡದ ಪಂಡೊಂದು ಈ ಕಾರ್ಯಕ್ರಮಡು ಭಾಗವಹಿಸರ ಅವಕಾಶ ಮಲ್ತಕೊರ್ನೆ ಅಂಚಿತ್ನ ಸಮಿತಿದಕ್ಲೆ ಒಂದಿಸಾದೆ ಎನ್ನ ರಡ್ಡು ಪಾತೆರನೆ ಮುಕ್ತಾಯ ಮಲ್ಪೆ ಜೈ ಕಂಬಳ. ಸೊಲ್ಮೆಲು ಸತೀಶ್ ಕೆ ಕಾಶಿಪಟ್ನೆ ಮೇರೆಗೆ ಸಭಾ ವೇದಿಕೆದ ಈ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಡು ಮುಗೀತಲೆ ಮಲ್ಪುನಂಚಿನ ಪೊರ್ತು ಬಂದುಲೆ ಕಾರ್ಯಕ್ರಮದ ಈ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ಇನ್ನೇ ಕಂಬಳ ಯಶಸ್ವಿಯಾದ ನಡಪೋಡು ನಂದ ಆರ್ನ ಒಟ್ಟುಗಿತ್ತಿನ ಜವನಿಯರ್ನ ಮಾತ ಇನ್ನೇ ಒತ್ತಟ್ಟು ಮಲ್ತೊಂದು ಈ ಕಂಬಳಗೆ ಒಂಜಿ ಪೊರ್ಲ ಐಸಿರದ ಕಳೆದಿಂಜೈನಾರು ಶೇಖರ ಕುಕ್ಕೇಡಿ ಮೇರೆ ಈ ಕಾರ್ಯಕ್ರಮದ ಅಗಿರಿದ ಪೊರ್ತುಡು ಬತ್ತಿನಂಚಿನ ಬಿನ್ನಿರಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ಪಡು ಪಂಪುನಂಚಿನ ವಿನಂತಿನ ಮಲ್ತೊಂದು.
ಬೇಡೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡಕಾರಿ ಕಂಬಳದ ಈ 31ನೇ ವರ್ಷದ ಸಭಾ ಕಾರ್ಯಕ್ರಮಗಳು ನಮ್ಮ ಮಾತಾವಲ್ಲ. ಈ ಸಭಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷನು ಎಂಗಳ ಮಾತಿರನಲ ಮಾರ್ಗದರ್ಶಕರು ಆದರ್ಶ ಚಿಂತನ ಸಾಲ್ದಿರಲ್ಲ ಶ್ರೀಮಾನ್ ಸಿ.ಕೆ. ವಸಂತ್ ಬಂಗೇರಿ ಮೇರೆ ಅವಳು ಕನೆಪ್ಪಲ ಪಾಸ್ಪೋರ್ಟ್ ಲೆಕ್ಕ ದೀತಾರ ಅನ್ನ ಅನುಪಸ್ಥಿತಿ ಏತ್ ಪಾಸ್ ಬಂಗೇರ ಹತ್ತು ಪಾಸ್ ಮಾತ್ರ ಗಿಡವರ ಅಭಿಮಾನಿ ಆದಿತ್ತೊಂದು ಎಂಗಳ ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಂಚನೆ ಸಾಲಿಗ್ರಾಮ ಕರ್ಕಡ ಪುಟ್ಟೂರು ಅಧ್ಯಕ್ಷರು ಚಿತ್ತನ ಸೂರ್ಯಕರೆ ಬಹುಶಃ ಈ ಕಮಲ ಸಮಿತಿ ಪರವಾದ ಮೂಲ್ಸಿನ ಚಿತ್ರ ಮಾತಿನ ಪದ ಹೃತ್ಪೂರ್ವಕమైన ಧನ್ಯವಾದವನ್ನು ಸಲ್ಲಿಸುವುದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಪಾಲ್ಪಡೆದು ಹಲೋ ತಾಟೆ ಬೊಕ್ಕ ಬೊಟ್ಟಿಮಾರ್ ಮಹಿಳೆಯರಿಗೆ ಸನ್ಮಾನ ಮಾಡ್ತದೆ ಗ್ಯಾಲರಿದ ವ್ಯವಸ್ಥೆ ಮಾಡ್ದಾರಣ್ಣ. ಈ ಕಾರ್ಯಕ್ರಮ ಮಹಿಳೆಯರು ಕಂಬಳ ತೋಡು ನನ್ನ ಉದ್ದೇಶದ ಎಡ್ಡೆ ಉದ್ದೇಶಗಳು ಮಂತಾರೆ ಕಾರ್ ಬಚ್ಚನಾಗಿ ಕೆಲವು ಅಂಜು ಬದುಕುಳಿದಾರೆ ಮಾಜಿ ಒಂತೆ ಪುರುತುಳಿದಾರೆ ನಾನು ಇಲ್ಲಿ ಕುಲ್ಲ ರೈಟ್ ಅವಕಾಶ ಚಂದ್ರ ಜೈನ್ ಬೇರೆಗೆ ಅಡೇ ಜರ್ತದೆ ಕೈ ಬೀಸದ ನಡತ್ತೊಂದು ಇಂಚು ಬರೋಡು ವೇದಿಕೆ ಅಡಿಪಣ ಚಿತ್ತನ ಮಾತ ಗಣ್ಯರ ಕೈ ಬೀಸದಾಗಿಲ್ಲ ಮಲ್ಲೈತಿ ನಡಪ ನಡತ್ತಿ ಬರೋಡೆ ಈ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಮಾಡ್ತದಲ್ಲ ಮಾತಿರಗಿಲ್ಲ ಸೊಲ್ಮೇಲೆ ಸಾಲಿಗ್ರಾಮ ಕರ್ಕಡ ಪುಟ್ಟುಳ್ಳರ ಮನೆ ನಟರಾಜ್ ಹೋಲ್ಡರ್ನಲ್ಲಿ ಚಂದ್ರಕರೆ ಕಕ್ಕೆ ಬದು ಕಕ್ಯ ಚತುರ್ವಿ ಬಾನವಿ ಎನ್ ರೈಕಲ್ನ 2ನೇ ನಂಬರ್ದರ್ಲಿಗೆ ಸೂರ್ಯ ಕರೆ ಅಣ್ಣ ಎಲೆಕ್ಟ್ರಿಷಿಯನ್ ಒಂಚೂರು ಮೈಕ್ದ ವ್ಯಾಲ್ಯೂಮ್ ಕಮ್ಮಲ್ ಪ್ಲೇ ಹೋಯ್ತಾ ನೆತ್ತ ನೆತ್ತ ಮುಲ ಸೌಂಡ್ ಹಾಕೋದಂತಲ್ಲ ಕುಯ್ಯ ಶಬ್ದ ಬರೋದು ಪ್ರತ್ಯಕ್ಷ ಪರೋಕ್ಷವಾದ ಸಕಾಯ ಮಂದನಚನ ಮಾತ ಬಂದು ಲೆಗಿಲ್ಲ ಸೊಲ್ಮೇಲು ಸಂದೈತ ಮಲ್ತೊಂದುಲ್ಲ ಕೊಕ್ರಾಡಿ ಶ್ರೀಹರಿ ನಿವಾಸದ ಸೂರ್ಯನಾರಾಯಣ ಡಿಕೆ ಇಮಿರಲಿ ಪುರ್ತುಲು ವೇದಿಕೆಡೆ ಉಪಸ್ಥಿತರಾದುಲ್ಲಿರಿ ಇಣಿತ ಗೌರವಾನ್ವಿತ ಗಣ್ಯರಾದಿಪುಣಚನ ಗೌರವಾನ್ವಿತ ಸೂರ್ಯನಾರಾಯಣ ಡಿಕೆ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ನೆಚ್ಚಿನ ಸ್ವಾಗತನ ಬೈಕೊಂದಲ್ಲ ಶ್ರೀಯುತರಿಗಳ ಗೌರವವಾದ ಶಾಲನ ಪಾರ್ದಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಪಣಚಲ ವಿನಂತಿ ಮಾಡ್ತದೆ. ಮಹಾವೀರ ಕಾರ್ಪೊರೇಟಿವ್ ಸೊಸೈಟಿದ ಉಜಿರೆ ಶಾಖೆದ ಶಾಖಾ ವ್ಯವಸ್ಥಾಪಕರಾದ ಪುಣಂಚಿನ ಸದಾಶಿವ ಸಾಲ್ಯನ ಮೇರ್ಲ ವೇದಿಕೆಡೆ ಉಪಸ್ಥಿತರಾದುಲ್ಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತನ ಬಯಕೊಂಡರು. ವೇಣೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚಿನ ಸುನಿಲ್ ಇಮೇರ್ಲ ವೇದಿಕೆಡೆ ಉಪಸ್ಥಿತರಾದುಲ್ಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಲ್ಲಿ ಶ್ರೀಯುತರಿಗೆ ಗೌರವದ ಶಾಲನ ಪಾರ್ದ ಕಾರ್ಯಕ್ರಮ ಎದುಕೊಂಡು ಪಣದೆ ಲಯನ್ ನಿತೀಶ್ ಕೋಟ್ಯಾನ್ ರೆಡಕ್ಕೆ ಏನೊಂದಲು ಹಲೋ ಹಲೋ ಸಾಲಿಗ್ರಾಮ ಕರ್ಕಡ ಪುಟ್ಟೋಳರ ಮನೆ ತಗಲಿ ಚಂದ್ರ ಕರೆಕ್ಟ್ ಕಕ್ಕೆ ಬದು ಕಕ್ಕೆದಗಲಿ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳರ ಮನೆ ನಟರಾಜ್ ಹೋಲ್ಡರ್ನ 14:38 ಯಕ್ಷಗಾನ ಅಕಾಡೆಮಿದ ವೇಣೂರು ಹೊಸಮನೆ ಅಕ್ಷತಾ ಅಕಾಡೆಮಿದ ಭರತ್ ಜೈನ್ ಸೂರ್ಯ ಕರೆಟ್ ದಯಾನಂದ ಪಿ ಬೆಳಲು ಇಮೇರ್ಲ ವೇದಿಕೆಡೆ ಉಪಸ್ಥಿತರಾದುಲ್ಲೇರ ರೆಗ್ಯುಲ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದೆ ಆತ್ಮೀಯ ಮೆಚ್ಚಿನ ಸ್ವಾಗತನ ಬಯಕೊಂದಲೆ ತುಳುನಾಡದ ಐಸಿರದ ಕಲೆ ದಂಡು ಕಲೆಂದು ಪುಗಡ್ತಪಡಿ ನೆಚ್ಚಿನ ಯಕ್ಷಗಾನ ಒಂದಿತ ಅಕಾಡೆಮಿದ ಸದಸ್ಯರಾದ ನೆಚ್ಚಿನ ದಯಾನಂದ ಇಮೇರೆಗಳ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ. ಹಲೋ ಓ ವೇಣೂರು ಸುಮನತಕ್ಕೆಲ್ಲ ಕೊಂಡಾಣದಾಗಿಲ್ಲದೆ ಅನ್ನಂದು ಕೊಂಡಾಣ ನಮ್ಮ ಜವನರಿಗೆ ಚಂದ್ರಕರೆ ವೇಣೂರು ಹೊಸಮನೆ ಅಕ್ಷತಾ ಅನ್ವಿತಾ ಭರತ್ ಜೈನರ್ನರ್ಲಿಗೆ ಸೂರ್ಯಕರೆ ಮುಜೆ ಜೋಕುಲ್ ಮೇರೆಗೆ ಅಕ್ಷತಾ ಅನ್ವಿತಾ ಭರತ್ ಕೊಂಡಾಣ ನಮ್ಮ ಜವನಿರು ಚಂದ್ರಕಟ್ಟುಲೇರು ಸೂರ್ಯಕರೆ ವೇಣೂರು ಹೊಸಮನೆ ತಗಲೇರು
ಅಣ್ಣ ನೂಜಿಪ್ಪಾಡಿ ತಕೊಲ ವೇಣೂರು ನಮ್ಮ ಜವಣೇರ್ ಅಣ್ಣ ಬಲೆ ಬಲೆ ಕರೆತೊಲ ಬಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರ್ ನೇರ್ಲೋಳ ವೇಣೂರು ನಮ್ಮ ಜವಣೇರ್ ನೇರ್ಲು ಅಣ್ಣ ನಿಖಲ ಬಲೆ ಅಣ್ಣ ನೂಜಿಪ್ಪಾಡಿ ತಕಲು ಅಣ್ಣ ವೇಣೂರು ನಮ್ಮ ಜವಣೇರ್ ಬಲೆ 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 ಕರೆತೊಲ ಬಲೆ ಆಯ್ತು ಬರೀಕ ಹಳೆ ಅಂಗಡಿ ಕೊಪ್ಪಳ ಎ ಮಾರೂರು ಹೊಸಮನೆ ಅನ್ನ ನಿಗುಲ ಬಲೆ ನೂಜಿಪ್ಪಾಡಿ ತಕಲು ಬತ್ತೀರಿ ವೇಣೂರು ನಮ್ಮ ಜವಣೇರ್ ಸೂರ್ಯಚಂದ್ರ ಜೋಡ್ಕರೆ ಕಮ್ಮಲೋಡು ನಮ್ಮನೊಟ್ಟಿಗೆ ಜೊತೆ ಆತಿರಿ ಶ್ರೀರಾಜ್ ಕೊಕ್ರಾಡಿ ಮೇರೆಗೆ ಕಮಲ ಅರ್ಥ ಬಿಟ್ಟಿದ ಸೊಲ್ಮಿನ ಸಂದೈತ ಮತ್ತೊಂದು ಮೋಕೆ ಹಿಡಿದುಕೊಂಡಲ್ಲ ಅಂಚನೆ ನಮ್ಮನೊಟ್ಟಿಗೂ ಜೊತೆ ಆತಿರಿ ಕುಡರಿ ಬೆನ್ನೆ ದೀಪಕ್ ಶೆಟ್ಟಿ ಕೊಕ್ರಾಡಿ ಶಾರದಮ್ಮ ಯುವಕ ಮಂಡಲದ ಗುರುಕಾರರು ಮೇರೆಗ್ಲ ಈ ಒಂದು ಕಮಲ ಸಮಿತಿ ಪರವಾದ ಆತ್ಮೀಯమైన ಸ್ವಾಗತವನ್ನು ಬಯಸುವುದಿಲ್ಲ ಅಂಜನೆ ನಮ್ಮನೊಟ್ಟಿಗೂ ಜೊತೆ ಉದಯ ಕುಮಾರ್ ಶೆಟ್ಟರ್ನ ವಂಜನ ನಂಬರ್ ಸಂತೋಷ್ ಕುಮಾರ್ ಹೆಗಡೆ ಮೇರೆಗ್ಲ ಕಮಲ ಸಮಿತಿ ಪರವಾದ ಆತ್ಮೀಯమైన ಸ್ವಾಗತವನ್ನು ಬಯಸುವುದಿಲ್ಲ ಅಂಜನೆ ಉಮೇಶ್ ಹೆಗಡೆ ಕೊಕ್ರಾಡಿ ಮೇರ್ಲ ನಮ್ಮನೊಟ್ಟಿಗೂ ಈ ಒಂದು ವೇದಿಕೆಯ ಜೊತೆ ಮೇರೆಗ್ಲ ಅರ್ಥ ಬಿಟ್ಟಿದ ಸ್ವಲ್ಪ ಸಂದೈತ ಮತ್ತೊಂದು ಕಮಲ ಸಮಿತಿ ಪರವಾದ ಆತ್ಮೀಯమైన ಸ್ವಾಗತವನ್ನು ಬಯಸುವುದಿಲ್ಲ ಬೆರಿಕೆ ಬಿಡುವ ಉಮಾನೋಟದಕ್ಕೆಲ್ಲ ಮರೋಡಿ ಕೆಳಗಿನ ಮನೆಯೇ ಅಣ್ಣ ನಾವ್ರದೆಲ್ಲ ಸಾಲಗಲ್ಲ ಬಲ್ಲುದೇ ಇಲ್ಲೇ ಸಾಲದ ಬೆರಕೆ ನಿಕ್ಲಿಗೆ ಸಾಲು ತಯಾರಾದ ಬರಡು ನಾ ಬಿಡ್ರಾನೆ ರಡ್ಡು ಪಾಲ್ತು ಬಿಡ್ರಾನೆ ಕುಂತವರಪ್ಪ ನಡೆ ಉಂತಾಲೆ ಅಂಜನೆ ಈ ಒಂದು ಕಮಲ ಜೊತೆ ಸುದರ್ಶನ್ SDCC ಬ್ಯಾಂಕ್ ಮ್ಯಾನೇಜರ್ ವೇಣೂರು ಹೊಸಮನ ತಗಲಿ ಸೂರ್ಯಕರೆ ಕೊಂಡಾಣ ತಗಲಿ ಚಂದ್ರಕರ ಸೂರ್ಯಕರತ್ತ ವೇಣೂರು ಹೊಸಮನೆ ಅಕ್ಷತ ಅನ್ವಿತ ಜೈನರ್ನ ಅಣ್ಣ ಒಂಜಿ ನಿಮಿಷ ಇದೆ ಅಂದೆ 13:34 ಒಂಜಿ ಇರ್ಲೇನು ಪುಟ್ನೆ ಅಪ್ಪಲ್ಲ ಒಂಜಿ ಫಿನಿಶ್ ಜಡ್ಜ್ಮೆಂಟ್ ಟೈಮ್ ಕೊರಡವೆ ವೇದಿಕೆ ಇದ್ದಾರೆ ನೀ ಜಡ್ಜ್ಮೆಂಟ್ ಕೊರಲ್ಲ ನೀ ಟೈಮಿಂಗ್ಸ್ ಬರ್ನತ್ಲ ಪುರ್ತು ಕೊರಡಿರಿ ನನ್ನ ಬಾತಿರ್ಲಿ ಹಂಕರ್ ಚಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ರಡನೆ ನಂಬರ್ದ ಕನಪಾಲ ತೆರಲು ಸೂರ್ಯ ಕರೆಟುಲ್ಲ ಹಂಕರ್ ಚಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ರಡ ನಂಬರ್ದ ಕನಪಾಲ ತೆರಲು ಅಂಜನಡಿ ನಮ್ಮನೊಟ್ಟಿಗೆ ಜೊತೆ ಆತಿರಿ ಸುದರ್ಶನ್ ಕೋಟ್ಯನ್ SDCC ಬ್ಯಾಂಕ್ ವ್ಯವಸ್ಥಾಪಕರು ಶಾಖಾ ವ್ಯವಸ್ಥಾಪಕರು ಮೇರೆಗ್ಲ ಈ ಒಂದು ಕಂಬಳ ಸಮಿತಿ ಪರವಾದ ಅರ್ಥ ಪಿಡ್ತಿದ್ದ ಸೊಲ್ಮೇನ ಸಂದೈತ ಮತ್ತೊಂದು ಎಂಜಲಿಸ್ಗೆ ಮೋಕೆಡೆದುಕೊಂಡಿಲ್ಲ ಶ್ರೀತರಿಗೆ ನಿತೀಶ್ ಕೋಟ್ಯಾನ್ ಮೇರೆ ಗೌರವದ ಶಾಲನ ಪಾರದ ಎಂಜಲಿಸ್ಗೆ ಮೋಕೆಡೆದುಕೊಂಡು ಪಡೆದಕ್ಕೆ ಅನ್ನೋದಿಲ್ಲ ಅಡೆಗೆ ಶ್ರೀಮಂತ ಪನೋಡು ಹಂಕರ್ ಚಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ಬಿ ಅಣ್ಣ ಬಲೆ ಬಲೆ ಸಾಲ ಬಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರ್ ನೇರ್ಲು ಚಂದ್ರ ಕರೆಟ್ ವೇಣೂರು ನಮ್ಮ ಜವಣೇರ್ ನೇರ್ಲು ಸೂರ್ಯ ಕರೆಟ್ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳ ಎ ಮಾರೂರು ಹೊಸಮನೆ ಅಣ್ಣ ಬಲೆ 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 ಕರತೊಲ ಬಲೆ ಮಾರೂರು ಹೊಸಮನೆ ತಕಲ್ಲ ಹಳೆ ಅಂಗಡಿ ಕೊಪ್ಪಳ ತಕಲ್ಲ ಅಣ್ಣ ಬಲೆ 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 ಕರತೊಲ ಬಲೆ
ನೂಜಿಪ್ಪಾಡ್ ಚಂದ್ರಶೇಖರ್ ಹೊಳ್ಳಿರಲ್ಲ ವೇಣೂರು ನಮ್ಮ ಜವನಿರಲ್ಲ ಅದೇ ಓ ಸಾಲ್ದಿರ್ಲ ಅಲ್ತ ಮೈಕ್ ಒಂಚೂರು ಈ ತರಕ್ಕೆ ಏನೊಂದಿಜ್ಜತಿ ವಿಜಯನ ನನ್ನ ಒಂಜಿ ಮೈಕ್ ಆ ತರಕ್ಕೆ ತಿರ್ಗಿ ಹೊಡತೆ ಅವ್ರು ಮೈಕ್ ದರೋಡೆ ಬತ್ತೇರಿ ಈ ತರಕ್ಕೆ ಏನೊಂದಿಜ್ಜಿ ಎಲೆಕ್ಟ್ರಿಷಿಯನ್ ಪಾತೇರ್ನು ಓ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನಿರ್ಲು ಚಂದ್ರ ಕರೆಟ್ ವೇಣೂರು ನಮ್ಮ ಜವಣಿರ್ನಿರ್ಲು ಸೂರ್ಯ ಕರೆಟ್ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳ ತಕ್ಕಲ್ಲ ಮಾರೂರು ಹೊಸ ಮನೆ ತಕ್ಕಲ್ಲ ಅಣ್ಣ ಬಲಣ್ಣ ಈ ಸಾಲದ ಬೇರೆ ನಿಕ್ಲೆ ಸಾಲ ಕರತೊಲ ಬೆಲೆ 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 ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಇರ್ಲಾಗಿಲ್ಲ ವೇಣೂರು ನಮ್ಮ ಜವನ ಇರಲ್ಲ ಸೂರ್ಯಕರ ವೇಣೂರು ನಮ್ಮ ಜವನಿರಿಗೆ ಚಂದ್ರಕರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ಇರ್ಲಿ ಹಲೋ ಹಲೋ ಓ ಓ ಕೇನುಡೆ ಒಂತ ಕಮ್ಮಿ ನಲ್ಲೊಂಚೂರು ಜೋರದಲ್ಲಿ ಅವು ಹಂಚಿ ತಿರ್ಗಾದಿರಕಲ್ಲ ಹಂಚಕ್ಕೆ ಅದೇ ಹಾ ಚಂದ್ರ ಜೋಡುಕರೆ ಕಂಬಳಡು ನಮ್ಮನೊಟ್ಟಿಗೂ ಜೊತೆಯಾತಿರು ಜಗದೀಶ್ ಹೆಗಡೆ ನಾವರ ಗೊತ್ತು ಮಾಜಿ ಚಂದ್ರಕರ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನಿರ್ಲಿಗೆ ಸೂರ್ಯಕರ ವೇಣೂರು ನಮ್ಮ ಜವಣಿರ್ನಿರ್ಲಿಗೆ ಈ ಲೇಸಿಗೆ ಮೋಕೆಡೆದುಕೊಂಡಿಲ್ಲ ಶ್ರೀತರಿಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಗಿದ್ದ ನಿತೀಶ್ ಕೋಟ್ಯಾರ್ ಮೇರೆ ಗೌರವದ ಶಾಲೆಯನ್ನು ಪಾರ್ದು ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಪಡೆದಕ್ಕೆ ಏನೋದಿಲ್ಲ ಅಂಜನೆ ಹಲೋ ಇತ್ತಗೇನುಂಡೆ ಆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರಿಗೆ ಚಂದ್ರಕರ ವೇಣೂರು ನಮ್ಮ ಜವನಿರಿಗೆ ಸೂರ್ಯಕರ ಬಲೆ ಬಲೆ ರಡ್ಡ ಬಾಲ್ ತಗೊಳ್ಳ ಬಿಡ್ರಣ್ಣ ಅಣ್ಣ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ತಕಲ ಉಬಾರು ಕೊಯ್ಲ ಬೊಟ್ಟು ಮಜಲ ನಿವಾಸ ತಕಲು ಅಣ್ಣ ಬರೋಡ್ ನಿಕಲ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸ್ವಯಂ ಸೋಮಣತನ ಕೇರಳ ಉಬಾರು ಕೊಯ್ಲ ಬೊಟ್ಟು ಮಜಲ ನಿವಾಸ ರಮೇಶ್ ದಾಸ್ ಇರ್ನರ್ಲು ಅಣ್ಣ ನಿಕುಲ್ ತಯಾರದು ಬರಡು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರಿಗೆ ಚಂದ್ರಕರೆ ವೇಣೂರು ನಮ್ಮ ಜವನಿರ್ನಿರ್ಲಿಗೆ ಸೂರ್ಯಕರೆ ಅದೇ ಅಂದಂದೆ ಅದೇ ಬೆರಿತ ನಾವಿರದ ಇಲ್ಲಿರೋ ಸಾಲಕ್ಕೆ ತಯಾರಾಯ್ರಾ ಅಣ್ಣ ಬಲ್ಲುದ ಇಲ್ಲೇ ವಿಭಾಗದ ಸಾಲದ ಬೇರೆ ನಾವರದ ಇಲ್ಲೇ ಸಾಲು ಅಣ್ಣ ನಾವರದಲ್ಲೇ ಸಾಲದಗಲ ತಯಾರಾವಡು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ವಂಜನೆ ನಂಬರ್ದೆಲ್ಲಗಲ ಎಣೆಕಲ್ಲು ತುಷಾನ್ ಕರುಣಾಕರಗಲ ನಿಟ್ಟಪರಪಾಡೆ ಸುರೇಶ್ ಕೋಟೆ ಅಂಟ್ರನ ರಡ ನಂಬರ್ದೆಲ್ಲಗಲ ಬಂಗಾಡಿ ದೇವಪಾಲ್ ತಿಲಕ್ ದಿನಕರಾಜ್ ಎರಗಲ ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫ್ ಎರಗಲ ಕಾಶಿಪಟ್ನ ಮಜಲು ಅಶೋಕ್ ಸುಂದರ್ ಶೆಟ್ಟರಗಲ ಬೆಳವಾಯಿ ಒಮನಟ್ಟು ಶಿವರಾಮ್ ಹೆಗ್ಡೆರಗಲ ಮರೋಡಿ ಕೆಳಗಿನ ಮನೆ ಕೃತಿಶಾನ್ಯ ಪೂಜಾರನ ವಂಜನೆ ನಂಬರ್ದೆಲ್ಲಗಲ ಅಣ್ಣ ನಾವರದಲ್ಲೇ ಸಾಲದಗಲೋ ಬಲ್ಲುದ ಇಲ್ಲೇ ಸಾಲದ ಬೇರೆ ನಿಕ್ಲಿಗೆ ಸಾಲ ತಡಮಲ್ಪರ ಜನ ನಾವರದಲ್ಲಿ ಸಾಲದಕ್ಕೂ ತಯಾರಾವಡು ಅಣ್ಣ ಕಕ್ಕೆ ಬದವು ಕೃತಿಕ್ ಗೌಡೇರ್ ಪೆರಂಗಾಲು ಕೃತಿಕ್ ಗೌಡೇರ್ ಅಣ್ಣ ಈ ತರಕ್ಕೆ ಬರೋಡೇರು ಕನಪಲ್ಲದಕ್ಕೆಲ್ಲ ಪಾಸ್ ಮುಗಿಡೆ ಹಂಕರ್ ಜಾಲದಕ್ಕಲ್ಲ ಒಂಜೊಂಜಿ ಪಾಸ್ ಉಂಡು ಅಂದ ಪೋಳಾರದಕ್ಕಲ್ಲ ಒಂಜಿ ಪಾಸ್ ಪೋಡು ಪಾಸ್ ಲೆಕ್ಕದಿಲೆ ಮುಲಂಜಿ ಕ್ಯಾಮರಾ ದರಕ್ಕೆ ನಮಕತ್ತೆ ಆ ನನ್ನ ಉಂಡ ಮುಗ್ಗಿನ ಅಂದೆ ಉಂಡು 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 ಬಾರಿ ದೂರ ಹೊಡೆದು ಬರ್ತಾರೆ
ಓಲಾನ್ಲ ಇತ್ತಂಡ ಒಂಜಿ ಫೋಟೋ ದೆಪ್ಪುನ ಚಾನ್ಸಸ್ ಉಂಡು. ನಮ್ಮಡಪ್ಪ ಜೊತೆ ಒಂದು ಜಗದೀಶ್ ದೇಶ ಸಹಕಾರಿ ಸಂಘ ಅರಸಿನಮತ್ತಿ ಶಾಖೆದ ಶಾಖಾ ವ್ಯವಸ್ಥಾಪಕರಾಯನಂಜನ ಜಗದೀಶ್ ಬೇರೆ ನಮ್ಮೊಟ್ಟಿಗೆ ಜೊತೆ ಒಂದಿಲ್ಲಿರಿ. ಅರೆಗ್ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಲಯನ್ ನಿತೀಶ್ ಎಚ್ ಕೋಟೆ ಅಂಡ್ರು ಶಾಲನ್ ಪಾರ್ದು ಸ್ವಾಗತ ಬಂದ್ಪಡೋದು ಕೇನೊಂದಿಲ್ಲ. ಅಂಚನೆ ಕೀರ್ತಿ ಆಟೋ ವರ್ಕ್ಸ್ ದ ಮಾಲಕೇರಿ ಅಂಚನೆ ಖ್ಯಾತ ಹರೀಶ್ ಕೊಕ್ರಾಡಿ ನಮ್ಮಡಪ್ಪ ಚಂದ್ರಶೇಖರ್ ಹೊಳ್ಳೆರ್ ಚಂದ್ರ ಕರೆಕ್ಟ್ ವೇಣು ನಮ್ಮ ಜಮನೆ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 1365. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ವಂಜನೆ ನಂಬರ್ದಿರಲು ಸೂರ್ಯ ಕರೆಟ್. ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲಿಯಾಂಡ್ರನೆರಲು ಚಂದ್ರ ಕರೆಟ್. ಅಣ್ಣ ಕೂರ್ನಾಡು ಗೊತ್ತು ಬಂಡಾರದ ಮನೆ ತಕಲ ಉಬಾರು ಕೊಯ್ಲ ಬೊಟ್ಟು ಮಜಲ ನಿವಾಸದ ಕಲ ಅಣ್ಣ ಬರೋಡ್ ನಿಕಲು ಕೂರ್ನಾಡು ಗೊತ್ತು ಬಂಡಾರದ ಮನೆ ಉಬಾರು ಕೊಯ್ಲ ಬೊಟ್ಟು ಮಜಲ ನಿವಾಸ ಆಯ್ತು. ಬರೀಕ್ ಮುಡಾರು ಕೊಂಡಿಬಿಟ್ಟು ಶರಣ ಪೂಜಾರಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ರಡ ನಂಬರ್ದಿರಲು ನಿಕಲ ಬರೋಡು ಆಯ್ತಾ. ಬರೀಕ್ ಕಾರ್ಕಳ ನಿಕ್ಲ ಜಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಅಂಟನ ರಡ ನಂಬರ್ದಿರ್ಲು ಅಣ್ಣ ನಿಕಲ ಟ್ರಾನ್ಸ್ಪೋರ್ಟ್ಸ್ ಮಲ್ಲುದೇಲೆ ಸಾಲ ವರೆಗೆ ನಾವಡದಲ್ಲಿ ವಿಭಾಗದ ಸಾಲ ಇಮೇರೆ ವೇದಿಕೆಗೆ ಬೋರ್ಡು ಪನ್ಪಡುಂಚಿನ ಭಿನ್ನ ಮಲ್ತೊಂದುಲೆ ನಾವಡದಲ್ಲಿ ಸಾಲ ಮುನಿಯಾರ್ ಉದಯ ಕುಮಾರ್ ಶೆಟ್ಟರ್ನ ವಂಜನೆ ನಂಬರ್ದಿರ್ಲು ಪ್ರಮಾಣ ಪಡೆ ನೆಂಚಿನ ಏನಕಲ್ಲು ತುಷಾರ್ ಕರುಣಾಕರ್ ಕನಪಲಯ ಅರ್ಧಪಲಯ ನಿಕಲ್ ತಯಾರದು ಬರೋದು ಆಯರ್ದಮಲ್ಲ ಬಲದಮಲ್ಲ ಬಲ್ಲದಲ್ಲಿ ವಿಭಾಗದ ಯಜಮಾನರಿಗೆ ಒಂದು ಶಾಶ್ವತ ಫಲಕದ ವ್ಯವಸ್ಥೆಯನ್ನ ಇನಿ ಉದಾರವಾದ ಕೊಡುಗೆ ಅದು ಕೊರಿನಾರೆ ಅವು ರಾಜೇಶ್ ಬೆಳವಾಯಿ ಈ ವೇದಿಕೆಗೆ ಬೋರ್ಡು ಪನ್ಪಡುಂಚಿನ ಭಿನ್ನ ಮಲ್ತೊಂದರೆ ಅವರಿಗೆ ಈ ಕಂಬಳದ ವ್ಯವಸ್ಥಾಪಕರೇ ಗೌರವದ ಶಾಲನ್ನು ಪಾಡದು ಸ್ಮರಣಿಕೆಯನ್ನು ಕೊಡದು ಅಭಿನಂದನೆ ಕೊರಡು ಪನ್ಪಡುಂಚಿನ ವಿನಂತಿ ಮಲ್ತೊಂದುಲೆ ಪಾಲ್ಪಡೆ ನೆಂಚಿನ ಇರುತ್ತ ಯಜಮಾನ್ರಿ ಅವಳ ವಿಶೇಷವಾದ ಇನಿ ಬಹುಮಾನ ಪಡೆ ನೆಂಚಿನ ಇರುತ್ತ ಯಜಮಾನರಿಗೆ ಶಾಶ್ವತ ಫಲಕದ ವ್ಯವಸ್ಥೆನೆ ಟ್ರೋಫಿದ ವ್ಯವಸ್ಥೆನ ಮಲ್ತನ್ನು ಕೊರಿ ನೆಂಚಿನ ಧರ್ಮಾತ್ಮೇರೆ ರಾಜೇಶ್ ಬೆಳವಾಯಿ ಅಂಚನೆ ಪಿರೌಡ ಐಕೆ ಸುಸಜ್ಜಿತ ಕರೆಕ್ ಪೊಯ್ಯದ ಮಲ್ತೊಂದು ನಂಚಿನ ರಾಜೇಶ್ ಅಣ್ಣಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಹಾರ್ದಿಕ ನೆಂಚಿನ ಅಭಿನಂದನೆ ಸಂದೈತ ಮಲ್ತೊಂದುಲ ಪ್ರತಿ ವರ್ಷಲ ಆ ಕರೆಕ್ಕೆ ಒಂಜಿ ಪೊಯ್ಯ ಪಾರದೆ ವ್ಯವಸ್ಥಿತವಾದ ಕಂಬಳ ನಡಪ ನಲ್ಪ ಸಹಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ಸಾರ ಸೇರಿದ ಮಾತ ಬಂಧುಲವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರದು ಅಭಿನಂದನೆ ಕೊರಡು ಪನ್ಪನಂಚಿನ ಭಿನ್ನಾಯ ಮಲ್ತೊಂದುಲ ರಾಜೇಶ್ ಅಣ್ಣಗೆ ಸೇರಿದ ಮಾತ ಬಂಧುಲವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರಡು ಇಂಚಿನ ಉದಾರವಾದ ಕೊಡುಗೆ ಕೊರತು ನಂಚಿನ ಧರ್ಮಾತ್ಮಕ ನಿಗಳ ಚಪ್ಪಾಲೆದ ಗೌರವ ಇಪ್ಪಡು. ಹಲೋ ಓ ಕನಪ್ಪಲ್ಲ ಇದಾಗಲ್ಲ ಪಾಸನ್ನು ಕರೆಕ್ಟ್ ಆದ್ರೆ ಲೆಕ್ಕ ಇವನು ನೀಗಲು ಅಂದೆ ಏತು ಪಾಸ್ ಉಂಡು ಪಾಸ್ ಉಂಡು ಗೇಟ್ ದೊಲಾಯ್ ಬಂದಾಗನಿ ಪಾಸ್ ಕೂರ್ದು ಟಿಕ್ ಮಲ್ತಾ ನೋಡು ಒಂಜೊಂಜಿ ಪಾಸ್ ಉಂಡ ಅಂದ್ ಓ ಮೋಜಿ ಪಾಲ್ದಕ್ಕಲ್ಲ ಒಂಜೊಂಜಿ ಪಾಸ್ ಅವಳು ಅಗಲ ಪುರ ಲೆಕ್ಕ ದಿವನ್ ನಿಪ್ಪಿರೆ ನಮ್ಮ ಲೆಕ್ಕ ತಪ್ಪರ ಬಲ್ಲಿ ನೀರಿಗೆ ಪನ್ಯ ಅಂದ ಹೆಚ್ಚಿಗೆ ಪಾಸ್ ಗಿಡಿ ಅಂಡ ಬೊಕ್ಕ ಸಮಸ್ಯೆ ಕಾರಣ ಅವಳು ಮಲ್ತದ ಗಮನಿಸಲೆ ಎತ್ತದ ಕೊಡ್ತಾನ ಆ ಪಾಸನ ಮಾತ್ರ ಗಿಡವರ ಅವಕಾಶ ಇಪ್ಪನ ಆ ಪಾಸಡ್ ನಿಶಾನಿಗೆ ನೀರು ಪಾಡ್ಜಿಂದ ಕಮ್ ಸಮಿತಿದಾಗ ಬೊಕ್ಕ ತೀರ್ಮಾನ ಮಾಡ್ತಾರೆ ಅಂದೆ ಸರಿ. ಒಂಜಿ ಅಡೆಗೆ ಗಟ್ಟಿ ಮಾಲ್ ತುತ್ತಲೆ ಒಂಚೂರು ಗಟ್ಟಿ ಮಾಲ್ ತುತ್ತಲೆ ನಮ್ಮಡಪ್ಪ ಈ ಪೊರ್ತುಕು ಜೊತೆ ಅಂದುಲೇರು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬಳೆಂಜ ಒಂದಿತ ಅಧ್ಯಕ್ಷರಾಂಜ ಪ್ರವೀಣ್ ಕುಮಾರ್ ಎಚ್.ಎಸ್. ಹಲೋ ಇಮೇರೆಗೆ ಲಯನ್ ನಿತೀಶ್ ಎಚ್ ಕೋಟೆ ಅಂಡ್ ಶಾಲನ್ ಪಾರ್ದು ಸ್ವಾಗತ ಅಂಕರ್ಜಾಲಾಗ್ಲ ನನ್ನ ರಡ್ಡು ಪಾಸ್ ಗಿಡ ಪೂಜಾರಿ ಅವಂದೆ ಕೃಷಿ ಪತ್ತಿನ ನಿತೀಶ್ ಮೇರ್ಲ ನಿತೀಶ್ ಕೋಟೆ ಅಂಡ್ ರೀಡೆ ಬರೋಡನ ಮೇರೆಗ್ಲ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಲಯನ್ ನಿತೀಶ್ ಎಚ್ ಕೋಟೆ ಅಂಡ್ ಶಾಲನ್ ಪಾರ್ದು ಸ್ವಾಗತ ಮಲ್ಪಡೊಂದು ಕೇನೊಂದಿಲ್ಲ ಅಣ್ಣ ಉಂತವ್ರ ಪನ್ನಡು ಉಂತವ್ರು ರಡ್ಡು ಪಾಲ್ದಕ್ಲ ಉಂತಲೆ ಹಲೋ ಓ ಇರ್ಲಿನ್ ಪೀರಕೋಣಂ ನಲ್ಪ ಟೆಂಪೋ ಒತ್ತಪ್ಪ ನಲ್ಪ ಭಾರಿ ಆತ ಗಾಡಿಲಿ ಎಂದಿ ತರ್ಗೆಣ್ಣ
ನರಮನಿ ಬತ್ತದ ನಂಚಿನ ಗಾಡಿ ಇನ್ನಿಗಳ ಗಾಡಿನಲ್ಲಿ ಪಡ್ತಿರೋ ಮಲ್ಪಡು ಇರ್ಲಿನ ಪಿರ ಕೊಣವರ ಕೆಲವದಾಗ್ಲಿಕ್ಕೆ ತೊಂದರೆ ಒಂದೊಂದಿಗೆ ಮಸ್ತ್ ಜನ ಅಮೋಸರುಡು ಕಂಬಳ ತೂಬು ಉಮೇದಿರ್ ಬತ್ತ ಕಾರ್ ಉತ್ತದಾರ ಆ ಕಾರ್ಲಿ ನಲ್ಪಡ್ದು ತೆರ ಮಲ್ಪಡು ಒಂತೆ ಗಟ್ಟಿ ಮಲ್ ಉಂತವರಾ ಬೇರೆ ಕಾರ್ನ ಅತ್ತ ಎರ್ಲೇನ್ ಅದು ಮುಲ್ ಕಾರ್ ದೆಪ್ಪುಡು ಮನೊಂಜೂರು ಗಟ್ಟಿ ಮಲ್ ತುತ್ತಲ್ಲ ಬಂದ ಅವತ್ತು ಮುರಣಿ ನೀಟ್ರೋಲ್ ಅದು ಗಾಡಿ ಅವರಿ ಆ ಗಾಡಿ ದಾಡಿಗೆ ಬುಡ್ದನಲ್ಲ ನಮ್ಮ ಕೇಂದ ಕತೆ ನಾ ಕಾರ್ಡ್ ಬತ್ತದನಾಗ್ಲಿ ಇರ್ಲೇನ್ ಮಿತ್ ಮಲ್ಪನಂಚಿನ ಕಾರ್ದ ಬೈಕ್ ದಲ್ಪದೀತನಾಗ್ಲಿನ ಪೂರ ಇನ್ನಿಗೆ ತೆರ ಮಲ್ಪಡು ಮಸ್ತ್ ಗಾಡಿ ಉಂಡ ಈ ನಂಬರ್ ಲಿತ್ತು ಬಂಡ ಸುಮಾರು ಪೊರ್ತಾಬುಂಡು ಅಂದ್ರೆ ಏರಿಯರ್ ಮಾತ ಉತ್ತದರ ನಿಗಿಲ್ ಅಂದಾಜು ಮಲ್ತೊಲ್ನೆ ಆ ಗಾಡಿ ನಲ್ಪಡ್ದೆ ತೆರ ಮಲ್ಪೊಂಡಿಗ್ಲಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣಪ್ಪ ಪೂಜಾರನ ಪುಂಜಿನ ಬರ್ದಿರ್ಲು ಸೂರ್ಯ ಮಾರೂರು ಹೊಸಮನೆ ಪ್ರಶಾಂತ್ ಶಾಲೆ ಅಂದ್ರೆ ಚಂದ್ರ ಕರೆಕ್ಟ್ ನಾ ಫ್ಲಾಶ್ ಅಂಜ್ ಪಾಡ್ಚಮ್ಮ ಫ್ಲಾಶ್ ಲೈಟ್ ಪಾಡ್ತಿ ಓ ಜೋಕ್ಲ ಫ್ಲಾಶ್ ಲೈಟ್ ಪಾಡೋಡ್ತಿ ಸೂರ್ಯ ಕರುತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣಪ್ಪ ಪೂಜಾರನ ಪುಂಜಿನ ನಂಬರ್ದಿರ್ಲು 1377 ಮೊಬೈಲ್ ನಿಗಿಲ್ ಫ್ಲಾಶ್ ಲೈಟ್ ಒಂಜಿ ಪಾಡ್ರ ಬಲ್ಲಿ ಕೊರ್ನಾಡು ಗೊತ್ತ ಬಂಡಾರದ ಮನೆ ತಕಲ್ಲ ಉಬಾರು ಕೊಯ್ಲ ಬಟ್ಟು ಮಜಲ್ ತಕಲ್ಲ ಕೊರ್ನಾಡು ಗೊತ್ತ ಬಂಡಾರದ ಮನೆ ಸ್ವಯಂ ಸೋಮನಾಥ್ ನಾಯ್ಕರ್ನರ್ಲು ಚಂದ್ರ ಕಾರೆಟಿ ಉಬಾರು ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸರ್ನರ್ಲು ಸೂರ್ಯ ಕಾರೆಟಿ ನಿತೇಶ್ ಕೋಟ್ಯಾನ್ ರೋರಿಡೆ ಬರೋಣ ಕಮಲ ಸಮಿತಿ ಅಧ್ಯಕ್ಷ ನಿತೇಶ್ ಕೋಟ್ಯಾನ್ ಅಣ್ಣ ಮುಡಾರು ಕೊಂಡಿಬೆಟ್ಟದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳ ಬಿ ಅಣ್ಣ ನಿಗಲು ಬರಡು ಮುಡಾರು ಕೊಂಡಿಬೆಟ್ಟು ಹಳೆ ಅಂಗಡಿ ಕೊಪ್ಪಳ ಬಿ ಕಕ್ಕೆ ಬದವು ಕಕ್ಕೆ ಎ ಕಾರ್ಕಾಳ ನೆಕ್ಲಾಜ್ ಗೊತ್ತು ಬಿ ಅಣ್ಣ ಬಲ್ಲುದೇ ಇಲ್ಲ ಸಾಲದ ಬೇರೆ ನಾವರ್ದೆ ಇಲ್ಲೇ ವಿಭಾಗದ ಸಾಲದಕ್ಕಲ್ಲ ಅಣ್ಣ ನಾವರ್ದೆ ಇಲ್ಲ ಸಾಲದಕ್ಕಲ್ಲ ಬಲೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರ್ನ ವಂಜನೆ ನಂಬರ್ ದಿರ್ಲೋಳ ಏನಕಲ್ಲು ತುಷಾನ್ ಕರುಣಾಕರನಿರ್ಲು ಅಣ್ಣ ನಿಕುಲ್ ಸುರುತ ಸಾಲಕ್ಕೆ ನಾವರ್ದೆ ಇಲ್ಲೇ ವಿಭಾಗದ ಸಾಲಕ್ಕೆ ಬರಡು ಆಯ್ತು ಬೇರೆ ನಿಟ್ಟ ಪರಪಾಡಿ ಬಿ ಬಂಗಾಡಿ ದೇವ್ಪಾಲ್ ನಿಕುಲ ತಯಾರದಿಪ್ಪಡು ಹಲೋ ಓ ಇತ್ತೆ ಕೂರ್ನಾಡು ಗೊತ್ತಿಲ್ಲ ಉಬಾರ್ ಕೊಯ್ಲನಾ ಅಂದ್ ಎರಡ್ಮನೆ ಸಾಲ್ ಕೂರ್ನಾಡು ಗೊತ್ತು ಬಂಡಾರ ಮನೆ ಸ್ವಯಂ ಸೋಮನಾಥ ನಾಯ್ಕರ್ನಲ್ಲಿ ಚಂದ್ರಕರೆ 35 ವರ್ಷದ ಸೂರ್ಯಚಂದ್ರ ನಮ್ಮನೊಟ್ಟಿಗೂ ಜೊತೆಗೆ ರಮೇಶ್ ದಾಸ್ ಬಂಟ್ವಾಳ ಕಾಂಗ್ರೆಸ್ ಎಸ್ಸಿ ಘಟಕದ ಅಧ್ಯಕ್ಷರು ಮೆರಗು ಈ ಒಂದು ಕಂಬಳ ಸಮಿತಿಯ ಪರವಾದ ಅರ್ಥ ಪಿರ್ತಿದ ಸುಲ್ಮಿನ ಸಂದಾಯಿತ ಮತ್ತೊಂದು ಈ ಲೇಸಕ್ಕೆ ಮೋಕೆಡೆದುಕೊಂಡಿಲ್ಲ ಶ್ರೀತರಿಗೆ ಜಯಂತ್ ಮೇರೆ ಗೌರವದ ಶಾಲೆಯನ್ನು ಪಾರ್ದು ಈ ಲೇಸಕ್ಕೆ ಮೋಕೆಡೆ ಕಣಪ್ಪಲಾದಿರ ನಿಶಮರ್ನಾಗ್ಲಿ ದಯచేసి ಗಮನಿಸೋಡು ಕಣಪ್ಪಲಾದಿರ ನಿಶಮರ್ನಾಗ್ಲಿ ಮಾತಿರ್ಲೋರು ಇಡಕ್ಕೆ ಬರೋಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಹಂಗರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ರ್ ಎ ಹಂಗರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ರ್ ಬಿ ದಯಮಲ್ತದ ಮೂಜ್ ಜೊತೆರ್ಲನಾಗೆಲ್ಲ ಬರೋಡಣ್ಣ ಬೋಳಾರ ಹಂಕರ್ಜಾಲ್ ಎ ಹಂಗರ್ಜಾಲ್ ಬಿ ಹಲೋ ಓ ಬೋಳಾರದಕ್ಕಲು ಮೂಲುಳ್ಳೇರಿ ಒಂಜಿ ಪಾಸ್ ಉಂಡ ತಕಲ್ನಾ ಅಗಲ ಪಾಸ್ ಆತಂ ಗೆತೆ ಒಂಜಿ ಪಾಸ್ ಉಂಡು ಪಾಸ್ ಮುಗಿದಿತ್ತಂದ ಗಿಡವರೆಜ್ಜಿ ನನ್ನ ನೀರು ತೂದು ಕೊರ್ನ ಬಹುಮಾನಕ್ಕೆ ಗಿಡ ರೆಪ್ಪುನ ಪಾಸ್ ಒರಿದಿತ್ತಂದ ಮಾತ್ರ ಗಿಡಪರ ಅವಕಾಶ ದಯಮಲ್ತದ ಗಮನಿಸಲೆ ಏತ್ ಸತಿ ಗಿಡ ಟಿಕ್ ಮಲ್ತೊಂದರತ ಅನಂದ ಹಲೋ ಓ ಅವರ ಮೂಲು ಎರಡು ಲಕ್ಕನ ಗಣೆ ಬೋರಿಯರು ಅವು ಪಾಸ್ ಆಯ್ಜಿಂದ ಹೊರ ಗಿಡ ಇರು ಕೂಡ ಹಾಕಲು ಇತ್ತ ಅಂಚೆ ಒಂಜಿ ಪಾಸ್ ಒರಿದೇನೆ ಗೇಟ್ ದಲ್ಪ ಪಂದು ಬತ್ತು ಗಿಡ ಇರು ಗೇಟ್ ದಲ್ಪ ಪಂದು ಬತ್ತು ಯಾನ್ ಎರಡೆ ಕಡ್ದು ಕೈನ ಮನಿ ಪಾಸ್ ಉಂಡ ಅಂತ ಸುರು ಕೇನ್ಯ ಅಂದೆ ಚರ್ಚೆಗೆ ಅವಕಾಶ ಐಕಾಗ್ಲಿ ನೀಡಿಲ್ಲ ಎತ್ತ ನಾನು ಇತ್ತ ಮೂಲು ಗಂತಡ್ ಲಕ್ಕನಗನೆ ಬೋರ್ನ ಗಿಡವರ ಉಂಡ ಇಜ್ಜ ಒಂಜಿ ಪಾಸ್ ವಿಜಯನ ಫಲ ಇಡ ಒತ್ತುದು ರಡ್ಡು ಬಕ್ಕರ್ ಏರು ಪಾರ್ ಬತ್ತದ ಬೋರ್ಂಡಲ್ಲ ಗಿಡವರ ಇಜ್ಜಿ ಲಕ್ಕದ ಫಲ ಈಗ ಕಾರ್ ಕೊಡಿ ಕಾರ್ ಕೊಡ್ತಿರಂದ ಗಿಡವರ ಇಜ್ಜಣ್ಣ ದಯಮಲ್ತ ಗಮನಿಸಲೆ ಅವಳು ಫಲ ಕಡಿ ಕಾರ್ ಕೊರೋಡನ ದುಂಬೆ ಉಂಡ ಮಾತ್ರ ಗಿಡವರ ಇಪ್ಪನು ಚರ್ಚೆಗೆ ಅವಕಾಶ ಜೈಕಾಗ್ಲಿಲ್ಲ ಎತ್ತನ
ಕುರ್ನಾಡುಗುತ್ತು ಬಂಡಾರದ ಮನೆ ಸ್ವಯಂ ಸೋಮನಾಥ್ ನಾಯ್ಕ ಎರ್ನೆರ್ಲು ಚಂದ್ರ ಕರೆಟ್ ಒಬಾರು ಕೊಯ್ಲ ಬೊಟ್ಟು ಮಜಲ ನಿವಾಸ ರಮೇಶ್ ದಾಸ್ ಎರ್ನೆರ್ಲು ಸೂರ್ಯ ಕರೆಟ್ ಒಂತ ಗಟ್ಟಿ ಮಲ್ ಉತ್ತಲೇ ಒಂದು ಪತ್ತೊಲ್ಲೆ ಮುಪ್ಪತ್ತೊಂದನೇ ವರ್ಷದ ಸೂರ್ಯಚಿತ್ರ ಚಂದ್ರ ಜೋಡುಕರ ಕಂಬಳದ ನಮ್ಮ ನಟ ಜೊತೆ ಹತ್ತಿರಿ ಪ್ರಭಚಂದ್ರ ಆರಿಗ ಬೆಳ್ಳಿ ಬಿಟ್ಟು ಬಜ್ರೆ ಮೆರಗು ಅರ್ಥಪಿರ್ತಿದ ಸೊಲ್ಮಿನ ಸಂದೈತ ಮತ್ತೊಂದು ಎಂಜಲೇಸಿಗೆ ಮೋಗೆಳೆದುಕೊಂಡಿಲ್ಲ ಅಂಜನೆ ನಮ್ಮ ನೊಟ್ಟಿಗೂ ಕುಡರಿ ಬಿನ್ನೆ ಜೊತೆ ಹತ್ತಿರಿ ಧರ್ಮ ಸಾಮ್ರಾಜ್ ಅಳದಂಗಡಿ ಮೆರಗಿಲ ಎಂಜಲೇಸಿಗೆ ಮೋಗೆಳೆದುಕೊಂಡಿಲ್ಲ ಅಂಜನೆ ಸಜೋಶ್ ಕುಮಾರ್ ಪೆರ್ಮಣ್ಣು ಪ್ರಗತಿಪರ ಕೃಷಿಕರು ಮೆರಗಿಲ ಅರ್ಥಪಿರ್ತಿದ ಸೊಲ್ಮಿನ ಸಂದೈತ ಮತ್ತೊಂದು ಎಂಜಲೇಸಿಗೆ ಮೋಗೆಳೆದುಕೊಂಡಿಲ್ಲ ಈ 3 ಜನ ಬಿನ್ನೆರಗಿಲ ಈ ಕಂಬಳ ಸಮಿತಿದ ಗುರುಕಾರರು ನಿತೀಶ್ ಎಚ್ ಕೋಟೆಯ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಯೋಜನೆಸಿಗೆ ಮೋಕಿಡಿದುಕೊಂಡು ಪಡೆದಕ್ಕೆ ಅನ್ನೋದಿಲ್ಲ ನಿಗುಲಂತ ಬಿರಬಲೆ ಇದೆ ನಡುಕು ಬರ್ಪರೆ ಅಣ್ಣ ಒಂತ ಗಟ್ಟಿ ಮಲ್ ಉತ್ತಲೆ ನಿಗುಲು ಕಂಬಳ ನಮ್ಮನೊಟ್ಟಿಗೆ ಜೊತೆಯಾದರು ಸುಭಾಷ್ ಚಂದ್ರ ರೈ ಪಡ್ಡೋಡಿ ಗೊತ್ತು ಮೆರೆಗಲ ಈ ಕಂಬಳ ಸಮಿತಿದ ಪರವಾದ ಅರ್ಥ ಪಿರ್ತಿದ ಸೊಲ್ಮೇನ ಸಂದೈ ತೊಂಬತ್ತೊಂದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ ಶ್ರೀಯುತರಿಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ನಿತೀಶ್ ಎಚ್ ಕೋಟೆಯ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೆ ಅನ್ನೋದಿಲ್ಲ ಅಣ್ಣ ಒಂಜಿ ಒಂತ ಗಟ್ಟಿ ಮಲ್ ತುತ್ತಲೆ ರೆಡ್ ಬಾಲ್ ತಕ್ಕಲ ಒಂತವರ ಪನ್ನೆರಡು ಒಂತವಡೆ ಒಂತ ಗಟ್ಟಿ ಮಲ್ ತುತ್ತಲೆ ಅಣ್ಣ ಒಂತ ಗಟ್ಟಿ ಮಲ್ ತುತ್ತಲೆ ಎಡೆಗೆ ಬರ್ತಾರೆ ಕೋರ್ನಾಡ್ಗುತ್ತ ಬಂಡಾರ ಮನೆ ಸ್ವಯಂ ಸೋಮನಾಥ್ ನಾಯ್ಕರ್ನರು ಚಂದ್ರ ಕರೆಟ್ ಉಬಾರ್ ಕೊಯ್ಲ ಬೊಟ್ಟಮಜಲ್ ನಿವಾಸ ರಮೇಶ್ ದಾಸರ್ನರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರುತ್ತ ಕೋರ್ನಾಡ್ಗುತ್ತ ಬಂಡಾರ ಮನೆ ಸ್ವಯಂ ಸೋಮನಾಥ ನಾಯ್ಕರ್ನರ್ಲು 1450 ನಿತೇಶ್ ಕೋಟ್ಯಾನ್ ಇಡಬಲೆಗೆ ಕೊಂಡುಬಿಟ್ಟು ಹಳೆ ಅಂಗಡಿ ಕೊಪ್ಪಳ ಮುಡಾರು ಕೊಂಡುಬಿಟ್ಟದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ
ಕಟೇಲು ಕೊಡತುರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರ್ನ ನಾವರದಲ್ಲಿ ವಿಭಾಗದ ಒತ್ತೇರ್ಲು ಏರೇ ಕಟೇಲು ಕೊಡತುರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರ್ನ ನಾವರದಲ್ಲಿ ಒತ್ತೇರ್ಲು ಕಟೀಲ್ ಕೊಡತ್ತರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರ್ ನೆರ್ಲು ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟೆ ಅಂಡ್ರನ ಒಂಜಿನ ನಂಬರ್ದ ಬಲುದಲ್ಲಿ ಒತ್ತೇರ್ಲು ಏನಣ್ಣ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟೆ ಅಂದ್ರೆ ಒಂಜಿನ ಬರ್ದಿರ್ಲು ಅಣ್ಣ ಬಲೆ ಸಾಲಗುಲ್ ಬಲೆ ಅಣ್ಣ ಒತ್ತೇರ್ಲು ನಿಂಗೆ ತಡಮಲ್ ಪರಜ್ಜಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಒತ್ತೇರ್ಲು ಚಂದ್ರ ಕರೆಟ್ ನಿತೇಶ್ ಕೋಟ್ಯಾನ್ ರೇ ಲಯನ್ ನಿತೇಶ್ ಕೋಟ್ಯಾನ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಒತ್ತೇರ್ಲು ಅಣ್ಣ ಸಾಲದಕ್ಕೂ ಬಲೆ ಮುಡಾರುಕೊಂಡು ಬಿಟ್ಟು ಶರಣ ಪೂಜಾರನರು ಸೂರ್ಯ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ಬಲ್ ಬಿಚ್ಚಕೋರು ರಡ್ ಪಾಲಕಲ ಮುಡಾರುಕೊಂಡು ಬಿಟ್ಟು ತಕ್ಕಲು ಸೂರ್ಯ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ಬಿ ಚಂದ್ರ ಕರೆಟ್ ಅಣ್ಣ ಕಕ್ಕೆ ಬದವು ಕಕ್ಕೆ ಎ ಕಾರ್ಕಾಳ ನೆಕ್ಲಾಜ್ ಗುತ್ತು ಬಿ ನಿಕಲ್ ಬರಡು ಅಣ್ಣ ನಾವಡದಲ್ಲಿ ವಿಭಾಗದ ಸಾಲದಾಗಲು ಅಣ್ಣ ಕಲ್ಲೆ ನಿತೇಶ್ ಕೋಟ್ಯಾನ್ ರೈಡ್ ಬರ್ಪಾರ ನಿತೇಶ್ ಕೋಟ್ಯಾನ್ ಕಲ್ಲೇರಿ ದಿಲೀಪೇರ್ ಈ ತರಕ್ಕೆ ಬರೋಡಿರು ಅಣ್ಣ ನಾವಡದಲ್ಲಿ ಸಾಲದಾಗಲು ನಿತೇಶ್ ಪುಣ್ಯಾಲು ಉದಯ್ ಕುಮಾರ್ ಶೆಟ್ರ್ನ ನಂಬರ್ದಲ್ಲೋ ಏಣಕ್ಕಲ್ಲು ತುಷಾನ್ ಕರುಣಾಕರನ ಅಣ್ಣ ನಾವಡದಲ್ಲಿ ವಿಭಾಗದ ಸುರುತ ಸರ್ತಿದ ಸಾಲಗೆ ಸುರುತ ಸಾಲಗೆ ನಿಕೊಳ್ತಾ ಇರೋದು ಬರಡು ಆಯ್ತಾ ಬರೀಕ್ ನೆಟ್ಟ ಪರಪ್ಪಾಡಿ ಬಿ ಬಂಗಾಡಿ ದೇವಪಾಲ್ ಅಣ್ಣ ನಾವಡದಲ್ಲಿ ಸಾಲದಾಗಲು ಬಲಣ್ಣ ಬಲೆ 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 ಬಿಚ್ಚಕೋರ್ಲ ಮುಡಾರುಕೊಂಡು ಬಿಟ್ಟು ಶರಣ ಪೂಜಾರನರು ಸೂರ್ಯ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ನಾವಡದಲ್ಲಿ ಸಾಲದಾಗಲು ಮುನಿಯಾಲ್ ತಕೊಲ್ಲ ಏನೇ ಕಾಲ ದಕ್ಕಲು ಅಣ್ಣ ಸುರುತ ಸಾಲಗೆ ನಿಕೊಳ್ತಾ ಇರೋದು ಬರಡು ನಿಟ್ಟ ಪರಪ್ಪಾಡಿ ಬಿ ಬಂಗಾಡಿ ದೇವಪಾಲ್ ಕನ್ನಡಿಕಟ್ಟೆ ಕಾಶಿಪಟ್ಟಣ ಮಜಲು ಬೆಳುವಾಯಿ ಉಮನೊಟ್ಟು ಮರೋಡಿ ಕೆಳಗಿನ ಮನೆ ಬೊಮ್ಮರಬೆಟ್ಟು ಯುವ ಬಂಧುವರ ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ ಅಣ್ಣ ನಾವಡದಲ್ಲಿ ಸಾಲದಾಗಲ್ಲ ಬಲೆ ಬಲೆ ಬಲೆ
ಅಣ್ಣ ನಾವರ್ದೆಲೆ ಸಾಲದಕಲು ಬರ್ಲುದೈಲ್ಯ ವಿಭಾಗಡೆ ಈ ಸಾಲ ಬಿಡ್ತು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ನಾವರ್ದೆಲೆ ಸಾಲದಕಲು ತಯಾರದ ಬಲೆ ತಡ ಮಲ್ಪರೆಜಿ ಬಿಡ್ರಾಣೆ ರೆಡ್ ಪಾಲ್ದಕು ಬಿಡ್ರಾಣೆ ಒಂತ ಸರಿ ಮತ್ತು ಉತ್ತಲ ಎಡೆಗಿ ನಡಪ ಉಂದಾಯ ಪೋಪಾರ ಕೊಡ್ತಾರೆ ಸಾಲರ್ಲ ಅನ್ನಂದು ಮುಡಾರ್ ಕೊಂಡಿ ಬೆಟ್ಟಿ ಶರಣ್ ಪೂಜಾರ್ಲ ಹಳೆಂಗಡಿ ಕೊಪ್ಪಳ ನಂದ ಹೋಗ್ಲ ಕೃತಿ ಕೃಷ್ಣ ಪೂಜಾರ್ ರೆಡ್ಡ ನಂಬರ್ ಇರಲ್ಲ ಅದೇ ಅನ್ನಂದು ಸೂರ್ಯಕರತ್ತ ಮುಡಾರ್ ಕೊಂಡಿ ಬೆಟ್ಟಿ ಶರಣ್ ಪೂಜಾರನೆರಲು 1299 1457 ಕಕ್ಕಬದವು ಕಕ್ಕ ಚತುರ್ವಿ ಭಾನುವಿ ಎಂಡ್ರೈಕ್ಲನ ವಂಜನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಕಾರ್ಕಾಳ ನೆಕ್ಲೇಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಟರ್ನ ರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ಬಲ ಬಿಚ್ಚಗೊರ್ಲೆ ಸೂರ್ಯಕರೆ ಕಕ್ಕಬದವು ಕಕ್ಕ ಚತುರ್ವಿ ಭಾನುವಿ ಎಂಡ್ರೈಕ್ಲನ ವಂಜನ ನಂಬರ್ದಲ್ಲಿಗೆ ಚಂದ್ರಕರೆ ಕಾರ್ಕಾಳ ನೆಕ್ಲೇಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಟರ್ನ ರಡ ನಂಬರ್ದಲ್ಲಿಗೆ ಅಣ್ಣ ನಾವಡದಲ್ಲಿ ಸಾಲದಕಲ ಬಲ್ಲುದ ಎಲ್ಲಿಯ ವಿಭಾಗದ ಅಕೇರಿದ ಸಾಲದಿರಲು ಕರೆಟುಲ್ಲ ಅಣ್ಣ ನಾವಡದಲ್ಲಿ ಸುರುತ ಸಾಲದಕಲ ಬಲಣ ಬಲೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ ವಂಜನ ನಂಬರ್ದಲ್ಲಿಗಲ ಏಣಕಲ್ಲು ತುಷಾನ್ ಕರುಣಾಕರಗಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಟರ್ನ ರಡ ನಂಬರ್ದಲ್ಲಿಗಲ ಬಂಗಾಡಿ ದೇವಪಾಲ್ ತಿಲಕ್ ದಿನಕ್ ರಾಜರಗಲ ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫರಗಲ ಕಾಶಿಪಟ್ನ ಮಜಲು ಅಶೋಕ್ ಸುಂದರ್ ಶೆಟ್ರಗಲ ಬೆಳವಾಯಿ ಉಮನೊಟ್ಟು ಶಿವರಾಮ್ ಹೆಗ್ಡೆರಗಲ ಮರೋಡಿ ಕೆಳಗಿನ ಮನೆ ಕೃತಿಶಾಣ್ಯ ಪೂಜಾರನ ವಂಜನೆ ನಂಬರ್ದಲ್ಲಿಗಲ ಅಣ್ಣ ನಾವಡದಲ್ಲಿ ಸಾಲದಕಲ ಬಲಣ ಬಲೆ ಕರೆತೊಲ ಬಲೆ ಮುನಿಯಾಲು ಏನೇ ಕಲ್ಲು ಅಣ್ಣ ಸುರುತ ಸಾಲದಕಲು ಬಲೆ ಕಕ್ಕಪದವು ಕಕ್ಕೆ ಚತುರ್ವಿ ಭಾನುವಿ ಎಂಡ್ರೈಕ್ಲನ ವಂಜನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಕಾರ್ಕಾಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟಿ ಆಂಟರ್ನ ರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ಒಂತ ಗಟ್ಟಿ ಮಲ್ ತುತ್ತಲ್ಲ ಅಡಿಗೆ ಅಣ್ಣ ಮುನಿಯಾಲ್ ದಕ್ಕಲವು ಏಣೆ ಕಲ್ಲು ದಕ್ಕಲು ಬಲೆ ಕರೆತೊಲ ಬಲೆ
ಅಣ್ಣ ಬಿಡ್ರಾಣೆ ಅಂತ ಗಟ್ಟಿ ಮಾಲ್ ತುತ್ತ ಅವರೊಡೆಗೆ ಬರ್ತಾರೆ ಕಕ್ಕೆ ಬದವು ಕಕ್ಕೆ ಛತ್ರವಿ ಬಾನಮಿ ಅನ್ ರೈಕಲ್ ಸೂರ್ಯ ಕರೆಕ್ಟ್ ಕಾರ್ಕಳ ನಕಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯ ಅನ್ರ ಬಿ ಇರ್ಲು ತಂದ್ರೆ ಕರೆಕ್ಟ್ ಸೂರ್ಯ ಕರುತ್ತ ಕಕ್ಕೆ ಬದವು ಕಕ್ಕೆ ಛತ್ರವಿ ಬಾನಮಿ ಅನ್ ರೈಕಲ್ ಮುಂದಿನ ನಂಬರ್ ಇರಲು 14081420 ಅಣ್ಣ ನಾವಡದಲ್ಲಿ ಸಾಲ ತಗಲವು ಬಲೆ ಅಣ್ಣ ಮುನಿಗಾಲ್ ತಗಲವು ಏಣೆ ಕಲ್ಲು ತಗಲವು ಅಣ್ಣ ಬಲೆ ಅಣ್ಣ ಮುನಿಯಾಲ್ ಬಲೆ ಮುನಿಯಾಲ್ ತಗಲು ಅಣ್ಣ ನಿಟ್ಟ ಪರಪಾಡಿ ಬಿ ಬಂಗಾಡಿ ದೇವಪಾಲ್ ಅಣ್ಣ ಬರೋಡು ನಿಖಲ ಬರೋಡು ಅಣ್ಣ ನಾವಡದಲ್ಲಿ ವಿಭಾಗದ ಸಾಲ ತಗಲು ಬಲಣ್ಣ ಬಲೆ ನಾವಡದಲ್ಲಿ ವಿಭಾಗದ 10 ಸಾಲು ಉಂಟು 10 ಸಾಲದ ಬೆರಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಆಯ್ತಾ ಬೆರಕೆ ಬೇರೆ ನಾವಡದಲ್ಲಿ ವಿಭಾಗದ ಸಾಲು ಅಣ್ಣ ನಾವಡದಲ್ಲಿ ಸಾಲ ತಗಲು ಬಲೆ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನರ ಒಂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಏಣಕಲ್ಲು ತುಷಾನ್ ಕರುಣಾಕರನಿರಲು ಚಂದ್ರ ಕರೆಟ್ ಅಣ್ಣ ನಿಟ್ಟ ಪರಪಾಡಿ ಬಿ ಬಂಗಾಡಿ ದೇವಪಾಲ್ ಬಲೆ ಕರುತ್ತಲ ಬಲೆ ಬಂಗಾಡಿ ದೇವಪಾಲ್ ದಕ್ಕಲು ಬರ್ತೀರ ಅಣ್ಣ ನಿಟ್ಟ ಪರಪಾಡಿ ದಕ್ಕಲು ನಿಟ್ಟ ಪರಪಾಡಿ ಬಿ ಅಣ್ಣ ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫರ್ ನೆರಳು ಕಾಶಿಪಟ್ನ ಮಜಲು ಅಶೋಕ್ ಸುಂದರ್ ಶೆಟ್ ನೆರಳು ಅಣ್ಣ ನಿಖಲ ಬರಡು ಆಯ್ತು ಬೆರಕ್ ಬೆಳವಾಯಿ ಒಮನಟ್ಟು ತ್ರಿಷಾ ಶಿವರಾಮ್ ಹೆಗ್ಡೆರ್ಲ ಮರೋಡ ಕೆಳಗಿನ ಮನೆ ಕೃತೇಶ್ ಅನೆ ಪೂಜಾರನ ವಂಜಿನ ನಂಬರ್ದಲ್ಲೋ ಅಣ್ಣ ನಿಖಲ ತಾರದು ಬರಡು ಬೇಣೂರು ಪೆರ್ಮುಡದ 31ನೇ ವರ್ಷದ ಕಂಬಳೋತ್ಸವದ ಈ ಸಭಾ ವೇದಿಕೆಗೆ ಪೊರ್ತುಡು ಚಂದ್ರಕರೆ ಎಣೆಕಲ್ಲು ತುಷಾನ್ ಸಭಾ ವೇದಿಕೆಗೆ ನಮ್ಮಡಪ್ಪ ಜೊತೆ ಆತನಾರ ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಜಿಲ್ಲಾ ಕಮಲ ಸಮಿತಿದ ಅಧ್ಯಕ್ಷರು ದಿನಕರಾಜರ್ನೆಲ್ಲ ಬರಡು ಬೆಳಪು ಗ್ರಾಮ ಪಂಚಾಯತ್ನ ಒಂದು ಮಾದರಿ ಗ್ರಾಮ ಪಂಚಾಯತಿ ಆದ ಮಲ್ತಿನಾರೆ ಅಧ್ಯಕ್ಷೆಯಾದ ಗ್ರಾಮ ಪಂಚಾಯತಿ ಅಭಿವೃದ್ಧಿದ ಪತ್ತಡು ಮುಂಚೂಣಿಡಿಪಿನಂಚಿನ ಬರೀ ನಾಯಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರಲಾದಿಪ್ಪನಾರೆ ಐಕರ ಬಾಬಾ ಕಾಂತಾಬಾರ ಬೂದಾಬಾರ ಜೋಡಕರ ಕಂಬಳ ಕೂಟದ ಅಧ್ಯಕ್ಷರಲಾದಿಪ್ಪನಂಚಿನ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟಿ ಪೊರ್ತುಡು ವೇದಿಕೆಡೆ ಉಪಸ್ಥಿತರಾದುಳ್ಳರೆ ದೇವಿ ಪ್ರಸಾದ್ ಶೆಟ್ಟರ್ನೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ ಎಸ್ಎಸ್ಸಿ ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರಲಾದಿಪ್ಪನಂಚಿನ ಗೌರವಾನ್ವಿತ ದೇವಿ ಪ್ರಸಾದ್ ಶೆಟ್ಟಿಗೆ ಗೌರವದ ಶಾಲನ್ನು ಪಾಡಿದೆ ಈ ಕಂಬಳ ಕೂಟಕ್ಕೆ ಮೋಕೆ ಎದುಕೊಂಡು ಪಣದೆ ಲಯನ್ ನಿತೀಶ್ ಕೋಟಿ ಅಂತ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಭಾರತೀಯ ಭೂಸೇನದ ಡೆಲ್ಲಿ ಘಟಕದ ಮೊಹಮ್ಮದ್ ಹ್ಯಾರಿಸ್ ಇಂಬೆರ್ಲಾ ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾದಲ್ಲಿ ಭಾರತೀಯ ಭೂಸೇನದ ಮೊಹಮ್ಮದ್ ಹ್ಯಾರಿಸ್ ಎಂಬರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ. ಇನಿ ಗಡಿ ಕಾಪುನಂಚಿನ ಮೊರಿ ಸೇವಕಿಯಾದ ಸೇನೆ ನಿಪುಣಂಚಿನ ಗೌರವಾನ್ವಿತ ಮೊಹಮ್ಮದ್ ಹ್ಯಾರಿಸ್ ಎಂಬರಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಹಲೋ 31ನೇ ವರ್ಷದ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕುಟ್ಟಡು ನಾಯರದ ಮಲ್ಲ ವಿಭಾಗದ 22 ಜೊತೆಗಳು ಪಾಲು ಪಡೆದಿದ್ದಾರಣ್ಣ 14 ಜೊತೆಗಳು ಕೂಟುಡೋರಿದ್ದಾರೆ. ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಕಕ್ಕೆ ಬದವು ಮೈರಾಶಿ ಅರುಷ್ ರಂಜಿತ್ ಪೂಜಾರ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ ಎರ್ಲನ ಪರವಾದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಸಿ ಎರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಎರ್ಲನ ಪರವಾದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ
ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಎ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಬಿ ಇರ್ಲನ ಪರವಾದ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗೆರೆ ಭಾರ್ಯ ಬಲ್ಲಿದಡ ಗುತ್ತೆಂಡ ಬಾಲಕ್ಕ ಡೊಂಬಯ್ಯ ಗೌಡ್ರೆ ಇರುವೈಲ್ಪಾಣಿಲ ಬಾಡ ಪೂಜಾರ್ರೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ ಚೈತ್ರ ಸುವರ್ಣರೆ ವೇಣೂರು ಗುಂಡೂರಿ ನಮ್ಮ ಜವಣೆರೆ ಬೆಳ್ಳೂರು ಮಠ ವೆಂಕಪ್ಪ ದೇವಶೆಟ್ರೆ ಸಾಣೂರು ಸುಂದರ ಕೆ ಆಚಾರ್ ನಾವೆರ್ದ ಮಲ್ಲಿರ್ಲನ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಕಡನಲ ದಾಮಣ್ಣೆ ವೇದಿಕೆಡೆ ಮಡಪ ಪಾಲ್ಪಡೆ ನಿಪುಣಚಿನ ಬೆಳಪು ದೇವಪ್ರಸಾದ್ ಶೆಟ್ಟಿ ಕಾರ್ಯಕ್ರಮದ ಶುಭ ಹಾರೈಕೆ ಮಲ್ಪಡ ಬಂದಕ್ಕೆ ನಂದಲೆ ಒಂತೆ ಗಟ್ಟಿ ಮಲ್ತುತ್ತಲೆ ಅಣ್ಣ ನಿಟ್ಟ ಬರಪಾಡಿದಕಲ ಬತ್ತರಾ ನಿಟ್ಟ ಬರಪಾಡಿ ಬಿ ಹಲೋ ಓ ಸ್ಟೇಜ್ ಇಡಿ ಭಾಷಣ ಒಂದುಂಡು ವೇಣೂರು ಪೆರ್ಮುಡೆ 31ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರ ಕಂಬಳದ ಈ ಒಂಜಿ ಸುಸಂದರ್ಭಡು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ನಿತೀಶ್ ಎಚ್ ಕೋಟ್ಯಾನ್ರ ಮೇರ್ನ ನೇತೃತ್ವಡು ವಸಂತ್ ಬಂಗೇರ್ರ ಈ ಭಾಗದ ಒರಿ ಅತ್ಯುತ್ತಮ ಜನನಾಯಕಿಯಾದ ಕೆಲಸ ಮಲ್ದಿನಾರು ಆರ್ನ ಗೌರವಾಧ್ಯಕ್ಷತೆಡು ನಡಪುನಂಚಿನ ಈ ಒಂಜಿ ಕಂಬಳಕೂಟ ಬಾರಿ ಯಶಸ್ವಿಯಾದ ಈ ಭಾಗದ ಜನಕಲ್ನ ಮಾತೆರ್ನಲ ಸಾಕಾರೋಡು ನಡತುಂದುಂಡು ಈ ಕಂಬಳ ತುಳುನಾಡದ ಇತಿಹಾಸನು ಹೊಸ ಮೆರುಗು ಕೊರಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಜಿಲ್ಲಾ ಕಂಬಳ ಸಮಿತಿ ಕಂಬಳ ಪೊರ್ಲಾದ ನಡಪೊಡು ಕಂಬಳ ಕೂಟಗೂ ಗೌರವ ತಿಕ್ಕೊಡು ಕಂಬಳೋಡು ಮಾತೆರ್ಲ ಸಮಾನತೆ ಪಂಪಿನ ನಿರ್ಧಾರಡು ಕೆಲಸ ಮಲ್ಪೊಡು ಕಂಬಳೋಡು ಏರ್ಲ ಬಡವೆ ಬಲ್ಲಿದೆ ಜಾತಿ ಧರ್ಮ ಭೇದದ ಅಂತಿನ ಒಂಜಿ ಈ ಒಂಜಿ ಕೂಟೋಡು ನಮ್ಮ ಮಾತೆರ್ಲ ಸೇರ್ದ ಕೆಲಸ ಮಲ್ತಂಡ ಕಂಬಳದ ಮೆರುಗು ನನಾತ ಎತ್ತರಗೂ ಏರುಡು ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತಿಸವಲೆ ಕಾವುಡು ಕಂಬಳೋಡು ಹೊಸ ವಿಧಾನಗಳನ್ನು ಅತ್ಯಾಧುನಿಕ ರೀತಿಯಲ್ಲಿ ಅನುಷ್ಠಾನ ಮಲ್ಪೋಡು ಪಂಪಿನ ಇರಾದೆ ನಮ್ಮ ಕಂಬಳ ಸಮಿತಿಗುಂಡು ಈ ಸರಿ ಪೊಸತ್ ಮೂಜಿ ಕಂಬಳಲ ಸೇರ್ಪಡೆ ಆತಡೆ ಕಂಬಳ ಏತು ಆಪುಣ ಪಂಪಿನ ಮುಖ್ಯವಾದ ಕಂಬಳ ಏತು ಪೊರ್ಲುಡು ಏತು ಶಿಸ್ತುಬದ್ಧವಾದ ನಡತನ ಪಂಪಿನ ಅತ್ಯಂತ ಪ್ರಮುಖವಾದ ವಿಚಾರ ಇದು ಎರುತ್ತ ಯಜಮಾನರ ಕುಲಾದ ಪರ್ಯಾವು ಈ ಕಂಬಳೋಡು ಚಾಕ್ರಿ ಮಲ್ಪನ ವರ್ಗದ ಕುಲಾದ ಪರ್ಯಾವು ಎರು ಗಿಡಪನ ಕುಲಾದ ಪರ್ಯಾವು ತೀರ್ಪುಗಾರನ ಕುಲಾದ ಪರ್ಯಾವು ಬೇತ ಬೇತ ವರ್ಗದ ಕುಳು ಸೇರಣ ಅವಳು ಕಂಬಳ ಮಾತಿರ್ನಲ್ಲ ಒರಿಯಗೊರಿ ಸಾಕಾರ ಇತ್ತಂಡ ಅಲ್ಪ ಕಂಬಳ ಇದು ಕಂಬಳದ ಬಗ್ಗೆ ನಮ್ಮ ಟೀಕೆ ಮಲ್ಪನಿರ್ದು ಜಾಸ್ತಿ ಕಂಬಳದ ಪ್ರೀತಿ ಮಲ್ಪರೆ ಕಲ್ಪೋಡು ಕಂಬಳೋಡು ತೆರಿನ ಕುಲು ತೆರಿಯಂದಿ ಲೆಕ್ಕ ಕೆಲಸ ಮಲ್ತಂಡ ಅಲ್ಪ ನಮ್ಮ ಅನೇಕ ರೀತಿಯ ತೊಡಕನ್ನು ನಮ್ಮ ಎದುರಿಸೋಡಾಪುಂಡು ಇದು ಕಂಬಳ ವಾ ಮಟ್ಟಗೂ ಏರ್ದನ ಬಂದಾಗ ಮುರಡೆ ಬ್ಯಾಂಗ್ಳೂರು ನಡೆದಿನ ಕಂಬಳ ಇದು ನಮ್ಮ ರಾಜಧಾನಿ ನಮ್ಮ ಹಳ್ಳಿರ್ದು ರಾಜಧಾನಿಗೆ ಪೋತಿನಂಚಿನ ಕಂಬಳ ಇದು ಇಡೀ ರಾಜ್ಯದ ಜನಕುಲು ಈ ಕಂಬಳದ ಬಗ್ಗೆ ಗೌರವ ಕೊರಪಿನಂಚಿನ ಅವಕಾಶ ಅಂಡ್ ಇಡೀ ಸರ್ಕಾರ ಕಂಬಳದ ಪರವಾದ ಉಂತದ ಕೆಲಸ ಮಲ್ಪನಂಚಿನ ಅವಕಾಶ ಅಂಡ್ ಇದು ಕಂಬಳ ಬಂದಾಗ ನಮ್ಮ ತುಳುನಾಡದ ಗೌರವದ ಕ್ರೀಡೆ ಪಂಪಿನ ತೋಜಾದ ಕೊರಪಿನ ಒಂಜಿ ಅವಕಾಶ ಆತನು ಕಂಬಳ ಬ್ಯಾಂಗ್ಳೂರು ಪೋನಾಗ ಹಾಸನದಲ್ಪ ನಮ್ಮ ಮಾಜಿ ಸಚಿವರಾದ ರೇವಣ್ಣರು ಪನ್ಪೇರು ಎನ್ನ ಹಾಸನೋಡ್ಲ ಈ ಕಂಬಳನು ಮಲ್ಪೋಡು ಆ ಕಂಬಳ ಈತೊಂಜಿ ಪೊರ್ಲೋಡು ನಡಪುಣಂದು ಹೆಂಗ್ ಗೊತ್ತಿತ್ತು ಜೀನ್
ఇది కమ్లోడు వా వర్ಗದ ಜನಕುಲು ಕೃಷಿಕರಾದು ಪರೆವು ಮಹಿಳೆಯರಾದು ಪರೆವು ಯುವಕರಾದು ಪರೆವು ಮಾತೆರ್ಲ ಕಮ್ಲೋಗು ಆಕರ್ಷಿತರಾದುಲ್ಲೇರಿ ಇದು ಮುರಣಿ ನಮ್ಮ ಹೊನ್ನಾವರದ ಶಾಸಕರು ಬತ್ತಿನಾರು ಬಾಂಕಾಳ ವೈದ್ಯರ್ಲ ಸತೀಶ್ ಸೈಲ್ಲಪ್ಪನ್ ಪೇರು ಎಂಕುಲು ಹೊನ್ನಾವರೊಂಜಿ ಕಂಬಳ ಮಲ್ಪುವ ನಿಕಲ್ನ ಸಾಕಾರ ಬೋಡು ಬೊಂಬಾಯಿ ದಗುಲು ಪನ್ ಪೇರು ಎಂಕುಲು ಬೊಂಬಾಯಿಡೊಂಜಿ ಕಂಬಳ ಮಲ್ಪುವ ನೆಕ್ಕ ನಿಕಲ್ನ ಸಾಕಾರ ಬೋಡು ఇది కంబళ మాత కడెట్ల కొంచెం ఆకర్షణ యావొందుండు ఇది కూటోడు ಒಲ್ಪಲ ಒಮ್ಮೆ ರೀತಿಯ ವ್ಯತ್ಯಾಸ ಹೊಂದಲಿಕ್ಕೆ ತೂಪಿನ ಜವಾಬ್ದಾರಿ ಮಾತ ಕಂಬಳದ ಕಲೆಯಲ್ಲಿ ಉಂಡು ಇದು ಕಂಬಳದ ಕೂಟ ವಾ ರೀತಿಡು ನೆಕ್ ಎಡರು ತೊಡರು ಬಂದಾಗ ಇದು ಕಂಬಳ ಉಂತುಣೆ ಪನ್ಪಿನ ಸಂದರ್ಭ ಪೇಟದಕಲ್ನ ಸಮಸ್ಯೆ ಅನಗ ಮಾತೆರ್ಲ ಒಗ್ಗಟ್ಟಾದ ಹೋರಾಟ ಮಲ್ತದು ಈ ಕಂಬಳಗೂ ಸೂರ್ಯ ಚಂದ್ರ ಉಪನಮಟ್ಟ ಅಳಿವೇ ಇಜ್ಜಿ ಪನ್ಪಿನ ನಮ್ಮ ತೋಜಾದು ಕೊರ್ತ ಇದು ವೇಣೂರ್ದ ಕಂಬಳ ಕರೆದ 31ನೇ ವರ್ಷಡು ನಿರಂತರವಾದ ಅತ್ಯಂತ ಯಶಸ್ವಿಯಾದ ಯುವಕರನ್ನ ತಂಡದೊಟ್ಟಿಗೂ ಹಿರಿಯರನ್ನ ಮಾರ್ಗದರ್ಶನ ನಡಪದಂಚಿನ ಈ ಕಂಬಳ ಒಂದು ನನಾತ್ ಕೊರಲಾವಡು ಜಿಲ್ಲಾ ಕಂಬಳ ಸಮಿತಿ ಅನೇಕ ಹೊಸತನವನ್ನು ಕೊರಡು ಪನ್ಪಿನ ಉದ್ದೇಶ ದೀವೊಂದುಂಡು ಒಂದು ಹೂವ ಡಂಬಾಚಾರಗೂ ಅತ್ ಒಂಜಿ ಮಾತೆರೆಗಳ ತೋಜೋಡು ಪನ್ಪಿನ ವಿಚಾರಗೂ ಪಾತೆರ್ನ ಹತ್ತಿರ ಪನ್ಪಿನ ವಿಚಾರ ಇದು ಸ್ಕೈವೇಕ್ದ ರತ್ನಾಕರ್ ಯಾನ್ ನಿರ್ದೇಶನ ಮಲ್ದೆ ಮಾರ್ಗದರ್ಶನ ಮಲ್ದೆ ಮೂರೇ ಉಳ್ಳೇರಿ ನಮ್ಮ ಫೋಟೋ ಐಕ್ ಸರಿಯಾಯಿನಂಚಿನ ದಾದ ಬೋರ್ಡ್ ಅವಕ್ಕೆ ಜಿಲ್ಲಾ ಕಂಬಳ ಸಮಿತಿ ಐಕ್ ಸಹಕಾರ ಮಲ್ಪುಡು ಏರ್ಲ ಸಹಕಾರಕ್ಕೆ ಅನುಜ ಅದಾನಿಗಳು ಹೆಂಗೆ ಎನ್ನ ಕೋರಿಕೆಯ ಮೇರೆಗೆ ನಮ್ಮ ಸಂಪೂರ್ಣವಾದ ಗೇಟದ ವ್ಯವಸ್ಥೆಗೆ ಅಂಚನೆ ಫೋಟೋ ಫಿನಿಶಿಗೆ ಇತ್ತನೆ ರತ್ನಾಕರ್ಗೆ 3 ಲಕ್ಷ ರೂಪಾಯಿಲ ಎಂಗುಲು ಪಾವತಿ ಮಲ್ದ ಒಂದು ರೀತಿಡು ಆ ಕಂಬಳ ಸಮಿತಿ ಹೊಸ ಮೇರೆಗೂ ಕೊರಡು ಪಂಪಿನ ಉದ್ದೇಶ ನನಾದ ಸಹಕಾರ ಮಲ್ಪರೆಲ್ಲ ಎಂಗುಲು ಸಿದ್ಧವುಲ್ಲ ಕಂಬಳ ಸಮಯಗೂ ಸರಿಯಾದ ನಡಪಡು ಕಂಬಳೂರು ಶಿಸ್ತು ಪಾಲನೆ ಆವಡು ಕಂಬಳೂರು ಗುಂಪುಗಾರಿಕೆ ಉಪ್ಪರಬಲ್ಲಿ ಕಂಬಳೂರು ಉಲೈ ಒವೇ ರೀತಿದ ವ್ಯತ್ಯಾಸ ಬರ್ರೆಬಲ್ಲಿ ಪನ್ಪಿನೇ ಎಂಕಲ್ನ ಉದ್ದೇಶ ಒವ್ವ ರೀತಿ ಆರೆಬಲ್ಲಿ ನಮ್ಮ ಅರ್ಜುನಕುಲು ಹತ್ತಿರ ಜಡ್ಜ್ಮೆಂಟ್ ಕೊರ್ಪಿನ ಸಂದರ್ಭಡು ಒವ್ವ ರೀತಿಯ ಗೊಂದಲ ಆರೆಬಲ್ಲಿಂದ ಎಕ್ಸ್ಟ್ರಾ ಕೆಮರಾ ಪಾಡ್ನಂಚಿನ ವ್ಯವಸ್ಥೆಯನ್ನು ಮಲ್ಪಾದ ಐತೊಟ್ಟಿಗೂ ಫೋಟೋ ಫಿನಿಶದ ವ್ಯವಸ್ಥೆ ಚಾಲನೆ ಕೊರ್ತಾ ಮುರಣಿ ನನಾತ್ ಆವಿಷ್ಕಾರ ಆಪುಂಡಲ್ಲ ಎಂಕುಲು ಮಲ್ಪರೆ ಸಿದ್ಧಾದುಲ್ಲ ಇದು ಕಂಬಳ ಯಶಸ್ವಿಯಾದ ನಡಪಡು ನಾಂಡ ಕೆಲವೊಂಜಿ ಒಂಜಿ ರೀತಿಯ ಬದಲಾವಣೆ ಎಲ್ಲ ಮಲ್ಪಡು ಆ ಬದಲಾವಣೆಗೆ ನಿಗುಲು ಮಾತಿರಲ್ಲ ಕೈ ಜೋಡಿಸವಡು ಈ ಸಂದರ್ಭ ಪನೊಂದು ಇನಿ ಬೈದಿನಂಚಿನ ಮಾತ ಕಂಬಳದ ಯಜಮಾನರುಗಳಿಗೆ ಕಂಬಳದ ಕೂಟದ ಸಮಸ್ತ ಜನಕಲಿಗಳ ಅಭಿನಂದನೆ ಮಲ್ತೊಂದು ಈ ಬಾರಿ ಕಂಬಳಗು ಪ್ರತಿ ಒಂಜಿ ಕಂಬಳಗುಲ 10 ಲಕ್ಷ ರೂಪಾಯಿ ವಯಸ್ಸರಿ ಮುಟ್ಟ 5 ಲಕ್ಷ ರೂಪಾಯಿ ಸರ್ಕಾರ ಕೊರಪಿನಂಚಿನ ಒಂದು ವ್ಯವಸ್ಥೆ ಇತ್ತು ಈ ಸರಿ ಈ ಸರ್ಕಾರ ಎಂಗ್ಲು ಪೋದು ಸರ್ಕಾರದ ಗಮನ ಕಂದ ಈ ಮಂಜುನಾಥ್ ಭಂಡಾರ್ಲು ಅಂಚನೆ ನಮ್ಮ ಬೇತೆ ಬೇತೆ ಜನಪ್ರತಿನಿಧಿ ಚುನಾವಣೆ ಘೋಷಣೆ ನಿರ್ದೋಸ್ಕರ ಪಂಡ್ರೆ ಅಪ್ಪಜಿ ಮಾತ ಪಕ್ಷದ ಜನನಾಯಕರ ನಕಲೇನು ಜನಪ್ರತಿನಿಧಿಗಳನ್ನು ಸೇರ್ಸ ಒಂದು ಮುಖ್ಯಮಂತ್ರಿಗೆ ಅಂಚನೆ ನಮ್ಮ ಕ್ರೀಡಾ ಸಚಿವರಿಗೆ ಮನವಿ ಮಲ್ತದೆ ಪ್ರತಿ ಕಂಬಳುಗಳ 10 ಲಕ್ಷ ರೂಪಾಯಿ ಅನುದಾನದ ಕೊರಪಾವಡು ಪಂಪಿನ ವ್ಯವಸ್ಥೆಯನ್ನು ಪಂತ ಐಕಾಗಲು ಪೂರಕವಾದ ಸ್ಪಂದನ ಮಲ್ತದೆ 10 ಲಕ್ಷ ರೂಪಾಯಿ ಕೊರಪಿನಂಚಿನ ಕೆಲಸವನ್ನು ಮಲ್ದೇರಿ ಅವೇ ರೀತಿ ಪಿಲಿಕುಲೋಡು ಒಂದು 2 ಎಕರೆ ಜಾಗನ ನಮ್ಮ ಕಂಬಳ ಸಮಿತಿ ಕೇಂದ್ರ ಸರ್ಕಾರದ ಅಧಿಕೃತ ಕಂಬಳ ಆವಡುಂದು ಮನವಿ ಕೊಡ್ತೀನತ್ತು ನಮ್ಮ ಭರತ್ ಶೆಟ್ಟಿ MLA ನಮ್ಮ ಅಶೋಕ್ ರೈ MLA ಆಗಲ್ನ ನೇತೃತ್ವಡು ನೆಕ್ ಚಾಲನೆಲ್ಲ ಕೊಡ್ತೀರಿ ಐಕೆ ನಮ್ಮ ಆ ಕಂಬಳದ ಒಂದು ಭವನ ನಿರ್ಮಾಣ ಮಲ್ಪರೆಲ್ಲ ಸರ್ಕಾರದ ಅನುದಾನದೊಟ್ಟಿಗೂ ನಮ್ಮ ಅದಾನಿ ಸಮೂಹ ಸಂಸ್ಥೆದಗುಲ ಐಕೆ ಬೋರ್ತಿನಂಚಿನ ಸಂಪೂರ್ಣ ಸಹಕಾರ ಮಲ್ಪನಂಚಿನ ಭರವಸೆ ಕೊಡ್ತೀರಿ ದುಂಬದ ದಿನೊಟ್ಟು ಅವೆಲ್ಲ ಅನುಷ್ಠಾನ ಮಲ್ಪುವ ಈ ಸಂದರ್ಭ ಪನೊಂದು ಈ ಒಂಜಿ ವೇಣೂರು ಪೆರ್ಮಡೆ ಕಂಬಳದ ಈ ಒಂಜಿ ಗುರ್ಕಾರ್ ಕೋಟ್ಯಾನ್ರಿ ಯುವಕರಿ ಆರು ಬಾರಿ ಮಾತ ಮುಲ್ಪದ ಸೇರ ಒಂದು ಮಾತೇರ್ನಾರ ಮಾರ್ಗದರ್ಶನ ಪಡೆಯೊಂದು ಈ ಕಂಬಳನ್ನು ಬಾರಿ ಯಶಸ್ವಿ ಮಲ್ದೇರಿ ಅರೆಗೆ ವಾ ರೀತಿಯ ಸಹಕಾರ ಬೋರ್ಡಲ್ಲ ಎಂಕುಲು ಜಿಲ್ಲಾ ಕಂಬಳ ಸಮಿತಿ ಇಡ್ಲ ವೈಯಕ್ತಿಕವಾದಲ್ಲ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಇಡ್ಲ
ಮಲ್ಪರ ಸಿದ್ದಾದುಲ್ಲ ಅಂದ ಈ ಸಂದರ್ಭ ಪದೊಂದು ಪಾತ್ರ ಮುಕ್ತಾಯ ಮಲ್ಪ 35 ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಡು ನಮ್ಮನೊಟ್ಟಿಗೂ ಮಲ್ಲ ಬಿನ್ನೆರ ಸಾಲಡಿ ಓಲಗಾದಿತ್ತೊಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ ಗುರುಕಾರರು ಡಾಕ್ಟರ್ ದೇವ್ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆಗೆ ಇದನ್ನು ಪುರ್ತರು ಸೊಲೈತು ಸೊಲ್ಮೇನ ಸಂದೈತ ಮಲ್ತೊಂದಿಲ್ಲ ಅಣ್ಣ ಕಣಪ್ಪಲದ ನೀರು ತೂವರೆ ಇರಿತ್ತಿನ ಕಡೆ ಕಣಪ್ಪಲದ ನೀರು ತೂಬನಾರೆ ಅಣ್ಣ ಈಶಾನ್ಯದ ನೀರು ತೂವರೆ ಇರಿತ್ತಿನ ಕಡೆ ಕರುಣಾಕರ್ ಸದಾನಂದ್ ಬೋಲರ್ ಅಣ್ಣ ಕರುಣಾಕರ್ ಬೊಕ್ಕ ಸದಾನಂದ್ ಒಳ್ಳೆರಾ ಅರ್ಜುನ್ ಬಲೆ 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 ಒಂದು ಸೂಚನೆ KA 19 ME 3492 ನಂಬರ್ದ ಆಲ್ಟೋ ಕಾರ್ ಅಲ್ಪ ಚಂದ್ರಕರೆತ ಬರಿಟ್ ಉಂಡಿಗೆ ಅವಿನ ಆಯ್ನಾತಿ ಬೇಗ ತೆರವು ಮಲ್ಪಡು ಬಣ್ಣದಕ್ಕೆ ಅನ್ನೋದಿಲ್ಲ ಎರುಪಾರಾಬಜಿಗೆ ಅಲ್ಪ KA 19 ME 3492 ಆಲ್ಟೋ ಕಾರ್ ಇವರು ಅಂಚಿ ಪೋನಗ ಒಂಚೂರು ಮರ ತಾಂಡದ ಒಂಚೂರು ಡೆಂಟ್ ಬುರ್ದು ನಾಯ್ಕ ಬೇಗ ದೆತ್ತಂಡೆ ಎಡ್ಡಾಗಲಿ ಕಾರ್ ಇಲ್ಲಿ ನಿಶಾನ ನೀರು ತಗೊಂಬನಾರೆ ಸದಾ ಮಂದಿರ ಪೊಲೆ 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 ಅಲ್ಪ ನಡುವತ್ತ ಎಲ್ಲರ ಕೊಲ್ದ ನಿಶಾನ್ದಲ್ಲಿ ಬುತ್ಲೆ ಕರುಣಾಕರುಲೇರ ಕರುಣಾಕರೀರಾ ನಿಶಾಂತಡೆ ಪೊಲೆ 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 ಬೋಳಾರು ತ್ರಿಶಾಲ್ ಕೆ ಪೂಜಾರನ ಕನಪಲದಲ್ಲೂ ಸೂರ್ಯ ಕರೆಟ್ ಹರಿ ಹರಿ ಒಂಚೂರು ಒಂಚೂರು ತಡುತ್ತಾನೆ ಅಣ್ಣ ಕನ್ನಡಿ ಕಟ್ಟದಕ್ಕಲ್ಲ ಕಾಶಿಪಟ್ಟಣ ಮಜಾಲ್ದಕ್ಕಲು ಬತ್ತಾರ ಉಳ್ಳಾಡ್ತ ಆಯ್ತಾ ಬರೀಕೆ ಬೆಳವೈ ಉಮಾನೋಟದಕ್ಕಲ್ಲ ಮರೋಡಿ ಕೆಳಗಿನ ಮನೆ ಎ ಬೊಮ್ಮರಬೆಟ್ಟು ಯೋ ಬಂಧವೇರ್ನ ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ ನಲ್ಲೂರು ಭಜಗೋಳಿ ಪರಂಗಪೇಟೆ ಗರಡಿ ಮನೆ ವಿಜಾರು ಹಲೋ ಬಿಡ್ಬೇರು ಬಿಡ್ಬೇರು ಅಡೇಗೆ ಶ್ರೀಮಂತಪ್ಪ ನೋಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲದಿರ್ಲು ಸೂರ್ಯ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲದಿರ್ಲು ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಅಣ್ಣ ಬಲೆ ಸಾಲ ಬಲೆ ನೆಟ್ಟಪರಪಾಡೆ ಸುರೇಶ್ ಕೋಟೆ ಆಂಟ್ರನ ರಡ ನಂಬರದಲ್ಲೂ ಸೂರ್ಯ ಕರೆಟ್ ಬಂಗಾಡಿ ದೇವಪಾಲ್ ತಿಲಕ್ ದಿನಕರಾಜರ್ನಲ್ಲೂ ಚಂದ್ರ ಕರೆಟ್ ಸರಿ ನೆಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ರಡನೇ ನಂಬರದಲ್ಲೂ ಸೂರ್ಯ ಕರೆಟ್ ಬಂಗಾಡಿ ದೇವಪಾಲ್ ತಿಲಕ್ ದಿನಕರ್ ರಾಜರ್ನಲ್ಲೂ ಚಂದ್ರ ಕರೆಟ್ ಈ ಸಾಲದ ಬರೀ ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫೇರ್ನಿರಲ್ಲ ಕಾಶಿಪಟ್ಟಣ ಮಜಲು ಅಶೋಕ್ ಸುಂದರ್ ಶೆಟ್ನರು ಅನ್ನನಿಕಲ್ಲ ಬರಡು ಆಯ್ತಾ ಬರೀಕೆ ಬೆಳವಾಯಿ ಉಮಾನೋಟದಕ್ಕಲ್ಲ ಮರೋಡಿ ಕೆಳಗಿನ ಮನೆಯೇ ಅಣ್ಣ ಮರೋಡಿದಕ್ಕಲ್ಲ ಅಣ್ಣ ಬೆಳವಾಯಿ ಉಮಾನೋಟದಕ್ಕಲ್ಲ ಬಲೆ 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 ಬೊಮ್ಮರಬೆಟ್ಟು ಯೋ ಬಂಧುವೇರ್ನ ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ.
ಸೂರ್ಯಕರೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಟ್ರನ ರಡ ನಂಬರ್ದಲ್ಲಿ ಚಂದ್ರಕರೆ ಬಂಗಾಡಿ ದೇವಪಾಲ್ ತಿಲಾಕ್ ದಿನಕ್ ರಾಜರ್ ನೇರ್ಲೆಗ್ ಇಪ್ಪತ್ತೊಂದನೇ ವರ್ಷದ ಸೂರ್ಯಚಂದ್ರ ಜೋಡಿಕರ ಕಂಬಳವರು ನಮ್ಮನೊಟ್ಟಿಗೆ ಜೊತೆಯಾದರೆ ಶ್ರೀ ಜಯೇಶ್ ದೇವರು ಅತ್ತರೆ ಕಂಬಳ ಕೋಣದ ಯಜಮಾನರು ವರೆಗೆ ಹೇಗೆ ಲೇಸಕ ಅರ್ಥಪಿಟ್ಟದ ಸೋಮನ ಸಮೇತ ಮೊದಲು ಲೇಸಕ ಮೂಕೆ ಹಿಡಿದುಕೊಳ್ಳುವ ಶ್ರೀತರಿಗೆ ಪೆರ್ಮಡ ಕಂಬಳ ಸಮಿತಿ ಲಯನ್ ನಿತೀಶ್ ಕೋಟೆ ಮೇರೆ ಗೌರವದ ಶಾಲೆಯನ್ನು ಪಡೆದು ಏನು ಲೇಸಕ ಮೂಕೆ ಹಿಡಿದುಕೊಂಡು ಪಡೆದುಕೊಂಡಿರುವುದಿಲ್ಲ ಅಂತೆಯೇ ನಮ್ಮನೊಟ್ಟಿಗೆ ಮೊರಾಜ್ ಜೆ ಬಳ್ಳಾಲ್ ಬೆರಗಿನ ಅರ್ಥಪಿಟ್ಟದ ಸೋಮನ ಸಮೇತ ಮತ್ತೊಂದು ಒಂದು ಲೇಸಕ್ಕೆ ಮೂಕೆ ಹಿಡಿದುಕೊಂಡಿಲ್ಲ ಶ್ರೀತರಿಗೆ ಲಯನ್ ನಿತೀಶ್ ಕೋಟೆ ಮೇರೆ ಗೌರವದ ಶಾಲೆಯನ್ನು ಪಡೆದು ಒಂದು ಲೇಸಕ ಮೂಕೆ ಹಿಡಿದುಕೊಂಡು ಪಡೆದುಕೊಂಡಿರುವುದಿಲ್ಲ. ನಿತೇಶ್ ಕೋಟ್ಯಾನ್ ನಿತೇಶರ್ ಇಡಬಲೆ ಉಂತಲೆ ಉಂತಲೆ ಅಡೆ ಉಂತಲೆ ಎದುರು ನಡಪೋಡ್ಸಿ ಉಂತವರಪ್ಪ ನಡೆ ಉಂತಲೆ ಉಂತಲೆ ಅಡೆ ಉಂತಲೆ ಕೊಡ್ತಾರೆ ನಿಟ್ಟಪರಪಾಡಿದಕ್ಕೂ ಸೂರ್ಯ ಕರೆಟ್ ಬಂಗಾಡಿ ದೇವಪಾಲದಕ್ಕೂ ಚಂದ್ರ ಕರೆಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 2 ನಂಬರ್ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬಂಗಾಡಿ ದೇವಪಾಲದವರು ಸೂರ್ಯ ಕರೆತ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡರ್ 2 ನಂಬರ್ದಲ್ಲೂ 12:38 14:63 ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫೇರ್ ನೆರಲು ಸೂರ್ಯ ಕರೆಟ್ ಕಾಶಿಪಟ್ನ ಮಜಲು ಅಶೋಕ್ ಸುಂದರ್ ಶೆಟ್ ನೆರಲು ಚಂದ್ರ ಕರೆಟ್ ಅಣ್ಣ ಬೆಳವಾಯಿ ಒಮ್ಮನೊಟ್ಟು ತಕ್ಕಲ್ಲ ಮರೋಡಿ ಕೆಳಗಿನ ಮಾಡ್ತಕ್ಕಲ್ಲ ಬಲೆ ಬೆಳವಾಯಿ ಒಮ್ಮನೊಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೇರ್ ನೆರಲು ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣ್ಯ ಪೂಜಾರಣ ಒಂಜಿನ ನಂಬರ್ದೆಲ್ಲೋ ಬಲಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲದ ಮಲ್ಲ ಸಾಲದಾಗಲ್ಲ ನಾವಡದಲ್ಲಿ ವಿಭಾಗ 5 ಸಾಲ ಮಾತ್ರ ಬಾಕಿಪ್ಪ ನಾವು ಅಣ್ಣ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ವಂಜಿನ ನಂಬರ್ದೆಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ ನೆರಲು ಅಣ್ಣ ನಿಗಲು ತಯಾರದ್ದು ಬರಡು ನಾವಡದಲ್ಲಿ ವಿಭಾಗ 5 ಸಾಲ ಉಂಟು ಆಯ್ತಾ ಬೆರೆಕ್ ನಿಗಲೆಗೆ ಸಾಲು ಇನ್ನು ಬೆರೆಕ್ ಪಿರ ನಾವಡದಲ್ಲಿ ವಿಭಾಗದ ಸಾಲು ಶ್ರೀ ಲಯನ್ ಭರತ್ ರಾಜ್ ಪಾಪದಡ್ಕ ಗುತ್ತು ಮೇರೆ ಗೌರವದ ಶಾಲೆಯನ್ನು ಪಡೆದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೆ ಏನೋದಿಲ್ಲ. ಅಂಜನೆ ನಮ್ಮನೊಟ್ಟಿಗೆ ಜೊತೆಯಾದರೆ ಬೆಳ್ತಂಗಡಿ ತಾಲೂಕು ಪತ್ರಕರ್ತರ ಸಂಘದ ಗುರುಕಾರರು ಚೈತ್ರೇಶ್ ಬೆರಗಿಲ ಏನು ಪೊರ್ತರು ಸೂರ್ಯಕರ ಕನ್ನಡಿಗರಿಗೆ ಮೊಹಮ್ಮದ್ ಆಸಿಫ್ ಚಂದ್ರಕರ ಕಾಶಿಪಟ್ಟ ಮಜಲು ಅಶೋಕ್ ಸುಂದರ್ ಶೆಟ್ ಲಯನ್ ಭರತ್ರಾಜ್ ಪಾಪದಡ್ಕ ಗೊತ್ತು ಮೇರೆ ಗೌರವದ ಶಾಲೆಯನ್ನು ಪಡೆದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೆ ಏನೋದಿಲ್ಲ. ಅಂಜನೆ ಇವಂಜಿ ಕಂಬಳರು ನಮ್ಮನೊಟ್ಟಿಗೆ ಜೊತೆ ಆತಿರು ರಾಕೇಶ್ ಕುಮಾರ್ ಮೂಡುಕೋಡಿ ಉಪನ್ಯಾಸಕರು ಗುರುದೇವ ಕಾಲೇಜು ಬೆಳ್ತಂಗಡಿ ಮೆರೆಗಲ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಇಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಶ್ರೋತರಿಗೆ ಶೇಖರ ಕೊಕ್ಕೇಡಿ ಮೇರೆ ಗೌರವದ ಶಾಲೆಯನ್ನು ಪಡೆದು ಇಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೆ ಏನೋದಿಲ್ಲ. ಬಲೆ ಪುಟ್ಟಣೆ ಹಲೋ ಓ ಬರ್ಪುಣ 31ನೇ ತಾರೀಕು ದಾನಿ ಪಣಪಿಲ ನಂದೊಟ್ಟದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಕೂಟದ ಅಧ್ಯಕ್ಷರು ಯುವರಾಜ್ ಜೈನರು ನಮ್ಮ ಒಟ್ಟುಗುಲ್ಲೇರು
ಬೈಯಡ್ 4 ಗಂಟೆ ಪ್ರಾರಂಭನಾ ಬೈಯಡ್ 4 ಗಂಟೆಗೆ ಪ್ರಾರಂಭ. ಅಶ್ವಥ್ ಪರಪಿಲ ಮೇರ್ನ ವ್ಯವಸ್ಥೆ ಯುವರಾಜ್ ಹೆಗ್ಡೆರ್ನ ಅಧ್ಯಕ್ಷತೆ ಮತ್ತೆ ಪಣಪಿಲ್ ನಂದೊಟ್ಟದ ಜಯ ವಿಜಯ ಜೋಡುಕೆರೆ ಕಂಬಳಕೂಟ ಕರಿನ ವರ್ಷ ಪ್ರಥಮ ಪ್ರಾರಂಭ ಆತನು ನೂತನ ಕರ ನಿರ್ಮಾಣ ಮಾಡ್ತದೆ ಅನ್ನಂದು ಕರಿನ ವರ್ಷ ಎಲ್ಲ ಮಧ್ಯಾಹ್ನ ಬೊಕ್ಕನೆ ಜಾಪುಡ್ದು ಇರ್ಲಿನ್ ಆತ ಈ ವರ್ಷ ಎಲ್ಲ 4 ಗಂಟೆಗೆ ಇರ್ಲು ಕರೆಗೆ ಜಪ್ಪರ ಅನ್ನಂದು ಬೇರೆ ಅಲ್ಪ ಕಾರ್ನೊಂಜಿ ಪೊರವ ಮಲ್ಪಲಿ KA19ME 3492 ನಂಬರ್ದ ಆಲ್ಟೋ ಕಾರ್ ಬೇರೆ ಅಲ್ಪ ತೆರವು ಮಲ್ಪಡ ಆಯ್ನತ್ ಬೇಗ ಅಲ್ಪ ಇರ್ಲು ಪೋಪನ ರ್ಯಾಂಪ್ ಅಲ್ಪ ಅಡ್ಡೊಂಡಿಗೆ ಧೈರ್ಯದ ಆಯ್ನಾಯ್ತು ಬೇಗ ಐತ ಮಾಲಕೇರ್ ಬತ್ತ ಇನ್ ತೆರವು ಮಲ್ಪಡು 92 ನಂಬರ್ದ ಬೊಮ್ಮರಪೇಟೆ ಯೋ ಬಂದ ಬರಬಿ ಬೆಳ್ಳೆಪಾಡಿ ಕೊಡಪಟ್ಯ ಅಣ್ಣ ನಿಕಲ ಬರಡು ಅಣ್ಣ ಉಂತಲೆ 12 ಉಂತಲೆ ಅಣ್ಣ ಉಂತೋಡು 12 ಉಂತಲೆ ಅಣ್ಣ ಬಲದ ಬಲ ಸಾಲದಗಲು ಮಿಜಾರು ಪ್ರಸಾದ್ ನಿಲಯದ ಕೊಲ್ಲ 25 ದೊಡ್ಡ ಗೊತ್ತಾಗಲು ಮಿಜಾರು ಪ್ರಸಾದ್ ನಿಲಯ 25 ದೊಡ್ಡ ಗೊತ್ತು ಬಿಡ್ರಾನೆ ಹಲೋ ಓ ಕನಪ್ಪರಾಯ್ದ ವಿಭಾಗದ ಮೋದಿ ಜೊತೆ ಇರಲಿನ ಯಜಮಾನರುಗಳು 5 ತಾರೀಕು ಬರೋಡು 10 ನಿಮಿಷ ಬಿಡ್ದು ಬರೋಡು ಬರ್ತಾರೆ ಮುಜುವ ಸಾಲತ ಕನ್ನಡ ಮಹಮ್ಮದ್ ಆಸಿಫ್ ವೇಲು ಸೂರ್ಯ ಕರೆಕ್ಟ್ ಕಾಸಿಪಟ್ಟಣ ಮಧ್ಯಲ ಮನೆ ಅಶೋಕ್ ಸುಂದರ್ ಶೆಟ್ಟಿ ವೇಲು ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಕನ್ನಡ ಕಟ್ಟೆ ಮಹಮ್ಮದ್ ಆಸಿಫ್ ವೇರ್ನ ಸೂರ್ಯ ಕರೆಕ್ಟ್ ಬತ್ತನ 12:72 15:64 ಬಲೆ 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 ಬೆಳವಾಯಿ ಒಮನೊಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೆರ್ ನೆರ್ಲು ಸೂರ್ಯ ಕರೆಟ್ ಮರೋಡ ಕೆಳಗಿನ ಮನೆ ಕೃತಿಶಾನ್ಯ ಪೂಜಾರಣ ವಂಜಿನ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅಣ್ಣ ಬೊಮ್ಮರಬೆಟ್ಟು ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ ಅಣ್ಣ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ರಡ ನಂಬರ್ದಲ್ಲೂ ಪಡಂಗಡಿ 98 ನಮನ್ ರಾಜ್ ಜೈನೇರ್ನ ವಂಜಿನ ನಂಬರ್ದಲ್ಲೂ ಅಣ್ಣ ನಿಗುಲ ಬರಡು ಮುನಿಯಾಲು ಬಿ ಪಡಂಗಡಿ ಎ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಬಿ ಬೆಳ್ಳಿಪಾಡಿ ಕೊಡಪಟ್ಯ ಬೊಮ್ಮರಬೆಟ್ಟು ಉಂಡದ ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರೆಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲ್ಲ ಅಣ್ಣ ಬಲೆ ನಿಗಲ
ಮರೋಡಿ ಕೆಳಗಿನ ಮನೆ ಕೃತಿಶಾಣೆ ಪೂಜಾರನ ವಂಜನೆ ನಂಬರ್ದಿರ್ಲು ಚಂದ್ರ ಕರಟುಲ ಬೆಳವಾಯಿ ಒಮ್ಮನಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೆನರ್ಲು ಸೂರ್ಯ ಕರಟುಲ ಹಲೋ ಓಬೋ ಕನಪಲಾದ ವಿಭಾಗಡು ಭಾಗವಹಿಸಿನ ಮೂಜಿ ಅತ್ತೇರ್ಲ ಯಜಮಾನರುಗಳು ದಾದಿ ಬರಡು ವಿಶೇಷ ಪಾಸನ್ ಕೊರ್ದು ಅಕ್ಕೇರಿದ ಒಂದು ಪಾಸ್ ಕೊರ್ದು ಬಹುಮಾನ ತೀರ್ಮಾನ ಮಲ್ಪರ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮನ್ ಸೆಟ್ನ ಒಂಜಿನ ಬೊಕ್ಕ ರಡ್ನ ನಮ್ಮ ಪರವಾದ ಹಂಕರ್ಜಾಲದಾಗಲು ಮೂಜಿ ಜೊತೆ ಯಜಮಾನರುಗಳು ದಾದಿದ ಕನಪಲಾದ ವಿಭಾಗದಾಗಲು ಬರಡು ಹಲೋ ಐದನೇ ಸಾಲ ಅಂದೆ ಬೆಳುವಾಯಿಲ ಮರೋಡಿ ಕೆಳಗಿನ ಮನೆ ಹಲೋ ಓ ಕೇನುಜ ಕೆಂಡು ಬೆಳುವಾಯಿ ಒಮ್ಮನೊಟ್ಟು ಪ್ರಿಷಾ ಶಿವರಾಮ್ ಸೂರ್ಯ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತಿ ಸಣ್ಣಿ ಪೂಜಾ ಅನ್ನೋ ಒಂದಿನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಅಣ್ಣ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಬೆಳ್ಳಿಪಾಡಿ ಕೊಡ ಪಟ್ಟದಕ್ಕಲ್ಲ ಬಲೆ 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 ಬೊಮ್ಮರ ಬೆಟ್ಟು ಬೆಳ್ಳಿಪಾಡಿ ಕೊಡ ಪಟ್ಯ ಆಯ್ತು ಬರೀಕ ಮುನಿಯಾಲ್ದಕ್ಕಲ್ಲ ಪಡಂಗಾಡಿ ತುಂಬೆ ದೊಡ್ಡದಕ್ಕಲ್ಲ ಅಣ್ಣನಿಗೆಲ್ಲ ಬರಡು ಕೊಡ್ತಾರೆ ಬೆಳುವಾಯಿ ಒಮ್ಮನೊಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೆನಲ್ಲೂ ಸೂರ್ಯ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತಿ ಸಣ್ಣಿ ಪೂಜಾರನ ಒಂದಿನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ್ತ ಬೆಳುವಾಯಿ ಒಮ್ಮನೊಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೆರ್ನ ಸೂರ್ಯ ಕರೆಕ್ಟ್ ಬತ್ತನ 15:57 14:21 ಅಣ್ಣ ಬಲೆ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಬೆಳ್ಳಿಪಾಡಿ ಕೊಡ ಪಟ್ಯ ಪನ್ಯತೆ ಕೇನುಜ ಹಲೋ ರವೀಂದ್ರಣ್ಣ ಹಲೋ ಹಲೋ ಓ ಇತ್ತವತ್ತಿನ ಸಮಯ ಬಲ್ಲಗೆ 12:57 ಅಣ್ಣ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಬಲೆ ಅಣ್ಣ ಬೊಮ್ಮರ ಬೆಟ್ಟು ಯೋಬ ಅಂತ ಬರ್ನಿಲ್ಲ ಅಣ್ಣ ಬಲೆ ಕರೆತ್ತಲ್ಲ ಬಲೆ ಬೆಳ್ಳಿಪಾಡಿ ಕೊಡ ಪಟ್ಟದಕ್ಕಲ್ಲ ಒಳ್ಳೆಯರು ಬೊಮ್ಮರ ಬೆಟ್ಟು ಯೋಬ ಅಂತ ಬರ್ನಿರ್ಲು ಬಲೆ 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 ಅಣ್ಣ ಮುನಿಯಾಲ್ದಕ್ಕಲ್ಲ ಒಳ್ಳೆಯರು ಪಡಂಗಡಿ ತುಂಬೆ ದೊಡ್ಡದಕ್ಕಲ್ಲ ಬರಡು ಅಣ್ಣ ಪಡಂಗಡಿ ತುಂಬೆ ದೊಟ್ಟು ನಮನ್ ಜೈನರ್ನ ವಂಜನ ನಂಬರ್ದಿರ್ಲು ಅಣ್ಣ ಬಲೆ ನನಗೆ ಬಲೆ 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 ಸಾಲು ಬಲೆ ಬೊಮ್ಮರ ಬೆಟ್ಟು ಯೋಬ ಅಂತ ಬರ್ನ ರಡ ನಂಬರ್ದಿರ್ಲು ಚಂದ್ರ ಕರೆಟಿ ಬೆಳ್ಳಿಪಾಡಿ ಕೊಡಪಟ್ಯ ಯಜ್ಞೇಶ್ ಭವಿತ್ ಆಚಾರ್ಯನಿರ್ಲು ಸೂರ್ಯ ಕರೆಟ್ ಅಣ್ಣ ಪಡಂಗಾಡಿ ತುಂಬೆದೊಟ್ಟು ನಮನ್ ರಾಜ್ ಚೈನರ್ನ ವಂಜಿನ ನಂಬರ್ದಿರ್ಲು ಅಣ್ಣ ಬರ್ಪಾರ ನಿಖಲ್ ಸಾಲಗ
ಅಣ್ಣ ನಲ್ಲೂರು ಬಜಗೋಳಿ ತಕಲ್ಲ ಪರಂಗಿಪೇಟೆ ಗರಡಿ ಮನೆ ತಕಲವು ಅಣ್ಣ ನಿಖುಲ ಬರಡು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರ್ಲು ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡೆ ನೆರ್ಲು ಅಣ್ಣ ನಿಖುಲ ಬರಡು ನೇರ್ಪಕರ್ಲಿ ಅಣ್ಣ ನಲ್ಲೂರು ಬಜಗೋಳಿ ತಕಲ್ಲ ಪರಂಗಿಪೇಟೆ ತಕಲ ಅಣ್ಣ ಬಲೆ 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 ಕರತಲ ಬಲೆ ಅಣ್ಣ ಪಡಂಗಡಿ ತುಂಬೆ ದೊಡ್ಡ ತಗಲು ನಿಕಲು ಬರಡು ಮುನಿಯಾಲ್ ತಗಲು ಕರೆಟುಲ್ಲೇರೆ ಪಡಂಗಡಿ ತುಂಬೆ ದೊಡ್ಡ ತಗಲು ನಿಕಲು ಕೂಡ್ಲೆ ಬರಡು ಅಣ್ಣ ಬಲದ ಬಲ್ಲ ಸಾಲ್ ತಗಲು ಮಿಜಾರು ಪ್ರಸಾದ್ ನಿಲಯ ಎ 20 ದೊಡ್ಡ ಗೊತ್ತು ಅಣ್ಣ ನಿಕಲು ತಯಾರದ ಬರಡು ಹಲೋ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯುವಬಾಂಧವರ ರಡನಮರದಲ್ಲೂ ಚಂದ್ರ ಕರೆಟ್ ಬೆಳ್ಳೆಪ್ಪಾಡಿ ಕೊಡಪಟ್ಟಿ ಯಜ್ಞೇಶ್ ಭವಿತಾಚಾರ್ಯನಲ್ಲೂ ಸೂರ್ಯ ಕರೆಟ್ ಅಣ್ಣ ಪಡಂಗಡಿ ತುಂಬೆ ದೊಡ್ಡ ತಗಲು ಬಲಣ ಬಲೆ ಬಲೆ ಪಡಂಗಡಿ ತುಂಬೆ ದೊಡ್ಡ ಏ ಅಣ್ಣ ನಲ್ಲೂರು ಭಜಗೋಡಿ ತಗಲು ಪರಂಗಿಪೇಟೆ ಗರಡಿ ಮನೆ ತಗಲು ಅಣ್ಣ ನಿಕಲು ಬರಡು ಮುಪ್ಪತ್ತೊಂದನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳಡು ನಮ್ಮಡಪ್ಪ ಜೊತೆಯೊಂದಿಲ್ಲರು ಅನಿಲ್ ಕುಮಾರ್ ಕಂಕನಾಡಿ ಅಧ್ಯಕ್ಷರು ಪೌರ ಕಾರ್ಮಿಕ ಸಂಘ ಮಹಾನಗರ ಪಾಲಿಕೆ ಮಂಗಳೂರು ಇಂಬರೆಗೂ ಶೇಖರ್ ಕುಕ್ಕೇಡಿ ಬೇರೆ ಶಾಲನ್ ಬಾರ್ದು ಸ್ವಾಗತ ಮಲ್ಪಡು ಕೇನೊಂದುಲೆ ಅಂಚನೆ ನಮ್ಮಡಪ್ಪ ಜೊತೆಯೊಂದಿಲ್ಲರು ಪ್ರವೀಣ್ ಜಾರಗಿದಡಿ ಹೊಸಪಟ್ನ ಅಧ್ಯಕ್ಷರು ಸತ್ಯನಾರಾಯಣ ಪೂಜಾ ಸಮಿತಿ ಹೊಸಪಟ್ನ ಮೇರೆಗೂ ಶೇಖರ್ ಕುಕ್ಕೇಡಿ ಬೇರೆ ಶಾಲ್ ಪಾರ್ದು ಸ್ವಾಗತ ಮಲ್ಪಡು ಕೇನೊಂದು ಅಂಚನೆ ನಮ್ಮಡಪ್ಪ ಈ ಪೊರ್ತುಕು ಜೊತೆ ಒಂದು ಶೈಲೇಶ್ ಆರ್ಜೆ ಗುರುಕಾರ್ಲು ತುಳುವರ ಪಕ್ಷ ಅಂಚನೆ ಬೆಳ್ತಂಗಡಿಡು ಸಿವಿಲ್ ಇಂಜಿನಿಯರ್ ಆದಿಪ್ಪನಂಚಿನ ಅಮೇರಿಕಾ ಈ ಪೊರ್ತುಕು ಪ್ರೀತಿಪೂರ್ವ ಸ್ವಾಗತ ಕೋರೊಂದುಲೆ ಅಂಚನೆ ನಮ್ಮ ಚಂದ್ರ ಕರೆಕ್ಟ್ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಯಜ್ಞೇಶ್ ಭವಿಷ್ಯಾಚಾರ್ಯಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಬೊಮ್ಮರವಟ್ಟಿ ಬಾಂಧವರನ್ನ ರದ್ದ ನಂಬರ್ದ 1265 1447 ಸೂರ್ಯಕರೆ ಅಂಜನೆ ಮಾಲಕರಾದ ನಿಮರೆಗಳ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲೆ ನಮ್ಮಡಪ್ಪ ಜೊತೆ ಒಂದುಲೇರು ಶೀತಲ್ ಜೈನ್ ಮಾಲಕೆರೆ ಪವರ್ ಆನ್ ಬ್ಯಾಟರೀಸ್ ಬೆಳ್ತಂಗಡಿ ಅಂಜನೆ ಜೆಸಿ ಬೆಳ್ತಂಗಡಿದ ಉಪಾಧ್ಯಕ್ಷರು ಮೇರೆಗಳ ಈ ನಮ್ಮ ಈ ಕಂಬಳಕೂಟಗೂ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ ಮೇರೆಗೆ ಶೇಖರ್ ಕುಕ್ಕೇಡಿ ಮೇರೆ ಸ್ವಾಲನ್ ಪಾಡ್ದು ಸ್ವಾಗತ ಮಲ್ಪ ಅಣ್ಣ ಪಡಂಗಡೆ ತುಂಬೆ ದೊಡ್ಡದಾಗಲು ಅಣ್ಣ ಬರ್ತಾರ ಬಲೆ ಬಲೆ ಅಣ್ಣ ನಲ್ಲೂರು ಬಜೋಗಲ್ದಾಗಲ ಪರಂಗಿ ಬೆಟ್ಟದಾಗಲ ಉಳ್ಳಾರಣ್ಣ ಉಳ್ಳಾರ ರಟ್ಟಪಾಲ್ದಾಗಲ ಉಳ್ಳಾರ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ಏರ್ಲೈನ್ ಯಜಮಾನದಾಗಲು ಸುರುತ ಸಾಲದಾಗಲು ನಾವಿದ್ದ ಎಲ್ಲಿಯ 10 ಸಾಲದ ಬೆರಿಕಿನ ಪಂತ ಅಂದ್ ಅಕ್ಲೆಗೋಸ್ಕರ ಅಡ್ಜಸ್ಟ್ಮೆಂಟ್ ಮಾಡ್ದ ಅಂದ್ ಬಲ್ಲದ ಮಲ್ಲ ವಿಭಾಗದ ಸುರುತ ಸಾಲದಾಗಲು ತಯಾರಾದ ಬರಡು ಮಿಜಾರು ಪ್ರಸಾದ ನೆಲೆದಾಗಲ 20 ದೊಡ್ಡ ಗೊತ್ತದಾಗಲ್ಲ ಅಂದೆ ಬರೋಡಣ್ಣ ಅಣ್ಣ ಪಡಂಗಡೆ ತುಂಬ ದೊಡ್ಡದಾಗಲ ನಲ್ಲೂರು ಬಜುಗೊಲ್ದಾಗಲ ಪರಂಗಿಪೇಟೆ ಗರಡಿ ಮನೆ ತಗಲ್ಲ ಬಲೆ ಬಲೆ ಅಣ್ಣ ಅಣ್ಣ ಅಣ್ಣ
ಅಣ್ಣ ಪರಂಗಿ ಬೆಟ್ಟ ತಗಲು ಬಲೆ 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 ಅಣ್ಣ ಬಲೆ ಬಲೆ ದಾಯಿ ಪೊರ್ತು ಮಲ್ಪೋರು ಪರಂಗಿ ಬೆಟ್ಟ ತಗಲು ನಾರ್ಪಗಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ ನೇರ್ಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ ಪರಂಗಿಪೇಟೆ ಕೆರೆಟ್ ಮನೆ ಸಂಜು ಅಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ 2 ನಂಬರ್ ದೇರ್ಲು ಸೂರ್ಯ ಕೆರೆಟುಲ್ಲ ಚಂದ್ರ ಕೆರೆಟ್ ಪಡಂಗಡಿ ದುಂಬಿದೊಟ್ಟು ನಮನ್ ರಾಜ್ ಚಂದ್ರ ವಿಜಯ ನಂಬರ್ ದೇರ್ಲು ನಾರ್ಪಗಲೆ ಇದು 4ನೇ ಸಾಲ ಅನ್ನ ಅವೇನಾ ಅನ್ನ ಅನ್ನ ಕನಪಲದ ನೀರು ತುಪ್ಪನಗಳ ಇಡಬರಡು ಕೌಂಟದ ಇಡಬರಡು ಕನಪಲದ ನೀರು ತುಪ್ಪನ 3 ಜನ ದಯದೀದವರ ಇಡಬರಡು ಕರುಣಾಕರನೇ ಬೊಕ್ಕ 2 ಜನ ಒಟ್ಟು ಹಿಡಿತಾರೆ ಜಾಗ್ರತೆ ಮಲ್ತು ನಡೆಗೆ ಜಾಗ್ರತೆ ಮಲ್ತೋನೆ ಸರ್ಮಲ್ಪಿ ನಡೆಗೆ ಸರ್ಮಲ್ಪಿ ಮುಪ್ಪತ್ತಂಜನೇ ವರ್ಷದ ಸೂರ್ಯಚಂದ್ರ ಜೋಡಗೆರೆ ಕಂಬಳಕೂಟಗ ನಮ್ಮಡಪ್ಪ ಜೊತೆ ಒಂದಿಲ್ಲರೆ ಆಕಾಶ ಬಂಗೇರ ಮುಂಜಾನೊಟ್ಟು ಬೀಳಲು ಇಂಬೆರೆಗೆ ಜಯಂತ್ ಕೋಟೆ ನಿಂಬೆರೆ ಶಾಲನ್ ಪಾರ್ದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನನೂರಿ ಬಿನ್ನೆ ಅಭಿಜಿತ್ ಎಂ ಬಂಗೇರ ಸಿಬ್ಬಂದಿ ಶ್ರೀ ಗುರುದೇವ ವಿದ್ಯೋದ್ದೇಶ ಸಹಕಾರಿ ಸಂಘ ಬೆಳ್ತಂಗಡಿ ಇಂಬೆರೆಗೆ ನವೀನ್ ಕುಕ್ಕೇಡಿ ಇಂಬೆರೆ ಶಾಲನ್ ಪಾರ್ದು ಸ್ವಾಗತ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ಬಿಡ್ರಿ ರೆಡ್ ಬಾಲ್ ತಗಲ್ಲ ಅಂಚ 11 ಪೌಂಡ್ ಆಪುಂಡ ಬಿಡ್ತೀರಿ 4ನೇ ಸಾಲು ಕುಮಾರ್ ಶೆಟ್ಟರ್ 2 ನಂಬರ್ ಸೂರ್ಯ ಕೆರೆಟ್ ಪಡಗಡೆ 98 ನಮ್ಮ ರಾಜ್ಯ ಇಂಡಿಯನ್ ಒಂದು ನಮ್ಮದಲ್ಲೂ ಚಂದ್ರ ಕೆರೆಟ್ ಸೂರ್ಯ ಕೆರೆತ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ 2 ನಂಬರ್ದ 1195 14 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರ ನೀರ್ಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ ಪರಂಗಿಪೇಟೆ ಕೆರೆಟ್ ಮನೆ ಸಂಜು ಹೆಗಡೆರ್ ನೀರ್ಲುಲ್ಲ ಬೆರಿಕ್ ಮಿಜಾರು ಹರಿ ಮೀನಾಕ್ಷಿ ತಗಲ್ಲ ಅನಾರ್ ಪಟ್ರಮೆ ತಗಲ್ಲ ಅನ್ನ ತಯಾರ್ದ ಪುರಾಣ
ಬಲಿ ಬಲಿ ಬಿಡ್ರಿ ರೆಡ್ ಬಾಲ್ ತಗಲ ಅಣ್ಣ ಮಿಜಾರೋ ಮೀನಾಕ್ಷಿದಾಗಲ ಅನ್ನಾರ ಪಟ್ಟಣದಾಗಲ ಉಲ್ಲಾರಣ್ಣ ಬಲಿ ಕರೆತ್ತಲ್ಲ ಬಲಿ ಹಾ ಹಲೋ ಏಳನೇ ಸ್ಥಾನತೆ ಅಂದಂದು ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆಲ್ಲು ಚಂದ್ರ ಕರೆಟ್ ಪರಂಗಿಪೇಟೆ ಕರೆಟ್ ಮನೆ ಸಂಜೀವ ಹೆಗಡೆ ನೆಲ್ಲು ಸೂರ್ಯ ಕರೆಟ್ ಹಲೋ ಸಾಲಂತೂ ಜಲ್ದಿ ಅವಳು ಸರಿ ಮಲ್ಪಿ ಅಡಿಗೆ ಸರಿ ಮಲ್ಪಲಿ ಬರ್ತಾರೆ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆಲ್ಲು ಚಂದ್ರ ಕರೆಟ್ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗಡೆ ನೆಲ್ಲು ಸೂರ್ಯ ಕರೆಟ್ ಚಂದ್ರ ಕರುತ್ತ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆಲ್ಲು 12:22 14:80 ಸುದೀಪರೇ ಕಣಪಲದ ನೀರು ತುಪ್ಪಿನಾಗಲು ಉಳ್ಳೇರಲ್ಪ ಉಳ್ಳೇರ್ತಾ ಮುಜಬಲ್ಲಾಗಲು ಉಳ್ಳೇರುತ್ತೆ ಉಳ್ಳೇರು ಅಂಕರ್ಜಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಉಚ್ಚ ನಂಬರ್ದ ಕನಪಲ ಇದೆ ಇರಲು ಸೂರ್ಯ ಕೆರೆಟ್ ಉಳ್ಳೇರು ಅಣ್ಣ ಅನಾರ್ ಪಟ್ಟಣದಾಗಲ ಬರುಡು ಇಬ್ಬರಿಗೆ ತೊಡರು ಪಂಚಶಕ್ತಿದಾಗಲ ಅನಂತ ಆಡ್ದಾಗಲ ನಿಗಲ ತಾಡ್ದು ಪುಡಣ
ಉಡ್ತೇರಿ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ಭುಜ ನಂಬರ್ದ ಕನಪಲ ಇದಿರ್ಲು ಅಂತರ್ಜಾಲು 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 ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ವಜನ ನಂಬರ್ದ ಕನಪಲ ಇದ ಅಂತರ್ಜಾಲು ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ನ ವಜನ ನಂಬರ್ದ ಕನಪಲ ಇದಿರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಕಣಪ್ಪಳ ಇದಿರ್ಲು ಸೂರ್ಯ ಕೆರಿಟುಲ್ಲಿರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಕನಪಲ ಇದ್ದಲು ಸೂರ್ಯಕರ್ ಇಡ್ತಾರ ಅನ್ನಲಿರು ಹಲೋ ಓ ಓ ನಾವತ್ತು ನೀವು ಬಾಕೊಂಡು 2 ಸಾಲದ ಬೇರೆ ಬಲ್ದ ಮಲ್ಲ 1 ಸಾಲು ಅಂದೆ ಬಲ್ದ ಮಲ್ಲ ಸಾಲ ತಗೊಳ್ತಾರ ಅವಳು ಅಂದಂದು ತಾರದ ಬರೋಡನ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಉಜಿನ ನಂಬರ್ದಲ್ಲ ಇವಳು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟಲ ತಾರವಳು ಅನಾರ್ ಪಟ್ರ ಮದಾಗಲು ಬತ್ತಾರ ಹಲೋ ಓ ಓ ಕನಪಲ ಒಂದು ಜಲ್ದಿ ಅವಡು ಅಣ್ಣ ಚೂರು ಜಲ್ದಿ ಬರ್ಬಿಡೋಣ ಚೂರು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆನ
ಪುಟ್ಟರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಕಣಪಲಾದೇರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಗಣಪಲಾಯ್ದ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ಗಣಪಲಾಯ್ದಿರ್ಲು ಅಂಕಾರ್ಜಾಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ಕಣಪಲಾದ 2ನೇ ನಂಬರ್ ದೇರ್ಲು ಸೂರ್ಯ ಕೆರೆಟುಳ್ಳೀರ್ ಎತ್ತ ಬಳಿಕ ಸಾಲದಾಗ ತಯಾರುಳ್ಳೀರ್ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ಅರ್ಥ ಬಿಟ್ಟಿದ ಸೊಲ್ಮಿನ ಸಂದೈತ ಮೊದಲೊಂದು ಈ ಜಿಲ್ಲೆಸಗೆ ಮೊಗ್ಗಡಿದುಕೊಂಡಿಲ್ಲ ಅಂಜನೆ ನಮ್ಮನೊಟ್ಟಿಗೆ ಜೊತೆಯಾತಿರಿ ದಿವಾಕರ ಭಂಡಾರಿ ಉದ್ಯಮಿಲು ನಾರಾವಿ ಮೆರೆಗ್ಲ ಅರ್ಥ ಬಿಟ್ಟಿದ ಸೊಲ್ಮಿನ ಸಂದೈತ ಮೊದಲೊಂದು ಈ ಜಿಲ್ಲೆಸಗೆ ಮೊಗ್ಗಡಿದುಕೊಂಡಿಲ್ಲ ಅಂಜನೆ ಜಗದೀಶ್ ದಾಸ್ ನಾರಾವಿ ಮೇರ್ಲ ನಮ್ಮನೊಟ್ಟಿಗೆ ಜೊತೆಯಾತಿರಿ ಮೆರೆಗ್ಲ ಅರ್ಥ ಬಿಟ್ಟಿದ ಸೊಲ್ಮಿನ ಸಂದೈತ ಮೊದಲೊಂದು ಈ ಜಿಲ್ಲೆಸಗೆ ಮೊಗ್ಗಡಿದುಕೊಂಡಿಲ್ಲ ಮೇರೆಗೆ ಕಂಬಳ ಸಮಿತಿಯ ಸದಸ್ಯರೇನಿದ್ರ ನವೀನ್ ಅಮೀನ್ ಮೇರೆ ಗೌರವದ ಶಾಲನ್ನು ಪಾರದಿ ಒಂದು ಲೆಸಗೆ ಬೆನ್ನೇರನ್ನು ಮೋಕೆ ಎತ್ಕೊಂಡು ಪಡೆದಕ್ಕೆ ಏನೋದಿಲ್ಲ ಅಡಿಗೆ ಸರ್ ಮಲ್ಪಲೆ ಪುಟ್ಟರೆ ಅಂಕರ್ಜಾಲ್ ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ ಕಣಪಲಾದ 2ನೇ ನಂಬರ್ದ ಅಂಕರ್ಜಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ 2ನೇ ನಂಬರ್ದ ಕಣಪಲಾದ ಅಂಕರ್ಜಾಲು ಶ್ರೀನಿವಾಸ ಸುಬ್ರಹ್ಮಣ್ಯ ಶೆಟ್ಟರ್ನ 2ನೇ ನಂಬರ್ದ ಕಣಪಲಾದರು ಮಿಜಾರು ಅರಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನೆಲ್ಲ ಸೂರ್ಯ ಕೆರೆಟುಳ್ಳು ಚಂದ್ರ ಕೆರೆಟ ಅನರ್ಪಟ್ರೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ಉಜ್ಜ ನಂಬರ್ ದೇರ್ಲುಲ್ಲ ಅಂಜನೆ ಈ ಕಂಬಳ ಕೂಟಡು ನಮ್ಮನ್ನು ಮಿಜಾರ್ ತಗಲ ಅನಾರ ಪಟ್ಟಣಂತೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆಲ್ಲ ಸೂರ್ಯ ಕರೆಟ್ ಅನಾರ ಪಟ್ಟಣಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ಉಂಜಿನ ನಂಬರ್ದಲ್ಲಿ ಚಂದ್ರ ಕರೆಟ್ ನೆತ್ತ ಬೆರಿಕ ತೊಡಾರು ಪಂಚಶಕ್ತಿ ಭಾರತದಲ್ಲಿ ತಗಲ ಅನಂತ ಅಡಿ ತಗಲ ತಾರಾಡು ಅದು ಬೆರಿಕ ಬಲ್ಲ ಮನ ಸಾಲಾಗಲಿ ಅಣ್ಣ ಮಿಜಾರ ಪ್ರಸಾದ್ ನೆಲೆ ತಗಲ ಇರುವಲ್ಲ ದೊಡ್ಡ ಗೊತ್ತಾಗಲಿ ನಾವರದಲ್ಲಿ ಭಾಗದ ಹಾಕಿರದ ಒಂದು ಸಾಲು ಉಂಟು ಆಯ್ತು ಬೆರಿಕ ನೆಗಲಿಗೆ ಸಾಲು ಅತಿ ಬೆರಿಕ ಕೂಡ ಮುಂದುವರಿನ ನಾವರದಲ್ಲಿ ಭಾಗದ ಸಾಲು ಕಂಬಳ ಕೂಟ ನಮ್ಮನ್ನು ಜೊತೆಯಾದಿರು ಸತೀಶ್ ಕೋಟ್ಯಾನ್ ದೊಗ್ಗಬೆಟ್ಟು ನಾರಾವಿ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅರ್ಥ ಬಿಡ್ತಿದ್ದ ಸುಲ್ಮಿನ ಸಂದೈತ ಮೊದಲು ಈ ಜಿಲ್ಲೆಸಿಗೆ ಮೊಗ್ಗಡಿದುಕೊಂಡಿಲ್ಲ ಶ್ರೀಯುತರಿಗೆ ನವೀನ್ ಅಮೀನ್ ಮೇರೆ ಗೌರವದ ಶಾಲನ್ನು ಪಡೆದು ಈ ಜಿಲ್ಲೆ ಬಲೆ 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 యశవంతేరు ఇంచు పోయారు ఇంచు బలే ఎవరా వీరు నడుము పోయిన జనం ముల్పోండు
ಒಂತಲೆ ರಡ್ಡು ಬಾಲ್ದಕ್ಕುಲ್ಲ 31 ವರ್ಷದ ಸೂರ್ಯಚಂದ್ರ ಜೋಡುಕೆರೆ ಕಂಬಳಗು ನಮ್ಮನೊಟ್ಟಿಗೂ ಜೊತೆಯಾತಿರು ನಲಿಕೆಯವರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡ್ಡ ಗುರುಕರ ನಿಜಿತನ ಪ್ರಭಾಕರ ಎಸ್ ಮೇರೆಗೆ ಸಮಸ್ತ ಕಮಲಾಭಿಮಾನల ಪರವಾದ ಅರ್ಥ ಪೆತ್ತಿದ ಸೊಲ್ಮಿನ ಸಂದೈತ ಮತ್ತೊಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ ಮೇರೆಗೆ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಅಶೋಕ್ ಪಾನೂರು ಮೇರೆ ಗೌರವದ ಶಾಲನ್ನು ಪಡೆದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೇನೊಂದಿಲ್ಲ ಹಲೋ ಓ ಓ ಸುಧಾನ ಇದು ತಡನ್ನ ಅಜ್ಜಿ ಅಜ್ಜ ಯಾವ ತೂಕ ಬುಲ್ಬುಲ್ ಪನ್ನ ಕಂಬಳ ಬಗ್ಗೆ ಅಂದ ಬುಡ್ಚ ಮುಗಿಂದಾವೆ నేను ముగిపోడు ಪ್ರಯತ್ನ ಬರಕ್ಕ ఎంత జల్దీ ఆవుడు ಹೌದು మిజారు తగిలి సూర్యకరెట్ అనార పట్టణం తగిలి చంద్రకరెట్ దాదన్న నీకు రడ్డు బాల్ దగ్గర కొంచెం ఇంచిన బాల్ పొందు ఎత్తు పడతాను రడ్డు ఎర్లేని బతుంది కరెక్ట్ కూడా బడుబతుంది తట పట ఆమె ఇట్లా ఈమె ఇట్లా ಬಿಡ್ತಾರೆ మిజారు హరి మీనాక్షి తోట హరియప్ప శెట్టనేలు సూర్యకరెట్ అనార పట్టణ మూర్లగుండి శ్రేష్ఠ శ్రుత ఆనందాచరణ ఉంజు నంబర్దలు చంద్రకరెట్ చంద్రకరెత అనార పట్టణ మూర్లగుండి శ్రేష్ఠ ಶ್ರುತ ಆನಂದಾಚಾರ್ಯ ಉಂಜಿನ ನಂಬರ್ದಲ್ಲಿ 1443 ಬಲೆ ಬಲೆ ತೋಡಾರ್ದಕ್ಕುಲ್ಲ ಅನಂತ ಆಡ್ದಕ್ಕುಲ್ಲ ಬಲೆ ಅಣ್ಣ ಬಲ್ಲದ ಮಲ್ಲಗಳು ಬರ್ತಾರ ನಂತ ಬರೀಕ್ ಬಲ್ಲದ ಮಲ್ಲೇರ್ಲು ಮಿಜಾರ್ದಕ್ಕುಲ್ ತೋಜಲೆ ಕಾಪುಣ್ ಮುಲು ಕಡನಲೆ ದಾಮಣ್ಣ ಇತರಿಗೆ ಬರುಡು
ಹಲೋ ಓ ಓ ಓ 31ನೇ ವರ್ಷದ ವೇಣೂರು ಪರಮಣದ ಸೂರ್ಯಚಂದ್ರ ಜೋಡಕರ ಕಮಲ ಕೋಟೋಡು ನವರದಮಲ ವಿಭಾಗದ 22 ಜೊತೆಯಲ್ಲಿ ಕೋಟೋಡು ಪಾಲ್ಪಡೆದಿದ್ದಾರೆ 14 ಜೊತೆಯಲ್ಲಿ ಕೋಟೋಡು ವರಿದರೆ ನವರದಮಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಪಂಡ್ಲೆ ಬೋಳದ ಗೊತ್ತು ಸತೀಶ್ವರನ ಉಂಜನೆ ನಂಬರ್ದಲ್ಲಿಗಳ ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯ್ಕರನ ಉಂಜನೆ ನಂಬರ್ದಲ್ಲಿಗಳ ಸಾಣೂರು ಸುಂದರಕಯ ಆಚಾರ್ಯಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದಲ್ಲಿಗಳ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ರಡ ನಂಬರ್ದಲ್ಲಿಗಳ ಬೆಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ರಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೆ ನಂಬರ್ದಲ್ಲಿಗಳ ಕಕ್ಕೆಪದವಿ ಮೈರಶ್ರೀ ಆರುಷ್ ರಂಜಿತ್ ಪೂಜಾರಿಗಳ ಬಾರ್ಯ ಬಲ್ಲಿದಡ್ಡ ಗುತ್ತೆಂಡ ಬಾಲಕ ಡುಂಬಯ್ಯಗೌಡರಿಗಳ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಉಂಜನೆ ನಂಬರ್ದಲ್ಲಿಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ ನಂಬರ್ದಲ್ಲಿಗಳ ವೇಳೂರು ಗುಂಡೂರಿ ನಮ್ಮ ಜವಣರ್ನ ರಡ ನಂಬರ್ದಲ್ಲಿಗಳ ಇಲ್ಲೂರು ಪಾಣಿಗಳ ಬಾಲಪೂಜಾರಿಗಳ ಪಿತ್ರೋಡಿ ಕಲಾಬಯಲು ಚೇತನ್ ಚೈತ್ರಾ ಸುವರ್ಣರಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಮಂಡಾರನ ಉಂಜಿನ ನಂಬರ್ದಲ್ಲಿಗಳ ಸೂರ್ಯಕರ ಮಾಣಿಗುತ್ತದ ಉಂಜಿನ ನಂಬರ್ದಲ್ಲಿಗೆ ಚಂದ್ರಕರ ಬೋಳದ ಗುತ್ತದ ಉಂಜಿನ ನಂಬರ್ದಲ್ಲಿಗೆ ಸೂರ್ಯಕರ ಸಾಣೂರದಗಳಿಗೆ ಚಂದ್ರಕರ ಬೆಳ್ಳಿಪಾಡಿ ಕೈಪದ ರಡ ನಂಬರ್ದಲ್ಲಿಗೆ ಸೂರ್ಯಕರ ನೂಜುಪಾಡಿದ ರಡ ನಂಬರ್ದಲ್ಲಿಗೆ ಚಂದ್ರಕರ ಬೆಳ್ಳೂರು ಮಠ ತಗಲಿಗೆ ಸೂರ್ಯಕರ ಬೋಳದ ಗುತ್ತದ ಮೂಜಿನ ನಂಬರ್ದಲ್ಲಿಗೆ ಚಂದ್ರಕರ ಕಕ್ಕೆಪದವು ಮೈರಸ್ಸು ತಗಲಿಗೆ ಸೂರ್ಯಕರ ನೂಜುಪಾಡಿದ ಉಂಜಿನ ನಂಬರ್ದಲ್ಲಿಗೆ ಚಂದ್ರಕರ ಬಾರ್ಯ ಬಲ್ಲೆದಡ್ಡ ಗುತ್ತೆಂಡದಗಳಿಗೆ ಸೂರ್ಯಕರ ವೇಣೂರು ಕುಂಡೂರಿದ ರಡ ನಂಬರ್ದಲ್ಲಿಗೆ ಚಂದ್ರಕರ ಮಾಣಿಗುತ್ತದ ರಡ ನಂಬರ್ದಲ್ಲಿಗೆ ಸೂರ್ಯಕರ ಪಿತ್ರೋಡಿ ಕಲಾಯ ಬಲ್ದಗಳಿಗೆ ಚಂದ್ರಕರ ಇರುವಲು ಪಾನಿಲದಗಳಿಗೆ ಸೂರ್ಯಕರ ಬೋಲ್ದು ಗುತ್ತದ ರಡ ನಂಬರ್ದಲ್ಲಿಗೆ ಚಂದ್ರಕರ ಬೆಳ್ಳಿಪಾಡಿ ಕೈಪದ ಉಂಜಿನ ನಂಬರ್ದಲ್ಲಿಗೆ ಅಣ್ಣ ಬಲ್ಲದ ಮಲ್ಲ ಮಿಜಾರದಕ್ಕಲ್ಲ ಇರುವ ಇಲ್ಲಕ್ಕಲ್ಲ ಬತ್ತಾರ ಕರೆಕ್ ಬಲೆ ಮಿಜಾರದಕ್ಕಲ್ಲ ಇರುವ ಇಲ್ಲಿ ದೊಡ್ಡ ಗುತ್ತದಕ್ಕಲ್ಲ ಬಲೆ ಕರೆಕ್ ಬಲೆ ಅಡೇಗ ಉಂತಲೆ ನಿಗುಲು ಬುಡ್ರೆಗೆ ಎರಡು ಫಲ್ದಕ್ಕಲ್ಲ ಉಂತಲೆ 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 ಹಲೋ ಓಹ್ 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 ಗುಲ್ಪರ ನಮಸ್ಕಾರ ನೋಡ್ತಾರೆ ತುಡಾರ ಪಂಚಶಕ್ತಿ ಭಾರತದ ಶ್ಲೋಕ ರಂಜಿತ್ ಬಜಾರ್ ನೆಲ್ಲು ಚಂದ್ರಕರೆಡ್ಡಿ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನೆಲ್ಲು ಸೂರ್ಯಕರೆಡ್ಡಿ ಚಂದ್ರಕರೆತ್ತ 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 ತುಡಾರ ಪಂಚಶಕ್ತಿ ಭಾರತದ ಶ್ಲೋಕ ರಂಜಿತ್ ಬಜಾರ್ ನೆಲ್ಲು 1203 1543. ಹಲೋ ಹಲೋ ಸುಧರ್ಣ ಓ ಕನಪಲಾದ ವಿಭಾಗಗಳು ಇಂಥ ಕೊಟ್ಟೋಡು 3 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೈತೇರು ಕೊಡ್ಲಂಚಿನ ಪಾಸಡು ನಿಶಾನಿಗೆ ನೀರು ಪಾಡನತ್ತರ್ಥ ಕಂಬಳ ಸಮಿತಿ ತೀರ್ಮಾನದ ಪ್ರಕಾರ ವಿಶೇಷ ಪಾಸನ ಕೊರ್ದು ತೀರ್ಪುಗಾರನಗಳು ಕಂಬಳ ಸಮಿತಿ ತೀರ್ಪುಗಾರನಗಳು ತೀರ್ಮಾನ ಮಾಡ್ತಿನ ಪ್ರಕಾರ ವಿಶೇಷ ಪಾಸನ ಕೊರ್ದು ನೀರು ತೂದು ಬಹುಮಾನ ಘೋಷಣೆ ಮಾಡ್ತಿದ್ದಾರೆ ನೀರು ತೂದು ಘೋಷಣೆ ಮಾಡ್ತಿನ ಬಹುಮಾನದ ಪ್ರಕಾರ ಕನಪಲಾದ ವಿಭಾಗದ ಇಳಿತ ಕೊಡದ 1ನೇ ಬಹುಮಾನ ಬೋಲರ ತ್ರಿಸಾಲ್ಕೆ ಪೂಜಾರನೆಲ್ಲಿಗೆ ಮಾತಾ ಜನವರ ತಪ್ಪಳ ತಟ್ಟುಡು ಬೋಲರ ತ್ರಿಸಾಲ್ಕೆ ಪೂಜಾರನೆಲ್ಲಿಗೆ ಕನಪಲಾದ ವಿಭಾಗದ ಇಂತ ಕೊಟ್ಟದ 1ನೇ ಬಹುಮಾನ ಎಲ್ಲನ ಗಿಡನಾರ ಬೈಂದೂರು ಮಹೇಶ್ ಪೂಜಾರರು ಕನಪಲಾದ ವಿಭಾಗದ ಇಂತ ಕೊಟ್ಟದ 2ನೇ ಬಹುಮಾನ ಹಂಕಾರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ನ 1ನೇ ನಂಬರ್ದಿರ್ಲಿ ಹಂಕಾರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ನ 1ನೇ ನಂಬರ್ದಿರ್ಲ ಗಿಡನಾರು ಪೆಕ್ಕಟ್ಟ ಸುದ್ದಿ ದೇವಾಡಿಗರು ಇದಕ್ಕೆ ನಿತ್ತ ಕನಪಲಾದ ವಿಭಾಗದ ಸ್ಪರ್ಧೆ ಮುಗಿದಿದೆ 1ನೇ ಬಹುಮಾನ ಬೋಳರ ತ್ರಿಸಾಲ್ಕೆ ಪೂಜಾ ನೆಲ್ಲಿಗೆ 2ನೇ ಬಹುಮಾನ ಹಂಕಾರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಸೆಟ್ಟನ 1ನೇ ನಂಬರ್ದಲ್ಲಿ ವೇಣೂರು ಪರನೀರ್ ದಕ್ಕಲ್ಲ ವೇಣೂರು ಪರ್ಮಣ ದಕ್ಕಲ್ಲ ಮತ್ತೆ ಬೆರೀ ಬಲೆ ಅವ ಒಂದ್ ಜೊತೆ ಇರ್ಲು ಒತ್ತೆ ಇರ್ಲಿಲ್ಲ ಸುದೀಪರೇ ಅವ ಏರ್ಸದನ
ನಂದಳಿಕೆ ಎ. ವೇಣೂರು ಮೂಡು ಕೊಡಿಯೇ ಅಂದ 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 ವೇಣೂರು ಮೂಡು ಕೊಡಿಯೇ. ವೇಣೂರು ಮೂಡು ಕೊಡಿ ಬಿ ಗತ್ತೆ ಸುಧನ ಬಿ ಇತ್ತ ಕನ್ಫರ್ಮ್. ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಅಲ್ಲಿ ಬತ್ತೇರಿಗೆ ತಾರಲ್ಲ. ಅಣ್ಣ ವೇಣೂರು ಪರನೀರ್ ಬರ್ಕೆ ದಕ್ಲು ಬರ್ಬಾರ ಸಾಲ್ಗೆ ಈಚಿಂದ ಇತ್ತಿನ ಕ್ಲೇಟ್ ಬಿಡ್ಬ ಬಲೆ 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 ಬಲೆ. ವೇಣೂರು ಮೂರು ಕೋಡಿ ಬಿ. ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಎರಡನೇ ನಂಬರ್ದ ಬಲದಮಲ ವಿಭಾಗದ ಒತ್ತೇರ್ಲು ಚಂದಕರಟ ಬಂದು ಪುನಃ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಎರಡನೇ ನಂಬರ್ದ ವೇಣೂರು ಪೆರ್ಮುಡೆ ದಕ್ಕುಲ್ಲ ವೇಣೂರು ಪರನೀರ್ ದಕ್ಕುಲ್ಲ ಸಾಲ್ಗೆ ಬತ್ತರ ಇತ್ತಿನ ಅನ್ನ ಬರೋಡು ಅಣ್ಣ ವೇಣೂರು ಪರನೀರ್ ದಕ್ಕುಲು ಬೈಚಾರು ಪೆರ್ಮುಡೆ ದಕ್ಕುಲ್ಲೇರು ಬಲ್ಲೆ ಬಲ್ಲದೇರ್ಲು ಸಾಲ್ದೇರ್ಲು ಬತ್ತದು ಉಂಟು ಆ ನಿಗುಲು. ಬಲೆ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಬಲೆ. ಹಲೋ ಓ ಬಲ್ಲ ಮಲ್ಲ ಸಾಲ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂಜಿನ ನಂಬರ್ದಲ್ಲಿ ಚಂದ್ರ ಕರೀನ್ ಇರುವೈಲು ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟರ್ನಲ್ಲಿ ಸೂರ್ಯ ಕರೀನ್ ಸೂರ್ಯಕರ ಇರುವೈಲು ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟರ್ನ ಬಲದ ಮಲ್ಲರಿಗೆ ಚಂದ್ರಕರ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮುಂಜಿನ ನಂಬರ್ದ ಬಲದ ಮಲ್ಲರಿಗೆ ಹಲೋ ಸುಧಾನ ಇನ್ನಿತ ಕೊಟ್ಟೋಡು ಕನಪಲಾಯದ ವಿಭಾಗಡು ರಡನೇ ಬಹುಮಾನದ ತೀರ್ಪನ್ನು ಪಡೆಯನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಒಂಜನೇ ನಂಬರ್ದ ಕನಪಲಾಯದ ಲಿಂಗಡೇನಾರು ಭಟ್ಕಳ ಪಾಂಡು ನಾಯ್ಕರು ಹೊಸ ಪುದರ್ ಅವು ಯಾಕೊಂಡು ಒಂಚೂರು ಪನ್ಪಣ ಒಂಚೂರು ಬದಲಾವಣೆ ಆತನು ತೊಂದರೆ ಜಪ್ಪ.
ಬಲೆ ಪಿರಮಲ್ಪಿ ನಿಕುಲ್ಲ ಪಿರಮಲ್ಪಿ ನಡ್ಪತ್ತಡ್ದು ಒಂಚೂರು ಪಿರ ಪೋಡನ್ನ ಮಾತೆಲ್ಲ ಒಂದೇ ಬುಡ್ಪುಣ ಅಂತ ಬರ್ತಾರಾ ಬತ್ತೇರು ಮಿಜಾರು ಪ್ರಸಾದ್ ದಲೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಹುಂಜಿನ ನಂಬರದಲ್ಲೂ ಚಂದ್ರಕರೇನ್ ಇರುವಲು ದೊಡ್ಡ ಗುತ್ತು ಜಗದೀಶಂ ಶೆಟ್ಟರ್ನಲ್ಲೂ ಸೂರ್ಯಕರೇನ್ ಪಿರಮಲ್ಪಿ ಬಲ್ಲೆ ಲೆತ್ತು ನಿಕುಲ್ಲ ಬುಡ್ರೆಗೆ ರೆಡ್ ಬಾಲ್ ತಕುಲ್ಲ ಬುಡ್ರೆಗೆ ನಿಕುಲ್ಲ ನಡು ಇತ್ತಿನಕುಲ್ಲ ಚೂರು ಪಿರ ಅಂತೋಡು ಉಂತಲೆ ನಿಖಿಲ್ ಉಂತಲೆ ಉಂತಲೆ ಬನ್ನ ಉಂತಲೆ ರೆಡ್ ಬಾಲ್ ತಗೊಳ್ಳ ಪಿರಮಲ್ ಪೆರೆಜ್ಜಿ ಬೊಕ್ಕ ಪಿರಮಲ್ ಪೆರೆಜ್ಜಿ ಹಲೋ ಗೋಪಾಲಣ್ಣ ಏರೆಗೆ ಬನ್ನೊಂದಿಪ್ಪು ನಾನು ಪಿರಮಲ್ ಪೇರೆ ಇಜ್ಜಿಂದ ಏರ್ಲ ಇಜ್ಜಾರ ನಿಖಲು ಪಿರಮಲ್ ಪೇರೆ ಇಜ್ಜಿಂದ ಮನಿವಾಗ ಹೌದಾ ನಿಖಿಲ ತಾನೆ ಹೊಸ ಕಾನೂನಾ ಮಹಾವೀರ್ ಅಂಚಿ ಇಜ್ಜಿ ತಿರುಗುಣಾತ್ ತಾನೆ ಕೆಬಿಗೆ ನಿಖಿಲೆಗ ಪಿರಮಲ್ ಪೇರೆ ಇಜ್ಜಿ ಒಂದು ಮಾತಾಡಕ್ಕೆ ಒಂದೇ ಕಾನೂನು ಆತವು ಕ್ರಮ ಮಾತಾರೆಗಳ ಒಂದೇ ಕ್ರಮ ಲೆತ್ತನೆ ಉಂತಲೆ ರೆಡ್ ಬಾಲ್ ತಗೊಳ್ಳ ಉಂತಲೆ ಪೋಂದೆ ಇತ್ತದ ಆಪೋಜಿ ಉಂತಲೆ ಇರು
ಅಣ್ಣ ಸೂರ್ಯ ಕರಿತ ಬ್ಯಾರಿಕೇಡ್ ಉಲಾಯಿ ಕೆಲವು ಜೋಕ್ಲೆ ಉಲಾಯಿ ಉಲ್ಲ ಆಗ್ಲಿ ಒಂಚೂರು ಪಿರೇ ಮಾಡ್ಬೋಡು. ಅತಿ ಈರು ವಾಸಿ ಮೇಡಿದ ಮತ್ತು ನಾರಿಯ ಗೋಪಾಲಣ್ಣ ಪಿರಮಲ್ ಪೆರಜ್ಜಿ ಬಣ್ಣ ಪಿರಮಲ್ ಪೆರಜ್ಜಿ ಅಕ್ಲೆಗ್ಲ ಅವೇ ಕಂಡು ನತ್ತ ಎಂಚಾಪುಂಡು ಅಣ್ಣ ಬ್ಯಾರಿಕೇಡ್ ಉಲಾಯಿ ಕೆಲವು ಜೋಕುಲು ಅಣ್ಣ ನಿಗ್ಲೊಂಚೂರು ಪಿರಂತೋಡು. ಬೋಡ್ತಾರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಂಜ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟರ್ನೆಲ್ಲ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಂಜನೇ ನಂಬರ್ದಲ್ಲೂ 12-14 12-42. ವೇಣೂರು ಪೆರ್ಮುಡ ತಕೊಲ್ಲ ವೇಣೂರು ಪರ ನೀರು ತಕೊಲ್ಲ ಬೆಲೆ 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 ಅಣ್ಣದ್ದು ಮಂಜು ಡುಡುತ್ತನಗಲುವಂತೆ ಬರುತ್ತೋಡು. ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟರ ಉಂಜಿನ ನಂಬರ್ದಲ್ಲೂ ಚಂದ್ರ ಕರೆಟ್. ವೇಣೂರು ಪೆರಮುಡ ಸನತ್ ಸಂಪತ್ ಅಂಚಂಡ್ರ ನೆಲು ಸೂರ್ಯ ಕರೆಟ್. ನಾಯರ್ ಪಗರೆ ನಿಕುಲ್ಲ
ಬರ್ತಾರೆ ವೇಣೂರು ಪರನೀರು ಬರಕೆ ಲವಶಾಂತಿ ಭಟ್ರನ ಒಂಜನ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್. ವೇಣೂರು ಪೆರಬಡ ಸನತ್ ಸಂಪತ್ ಅಂಚಂಡ್ರನೆಲ್ಲ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ ವೇಣೂರು ಪರನೀರು ಬರಕೆ ಲವಶಾಂತಿ ಭಟ್ರನ ಒಂಜನೇ ನಂಬರ್ದಲ್ಲೂ 1268 1505. ಹಲೋ ಓ ಸುಧಾನ ಒಂಜಿ ಕರೆ ರಿಪೇರಿ ಉಂಡು ಒಂಜಿ ಮಲ್ತಿರೋಲ್ಲೇರಪ್ಪ ಒಂಜತೆರ್ಲು ಒತ್ತೆರ್ಲು ಅವು ಬರೋಣ ಅವಂದ ಅಣ್ಣ ಒತ್ತೆ ತಕ್ಲೊಂಚೂರು ಜಲ್ದಿ ಮಲ್ಪಲೆ ಕಲ್ಲಿಮಾರ ಸುಮ್ಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನೆರ್ಲು ಒತ್ತೆರ್ಲು ನದ್ದು ಬೆರೀಕ್ ಉಡುಪಿ ಕೊರಂಗಲ್ ಪಾಡ್ದಕ್ಕುಲ್ಲ ಆಡದಂಗಡಿ ಎರಮನದಕ್ಕುಲ್ಲ ಬಲೆ ಕರೆಕ್ಟ್ ಬಲೆ ತಯಾರಾಲೆ ಕಲ್ಲಿಮಾರೋಸ್ ಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನ ಬಲ್ಲದ ಮಲ್ಲೆರ್ಲು ಕಲ್ಲಿಮಾರೋಸ ಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನ ಬಲದ ಮಲೆ ಭಾಗದ ಒತ್ತೇರ್ಲು ಸೂರ್ಯಕಿರಣ ಬರೆದಪ್ಪನ ಕಲ್ಲಿಮಾರೋಸ ಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನ ಒಂಜಿ ಕರೆ ರಿಪೇರಿ ಮಲ್ತೊಂಡು ಬಸುದನ ಅವು ಅವು ಅಣ್ಣ ಬೆರಿತ ಸಾಲದ ಕುಲ್ದಾನೆ ಬರ್ಪುಜಾರ ಕಾರ್ಯಕ್ಕೆ ಉಡುಪಿ ಕೊರಂಗ್ರ ಪಾಡದ ಕುಲ್ಲ ಹಳದಂಗಡಿ ಅರಮನದ ಕುಲ್ಲ ಬಲೆ ಹಲೋ ಓ 31ನೇ ವರ್ಷದ ವೇಣೂರು ಪ್ರಮಾಣದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಕೋಟಾಡು ಬಲದಲ್ಲಿ ವಿಭಾಗಗಳು 25 ಜೊತೆಯಲ್ಲೂ ಕೋಟೂರು ಫಲ ಪಡೆದಿದ್ದೀರಿ 14 ಜೊತೆಯಲ್ಲೂ ಕೋಟೂರು ಬರೆದಿರಿ ಬಲದಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ನಿನ್ನೆ ಮಲ್ಪರ್ಲ ಕರೆ ನಿನ್ನೆ ಮಲ್ಪರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ ಎ ಬೊಕ್ಕ ಬಿಯರನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ರು ಅಲಿಪಾದ ದೇವಸ್ಥಾನ ಪಡೋರು ವಿಜಯ ವಿ ಕೋಟ್ಯಾನ್ರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗಿರಿ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರನ ಏರ್ಲಿನ ಪರವಾದ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾನ್ರು ಕಟೀಲು ಕೊಡತ್ತರು ಕಿನ್ನಚ್ಚಿಲ್ ಪ್ರತೀಕ್ ಶೆಟ್ರು ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ಸಾಲಿಗ್ರಾಮ ಕಾರ್ಕಟ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳಿರಿ ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರಿ ವೇಣೂರು ಹೊಸಮನೆ ಅಕ್ಷತಾ ಅನ್ವಿತ್ ಭರತ್ ಜೈನ್ರಿ ನೂಜುಪಾಡಿ ಚಂದ್ರಶೇಖರ ಹೊಳ್ಳಿರಿ ಹಳೆಯಂಗಡಿ ಕೊಪ್ಪಳ ಸತೀಶರು ಕೃತಿ ಕೃಷ್ಣ ಪೂಜಾರ್ನ ಏರ್ಲಿನ ಪರವಾದ ಹಳೆಯಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರ್ ಮುಡಾಲ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ಸೋಮನಾಥ ನಾಯ್ಕರಿ ಕಕ್ಕೆ ಬದವು ಕಕ್ಕೆ ಚತುರ್ವಿ ಬಾನುವಿ ಎನ್ ರೈಕಲ್ನ ಏರ್ಲಿನ ಪರವಾದ ಕಕ್ಕೆ ಬದವು ಕಕ್ಕೆದಾಗ್ಲಿ 14 ಜೊತೆ ನಿಜ ಮಾಡ್ರಾಗ್ಲಿ ಸಾಲು ನಿನ್ನೆ ಮಲ್ಪಲ್ಲ ಕರ್ಣಿನ ಮಲ್ಪಲ್ಲ ಕೂಡಲೇ ತೆರಕ್ ಬರೋಡು
ಕರೇರಿ ಪೇರಿ ಅಂಡ ಅಣ್ಣ ನಿಗುಲ್ ನಾಯರ್ ಪಗರ್ದು ತಯಾರಲ್ಲೇ ಮತ್ತ ನೇರ ಪ್ರಕಾರ ತಯಾರಲ್ಲ ನಮ್ಮ ತಯಾರವೊಂದಿಲ್ಲ ಆ ರತ್ನಾಕರ್ ಬುಡ್ಬಲ್ಲಿ ಹಲೋ ಸುಧಾನ ಓ ಓ ನಮ್ಮ ತಯಾರು ಅಂದ ಎಂಕುಲ ತಯಾರು ಸುಶಿಯರೆ ಬಲೆ ಅಲ್ಪಾಡ್ದೆ ಒಂಥರ ಬಣ್ಣ ಉಂಟಲೆ 11ನೇ ಸಾಲತೆ ಓ ಅಂದ ಉಡುಪಿ ಕೊರಂಗ್ರಪಾಡಿ ಅಡದಂಗಡಿ ಅರಮನೆ ಉಡುಪಿ ಕೊರಂಗ್ರಪಾಡಿ ಪಡು ಮನೆ ಪ್ರಭಾಕರ್ ಹೆಗಡನ ಉಜಿನ ನಂಬರ್ದಲ್ಲೂ ಚಂದ್ರ ಕರೀಟ್ ಅಳದಂಗಡಿ ಅರಮನೆ ಪ್ರೌಸ್ಟಿಲ್ ಕುಮಾರನ ಉಂಜಿನ ನಂಬರ್ದಲ್ಲೂ ಸೂರ್ಯ ಕರೀಟ್ ಅಣ್ಣ ಬೆರಿತಾಕ್ಲು ಕನ್ನಡ ಚಾರ್ದಕ್ಲು ಕಕ್ಕೆ ಬದೌದಕ್ಲು ಬಲೆ ಕನ್ನಡ ಚಾರ್ದಕ್ಲು ಉಳ್ಳೇರು ಕಕ್ಕೆ ಬದೌದಕ್ಲು ಒಲ್ಲಾರು ఆయన ಬೆರೀಗ್ ನಕ್ಕರೆದಕ್ಕುಲ್ಲ ಕೆಳಗಿನ ಕೋಟೆಗಾರ ಗುತ್ತದಕ್ಕುಲ್ಲ ನಿಗುಲ ಬರಡು ಉಂತಲೆ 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 ಬಲೆ ಲೆತ್ತು ನೀ ಬಲೆ ಉಂತಲೆ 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 ಬಿಡ್ತಾರೆ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗಡನ ಉಜನ ನಂಬರ್ದಲ್ಲೂ ಚಂದ್ರ ಕರೀಟ್ ಅಳದಂಗಡಿ ಅರಮನೆ ಪ್ರೌಸ್ಟಿಲ್ ಕುಮಾರನ ಉಜನ ನಂಬರ್ದಲ್ಲೂ ಸೂರ್ಯ ಕರೀಟ್ ಚಂದ್ರ ಕರೆತ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗಡನ ಉಜನೆ ನಂಬರ್ದಲ್ಲೂ 12:53 14:66 ಅಣ್ಣ ಕಕ್ಕೆ ಬದೌದಕ್ಲು ಕಕ್ಕೆ ಬದವು ಮೈರ ಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರೇನರ್ಲು ಒಲ್ಲರು ಬಲೆ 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 ಕಕ್ಕೆ ಬದೌದಕ್ಕಳು ಬತ್ತಾರ ಇಜ್ಜಿ ಅಣ್ಣ ಕಕ್ಕೆ ಬದವು ಮೈರಶ್ರೀ ಕುಕ್ಕಾಜ ಲತೀಶ್ ಪೂಜಾರ್ ನೆಲ್ಲು ಅಣ್ಣ ಕನ್ನಡ ತೇರ್ದಾಗಲು ಕರೆಕ್ಟ್ ಒಳ್ಳೆರಿ ಕರೆಕ್ಟ್ ಬತ್ತು ಜನದ ಆದ ಇಂಚ ಬೇಗ ಮಲ್ಪುಣ ಬಲ್ಲೆ
ಹಣ ಲೆತ್ತೊಂದೇ ಉಲ್ಲ 2 ನಿಮಿಷದ ಪುರ್ಸೊತ್ತುಂಡು ಕಕ್ಕ ಬದವು ಮೈರಾಶ್ರೀ ದಾಖಲೆಗೆ ಎದುರ್ದ ಎರ್ಲು ಬತ್ತದು ಮೂಲಕ್ ನಾಯರ್ ಬಾಗರ್ದು ಬುರಾತಂದು ಬತ್ತಾರ ఆయన బెరీకి నక్కర కొరపలు కట్టేదకుల్లా కెಳಗಿನ కోటగారదకుల్లా నికులంచి బాయర్ ಕಕ್ಕೆ ಬದೋದಾಗಲು ಬತ್ತಿದ್ದೀರದೆ ಬೈಜೇರ್ ಅಣ್ಣ ಕಕ್ಕೆ ಬದೋದಾಗಲಿ ಕಕ್ಕೆ ಪದವು ಮೈರಶ್ರೀ ಕುಕ್ಕಾಜ ಲತೀಶ್ ಪೂಜಾರ್ನೆಲ್ಲ ಅಣ್ಣ ದಾಯಿಗೆ ತಡ ಮಲ್ತೊಂದಲ್ಲ ರೀ ಒಂಜಿ ಕಂಬಳ ಮಲ್ಪನ ಉಸ್ತುವಾರಿ ದಾಕೊಳು ನಿಕ್ಲೆ ಕಂಬಳ ಬೇಗ ಹೊಡೆದು ನಿಕ್ಲೆಗಿಜ್ಜ ಜವಾಬ್ದಾರಿ ಇಜ್ಜ ಅದೇ ಬಡವಾಯಿ ಪರಮಪತಿಗೆ ತಗಲಬಾರದು ನೂಜಿಪಾಡಿ ತಗಲಬಾರದು ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟ ಹೊಳ್ಳರ ಮನೆ ತಗಲಬಾರದು ವೇಣೂರು ಹೊಸ ಮನೆ ತಗಲಬಾರದು ಅಣ್ಣ ಕಕ್ಕೆ ಪದವು ಮೈರಶ್ರೀ ತಗಲಿ ದಾಲ ಸಮಸ್ಯೆ ನಾನ ಪನಡು ಈಜಿನ ನಾನ ಕರೆಕೆರ್ಲಿರ್ತ ಬರಡು ಒಂದು ದಾದ ಕತೆ ಒಂದು ಅಕಲ್ನ ಪೈಕ್ ದಕುಲು ಏರ್ಲಜ್ಜ ಮುಲ್ಪ ಏರ್ಲಜ್ಜರು ಏರು 10 ಕರೆಕ್ಟ್ ಉಳ್ಳೇರು ಆರು ಫೋನ್ ಮಲ್ತಿರತ್ತನ ಬತ್ತ ಒಂದೊಂದುಳ್ಳೇರು ಓಲು ಬತ್ತ ಗೊತ್ತಿಜ್ಜಿ ಅಡೆಗುರಿ ಬತ್ತೇರಿ ಇಡೆಗುರಿ ಬತ್ತೇರು ಅದು ಬೇರೆ ಇತ್ತೇರು ಮೂಲೆ ನಕ್ಕರೆ ಕೊರಪಲ್ ಕಟ್ಟದಕುಲ್ಲ ಕೆಳಗಿನ ಕೋಟೆಗಾರ ಗುತ್ತದಕುಲ್ಲ ಬಲೆ ಅಗಲು ಬತ್ತರ್ನ ಉಂತಾಡು ಒಂಚೂರು ಬರ್ಬನಾಗ್ಲು ಬರ್ಬತ್ತೀರಾ ಬಚಾವ್ ಅಣ್ಣ ನೂಜಿಪಾಡಿ ತಗ್ಲು ಬರೋಡು ಅಣ್ಣ ಬಲದಲ್ಲಿ ಭಾಗದ ಸಾಲ ಬಕ್ಕ ಕರಣಿನೇ ಮಲ್ಬರ ನೂಜಿಪಾಡಿ ತಗ್ಲು ಬರೋಡು ವೇಣೂರು ಹೊಸ ಮನೆ ತಗ್ಲು ಬರೋಡು ನಕ್ಕರೆದಕುಲ್ಲ ಕೋಟೆಗಾರದಕುಲ್ಲ ಬತ್ತಾರ ನಕ್ಕರೆ ಬತ್ತನ್ನು ಕೋಟೆಗಾರದಕುಲ್ ಬತ್ತಾರ ಐದ ಬೆರಿಗೆ ಹಿರೇಬೆಟ್ಟದಕುಲ್ಲ ಕಾರ್ಕಳ ಕಾಬೆಟ್ಟದಕುಲ್ಲ ವಾಲ್ಪಾಡಿದಕುಲ್ಲ ವೇಣೂರ್ದಕುಲ್ಲ
ಅಡೆಗೆ ಉಂಟಲ್ಲ ನಿಖಲು ಪರವಾದ ಅಂಜನೆ ಕಂಬಳ ಸಮಿತಿದ ಪರವಾದ ಮುಡುಗುಡಲ್ದ ಸೊಲ್ಮಿನ ಸಂದೈತ ಮಲ್ತಂದು ಏಂಜಿ ಕಂಬಳೋತ್ಸವಗೂ ಮೋಕೆಡಿದುಕೊಂದುಲ್ಲೆ ಅಂಜನೆ ನಮ್ಮನೊಟ್ಟಿಗೂ ಜೊತೆಯಾತಿರು ಮಲ್ಲ ಬಿನ್ನೆರ್ನ ಸಾಲಿಡು ಓಲಗಾತಿರು ಶ್ರೀ ಕ್ಷೇತ್ರ ಗೋಕರ್ಣನಾಥ ಕ್ಷೇತ್ರಾಡಳಿತ ಸಮಿತಿ ಮಂಗಳೂರು ಉನ್ನತ ಕೋಶಾಧಿಕಾರಿ ಸ್ಥಾಪಕ ಅಧ್ಯಕ್ಷರು ಸಮಾಜಮುಖಿ ಕಾರ್ಯಡು ತನ್ನನ್ನು ತಾನು ತೊಡಗಿಸಿಕೊಂಡದ್ದು ವಕೀಲರ ಆದಿತಂದು ಅಂಜನೆ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿಲಾವಂದಿತ್ತದು ಅವೇತೋ ಬಡವರಿಗೆ ಇಲ್ಲದಂತಿನ ಬಡವರಿಗೆ ಇಲ್ಲದ ನೆರೆಲಾಯಿ ನಂಜಿತನ ಪುಣ್ಯಾತ್ಮರು ಕೊರೋನಾದ ಸಂದರ್ಭಡು ತಿನ್ನರೆ ಅಲ್ಪನೆ ಸರಿ ಮಲ್ತೊಂಡು ಪಿರಬರ್ರೆಜ್ಜಿ ರೆಡ್ ಬಾಲ್ ಕನಸದ ಕಿಟ್ಟನ್ನು ಕೊರತು ಕೊರ್ತಿನ ಚಿತ್ರ ಪುಣ್ಯಾತ್ಮರು ಬರವು ಕಲ್ಪನಾ ಜೋಕ್ಲೆಗೆ ಬರವುದ ಸಕಾಯದ ಮಾಮಲ್ಲ ಸಕಾಯನ ಮಲ್ತನ ಚಿತ್ರ ಪುಣ್ಯಾತ್ಮರು ಹಳ್ಳಿದ ಒವೆ ಒಲಿಂಜಿ ಮೂಳೆಡ್ದು ತನ್ನ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೂ ಒಂದು ಹಾಸ್ಟೆಲ್ ವ್ಯವಸ್ಥೆ ಆಡು ಅತ್ತನೆ ಒಳ್ಳೆ ರೀತಿಯ ವಿದ್ಯಾಭ್ಯಾಸಗೂ ಬೋಡತನ ಚಿತ್ರ ಪೂರಕ ವ್ಯವಸ್ಥೆಗೆ ಬೋಡಾದು ಒಂದು ಫೋನ್ ಮುಖಾಂತರ ಮಲ್ತಂದ ಐಕ್ ತಕ್ಷಣ ಸ್ಪಂದನೆ ಕೊಡ್ತಿನ ಚಿತ್ರ ಪುಣ್ಯಾತ್ಮರು ಶ್ರೀ ಪದ್ಮರಾಜ್ ಆರ್ ಪ್ರಧಾನ ಕಾರ್ಯದರ್ಶಿಗಳು ಕೆಪಿಸಿಸಿ ಈ ಪರ್ತುಡು ನಮ್ಮನ್ನು ಒಟ್ಟಿಗೆ ಜೊತೆಯಾತಿರು ಮೆರೆಗಿಲ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಅಂಜನೆ ಕಂಬಳ ಸಮಿತಿದ ಸರ್ವ ಅಧ್ಯಕ್ಷರು ಸರ್ವ ಸದಸ್ಯರನ ಪರವಾದ ಅರ್ಥ ಪಿರ್ತಿದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಈ ಒಂದು ಲೇಸಿಗೆ ಬರ್ತಾರೆ ಕನ್ನಡತಾರೋ ಕೃಷ್ಣ ಶೆಟ್ಟರ್ ನೆಲ್ಲ ಚಂದ್ರ ಕರೆಟ್ ಕಕ್ಕೆ ಪದವ ಮೈರಸ್ಯ ಕುಕ್ಕಾದೆ ಲತೀಶ್ ಪೂಜಾರ್ ನೆಲ್ಲ ಸೂರ್ಯ ಕರೆಟ್ ಚಂದ್ರಕರತ ಕನ್ನಡತಾರು ಕೃಷ್ಣ ಶೆಟ್ಟರ್ ನೆಲ್ಲು 13:46 13:55 ನಕ್ಕರೆ ಕೊರಪಲ್ ಕಟ್ಟಿದಕ್ಕಲ್ಲ ಕೆಳಗಿನ ಕೋಟೆಗಾರ ಗುತ್ತದಕ್ಕಲ್ಲ ಬಲೆ ಅಣ್ಣ ಬಲದಲ್ಲಿ ಭಾಗದ ಸಾಲು ಬೊಕ್ಕ ಕರಣಿನ ಮಲ್ಪರ ನೂಜಿಪಾಟಿ ತಗಲು ಬರೋಡು ವೇಣೂರು ಹೊಸ ಬಣ್ಣ ತಗಲಿ ಬಾಕಿ ತಗಲು ಮಾತೆಲ್ಲ ಕಾತೊಂದುಲ್ಲರಿ ಪದ್ನಾಲ್ಕನೇ ಸಾಲತಿ ಒಂದು ನಕರ ಕೊರಪಲ ಕಟ್ಟೆ ಟಿನ್ಸ್ ಯುವ ಸಹೋದರನೆಲ್ಲು ಚಂದ್ರ ಕರಿಟ್ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನೆಲ್ಲು ಸೂರ್ಯ ಕರಿಟ್ ಮೆಲ್ಲ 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 ಅಣ್ಣ ವೇಣೂರು ಹೊಸ ಬಣ್ಣ ತಗಲಿ
ಓಡೆ ಸರಿ ಮಲ್ಪೆ ಈ ತೋರ್ತು ಮಲ್ತಾನೆ ಚಂಚನ ಸರಿ ಒಂದಂತ ಮಸ್ತ್ ತಡ ಮಾತಾಡಲ್ಲ ಬಾಯಿ ಡಿಪ್ಪನು ಸರಿ ಮಲ್ಪೆ ಅಂದ್ ಬರ್ತಾರೆ ನಕರ ಗಡಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆಲ್ಲೂ ಚಂದ್ರ ಕರೆಟ್ ಕೆಳಗಿನ ಕೋಟೆಕಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನೆಲ್ಲೂ ಸೂರ್ಯ ಕರೆಟ್ ಚಂದ್ರಕರತ ನಕ್ರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆಲ್ಲೂ 12-22 14-26 ಸೇರಿದಂತೆ ಮಾತಾ ಕಂಬಳ ಅಭಿಮಾನಿಗಳೇ ನಮಕ್ ಮಾತ ಗೊತ್ತುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಂಬಳಗ ನಮ್ಮ ಏತ ಪ್ರೀತಿ ಕೊರ್ಪನ ಕಂಬಳನ ಏತ ನಮ್ಮ ದೆರ್ತ ಪತ್ವನ ಐಕ ಒಂಜಿ ಪೊರ್ಲುನು ಒಂಜಿ ಮನರಂಜನೆ ಒಂದು ರೀತಿದ ಸೆಲೆಬ್ರೇಟಿದ ಪೊರ್ಲುನು ಐಕ ತಿರ್ಲನ್ನು ಕೊರ್ನಾರು ನಮ್ಮನ ಚಾವಡಿಡು ಇನಿ ಓಲಗಾತಿನಾರು ದಿನ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಪ್ರತಿ ವರಿಯನೆಲ್ಲ ಹೃದಯನ ಗೆಂದಿನಾರು ದಕ್ಷಿಣ ಕನ್ನಡದ ಪ್ರತಿ ಒಂಜಿ ಅಭಿವೃದ್ಧಿಡು ತನ್ನ ಪುದರ್ನ ಬರೆತಿನಾರು ಬಂಟ್ವಾಳ ಕ್ಷೇತ್ರ ಎದಗಲ ಮರಪದ್ನಂಚಿನ ಅಭಿವೃದ್ಧಿದ ಹರಿಕಾರ್ಯ ಪಂಡಲ ತಪ್ಪತ್ತು ಯಾಪಲ ನಮ್ಮ ಪನ್ನೊಂದಿಪ್ಪುವ ಪ್ರತಿ ಒಂಜಿ ಮನ ಮನೆ ರಡ್ಡು ದಕ್ಕಲ್ಲ ಹಲೋ ತನ್ನೆಲ್ಲ ಲೇಸುಂಡು ತನಕುಲು ಎರಡು ಪ್ರೀತಿದ್ದು ನೆಪ್ಪು ಎರಿದು ಬಂದಾಗ ಅವು ಏತೆ ಪೊರ್ತಾವಡು ಅವು ಓಲ ಉಪ್ಪಾಡು ಓರ ಬತ್ತದು ಅಕಲ್ನ ಮನಕ್ಕಲ್ಲ ಅಕಲ್ನ ಮನೆಕ್ಕಲ್ಲ ಒಂಜಿ ಪ್ರೀತಿದ ಅಪ್ಪುಗೆ ಕೊರ್ಪು ನಂಚಿನ ಒಂದು ಧೀಮಂತೆ ರಾಜಕಾರಣಿ ನಮ್ಮನ ಪ್ರೀತಿದ ಬೇಬೆಣ್ಣೆ ಪಂಡದನ ಪುಗಾರ್ತಣ್ಣೆ ಪಡೆ ನಂಚಿನ ಸನ್ಮಾನ್ಯ ಶ್ರೀ ರಮಣ ತರೈಕಲು ನಮ್ಮ ಚಾವಡಿಲರು ಆರು ಒಂದೇ ಪೊರ್ತುಡು ಬೆಂಗಳೂರು ಹಿಡಿದು ನೇರವಾದ ಬಜ್ಪೇಡ್ದು ಇತ್ತ ತಾನೇ ನಮ್ಮನ್ನ ವೇಣೂರ್ದ ಪೆರ್ಮಡದ ಕಂಬಳದ ಚಾವಡು ಓಲಗಾತಿರು ಆರೆಗೆ ಸೇರಿದಂಚಿನ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಜೋರನ ತಾಟದ ಮುಖಾಂತರ ಈ ಕಂಬಳ ಕ್ಷೇತ್ರಕ್ಕೆ ಆರಣ್ಯ ಎದುಕೊಂದಿಲ್ಲ ನಮ್ಮ ನೆನಪದಿಯೋಡಾಯಿನ ಒಂಜಿ ವಿಚಾರ ಬಂದಾಗ ಕಂಬಳ ನಮಕ್ ಮಾತಾರಿಗಳ ಪ್ರೀತಿ ಇಂದು ಕಂಬಳದ ಮಿತ್ತು ನಮಕ್ ಅಭಿಮಾನ ಉಂಡು ಅಂಡ ಕಂಬಳನ್ನು ಈತು ಪೊರ್ಲುಲ ಈತು ಮನರಂಜನೆಡ್ಲ ಈತು ಸಾವಿರ ಜನಗಳ ಸೇರಿಸೋದು ಮಲ್ಪೊಲಿ ಪನ್ಪನಂಚಿದ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಕಂಬಳ ನೀನು ದೆರ್ತು ಪತ್ತ ನಂಚಿನ ಪುಗರ್ತೆತನ್ನ ಅವು ಸನ್ಮಾನ್ಯ ರಮಣ ತರೈಗ್ಲೇನು ಅವು ಮೂಡೂರು ಪಡೂರು ಕಂಬಳ ಪಂಡ್ರ ಭಾರಿ ಖುಷಿ ಆಪುಂಡು ಆರಣೆ ಇನಿ ಚಾವಡಿಡು ನಮ್ಮ ತೂಂಡ್ರ ಬೊಕ್ಕಲಾತ ಖುಷಿ ಆಪುಂಡು ಆರಣೆ ವೇಣೂರು ಪೆರ್ಮುಡ ಕಂಬಳ ಸಮಿತಿದ ಗುರುಕರ್ರು ಸನ್ಮಾನ್ಯ ನಿತೀಶ್ ಸರ್ ಆರೇನು ಶಾಲೆ ಪಾಡ್ದು ಚಾವಡಿ ಎದ್ಕೊಂಡಿಲ್ಲ ಜೋರಾಯನ ತಾಟಿಡು ಆರೇನು ಕೊಡರ ನನ್ನವರ ನಮ್ಮ ಎದ್ಕೊಂಡಿಲ್ಲ ಸರ್ ಹಿರೇಗೆ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕ್ಷೇತ್ರದ ಬೆಂಪು ನಕಲಿನ ಪರವಾದ ಸಮಿತಿದ ಪರವಾಡು ಕೊಡರ ನನ್ನವರ ಸ್ವಾಗತ ಸುಸ್ವಾಗತ 15 ಸಾಲತೆ 15 ನಂದು ಹಿರೇಬೆಟ್ಟು ಕಾಬೆಟ್ಟು ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲು ಸೂರ್ಯಕರೆಟ್ ಕಾರ್ಕಳ ಕಾಬೆಟ್ಟು ಯೋ ಬಾಂಧವರ್ ನೆಲ್ಲು ಚಂದ್ರಕರೆಟ್ ಸೇರಿದಂಚಿ ಮಾತಾ ನಾಗರಿಕ ಬಂಧುಲೆ ನಮಕ್ ಮಾತಾ ತಿರಡೇನಂಚಿನ ಕೆಲವೊಂದು ವಿಚಾರಡು ಒಂಜಿ ಆತಿ ನಾಯಕರು ರಾಜಕಾರಣಿಗಳು ನಮ್ಮನ್ನ ದುಂಬುಗು ಮಾರ್ಗದರ್ಶನ ಆದ ಬೇತೆ ಬೇತೆ ರೀತಿಡು ನಮ್ಮನ್ನ ದುಂಬಾತ ಬರ್ಪೇರು ಇತ್ತ ತಾನೆ ಸನ್ಮಾನ್ಯ ರಮಣ ತರೈನ ವಿಚಾರವಾದ ನಮ್ಮ ನಿಖಿಲ ದುಂಬಾತ ದೀತ ಆರ್ನ ಮಾರ್ಗದರ್ಶನಡು ಆರ್ಲಕೆನೆ ನನ್ನ ದುಂಬಾತ ದಕ್ಷಿಣ ಕನ್ನಡದ ಸರ್ವತೋಮುಖ ಅಭಿವೃದ್ಧಿ ಪುನಪಾಠ ಮಲ್ಪನಚಿನ ಕೆಲವೇ ರಾಜಕಾರಣಿಡು ನಮ್ಮನ ಹೃದಯನ ಗೆಂದದು ನಮ್ಮನ ಹೃದಯ ಸಾಮ್ರಾಟ ಆದ ನಮ್ಮನ ಹೃದಯದ ದುಂಬುಡು ಉಂಟದು ನಮ್ಮನ ಮಾತರೆಲ್ಲ ಆಧರಿತ ಪತ್ತದು ದಕ್ಷಿಣ ಕನ್ನಡಗ ಒಂಜಿ ಪುಗರ್ತಕ್ಕಂಥದ್ದು ದಕ್ಷಿಣ ಕನ್ನಡನ ಭಾರತ ದೇಶದ ಈ ಒಂಜಿ ಭೂಪಡು ಪೊರ್ಲಾದ ತೊಯ್ಪಾವನಚಿನ ಕನಸಿನ ದಿವೊಂದು ಬತ್ತದ ನಂಚಿನ ನಮ್ಮನ ಕನಸದ ಕನಸುಗಾರೆ ದಕ್ಷಿಣ ಕನ್ನಡನ ಶ್ರೇಯೋಭಿವೃದ್ಧಿ ಮಲ್ಪನಂಚಿನ ಒಂಜಿ ನಾಯಕ ಎತ್ತಿನ ಸನ್ಮಾನ್ಯ ಪದ್ಮರಾಜ್ ಸರ್ ಅವರು
ಆರು ನಮ್ಮನ ಚಾವಡಿಲ್ಲರು ಆರನ್ನು ಈ ಸಮಿತಿದ ಪರವಾದ ಸೇರಿದಂಚಿಂದ ಮಾತ ನಾಗರಿಕ ಬಂಧುಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಈ ಒಂಜಿ ಚಾವಡಿಡು ಈ ಕೂಟಗ್ ಆರೆನು ಮಾತರ್ನ ಪರವಾದ ಕೊಡೋರಣ್ಣರ ಗೌರವಡು ಪ್ರೀತಿಡು ಎತ್ಕೊಂದಿಲ್ಲ ಸರ್ ಇರಿಗೆಲ್ಲ ಸ್ವಾಗತ ಸುಸ್ವಾಗತ ಮೇರೆಗೆ ವೇಣೂರು ಪೆರ್ಮಡದ ಬುಕ್ಕೋರಿ ಕನಸುಗಾರೆ ಅಂಚನೆ ಸನ್ಮಾನ್ಯ ನಿತೀಶ್ ಸರ್ಗೆ ಏಪಲ ಬಲಗಾಯದ ಪಣಚಿನ ನಮ್ಮ ಕಾರ್ಯಾಧ್ಯಕ್ಷರಾದಂತ ಸನ್ಮಾನ್ಯ ಶೇಖರ್ ಕುಕ್ಕೇಡಿ ಮೇರೆ ಶಾಲೆ ಪಾಡ್ದು ಎದ್ಕೊಂದಿಲ್ಲರು ಸರ್ ನಿಕ್ಲೆ 2 ಜನಕ್ಕೆಲ್ಲ ಈ ಒಂಜಿ ಚಾವಡಿಗೆ ನನ್ನರ ಕೊಡೋರ ಮಾತ ಸೇರಿದಂಚಿನ ನಾಗರಿಕ ಬಂಧುಗಳ ಪರವಾದ ಸ್ವಾಗತ ಸುಸ್ವಾಗತ. ಸುಧಾನ ಒಂದೊಂದು ತಡ ಇಜ ತಡ ಬಿಡ್ದು ಸೆನ್ಸಾರ್ದ ಬರಿ ಮುಟ್ಟ ಹೋಗ್ತೇರಿ ಫಿರ ಬರ್ರೆ ಬಿಡೊಂದು ಇಜ್ಜ ಅಂಕಲು ಕಂಬಳನ್ನು ಈತ ಪೊರ್ಲುಡು ಈತ ಅಡಿಗೆ ಸರಿ ಮಾಡ್ಬಿಡು ತಿರುಮಲ್ ಬೇರೆಜ್ಜಿ ಮಲ್ಪೊಲಿ ಸ್ಯಾಂಡಲ್ವುಡ್ ಚಲನಚಿತ್ರ ನಟರ್ಲ ನಮ್ಮನ್ನು ದುಂಬುದು ಬರೋಲಿ ಸಾವಿರಾರು ಜನಕ್ಕಲು ಇಂಚ ಕುಲ್ಲುದು ಗ್ಯಾಲರಿಡು ತುವೋಲಿ ಟಿವಿಡು ಪೊರ್ಲುಡು ಇಲ್ಲೆಲ್ಲ ಕುಲ್ಲೊಂದು ತುವೋಲಿ ಪನ್ಪಣಿಂಚಿನ ಆಶಯ ನಿಧಿ ಒಂದು ಮೂಡೂರು ಪೊಡೂರು ಕಂಬಳನ್ನು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಕಂತ ಬೊಕ್ಕ ಇದ ಮುಟ್ಟಲ ಈ ಕಂಬಳ ಪೊರ್ಲಾದ ಬರ್ತಾರೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ನೆಲ್ಲ ಸೂರ್ಯ ಕರೆಟ್ ಕಾರ್ಕಳ ಕಾಬೆಟ್ಟು ಯೋ ಬಾಂಧವರ್ನೆಲ್ಲ ಚಂದ್ರ ಕರೆಟ್ ಸೂರ್ಯ ಕರೆತ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ನೆಲ್ಲು 1276 1656 ವಾಲ್ಪಾಡಿ ಹಾಲಾಜೆ ಏ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ವೇಣೂರು ಗುಂಡೂರಿ ಓ ಮಾಜೆ ದಕ್ಕಲು ಮೂಡೂರು ಪಡೂರು ನಿಗುಲು ಅಡೆ ಮುಟ್ಟಬಹುದು ಉಂತ ಎರಬಲ್ಲಿ ಬೊಕ್ಕ ಪಿರಮಲ್ ಪೆರೆ ಇಜ್ಜಿ ನಿಗುಲು ಆತ ಎದುರು ದಾಯ ಪೋಪರ್ ತುಕೋರ ಬನ್ಲೆ ಮನೋರಂಜನದ ಒಟ್ಟು ಅಂತಾರಾಷ್ಟ್ರೀಯ ಮಟ್ಟದ ಕಂತಕೋರ್ ನಂಚಿನ ಮಾಜಿ ಸಚಿವರು ಚಾವಡಿ ತಂದು ನಮ್ಮ ದುಂಬತ 2 ಪಾತ್ರನ್ನು ಪಟ್ಟಣೋಡು ಪಂಡದು ಸಮಿತಿದ ಪರವಾದ ವಿನಮ್ರ ವಿನಂತಿ ಸರ್. ಮತ್ತೆ ಬೆರೀಕ ಮರವಡಿ ದಕ್ಕುಲ್ಲ ಉಡುಪಿ ಕೊರಂಗರಪಾಡಿ ದಕ್ಕುಲ್ಲ ರತ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕೆರೆ ಬೈಲು ಕಂಬಳದ 1 ಗಂಟೆ ಪೊಡ್ತಾನೆ ಈ ಪೊರ್ತುಡು ಪಾತ್ರ ಸಮಯ ಆಂಡ ಅನಿವಾರ್ಯವಾದ ಇಂಕ್ಲು ಪಾತ್ರ ಆಪನಂಚಿನ ಒಂಜಿ ಪ್ರಸಂಗ ದಾನ ಬಂಡ ನಮ್ಮ ಮಾತ ಪ್ರೀತಿ ದಕ್ಕಿ ಈ ಕಂಬಳನ್ನು ಆಯೋಜನೆ ಮಾಡ್ತಾ ಜನಕ್ಕಳು ಇನ್ನು ಕಾರಣಾಂತರ ನೋಡುದು ಬೆಂಗಳೂರು ಅಗತ್ಯ ಮೀಟಿಂಗ್ ಎಲ್ಲ ಪದ್ಮರಾಜರ್ನ ಪೂದಿತ್ತ ಬಹುಶಃ ಬೇತ ಸಂದರ್ಭ ಎಂಕಲ್ ಕಂಬುಲಗೆ ಬುಡ್ಚಪ್ಪ ಇನ್ನಿಂದ ಬಂದು ಕೈದು ಮಲ್ತದ ಸಂದರ್ಭ ಎಂಕ್ಲಿಗೆ ಇಡೀ ಬರಂದು ಸಾಧ್ಯನೇ ದುಂಬೂರ ಯಾನು ಡೆಲ್ಲಿಗೆ ಬೋದಿತ್ತೆ ಬರಡು ಒಂದಂಚಿನ ಬೇಡಿಕೆ ದಿನಾಗ ಯಾನು ಬಲ್ತದ ಬತ್ತಲೆಕ್ಕ ಯಾನು ಈ ಒಂದು ಕಂಬಳ ಬೈದು ನಂಚಿನ ದಿನಲ್ಲ ಹೆಂಗ್ ನೆನಪಾಪ ಅಂಚಾದ ಎಂಕ್ಲಿ ಈ ಕಂಬಳನ್ನು ಬಿಡರ ಸಾಧ್ಯನೇ ಐದವರ ಇನ್ನು ಈ ಪೊರ್ತುಡು ಎಂಕ್ಲಿ ಈ ಕಂಬಳ ನಿತೀಶ್ ಕೋಟಿ ಅಂಡ್ರೆ ಅಂಚನೆ ಶೇಖರ್ ಕುಕ್ಕೇಡಿರು ಬರೋಡೇ ಬಂತ ನಂಚಿನ ಒಂದು ಒತ್ತಡ ಎಂಕ್ಲಿಗೆ ಮಲ್ತಿಡ್ದವರ ಈ ಪೊರ್ತು ಎಂಕ್ಲು ಉಲ್ಲ ವೇದಿಕೆಡು ಮಾತ ಅಡ್ಡೆ ಗಣ್ಯ ಮಾನ್ಯರ ನಕ್ಲಿ ಮಾತ ಉಳ್ಳರು ಚುನಾವಣೆದ ಪ್ರಯುಕ್ತವಾದ ಇನಿ ನಮ್ಮ ಜಾಸ್ತಿ ಪಾತ್ರ ಪೂಜ ಪದ್ಮರಾಜರು ಕೂಡ ಆರ್ ಮೌನವಾದ ಈ ಸಭೆಕ್ಕೆ ನಿಕ್ಲಿ ಶುಭ ಹಾರೈಕೆ ಮಲ್ತು ಉಳ್ಳದು ಆರ್ನ ಪರವಾದ್ಲ ಎನ್ನ ಪರವಾದ್ಲ ಮಾತರ್ನ ಪರವಾದ ಬರ್ತಾರೆ ವಾಲ್ಪಾಡಿ ಹಾಲಾಜ ಲೋಯಿಸ್ ಮರ್ಚಿಲೆನ್ ಸೆಲ್ಲಾಂಡ್ರ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್ ವೇಣೂರು ಗುಂಡೂರು ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ನೆಲ್ಲ ಚಂದ್ರ ಕರೆಕ್ಟ್
ಸೂರ್ಯಕರಿತ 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 ವಾಪಾಡಿ ಹಾಲಾದೆ ಲೂಯಿಸ್ ಮರ್ಸಿಡೆನ್ಸ್ ಸಲ್ಲಾಂಡ್ರನ ಮುಂದಿನ ನಂಬರ್ದಲ್ಲಿ 1276 1461 31ನೇ ವರ್ಷದ ಈ ಕಂಬಳ ಕೆಲವು ಸನ್ನಿವೇಶಗಳು ಎಡತೋಟ ಇತ್ತಿನ ಸಂದರ್ಭಡ್ಲ ಹೆಂಚಿನ ಊಹೆ ಕಾರಣದ ಒರಿಪೆರ ಬಲ್ಲಿ ಬಂದ ಕನಸದ್ದಿ ಒಂದು ಬಹುಶಃ ಈ ಕಂಬಳ ನಿರಂತರವಾದ ನಡೆದುಕೊಂಡು ನಮ್ಮ ಜಿಲ್ಲೆದ ಒಂದು ಜಾನಪದ ಕ್ರೀಡೆ ಕಂಬಳ ಅವು ಒಂಜಿ ಹಿಂಸದ ಕೂಟ ಬಣ್ಣ ಒಂಜಿ ಪಾತ್ರೆ ಬನ್ನಾಗ ತಿಗಲೆ ಕೊಡನಕ್ಲು ಎರುತ್ತ ಯಜಮಾನ್ರನಕ್ಲು ತೀರ್ಪುಗಾರನಕ್ಲು ಕಂಬಳ ಆಯೋಜನೆ ಮಲ್ಲ ಕೂಟದಕ್ಲು ಕಂಬಳದ ಅಭಿಮಾನಕ್ಲು ಮಾತನ್ನ ಒಂಜಿ ಪ್ರಯತ್ನದ ಫಲವಾದ ಏನಿ ಕಂಬಳ ಕುಡರ ಆಪ್ಲೆಕ್ಕ ಆತನು ಸಂತೋಷ ಕೊರ್ಪುನಂಚಿನ ಸಂದರ್ಭ ಓದ್ತಾ ಇರ್ಲಿಲ್ಲ ಎಂಕ್ಲಿ ಆಲೋಚನೆ ಮಾಡ್ತದೆ ಸನ್ನಿವೇಶಗಳು ಬಹುಶಃ ಕಂಬಳ ಬರೀ ಕಷ್ಟದ ಒಂಜಿ ಕೂಟನು ಮಲ್ಪು ನಾವು ಸುಲಭ ಸಾಧ್ಯವಾದ ವಿಚಾರ ಹತ್ತು ಬಂದಂಚಿನ ಒಂದು ವಿಷಯ ನಂಗೆ ಮಾತು ಗೊತ್ತುಂಡು ಇನ್ನು ಕಂಬಳ ಉಂತೊಂದು ಬರ್ಕೊಂಡು ಬಂದ ಕಾಲಗೂ ನಮ್ಮ ಒಂದು ಪೋದಿತ್ತ ಸಂದರ್ಭಗಳೇ ಹಿಂಗೆ ನೆನಪುಂಡು ಆಂಡ ಇನಿ ಕೆಲವು ಕಂಬಳ ಉಂತು ಪರ್ಯಾವು ಅಂದ ಐದು ಜಾಸ್ತಿ ಕಂಬಳ ಹೊಸತ್ತಾದ ಶುರುವಾತ ನವೇ ಕಂಬಳದ ಒಂಜಿ ಚರಿತ್ರೆ ಎಂದು ಏನು ಪಡೆದ ಇಚ್ಛೆ ಮಲ್ಪುಂಡು ಕಂಬಳ ಇನಿ ಸೂರ್ಯಚಂದ್ರ ಜೋಡಿಕರ ಬಯಲ ಕಂಬಳ ಇನಿ ಪೆರ್ಮುಡು ಈ ಒಂಜಿ ಭಾಗ ನಡತೋದಿತ್ತಲೇಕನೆ ಇತಿಹಾಸದ ಪುಟ್ಟ ಸೂರ್ಯಚಂದ್ರ ರಿಪುನಾಟ್ ಮುಟ್ಟ ಕಂಬಳದ ಕೂಟ ಖಂಡಿತವಾದ ಉಪ್ಪುಡು ಬಂದಕ್ಕೆ ನಿದರ್ಶನ ಪುನರುತ್ಥಾನವಾದ ಕಂಬಳ ಬರ್ತನವೇ ನಿದರ್ಶನ ಇಂಚಿನ ಒಂದು ಸಂದರ್ಭಡು ಬಹುಶಃ ಮುಲ್ಪದ ಮಾತ ಕಂಬಳದ ಕೂಟದ ಯಜಮಾನ ನಕ್ಲು ಅಭಿಮಾನ ನಕ್ಲು ಮಾತೆಲ್ಲ ಒಟ್ಟು ಸೇರೊಂದು ಬಾರಿ ಎಡ್ಡ ರೀತಿಯ ಕಂಬಳದ ಕೂಟ ನಿಕ್ಲು ಮಲ್ದರು ಬಹುಶಃ ಬೇತೆ ಬೇತೆ ಜನಕ್ಲೆ ಯಜಮಾನತಿಗೆಡು ಇನಿ ಈ ಕಂಬಳ ಶುರುವಾದ ಈತೆ ನಿತೀಶ್ ಕೋಟಿ ಅಂಡ್ರ ಅದ ನಾಯಕತ್ವವನ್ನು ಪತ್ತೊಂದು ಮಾತ ಜಾತಿ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಓದ್ತಾ ಇರ್ಲು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲಗಡೆ ಭಾಗದ ಓದ್ತಾ ಇರ್ಲು ಚಂದ ಕಂಡ ಬಡದಪ್ಪನ ಕೊಳಕೆ ಕೊಳಕೆ ಓದ್ತಾರು ಇನಿ ಕಂಬಳ ಮುಂದುವರಿಯುವುದುಂಡು ಬೆಳ್ತಂಗಡಿದ ಜನಪ್ರಿಯ ಶಾಸಕರಾದ ವಸಂತ ಬಂಗೇರ್ ಬಹುಶಃ ಈ ಕಂಬಳಕ್ಕೆ ಬೆನ್ನೆಲೆ ಬಾದಿತ್ತಿನಾರು ಬಹುಶಃ ಇನ್ನು ಸುರೂತ ಕಂಬಳಡು ಆರು ಅನುಪಸ್ಥಿತಿಯ ಒಂದು ಕಂಬಳ ಒಂದುಂಡ ಬಂದು ನಾವು ಕೂಡ ಬಹುಶಃ ಒಂದು ಫಸ್ಟ್ ಟೈಮ್ ಪ್ರಥಮ ನಾನು ಬರಲಿ ಪ್ರತಿ ಒಂಜಿ ಸಂದರ್ಭಡ್ಲ ಬಿರಿಸ ಇತ್ತೊಂದು ಕಂಬಳದ ಕೂಟಡು ಇತ್ತೊಂದು ಯಜಮಾನತಿಗೆ ಒಂಜಿ ನಾಯಕತ್ವವನ್ನು ಕೊಡ್ತಾರೆ ವಸಂತ ಬಂಗೇರು ಬಹುಶಃ ಇನಿ ಆರೋಗ್ಯದ ಕಾರಣದವರ ಇನಿ ಈ ಕೂಟದ ಇಜ್ಜೇರಿ ಬಣ್ಣನ್ನು ಕೂಡ ಬಾರಿ ನೋವುದ ಸಂಗತಿಯನ್ನು ಪಾತ್ರವನ್ನು ಕೂಡ ಈ ಸಂದರ್ಭ ಪಂಡೊಂದು ಎಂಗ್ಲ ಜಾಸ್ತಿ ಪಾತ್ರ ಪೊಪ್ಪುದು ಬೇತೆ ಬೇತೆ ಕಾರ್ಯಕ್ರಮ ಪೂಡಿ ತಿನ್ನದವರ ಎಂಕೆಲ್ಲ ಪದ್ಮರಾಜ್ಯರಿಗ್ಲ ದುಂಪುವರನಿಕ್ಲ ಅನುವು ಮಲ್ತು ಕೊಡು ಬಣ್ಣದ ಕೇಳೊಂದು ಬಹುಶಃ ಈ ಕಂಬಳ ಕೂಟಡು ಶುಭನ ಹಾರೈಕೆ ಮಲ್ತು ಎರಡು ಪಾತ್ರ ಮುಕ್ತಾಯ ಮಲ್ಪ ಜೈಂಜಿಕ ಸಾಲದಲ್ಲದೆ ಅಂದು ಆತ್ಮೀಯರೇ ಇವತ್ತ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳದ ಸಮಿತಿದ ಗೌರವದ ಬಾರಿ ದೂರಡಿತಲ್ಲ ಕಂಬಳ ಒರಿಯಡು ಕಂಬಳ ಬಿಳವಡು ಆಯ್ತು ಒಟ್ಟಿಗೂ ದಕ್ಷಿಣ ಕನ್ನಡದ ಪುದರ್ಲ ಅಂತಾರಾಷ್ಟ್ರೀಯ ಮಟ್ಟದ ರಾರಾಜೇಸು ಪಂಪಿನ ಆಶಯದ ಒಂದು ಮೇನು ದುಂಬತ ಕಂಬಳ ಕ್ಷೇತ್ರಡು ನನಾತ್ ಬುಕಲಾತ್ ಬುಳೆಪನ ಚಿನ್ನಗಳಿಗೆ ಅವಕಾಶ ಕೊರಂದು ಕಂಬಳನ ದೆರ್ತ ಪತ್ತಗ ಪಂಪನ ಚಿನ್ನ ಪಾತೆರಪನೊಂದು ನಮ್ಮಡ ಚಾವರಡು ಓಲಗಾದು ಬೆತೆ ಬೆತೆ ಲೇಸುಡು ಪಾಲ್ಪಡೆ ಪನ ಚಿನ್ನ ಸನ್ಮಾನ್ಯ ಶ್ರೀ ಮಾಜಿ ಸಚಿವರ ಚಿನ್ನ ರಮಣ ತರೈಕಲು ಅಂಚನೆ
ದಕ್ಷಿಣ ಕನ್ನಡದ ದುಂಬುದ ಆಶಾ ಕಿರಣ ಸನ್ಮಾನ್ಯ ಪದ್ಮರಾಜ್ ಸರ್ ಮಕ್ಕಳ 2 ಜನ ಈ ಕೂಟ ಹಿಡಿದು ಚಾವಡಿ ಹಿಡಿದು ನಿರ್ಗಮನ ಸಮಿತಿದ ಆಶಯದ ಜೊತೆ ಈ ಸಾಲದ ಬರೀಕ ನಿತ್ಯ ಪರಪಾಡಿದ ಕುಲ ನಕ್ರ ಬಲಿಪಗುತ್ತದ ಕುಲ ತಾರಾವುಡು అయిన బెరీక కాంతావర బారాడి బీడు వేణూరు పెరుముడ బళింజ కొళంజి రోడి మూడుబిద్ర మరియాడి దకులు అయితే బెరికి బల్ద మల్ల సాల కల్తారావుడు ತಾರಾವುಡು ಬಲ್ದ ಮಲ್ಲ ಸಾಲ ಬೆರಿಗೆ ನಾವರ್ದ ಮಲ್ಲ ಸಾಲ ಕಲ್ತಾರಾವುಡು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿ ಅಂದ್ರೆ ಈ ತರಕ್ಕೆ ಬರೋಡು ಬಲ್ಲದ ಮಲ್ಲ ಒಂಜಿ ಸಾಲ ಬೆರಿಗೆ ನಾವರ್ದ ಮಲ್ಲ ಎನ್ನ ಸಾಲು ನಾವರ್ದ ಮಲ್ಲ ಸಾಲ ಬೆರಿಗೆ ಬಲ್ಲದು ಇಲ್ಲಿ ಎನ್ನ ಸಾಲು ಹಲೋ ಲತೀಫೆರೆ ಅಂಚೊಂಜಿ ಕ್ರಮ ಉಂಡ ಆವು ಮರ ಒಂಡ ತಿರ್ಗದ ಆತನೆ ನನ್ನ ಆವು ಮರ ಒಂದ ಬೊಕೆಂಚರ್ ಮನ್ಪುನು ನೀವು ಊರ್ ತಕ್ಳು ಇಂಚ ಮಲ್ತಾನೆ ಬಾಕಿ ತಕ್ಳು ಇಂಚ ಮಲ್ಪೇರು ಭಲೆ ಮೆಲ್ಲ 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 போடு ಅಣ್ಣ ಪಿರಮಲ್ ಪ್ಲೇ ಅಡಿಗೆ ಪಿರಮಲ್ ಪ್ಲೇಗೆ ತುಕ್ಕ ಅಭ್ಯಾಸ ಮಲ್ಪಾರೀಸಿ ನಾನಿಕ್ಲು ಬರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರ್ನ 2 ನಂಬರ್ದಲ್ಲೂ ಸೂರ್ಯಕರೆಡ್ ಉಡುಪಿ ಕೊರಂದ್ರಪಾಡಿ ಪಡಮನೆ ಪ್ರಭಾಕರ್ ಹೆಗಡೆನ 2 ನಂಬರ್ದಲ್ಲೂ ಚಂದ್ರಕರೆಡ್ ಹಲೋ ಓ ಸೆನ್ಸರ್ ದುಂಬತ್ತೇರಾ ಹೊರ ಒಂಚೂರು ಬತ್ತೀರಲ್ಲಿ ಇನ್ನೊಂದು ಸರಿ ಮಲ್ತೋ ನಾಡು ಆಂಡ ಸರಿ ಆಂಡ ಅಣ್ಣ ಬಿಡ್ಬಲಿ
ಒತ್ತಾರೆ ಮಳವಡಿ ಕೆಳಗಿನ ಮನೆ ಕೃತೇಶ್ ಸಣ್ಣಿ ಪೂಜಾರ್ನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್. ಉಡುಪಿ ಕೊರಕರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗಡನ್ನ 2 ನಂಬರ್ದಲ್ಲಿ ಚಂದ್ರ ಕರೆಟ್. ಸೂರ್ಯ ಕರೆತ ಮಳವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2ನೇ ನಂಬರ್ದಲ್ಲೂ 13-19 13-43. नायर पकडले तुका रेड पाल दाखला ನಿಟ್ಟಪರಪಾಡಿ ಎ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ನಕ್ರ ಬಲಿಪಗುತ್ತು ಐನ ಬೆರೀಕ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿ ಶಿರ್ಲಾಲು ಕೊಕ್ಕುಜೆ ಬರಡು ನಾರ್ಪರ ಪಗರೀರ ಒಂಜಿ ಬಾಲ್ ದಕ್ಕಲು ಪಕರ್ದೇರು 35ನೇ ವರ್ಷದ ವೇಣೂರು ಪೆರುಮಠದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೋಟಾಡು ಬಲದಲ್ಲಿ ಭಾಗಡು 25 ಜೊತೆಯಲ್ಲಿ ಕೂಟೋಡು ಪಾಲು ಪಡೆದಿದ್ದೀರಿ 14 ಜೊತೆಯಲ್ಲಿ ಕೂಟೋಡು ಬರೆದಿರಿ. ಬಲದಲ್ಲಿ ಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ವೇಣೂರು ಹೊಸಮನೆ ಅಕ್ಷತಾ ಅನ್ವಿತ್ ಭರತ್ ಜೈನ್ರೆಗಳ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗರೆಗಳ ಬೆಳವಾಯಿ ಪೆರೋಡೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರ 1ನೇ ನಂಬರ್ದಲ್ಲಿಗಳ ಉಡುಪಿ ಕೊರಕರಪಾಡಿ ದೀಪಕ್ ಮಡಿವಾಳ್ರೆಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲಿಗಳ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರೆಗಳ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ಸೋಮನಾಥ ನಾಯಕರೆಗಳ ಕಕ್ಕೆ ಬದವು ಕಕ್ಕೆ ಚತುರ್ವಿ ಬಾನುವಿ ಎನ್ರೈಕಲ್ನ 1ನೇ ನಂಬರ್ದಲ್ಲಿಗಳ ಬೆಳವಾಯಿ ಪೆರೋಡೆ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ 2 ನಂಬರ್ದಲ್ಲಿಗಳ ಶಿವರವರು ಬುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರೆಗಳ ಅಲ್ಲಿಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟೆ ಆಂಡ್ರೆಗಳ ಸಾಲಿಗ್ರಾಮ ಕಾರ್ಕಟ ಪುಟ್ಟಹೊಳ್ಳರ ಮನೆ ನಟರಾಜ ಹೊಳ್ಳೆರೆಗಳ ಕಟೀಲು ಕೊಡೆತ್ತರು ಕಿನ್ನಚ್ಚಿಲ್ ಪ್ರತೀಕ್ ಶೆಟ್ರೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರೆಗಳ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರೆಗಳ ಸೂರ್ಯಕರೆ ವೇಣೂರು ಹೊಸ ಮನೆ ತಗಲಿಗೆ ಚಂದ್ರಕರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲಿಗೆ ಸೂರ್ಯಕರೆ ಕಾರ್ಕಳ ನೆಕ್ಲಾಜಿ ಗುತ್ತದ 1ನೇ ನಂಬರ್ದಲ್ಲಿಗೆ ಚಂದ್ರಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದ 1ನೇ ನಂಬರ್ದಲ್ಲಿಗೆ ಹಳೆ ಅಂಗಡಿ ಕೊಪ್ಪಳ ತಗಲಿಗೆ ಚಂದ್ರಕರೆ ಉಡುಪಿ ಕೊರಕರಪಾಡಿ ತಗಲಿಗೆ ಸೂರ್ಯಕರೆ ಕೂರ್ನಾಡು ಗುತ್ತು ಭಂಡಾರ ಮನೆ ತಗಲಿಗೆ ಚಂದ್ರಕರೆ ನೂಜಿಪಾಡಿ ತಗಲಿಗೆ ಸೂರ್ಯಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದ 2 ನಂಬರ್ದಲ್ಲಿಗೆ ಚಂದ್ರಕರೆ ಕಕ್ಕೆ ಪದವು ಕಕ್ಕೆದ 1ನೇ ನಂಬರ್ದಲ್ಲಿಗೆ ಸೂರ್ಯಕರೆ ಶಿವರೂರು ಬುಟ್ಟಿಕಲ್ ತಗಲಿಗೆ ಚಂದ್ರಕರೆ ಅಲ್ಲಿಪಾದ ದೇವಸ್ಥೆ ಪಡೋರು ತಗಲಿಗೆ ಸೂರ್ಯಕರೆ ಸಾಲಿಗ್ರಾಮ ಕಾರ್ಕಟ ಪುಟ್ಟಹೊಳ್ಳರ ಮನೆ ತಗಲಿಗೆ ಚಂದ್ರಕರೆ ಕಟೀಲು ಕೊಡುತ್ತೋರು ತಗಲಿಗೆ ಸೂರ್ಯಕರೆ ಸುರತ್ಕಲ್ ಪಾಂಚಜನ್ಯ ತಗಲಿಗೆ ಚಂದ್ರಕರೆ ಮುಡಾರು ಕೊಂಡಿಬಿಟ್ಟು ತಗಲಿಗೆ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ 1ನೇ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ನಕ್ರ ಬಲಿಪ ಕೊಟ್ಟು ಶುಭಾನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ನೆಲ್ಲು ಚಂದ್ರ ಕರೆಟ್ ನೆತೆ ಬೇರಿಕೆ ಕಾಂತವರ ಬಾರಾಡಿ ಬಿಡುದಾಗಲ ವೇಣೂರು ಪೆರುಮಠದಾಗಲ ತಾರವಡು ಹಲೋ ಓ ಸುಧಾನ ಓ ಮುಲ್ಪ ರೋಡ್ ದಲ್ಲಿ ಪಂಜಿ ಒಂಜಿ ಗಾಡಿ ಅಡ್ಡ ದಿತ್ತರಿಗೆ K21 MA 0704 ಒಂಜಿ ಮಾರುತಿ ಗಾಡಿ ಒಂಜಿ ಅಡ್ಡ ದಿತ್ತರಿಗೆ ನಾವು ಕೂಡ್ಲೆ ಪಡ್ದು ತೆರವು ಮಲ್ಪಡು ಎರ್ಲಿಗೆ ಬರ ಸಮಸ್ಯೆ ಅವನುಂಡು ಅಲ್ಪ ಕೂಡ್ಲೆ ಪಡ್ದು ತೆರವು ಮಲ್ಪಡು ವರ್ಷದ ವೇಣೂರು ಪೆರುಮಠ ಸೂರ್ಯಚಂದ್ರ ಜೋಡಕರ ಕಂಬಗಳು ನಮ್ಮನಟ್ಟಗೂ ಜೊತೆಯಾದರೆ
ಗುಣಂತಿಯವರು ಸಿಎ ಬ್ಯಾಂಕ್ನ ನಿರ್ದೇಶಕರು ರಮೇಶ್ ಮೇರೆಗೆ ಈ ಒಂದು ಲೇಸದ ಪರವಾದ ಅರ್ಥಪೀಠದ ಸುಲ್ಮೇನ ಸಮೇತ ಮತ್ತೊಂದಿಗೆ ಈ ಲೇಸಿಗೆ ಮೋಕೆ ಹಿಡಿದುಕೊಳ್ಳುವುದಿಲ್ಲ. അങ്ങനെ ಹೇಗೆ ಕಂಬಳದ ನಮ್ಮನೊಟ್ಟಿಗೆ ಜೊತೆಯಾಗ್ತಾರೆ ಚಂದ್ರಪ್ಪ ಮಾಸ್ಟರ್ ಅಧ್ಯಕ್ಷರು ಅಲೇರ ಸಪ್ತಸಾರಮಾನಿ ಮೂಲಕ್ಷೇತ್ರ ಸಮಿತಿ ಬೆಳ್ತಂಗಡಿ ತಾಲೂಕು ಮೆರೆಗಳ ಏನು ಬರ್ತರು ಬುಡಗುಡಲ್ದ ಸುಲ್ಮೇನ ಸಮೇತ ಮತ್ತೊಂದು ಒಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಅಂಜನೆ ನಮ್ಮನೊಟ್ಟಿಗೂ ಮಿತ್ತ ಚಾವಡ್ಡು ನಮ್ಮನೊಟ್ಟಿಗೂ ಜೊತೆಯಾಗ್ತಾರೆ ಮನೋಜ್ ಕಾಶ್ಪಟ್ನ ಯುವ ಉದ್ಯಮಿಗಳು ಮೆರೆಗಳ ಏನು ಬರ್ತರು ಬುಡಗುಡಲ್ದ ಸುಲ್ಮೇನ ಸಮೇತ ಮತ್ತೊಂದು ಒಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಅಂಜನೆ ರಂಜಿತ್ ಶೆಟ್ಟಿ ಪೆರಾಡಿ ಶ್ರೀ ಗಣೇಶ್ ಎರಂಜರ್ಸ್ ಮಾಲಕ್ಯರು ಮೇರ್ಲ ನಮ್ಮನೊಟ್ಟಿಗೆ ಜೊತೆಯಾಗ್ತಾರೆ ಮೆರೆಗಳ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಬುಡಗುಡಲ್ದ ಸುಲ್ಮೇನ ಸಮೇತ ಮತ್ತೊಂದು ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ. ಅಂಜನೆ ಸುಜಿತ್ ಪರಾಡಿ ಯುವ ಮೋರ್ಚಾದ ಅಧ್ಯಕ್ಷರು ಬೆಳ್ತಂಗಡಿ ಮೇರೆಗಳ ಬಿಜೆಪಿ ಯುವ ಮೋರ್ಚಾದ ಉಪಾಧ್ಯಕ್ಷರು ಸುಜಿತ್ ಪರಾಡಿ ಮೇರ್ಲ ಬರ್ತಾರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಮುಂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ನಕರ ಬಲಿಪ ಕೊಟ್ಟು ಶುಭಾನ್ ಪ್ರಶಾಂತ್ ಕುಮಾರ್ ಶೆಟ್ಟರ್ನೆಲ್ಲ ಚಂದ್ರ ಕರೆಟ್ ಸೂರ್ಯ ಕರೆತ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಮುಂಜಾನೆ ನಂಬರ್ದಲ್ಲೂ 13:22 13:37 ಕಾಂತಾವರ ಬಾರಾಡಿ ಬೀಡದಕ್ಕಳು ಸೂರ್ಯ ಕರೆಕ್ಟ್ ವೇಣೂರು ಪೆರ್ಮುಡದಕ್ಕಳು ಚಂದ್ರ ಕರೆಕ್ಟ್ ನದ ಬೆರಿಕ ಅಣ್ಣ ಸ್ವಾಮಿಧಾಮದಕ್ಕುಲ ಶಿರ್ಲಾದಕ್ಕುಲ ಬರ್ತಾರ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಳ್ರನ್ನೆಲ್ಲ ಸೂರ್ಯ ಕರೆಕ್ಟ್ ವೇಣೂರು ಪೆರ್ಮುಡ ಪಾದಮನೆ ರೂಪಾ ಅವಿಟಾ ಪಾಯ್ಸರ್ನ ಮುಂಜಾನೆ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಅಂಜನೆ ವೇಣೂರು ಪರ್ಮುಡ ಸೂರ್ಯಚಂದ್ರ ಜೋಡುಕರ ಕಂಬಳೋಡು ನಮ್ಮನೊಟ್ಟಿಗೂ ಜೊತೆಯಾತರು ಜಾಲಿ ಟ್ರಾವೆಲ್ಸ್ ಮಾಲಕ್ಯರು ಸಂತೋಷ್ ಕೆ ಕಾಶಿಪಟ್ನ ಮೇರ್ಲ ನಮ್ಮನೊಟ್ಟಿಗೂ ಜೊತೆಯಾತರು ಮೇರೆಗೆ ಬುಡುಗುಡಲ್ದ ಸುಲ್ಮೇನ ಸಂದೇತ ಮತ್ತೊಂದು ಎಂಜಲೇಸಿಗೆ ಮೋಕೆ ಹಿಡಿದುಕೋದಿಲ್ಲ. ಬಲ್ಲದ ಮಲ್ಲರನ್ನ ಕುಳ್ತಾ ಇರಲ್ಲ ಅಂಜನೆ ಮಲ್ಲ ಬಿನ್ನರ ಸಾಲ್ಡ್ 4 ಸಾಲದ ಬೆರಿಗೆ ಬಲ್ಲದ ಮಲ್ಲ ಕುಳ್ತಾ ಇರೌಡು ಆಯ್ತು ಬೆರಿಗೆ ನಾವದ ಮಲ್ಲೇರ್ಲು ಮೇರ್ಲ ನಮ್ಮನೊಟ್ಟಿಗೂ ಜೊತೆಯಾತರು ಮೇರೆಗಳ ಬುಡುಗುಡಲ್ದ ಸುಲ್ಮೇನ ಸಂದೇತ ಮತ್ತೊಂದು ಎಂಜಲೇಸಿಗೆ ಮೋಕೆ ಹಿಡಿದುಕೋದಿಲ್ಲ. ಅಣವರಿ ಸ್ವಯಂ ಸೇವಕರು ಬರೋಡಿ ಬರ್ತಾರೆ ಕಾಂತಾವರ ಬಾರಾಡಬೇಡು ನಿಹಾಲ್ ಜೆ ಬಳ್ಳಾಳ್ರನ್ನೆಲ್ಲ ಸೂರ್ಯ ಕರೆಕ್ಟ್ ವೇಣೂರು ಪೆರ್ಮುಡ ಪಾದಮನೆ ರೂಪಾ ಅವಿಟಾ ಪಾಯ್ಸರ್ನ ಒಂದನೇ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಚಂದ್ರ ಕರೆತ ವೇಣೂರು ಪೆರ್ಮುಡ ಪಾದಮನೆ ರೂಪಾ ಅವಿಟಾ ಪಾಯ್ಸರ್ನ ಒಂದನೇ ನಂಬರ್ದಲ್ಲೂ 13:03 13:22 ಹಲೋ ಓ 13 ಜನ ಸಾಲ್ಬಿಡ್ ಪಾಪ ಸ್ವಾಮಿಧಾಮ ಕುಂಭಾಶಿದ ಕುಲ್ಲ ಶಿರ್ಲಾಲು ಕುಕ್ಕುಜೆದ ಕುಲ್ಲ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟು ಕುಂಭಾಶಿದಗಳು ಸೂರ್ಯ ಕರೆಕ್ಟ್ ಶಿರ್ಲಾಲು ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೀವ ಸರ್ವೆಗಾರನೆಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯಚಂದ್ರ ಏಜಿ ಕಂಬಳೋಡು ನಮ್ಮನೊಟ್ಟಿಗೂ ಜೊತೆಯಾತಿರು ನಜೀರ್ ಸಾಹೇಬ್ ಬುಳವಾಯಿ ಮೆರೆಗ್ಲ ಬುಡುಗುಡಲ್ದ ಸುಲ್ಮೇನ ಸಂದೇತ ಮತ್ತೊಂದು ಎಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ ಬೆರೀಕ್ ಬಳಿಂಜ ಕುಳಂಜಿ ರೋಡ್ ಇಲ್ಲ ಕುಲ್ಲ ಮುಡುಬಿದ್ರ ಮರಿಯಾಡಿದ ಕುಲ್ಲ ಶ್ರೀಪರಿಗೆ ಶಿವಪ್ರಕಾಶ್ ಅಂಬಶ್ರೀ ಮೇಯರ್ ಗೌರವದ ಶಾಲನ್ನು ಪಾರದಿ ಎಂಜಿ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಡೆದಕ್ಕೆ ಏನಂದಿಲ್ಲ.
ಹಲೋ ಓ ಓ ಓ ಸುಧಾನ ಒಂಜಿ ಮಿನಿಟ್ ರಿಪೋರ್ಟ್ ಹಾ ಹಲೋ ಸುಧಾನ ಓ ಓ ಓ ಬಲ್ಲಿದಲ್ಲಿ ಇಷ್ಟು ಬತ್ತ ನಾಡಿಗೆ ಹೆಜ್ಜೆ ಒಂಜಿ 7ನೇ ಸಾಲನು ಒಂಜಿ ಸುರುತ ಸಾಲ ಮಲ್ಪಡು ಕಾರಕಡ ಪುಟ್ಟು ಹೊಳ್ಳರ ಮಂಡತಗಲ ಕಟೀಲು ಕೊಡುತ್ತಿರದಗಲ ಬಲದಲ್ಲಿ ಸುರುತ ಸಾಲಕ್ಕೆ ತಾರಾವಡು ನಾವೆರ್ದ ಮಲ್ಲೇರ ಸಾಲದ ಬೆರಿಕ್ ಅದೇ ಅನ್ನ ಹಲೋ ಓಹೋ ಬಿಡ್ಬೋಲ್ಯಾ ಒಂಜಿ ಮಿನಿಟ್ ಮುಗುಲಂಜಿ ಬರೋದಿಲ್ಲ ಒಂಚೂರು ಬರೀ ಬತ್ತರ ನಡ್ಡತ ಮೆಲ್ಲ ಮೆಲ್ಲ ಉಂತಲೆ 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 ಅಡೆಗೆ ಉಂತಲೆ
ಬರ್ತಾರೆ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟ ಕುಂಭಾಶದಗಳು ಸೂರ್ಯ ಕರೆಟ್ ಶಿಲ್ಲಾಲ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸರ್ವೆಗಾರನೆಲ್ಲ ಚಂದ್ರ ಕರೆಟ್ ಸೂರ್ಯ ಕರೆತ ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟ ಕುಂಭಾಶದಿರಲು 12:45 14:67 ಯಾವ ವರುಣರು ಯಾವ ಏರ್ ಬರ್ತೀರಿ ಕರೆಕ್ ಹಲೋ ಓ ಇರುವನೆ ಸಲತೆ ಅಂದೋಡು ಮುಲ್ಪ ತೋಜ್ಜಿ ಪನ್ಪೆ ಈರ್ನೈಟೆ ಬತ್ತನಕುಲ್ನೈಟೆ ಅಡ್ಡಗಡ ಪಡತ್ತ ಪೂರ ಅಂಚ ಅಣ್ಣ ಮೂಡು ಬಿದ್ರೆ ಮರ್ಯಾದೆ ದಕ್ಲು ಗೊತ್ತಾರ ಮೂಡಬಿದ್ರೆ ಮರ್ಯಾಡಿ ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರನ್ನೆರ್ಲು ಇದು ಸಾಲದೆಲ್ಲ ಬರ್ತೀರಾ ಬತ್ತೇರಿ ಇತ್ತೆ ಬತ್ತೇರು ఆయన బెరీకి బొమ్మర పెట్టి వందవర్ల కుర్నాడుల అలదంగడి కడకారు వేణూరు పెరుముడ అనార్ పట్టమే వాల్పాడి హాలాజే ఆయన బెరీకి వేణూరు ముడుకోడి మిజారు ప్రసాద్ నిలయ తగులుతారావుడు అయితే ಬೇಕು ನಾವರ್ದ ಮಲ್ಲ ಸಾಲ ತಗಲ್ತಾರಾవుಡು ಅಂದ್ ಬೆಳಂಜ ಕುಳಂಜನೋಡಿ ಗೊತ್ತು ಆದಾಂ ಪ್ರಭಾಕರ್ ಹೆಗಡನೆಲ್ಲು ಸೂರ್ಯ ಕರೀನ್ ಮೂಡಬಿದ್ರೆ ಮರ್ಯಾಡಿ ಸಂಜೀವಿನಿ ಸೂರಜ್ ಸಾಲೆ ಅಂಡ್ರನೆಲ್ಲು ಚಂದ್ರ ಕರೀನ್ ಬಲೆ ಬಲೆ ಬಿಡ್ರೆಗೆ ರೆಡ್ ಬಾಲ್ ತಗೊಳ್ಳ ಬಲೆ
ಬರ್ತಾರೆ ಬಳಂಜ ಕೊಳಂಜಿನಾಡು ಗೊತ್ತು ಅದಂ ಪ್ರಭಾಕರ್ ಹೆಗಡೆ ನಿಲ್ಲು ಸೂರ್ಯ ಕರೆಟ್ ಮೂಡುಬಿದ್ರೆ ಮರೆಯಾಡೆ ಸಂಜೀವಿನಿ ಸೂರಜ್ ಸಾಲಿಯಾನ್ರ ನಿಲ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ಬಳಂಜ ಕೊಳಂಜಿನಾಡು ಗೊತ್ತು ಅದಂ ಪ್ರಭಾಕರ್ ಹೆಗಡೆ ನೆಲ್ಲು 1307 1350 ಬಲೆ ಬೊಮ್ಮರ ಬೆಟ್ಟು ಕುರ್ನಾಡು ಹೂವಿನ ಕೊಪ್ಪಳ ಬೊಮ್ಮರಬೆಟ್ಟೆಯು ಬಾಂಧವ್ಯದ ಮುಂದಿನ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಕೋರ್ನಾಡು ಹೂವಿನ ಕೊಪ್ಪಳ ಶೇಖರ ಶೆಟ್ಟರಿಯಲ್ಲೂ ಚಂದ್ರ ಕರೆಟ್ ಅಣ್ಣ ನೆತ ಬರೀಕ ಹಳದಂಗಡದಕ್ಕಲ್ಲ ವೇಣೂರು ಬಂದ್ಬಿಡದಕ್ಕಲ್ಲ ಬರ್ತಾರ ಕರೆಕ್ಟ್ ಬರ್ತಾರ ಹಳದಂಗಡದಕ್ಕಲ್ ಬೆಲೆ అయితే బెరీక్ అన్నారు పట్టమే వాల్పాటి హాలాజే ఆయన బెరీక్ బల్లద మల్లేరు తయారాద్ బరుడు లేతోని బలి మెల్ల మెల్ల బలి ఉంటలే ఉంటలే ವರ್ಷದ ವೇಣೂರು ಪೆರುಮಡು ಸೂರ್ಯಚಂದ್ರ ಜೋಡಕರ ಕಂಬಳೋಡು ನಮ್ಮನೊಟ್ಟಿಗೆ ಜೊತೆಯಾದರು
ಚಂದ್ರಕಾಂತ ಭಟ್ ಮೂಡಬಿದ್ರಿ ಮೇರೆಗೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿದ ಪರವಾದ ಬುಡು ಉಡಲ್ದ ಸುಲ್ಮಿನ ಸಂದೈತ ಮಲ್ತೊಂದು ಯೋಜಲೇಸಿಗೆ ಮೂಕೆಡಿದುಕೊಂಡಿಲ್ಲ ಶ್ರೀತೆರೆಗೆ ಶಿವಪ್ರಕಾಶ್ ಅಂಬಶ್ರೀ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಯೋಜಲೇಸಿಗೆ ಮೂಕೆಡಿದುಕೊಂಡು ಪಡೆದು ಭಿನ್ನೈತೊಂದಿಲ್ಲ. ಹಲೋ ಓ ಸುಧಾನ ಓ ಇದು ಸಾಲ ಮಸ್ತ್ ತಡ ನಿಜ ಅಂತ ಈ ಸಾಲ ಒಂಚೂರು ತಡಾಣ್ ಬಂಡೆ ಇಂಗ್ಲ ಒಂಚೂರು ಒಂದು ಸಾಲ ಸುಧಾನ ಪ್ರತಿ ಸಾಲ ತಡ ಒಂದುಂಡು ಅಂದ ಪಣೊಂದುಲ್ಲ ರೀ ಓ ಎಂಕ್ಲೆ ಗೊತ್ತೇ ಅತ್ತಜ್ಜಿ ಮಾರೆ ಬರ್ತಾರೆ ಬೊಮ್ಮರ ಬಟ್ಟೆ ಯೋಗ ಅನ್ನೋದನ್ನ ಒಂದಿನ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಕೂರ್ನಾಡು ಹೂವಿನ ಕೊಪ್ಪಳ ಶೇಖರ ಶೆಟ್ಟರ್ನಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆತ ಬೊಮ್ಮರ ಬೆಟ್ಟು ಯೋಗ ಅನ್ನೋದನ್ನ ಒಂದಿನ ನಂಬರ್ದಲ್ಲೂ 1276 1419 ಅಳದಂಗಡಿ ಕಡಕಾರ ತಗೊಳ್ಳ 700 ರೂಪಾಯಿ ಮುಡ ತಗೊಳ್ಳ ಬಲೆ ಮೆತ್ತ ಬೆರಿ ಅನಾರ ಪಟ್ರ ಮೇ ತಗೊಳ್ಳ ವಾಲ್ಪಾಡಿ ಹಾಲಾಜೆ ತಗೊಳ್ಳ ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲೆ ಅಂಟನೆಲ್ಲೂ ಚಂದ್ರ ಕರೆಕ್ಟ್ ವೇಣೂರು ಪೆರಮಡ ಪಾದಮನೆ ರೂಪ ಅವಿಟ ಪಾಯಸನ ರಡ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ನೆತ್ತ ಬೆರಿಕ ಅನಾರ ಪಟ್ರ ಮೇ ತಗೊಳ್ಳ ವಾಲ್ಪಾಡಿ ಹಾಲಾಜೆ ಗೆಲ್ತಾರ ಅವರು ಅತಿ ಬೆರಿಕ ಬಲ್ಲದ ಮಲ್ಲ ಸಾಲ ತಗೊಳ್ತಾರ ಬತ್ತಾರ ಬಲ್ಲದ ಮಲ್ಲೆರ್ಲು కొంచెం బలదక్కులు ఉల్లేరు గెప్ప కొంచెం బలదక్కులు ఉల్లేరు అయితే ఉల్లేరు తయారు ఉల్లేరు బలదక్కులు అందు ಅಳದಂಗಡ ದಕ್ಕಲು ಭಲೆ ಮೂಲು ಗೊತ್ತಾವಡತ್ತ ಇಂಕ್ಲೆಗೆ ಗಂತಗೆ ಬಲೆ ನಾಯರ್ ಪಕರ್ಲೆ भले ले तो निकले तो नहीं भले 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 बुढ़ रहे भले
ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲೆ ಅಂಡ್ರೆನೆಲ್ಲು ಚಂದ್ರಕರೆಟ್ ವೇಣೂರು ಪೆರುಂಬಡ ಪಾದಮನೆ ರೂಪಾ ಅವಿತಾ ಪಾಯ್ಸರ್ನ ರಡ ನಂಬರದಲ್ಲೂ ಸೂರ್ಯಕರೆಟ್ ಬರ್ತಾರೆ ಅಳದಂಗಡೆ ಕಡೆಕಾರು ಅಭಿಜಿತ್ ಸಾಲೆ ಅಂಡ್ರೆನೆಲ್ಲ ಚಂದ್ರ ಕರೆಟ್ ವೇಣೂರು ಪೆರುಂಬಡ ಪಾದಮನೆ ರೂಪಾ ಅವಿತಾ ಪಾಯ್ಸರ್ನ ರಡ ನಂಬರದಲ್ಲೂ ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲೆ ಅಂಡ್ರೆನೆಲ್ಲು 13:38 13:93 ಅನಾರಪಟ್ಟಣ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ರಡ ನಂಬರದಲ್ಲೂ ಚಂದ್ರ ಕರೆಟ್ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಮರ್ಸಲಿನ್ ಸಲ್ಲಾಳ್ರನ್ನ ರಡ ನಂಬರದಲ್ಲೂ ಸೂರ್ಯ ಕರೆಟ್ ಬಲ್ಲದೆರಲು ಕರೆಕ್ ಬತ್ತದಾಂಡು ಅಂದ ನೆತ್ತ ಬೆರಿಗೆ ನಾವಿರದ ಮಲ್ಲಕ್ಲೇನ್ ಕಡ ಪುಟ್ಲಿದುಕ ಅಣ್ಣ ನಾವಿರದ ಮಲ್ಲ ಸಾಲಾಗ್ಲಿ ಗೋಳದ ಗುತ್ತದಗಲ ಮಾಣಿ ಗುತ್ತದಗಲ ಅಣ್ಣ ಸ್ವರುತ ಸಾಲಕ ತಾರವಡು ಹಲೋ అంటే నావర్త మళ్ళీ సాల్ నుంచి బదలావనే ఉండు ಎಂಚ ಎರಡನೇ ಸಾಲು ನಾಲ್ಕನೇ ಸಾಲಿಗೆ ನಾಲ್ಕನೇ ಸಾಲಿಗೆ ಬರು ಸುರುವುದ ಸಾಲಿಗೆ ಬೋಳದ ಗುತ್ತಿಯೇ ಮಾಣಿ ಗುತ್ತಿಯೇ ಎರಡನೇ ಸಾಲಿಗೆ ನೂಜಿಪಾಡಿ ಬಿ ಬುಳ್ಳೂರು ಮಠ ಮೂಜನೇ ಸಾಲಿಗೆ ಬೋಳದ ಗುತ್ತು ಸಿ ಕಕ್ಕ ಬದ ಉಮೈರಶ್ರೀ ಆಯ್ತು ಬೇರೆ ಸಾಲು ಹೊಡೆದಾಗಲ್ಲ ಬೆಳ್ಳಿ ಪಾಡಿ ಕೈ ಪತ್ತಗಲ್ ತಾರವು ಕೊಡ್ತಾರೆ ಅನಾರಪಟ್ರ ಮೆದಕಲು ಚಂದ್ರ ಕೆರೆಟ್ ಸೂರ್ಯ ಕೆರೆಟ್ ವಾಲ್ಪಾಡಿ ಹಾಲಾಜೆ ಬಿ
ಇರ್ ಬರ್ತಾರೆ ಒಂದು ಲಕ್ಷಣ ಎಡ್ಡೆ ಲಕ್ಷಣ ಎಡ್ಡೆ ಲಕ್ಷಣ ಎಡ್ಡೆ ಲಕ್ಷಣ 4 ಕಂಜಿಲ್ಲ ಬಾಲೆ ಕಂಜಿಲು ಈ ಪೊರ್ತುಲು ಸಮಾಸ ಬತ್ತ ಅಂತ ಬಂಡ ಅವು ಲಕ್ಷಣ ಇಲ್ಲೇ ಜೋಕುಲು ಒಂದು ಅಂಗನವಾಡಿ ಪ್ರಾಥಮಿಕ ಶಾಲೆ ಡ್ಯಾನ್ಸ್ ಮಲ್ಪನಾಗ ಅಪ್ಪೆ ಅಮ್ಮೆ ಪೋ ತೂಪಿಂದಾಯೆ ಅದೇ ಡ್ಯಾನ್ಸ್ ಮಲ್ತಲೊಂದು ಮೋಕೆಡ್ ತೂಪಿನಿ ಇನಿ ಕಂಬಳಡು ಈ ಕಂಜುಲು ಈ ಪೊರ್ತುಡು ಸಮಾಸಮ ಬತ್ತ ಅಂತ ಬಂಡ ನೇಡ್ದ ಮಲ್ಲ ಬಹುಮಾನ ಬೋಡ ಅತ್ತೆ ಕುಡೋರ ಚಪ್ಪಾಳೆ ಕೊಡೋಣ ನಾ ಮಾತಿರ್ಲ ಸೂರ್ಯ 3 ಕೋಟಿ ಗಣೇಶ ಸುಧಾಕರ್ ಶೆಟ್ರೆ ಕೇಂದ್ರ 1365 ಸೂರ್ಯ ಕರೆಕ್ಟ್ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ ಮೂಜಿನ ನಂಬರ್ದರ್ಲು ಚಂದ್ರಕರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ ನಾರಾಯಣ ನಂಬರ್ದರ್ಲು ವರ್ಷದ ಅಣ್ಣ ನೆತ್ತ ಬೆರೀಕ ನಿಗಲು ಕರೆಕ್ ಬಲೆನ್ನ ಬೋಳದ ಗುತ್ತು ಏ ಮಾಣಿ ಗುತ್ತು ಏ ಕರೆಕ್ ಬಲೆ ಸುಧಾಕರ್ ಶೆಟ್ರೆ ಓ ಈ ಸಾಲದ ಬೆರೀಕ್ ಈ ಸಮಾಸ ಬತ್ತನಕ್ಲು ಬತ್ತನ ಎಂಚ ಬತ್ತುಲ್ಲ ಬಾರ್ಲಾಯ್ಕ ಬತ್ತು ಜಿನ್ನಾಕ್ಲೆ ಬೊಕ್ಕ ಬೊಕ್ಕ ಪುಲ್ಯ ಪುಲ್ಯನ ಬಾರಿ ತಡಾಪುಂಡು ಅತ್ತ ಅಂದಂದು ಅಣ್ಣ ಸಮಾಸಮ ಬತ್ತನಕ್ಲು ಕೂಡ್ಲೆ ತರಕ್ ಬೋಡು ಬಲ್ಲದ ಮಲ್ಲ ಸಾಲದ ಬೆರೀಕ್ ನಿಗಲು ತಯಾರಾವಡು ಒಂಜಿ ವೇಳೆ ಬಲ್ಲದ ಮಲ್ಲೆಕ್ಕ ಐಜಿಂಡಲ ನಾವೇದ ಮಲ್ಲ ಒಂಜಿ ಸಾಲ ಅನಗ ಬರಡಕ್ಲು ಅತ್ತ ಎಂಚ ಬಂಡ ಡಾಕ್ಟರ್ ಮರೆತು ಕೊರ್ಲೆಕ್ಕನೆ ಎರಡು ದಿನತ್ತು ಕೊರ್ಪೆ ಕಮ್ಮಿ ಆಯ್ಚಿಂದ ಬಲ್ಲೆ ಬಲೆ ಆಯ್ರ ಬಲ್ಲಿಂದೇ ಕೊರ್ಪುನಾರು ಅತ್ತ ಅಂಜಾತ ಅಂಜಾತ ದೇ ವಾ ಡಾಕ್ಟರ್ಲ ದಾಲತ್ತವು ಈ ಕಾಯಿಲೆ ಮನುಷ್ಯನ ದೇಹ ಸ್ಥಿತಿಗೆ ಸರಿಯಾದಿಪ್ಪುಂಡು ఆయన ಕಾಯಿಲೆ ಪಣ್ಣೆತ್ತ ಒಂದು ಲೆಕ್ಕಾಚಾರ ಡಾಕ್ಟರ್ ದಾದ ಕಲ್ದೇರ ಇಂದ ಮಲ್ಪೇರು ಈ ಮಾತ್ರೆಲ್ ಮಾತ್ರ ಎಂಚ ಪಂಡ ಬೇತೆ ಬೇತೆ ಕಂಪೆನಿ ಮಾತ್ರలు ಇಪ್ಪುವ BSc ಸೈನ್ಸ್ ಓದಂದನ ಒರಿ ಆರ್ಟ್ಸ್ ಓದಿನ ಇವರೆಲ್ಲ ಮೆಡಿಕಲ್ ರೆಪ್ ಆದಿಪ್ಪೆ ಓ ತಯಾರಾತನ ಮಾತ್ರದ ಕಂಪೆನಿ ಬಗ್ಗೆ ಡಾಕ್ಟರ್ ಪೋದು ಈ ಮಾತ್ರ ಐಕಾಪುಣು ನೆಕ್ಕಾಪುಣು ಪಣ್ಪುಣು ಆರ್ಟ್ಸ್ ಸ್ಟೂಡೆಂಟ್ ಇಪ್ಪೆ ಸೊ ಡಾಕ್ಟರ್ ಏನು ಕೇಳಿರಿ ಈ ಮಾತ್ರ ಐಕಾಪುಣ ಅಂದ ಟೆಸ್ಟ್ ಡೋಸ್ ನಾವು ಪಣ್ಪತಿ ಬಲೆ ಬಲೆ ರಡ್ಡು ಬಲ್ಲಗಳ ಬಿಟ್ರೆಗೆ ಅಂದ್ರೆ ಲಕ್ಷಣ ಬೊಕ್ಕ ಪಣ್ಣರ ಸೂರ್ಯಚಂದ್ರ ಜೋಡಕರ ಕಂಬಳದ ಕೂಟವು ನಮ್ಮನೊಟ್ಟಿಗೆ ಜೊತೆಯಾತಿರು ಸುನಿಲ್ ಮೋಟಾರ್ಸ್ ಮಾಲಕರು ಮೆರಗು ಕಂಬಳದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಅಂಚನೆ ಕಂಬಳ ಸಮಿತಿಯ ಪರವಾದ ಉಡಲ್ದ ಸುಲ್ಮಿನ ಸಂದೈತ ಮತ್ತೊಂದು ಏಜು ಲೇಸಿಗೆ ಮೋಕೆಡಿದುಕೊಂಡಿಲ್ಲ ಶ್ರೀತರಿಗೆ ಕಂಬಳ ಸಮಿತಿದ ಮಹಾಪೋಷಕರು ರಾಜೇಶ್ ಮೇರೆ ಗೌರವದ ಶಾಲನ್ನು ಪಾರ್ದು ಏಜು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಪಡೆದಾಡ ಭಿನ್ನೈತೊಂದಿಲ್ಲ ಹಲೋ ಓ ಎನ್ನ ಮಿತ್ತ ಒಂಜಿ ಅಪವಾದಂಡು ದಾನೆ ಒಂಜಿ ಕತೆ ಪಂಡ್ಪರ ಅರ್ಧ ಉಂತಾವರಂದು ಇತ್ತೆ ನಮ್ಮ ಟೆಸ್ಟ್ ಪೋತಿನ ಕತೆ ಪಾತೆ ಉಂತ ಅಂದ್ ಈ ಮಧ್ಯ ಹುಡುಗರು ಪಂಡರು ಬುಡ್ಪೇರಿತ್ತೆ ಎಂದು ಬುಡ್ಪುನ ಲಕ್ಷಣ ಇತ್ತಂದು ಬುಡ್ಪುನ್ನೆ ಅತ್ತಾವು ಒಂದು ಮೂಲ ಇಂಚಾಪುನ್ ಪಂಡ ಒಂದು ಗಂಭೀರ ವಿಷಯನ ಪಣೊಂದಿಪ್ಪುನಾಗ ಅಕಲ್ ಬುಡ್ಪೇರಿನ ಬುಡಾಡು ಗಲ್ಲ ಕಟ್ಬಿಡಿಜ್ಜಿ ಬಣ್ಕ ಟೆಸ್ಟ್ ಡೋಸ್ ಒಂದು ಬಂಡ ಎರಡು ದಿನ ಬಿಡ್ದು ಬಲ್ಲ ಏನು ಬಂಡ ಡಾಕ್ಟರ್ ಎಲ್ಲ ಗೊತ್ತಿದ್ದ ಅಂತ ನಾರಂದ ಹತ್ತು ನಿನ್ನ ದೇಹ ಸ್ಥಿತಿ ಈ ಪಂಪುನ ಕಾಯಿಲೆ ಐಕೆ ಪೂರಕವಾದ ಈ ಮಾತ್ರೆ ಕೊರಂಡ ಗುಣ ಆಪಣದನ್ನ ತೂಕ ಆಯ್ಜಿಂಡ ಕುಡಂಜಿ ಮಾತ್ರೆ ತಿರ್ಗದ ಕೊರ್ಕ ಬಿಡ್ತಾರ ಬಲ್ಲೆ ಐನೇ ಹಳ್ಳಿದ ಒಂಜಿ ಇನ್ನಿಲ್ಲ ಒಂದು 75 ಸಾಯನ ಹೋಗ್ಬೋದು ಡಾಕ್ಟರ್ ಪಂಪುನು ಡಾಕ್ಟರ್ ಕೋಡಿಡ್ ಬಕ್ಕ ಬಾರಿ ಬಲ್ಲ ಜ್ವರ ಒಂದು ಮಾತ್ರೆ ಉಂತಂದು ಇಂಜೆಕ್ಷನ್ ಕೊಡ್ಲಿ ಅವೇಂಚ ಓ ಓ ಇದು ವಿಸಿಟ್ ಉಳ್ಳರ ಇರಗೆ ಏನ್ ಪಣ್ಣು ಆತಕ್ಕೆ ಏನುಂಡು ಎಂಕ್ಲಂಜಿ ಬುಡುಪ್ಪುನ ಅಂತೊಡುಲ್ಲ ಈತ ಅರ್ಜೆಂಟ್ ಮಲ್ಪುಂಡು ಆಗಿ ನನ್ನ 3-4 ಕಂಬಳೆ ಪುನಾತಿ ಬೊಡ್ಡಿದಿಜ ಇರಿಗೆ ಬೊಡ್ಡಿದಿಜ ಇಜ್ಜಪ್ಪ
ರಡ್ಡು ಮೂಜಿ ಕಂಬಳ ಇಪ್ಪುಣೆ ಬಲೆ ಬಲೆ ಒಂಚೂರು ಸರಿ ಮಲ್ತೊಲ್ಲಿ ನಾವೇರ್ದ ಮಲ್ಲಕ್ಕಳು ಬರ್ತಾರ ಬೋಳದಕ್ಕುಲ್ಲ ಮಾಣಿದಕ್ಕುಲ್ಲ ಇತ್ತೆ ಮೊಗಲ್ನ ಬುಡ್ಪುನ ಕತೆ ಮುಗಿನಾಡೆ ಬುಡ್ಪೇರು ಅಕ್ಕಳು ತಯಾರ ಅವಡೆ ಬೆರಿಕ್ ఒక ఎక్కడ దమ్ము కట్టారు పన్నాక దమ్ము కట్టారన్న మన్న బత్తದ గంతుడు ఉంచుదాతను బొక్క దాని మల్పడు ఇంకులు బొక్క ఇక్కడానే ಇತ್ತ ಬುಡೋದಿದ್ದೇರು ಬರೋದಿದ್ದೇರು ದಾಯ ಬರೋದಿದ್ದೇರು ಕೂಡ ಎದುರು ಫಿರ ಮಲ್ಪೇರು ಅವು ಅಕ್ಕಳನಿಗೆ ನೋಡಿ ಬತ್ತನ ಅಕ್ಕಳ ಕೇಂಡ ನನಕ್ಲೆಗೆ ಒಂದು ಎಡ್ಡೆ ವಿಷಯ ಬಣ್ಣ ಕೇಂದ್ರ ತಾಳ್ಮೆ ಜಿನಿಕ್ಲೆಗೆ ವಿಷಯ ಎಡ್ಡೆ ಅಂದಲ್ಲ ಕಂಬಳ ಆವಡೇತಾ ಮಲ್ತಾರ ನಿಕುಲು ಕಂಬಳ ಬೇಗ ಬೇಗ ಮಲ್ಪಡೋದು ಪ್ರಯತ್ನ 120 ಜೊತೆ ಒಂದು ಬಂಗಾರದ ಕಂಬಳನ್ನು ಮನದಾನಿ ಮಧ್ಯಾಹ್ನ ಮುಟ್ಟ ಮಲ್ತಿದ್ದಾರ ದಾನೆ ಮಲ್ತದ ಮಲ್ತಿದ್ದಾರ ಮಲ್ತದ ಬೊಕ್ಕ ನಿಕ್ಲೆ ಬೇಟೆ ವಿಷಯ ಕೇಂದ್ರ ಈತ ಬೇಜಾರ ಪುಂದಾಯಿ ಅಂದು ಬೊಕ್ಕ ಇಂಕುಲ್ ದಾದ ಮಲ್ಪಡು ಬಿಡ್ಬೇಡ ಬಟ್ ಚಂದ ಅಂಚ ಒಂದು ಎಡ್ಡೆ ವಿಷಯ ಬಣ್ಣಕೈತೆ ಬುಡ್ಪೇರು ಮಕ್ಕಳು ಅವು ಅಕ್ಲಿಗೆ ಗೊತ್ತು ಆಂಡು ಒಂದ್ ವೇಳೆ ಬುಡಿಯರ್ ಬಣ್ಕ ಅಕ್ಕಳು ಮೈಕಡೆ ಪಾತೇನು ಅಂತೀರಿ ಅಂಕಲ್ ಬುಡ್ಪುಡಿ ಇತ್ತ ಈತ ವರ್ಷದ ಕತೆ ಮಾತ್ರ ತೂತು ನಮ್ಮ ಅತ್ತ ಏರೇರಿನ ಸ್ವಭಾವ ದಾದ ಗೊತ್ತು ಜ ಪಂಡ್ರೆ ಗೊತ್ತು ಜಾತಿ ಪಣ್ಕೆನಾ ನಾಯ್ದೇನು ಪಂಡು ಅಪ್ಪೇನ ಅಡಿಗೆ ಪೋಂಡು ಪಂಡಿಜನ ಅಮ್ಮೆದಾದ ತಿಂಪಿ ಅಂದು ಇದು ಬೇರೆ ನಂಗೆ ಮಾತ್ರ ಸಮಸ್ಯೆ ಅయింದ ಅದ ಬಂಡ ಓ ದಾಕ್ಷಿಣ್ಯದ ಪರಿಸ್ಥಿತಿ ಬೂರ್ದ ಅಂದು ಪಣ್ಣಕ್ಕೆ ಹೆಣ್ಮಕ್ಳು ಏರ್ಲಜ್ಜೇರು ಏರ್ಲಜ್ಜಿ ಯಾನು ಇನ್ನಿಲ್ಲ ಪಣ್ಪೆ ನಲ್ಲ ಪಣ್ಪೆ ಎಲ್ಲೆಲ್ಲ ಪಣ್ಪೆ ಇರುತ್ತ ಯಜಮಾನ ನಕಲು ಕಂಬಳಡು ದಾಲ ಹತ್ತಕಲು ನಿಜವಾದ ಭಾರಿ ಕ್ರಮಟ್ಟು ಭಾರಿ ಸತ್ಯಡ್ಲ ಉಳ್ಳೇರು ಅಂಡ ಏರು ಏತು ಬುಡ್ತುಗಾಣ್ಲ ಬರ್ಪೇರತ್ತ ಅಖಲಿಗೆ ನೀ ಎತ್ತಿಜ್ಜಿ ಆತ వేణూరు పెరుముళద కంబళ సుధాకర్ శెట్టి నెనపుండ ఇరగి నెనపుండ దానే ಸಂಕ ಆಯರ ದುಂಬು ದುಂಬುನನಿ ಬೊಲ್ಲ ಬತ್ತಿನಿ ಅಂದು ಮನದನಿ ಕಾಂಡೆ ಇಲ್ಲ ಎಲ್ಲ ಸುದೆ ದಾಂಟದ ಬತ್ತಿನಿ ಬತ್ತನ ಸೊಂಟ ಮುಟ್ಟ ನೀರಿತ್ತಿನ ಅಂದು ಈರಿನ ಪರಿಸ್ಥಿತಿ ಗೊತ್ತುಂಡ ಇರೇಗಿ ಎಂಚ ನೀರು ಕಡತಾರ ಗೊತ್ತುಂಡ ಇರೇಗಿ ಇನಿ ಪಂಡ ಓ ಜನಕ್ಲೆ ಕೂತ್ಕೊಳ್ಳ ಇಂಥ ನೀರು ಕಡತ್ತೀರಂದು ಅದೇ ಆ ಕಾಲೋಡ್ಲ ಈ ಕೂಟಕ್ಕೆ ಬೈದ ಇನ್ನಿಲ್ಲ ಈ ಕೂಟ ಒರಿದ್ರಿಂದ ಪಂಡ ಕಂಬಳ ಕೂಟಗೂ ಕಂಬಳ ಆಪನ ಜಾಗೆ ಕೊಂಚ ವಿಶೇಷವಾದ ಶಕ್ತಿ ಉಂಡು ಬಯ್ಯ ಮುಟ್ಟ ಜನ ಇಜ್ಜಾಂಡು ಅದೇ ಒಲ್ತು ಬೊಲ್ಲ ಬತ್ತಲೆ ಕಾಣಂದು ಇಜ್ಜಿ ಒಂದು ಮೂಲು ಗಟ್ಟಡ ಬರ್ಸವತ್ತಿನ ಮುಲ್ತ ತುದೆ ತಿಂಜಿ ಉಣತೆ ಅಂಚ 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 ನನ್ನ ಒಂಜಿ ಕತೆ ಉಂಡು ಎಂಚ ಈ ವರ್ಷದಾತು ದೊಂಬು ಈ ವರ್ಷದಾದ ಸೆಕೆ ಭಾರಿ ವರ್ಷ ನಿಂಚಿ ಬರಂದೆ ಅದೇ ಅಂಚ ಜನಕ್ಕೂ ಒಂಚೂರು ಬಯ್ಯ ಅವಡು ರಾತ್ರಿ ಲೇಕ ಹಾಪುನು ಸೆಕೆ ಹಾಪು ಜತೆ ಅಂದಂದಂದಂದ ಅಂಚ ಈ ವರ್ಷದ ಸುಮಾರು ಕಂಬಳಾಡು ಬಯ್ಯ ಮುಟ್ಟ ಜನನೇ ಇಜ್ಜಿ ಅಂದು ರಾತ್ರಿ ಭಾರಿ ಆದ ಜನ ಅಂಡ ಜನಕ್ಕೂ ಓಡೆ ಮುಟ್ಟ ಪಂಡ ಒಂಜಿ ಚೂರು ಚಳಿ ಹರೆ ಗೊತ್ತುಜ್ಜಿ ಅತ್ತೆ ಕಡಪಿ ಕಾಲು ತುಂಬೇರ ಗೋಣಿ ತರಕೆ ಪಡ್ಲಕ್ಕ ಟರ್ಕಿ ತರಕೆ ಪಡ್ದು ಕರೆಕ್ ಬೆರಿ ಪಾಡ್ದು ಅಂತ ನಾವು ಉಳ್ಳೇರು ಮೆಲ್ಲಬಲೆ ನಿಗ್ಲುಂತಲೇ
ಉಡುಪರ ಬುಡ್ಪುನ ಪ್ರಯತ್ನ ಉಂಡು ಉಂತಲಿ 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 ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರನ 3ನೇ ನಂಬರ್ದಲ್ಲಿ ಸೂರ್ಯ ಕೆರೆಟ್ ಚಂದ್ರ ಕೆರೆಟ್ ವಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಹಲೋ ಓ దాని పరతొందే లేరు ఎక్కడ పండుగ అది ఆనందండి ಹಲೋ ಓ ಉಡುಪಿ ಜಾರತ್ತೆ ಇಜಿ ಜಿ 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 ಬಂಗಾರ ಲೆಕ್ಕಂತ ನಂಜಿ ಹುಡುಗಿ ಹಾ ಯಾನ್ ಪನೋಡಂಡ ಮನಸ್ಸುಡು ಪ್ರೀತಿ ಇತ್ತಿನಕ್ಲಿನ ಬಾರಿ ಪುಗರ್ರೆ ಬಲ್ಲಿಗೆ ಎಂಕಲ್ಲ ಮಾರ್ಲೇರು ಬತ್ತೀರಿ ಏರು ಮಾರ್ಲೇರು ಕಬಡ್ಡಿ ಮಾರ್ಲೇರು ಆತ ಪಂಡ ಗೊತ್ತಾವಡ ಚಪ್ಪಾಳೆ ಕೊರೋಡಾರೆ ಅದೇ ಹೊರ ತೂಲೆಗೆ ದಾನೆ ಮಾರ್ಲೇರು ಕಬಡ್ಡಿ ಗೊಬ್ಬನಗೆ ಯಾನು ಮಾರ್ಲೆ ಹಿಡಿದು ಒಂಜಿ ಡಬಲ್ ಪ್ರಯಾಣ ಎಂಕ್ ಯಾನು ಮಾರ್ಲೇರು ಒಂಜಿ ಫ್ಯಾನ್ ಇನಿ ಆ ಹುಡುಗಿ ಈತ ಸಿಂಪಲ್ ಆದ ನಮ್ಮೊಟ್ಟು ಉಲ್ಲೇರನ್ ಪಂಡ ಇನಿ ಆ ಪ್ರತಿಭೆಲೆಗೆ ಮತ್ತು ಅಹಂಕಾರ ಬರ್ರೆ ಬಲ್ಲಿ ಪಂಪನಕ್ಕೆ ಮಾರ್ಲೇರು ಒಂಜಿ ಉದಾಹರಣೆ ರೋಹಿತ್ ಮಾರ್ಲ ಎಂಚ ಮಾಡ್ಲಿ ರೋಹಿತ್ ಮಾರ್ಲೇರು ರೋಹಿತ್ ಮಾರ್ಲರಿಗೆ 31ನೇ ವರ್ಷದ ವೇಣೂರು ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಕೂಟದ ವ್ಯವಸ್ಥಾಪಕರ ಪರವಾದ ಮೂಲ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ರೋಹಿತ್ ಮಾರ್ಲರಿಗೆ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯತ ಮಲ್ತಂದು ಮೋಕೆಡೆ ಎತ್ಕೊಂಡುಲ್ಲ ಇಂಚಿನ ಪ್ರತಿಭೆಲ್ ನಾತ ಪುಟ್ಟದು ಬರಡು ಇನಿ ಯಾಕಡೆ ವೇದಿಕೆ ಸನ್ಮಾನ ಆಂಡು ನಿಶಾಂತ್ ಶೆಟ್ಟಿ ಆತ 30 ವರ್ಷದ ಬೊಕ್ಕ ಒಂಜಿ ಕಬಡ್ಡಿ ಆ ಲೆವೆಲ್ ಪಂಡೇರಿ ಎಕಡೆ ಆಲ್ ಇಂಡಿಯಾ ಇಂಟರ್ ಯೂನಿವರ್ಸಿಟಿ ಅಂದು ಎಕಡೆ ಹಿಂದೆ ಇಂಚಿನ ಬೇತೆ ಪಂಡೇರಿ ಅಂದ ಆತ ಬುಡ್ಪರ ಓ ಅಂತಲೇ ಕಬಡ್ಡಿ ಗೊಬ್ಬುಗಣ ಹಲೋ ಓ ಓ ಅದು ಎಕಡೆ ಸ್ಪೀಡ್ ದಾನೆ ಹಿಡಿತೆ ಸ್ಪೀಡ್ ದಾಲತ್ ಜೆ ಸ್ಪೀಡ್ ಇಂಕುಲು ಉಲ್ಲ ಕುಲಿಚ್ಚರೆ ರೋಹಿತ್ ಮಾರ್ಲರ್ ಕಬಡ್ಡಿ ಗೊಬ್ಬೊಂದಿಪ್ಪನಗ ಕಬಡ್ಡಿಗೆ ಈತ ಮಲ್ಲ ಸಂಗತಿ ಆಪಣದು ಇರ್ಲಿ ಎನ್ನದಿಜ್ಜಾಂಡು ನಮಕ್ ಮಾತ ಖುಷಿ ಹುಡುಗಿ ಒಂಜಿ ಗೊಬ್ಬೊಂದು ಪಣಪನ ಒಂಜಿ ಖುಷಿ ಇತ್ತಂಡು ಹಬ್ಬ ಕೇಂಡ ಇರೇಗೆ ಓ ಕೇಂಡು ಬುಡುಪೇರು ನನಗ ಓ ದೇವರ ಅಗ್ಗಿಯೊಲಿ ಪೊನ್ನೆ ನಮ್ಮ ಕಬಡ್ಡಿ ಗೊಬ್ಬುಗ ಆತೆ ಆತೆ ನಮಗ ಬೋದಿಪುಗ ಅದೇ ಇನಿ ಕಬಡ್ಡಿ ಪಂಡ ಒಂಜಾತ ಜೀವನಲು ಕುಟುಂಬಲು ಕಬಡ್ಡಿ ದಾದ ಅಪ್ಪಗ ಮಾತ ಅನೇಕ ನಿದರ್ಶನ ದಾದ ರೋಹಿತ್ ಮಾರ್ಲೆಕ್ಕಂತನ ಜೋಕುಲು ಗೊಬ್ಬುದು ಕಬಡ್ಡಿ ಒಂಜಿ ಆದರ್ಶ ಆದ ಇನ್ನು ಒಂಜಾತ್ ಜನ ಕಬಡ್ಡಿ ಗೊಬ್ಬುನಕುಲು ತಯಾರಾತಿರನ್ ಪಂಡ ಒವೇ ಒಂದು ಉದ್ಯೋಗ ಮಲ್ಪನಾಗ ಐಕ ದಾನೆ ಸ್ಕೋಪ್ ಉಂಡು ಅಂತೂಪಿನಿ ಅದೇ ಅತ್ತ ಖಂಡಿತ ಇನ್ನು ನಾನು ಒಂದು ನೆನಪು ಮಲ್ಪಡು ಎಂಚ ಪುತ್ತೂರು ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರಾಜ್ ಶೆಟ್ಟಿ ಆರು ಒಂಜಿ ಕಬಡ್ಡಿ ಆಟಗಾರ ಅದು ಇನ್ನು ಒಂಜಾತ ಜವಣರೇನು
ಒಂಜಿ ಬ್ಯಾಂಕ್ ಉದ್ಯೋಗಿಲು ಮಲ್ತದು 7 ಜನ ಜವಣೇರಿನ ಅಕಲ್ನ ಬದುಕಿಡದ ಅನೇಣ್ಲ ಒಂಜಿ ವ್ಯವಸ್ಥೆ ಮಲ್ತಿತ್ತನ ಚಂದ್ರ ಸೊನ್ನೆ ಖಂಡಿತ ಅಂಡ ನಿಸ್ವಾರ್ಥ ಸೇವೆ ಅವು ಆ ಜವಣೇರ್ಲ ಇಲ್ಲಿ ಮುಟ್ಟ ಚಂದ್ರಣ್ಣ ಬಂಡ ಪ್ರಾಣ ಪಂಪು ನಂಚಿನ ಜವಣೇರಿನ ತಯಾರು ಮಾಡಿ ಅವು ಮಾತ ಅನ್ಕೊಂಡೆ ಅವು ಮಾತ ತಯಾರ ನಿಂಚ ಅನ್ಪಂಡ ಒಂಜಿ ವ್ಯವಸ್ಥೆಗೆ ಪೂರಕವಾದ ನಮ್ಮ ಜವಣೇರಿ ನಮ್ಮ ಅಂದ ಪಂಪನ ಭಾವನೆ ಎಪ್ಪ ಬತ್ತನ ಆನಿ ಮುಟ್ಟ ಈತ ಪ್ರಾಯ ಅಂಡಲ್ಲ ಜನಕ್ಕಳು ನಮ್ಮೊಟ್ಟು ಉಲ್ಲೇರತ್ತ ಒಂದು ಖುಷಿ ಆತ ಖಂಡಿತ. ಹಲೋ ಓ ಎಂಜಿನ ಕತೆ ಎಂಜಿನ ಒಂದು ಕತೆ ನಮ್ಮ ಕಬಡ್ಡಿದ ಕತೆ ತಲೆಕನೆ ಆಂಡಿತ್ತಂದು ನಮ್ಮ ಕಬಡ್ಡಿದ ಕತೆ ಇಂಚೇಜಿ ಅದು ಅವು ಮುಗಿ ನಾನೆಲ್ಲ ಮೊಗಲ ಮುಗಿಜೆ ಎಂದು ಎಡ್ಡೆ ವಿಷಯ ಕಡೆ ಓ ಇರು ದಮ್ಮು ಕಟ್ಟಿಯಾರು ದಮ್ಮು ಕಟ್ಟಿಯಾರು ಉಂಡ ಆ ನಮ್ಮನೆ ದಮ್ಮು ಕಟ್ಟಿಯಾರು ಮೊಕ್ಕಲು ಇತ್ತೆ ಉಸುರು ಬಿಡಿಯಾರ ಒಂಜಿ ನಮ್ಮನೆ ವೇಣೂರು ಮೂಡುಕೋಡಿಸಿ ಸೂರ್ಯ ಕಿರೀಟ್ ಚಂದ್ರ ಕಿರೀಟ್ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಉಂತಲೆ ಹಲೋ ಓ ಹಸ್ಬೆಂಡ್ ನಮ್ಮ ಎಚ್ಚರಿಕೆಗಳು ನನ್ನ ಜನಕ್ಕೆ ಗೊತ್ತಾಗ್ಬಿಡತ್ತ ಅಂದ ಎಂಚಿನ ಕರ್ಪಾಚರಕ್ಕೆ ಹೇ ನಿಖಿಲ್ ಒಂಜಿ ಏಸನ ನಿಖಿಲ್ ಮಲ್ಪನ ಕ್ರಮನ ನಿಖಿಲ್ ಏಪ ಸುಧಾರಣೆ ಆಪಾರ ಮಾರ ಇವರ ಪಣ್ಲಿ ರಿಟೈರ್ಮೆಂಟ್ ಕೊರ್ಪಣ್ಣ 15 ವರ್ಷ ಆಯ್ತು ಇರ ಕೊಂಚ ಅಜಿಪ್ಪ ಆಂಡ್ ಪಣ್ಕ ರಿಟೈರ್ಮೆಂಟ್ ಕೊರ್ಕ ಒಂದು ಆಯ್ ಬುಕ್ಕಲ್ಲ ಕೂಡ ಮುಪ್ಪ ಆತಂದು ಅದೇ ನಿಕುಲ್ ನಲ್ಲ ಸುಧಾರಣೆ ಆಪುಜಾರ ನಿಕುಲ್ ಏಪ ಆಪುನು ಈತ ಕಂಪ್ಲಾಡ್ ಪಣೊಂದುಂಡು ಈತ ಜನ ನಿಕಲೆ ಮುರಿಯೋಡದು ಉಳ್ಳೇರು ಎಂಕುಲತ್ತು ಎಂಕುಲು ಸಭೆಗೆ ಅನುಗುಣವಾದ ಪಾತೆಯವರು ಹೊರತು ನಿಖಿಲ ಮಿತ ವೈಯಕ್ತಿಕ ಎಂಕಲೆ ದಾಲಾಜಿ ಅಣ್ಣ ನಿಂಚನೆ ಮಲ್ತೊಂಡು ಆಪೋಜಿಂದು ಪೊರ್ತು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಅಂಡು ದಾದ ಕತೆಂದು ನಿಖಿಲ ಏಪ ಸುಧಾರಣೆ ಆಪಾರು ಒಂಜಿ ಅಕ್ಷರ ಪಾತ್ರೆ ಮುಡ್ಜಾರು ಇತ್ತನೆ ಮುಡ್ಪ ಅಂದ್ರೆ ಅಡ್ಡು ಬಲ್ಲ ಹಾಕುಲ್ಲ ಇತ್ತ ಅಡಮುಟ್ಟ ಬರ್ಬಿರ ಬರ್ಪಾರು ದಾದ ಅರ್ಥ ನೆಕ್ಕ
ಜನಕ್ಕುಳ್ಳ ಮುರಿಯ ತುಂಬೆರೆ ಸುಲಭ ಪುದರಕ್ಕೆ ಹೆಣ್ಣು ಕಷ್ಟ ಓಲೆ ಅವಲೋರಿ ಕುಲ್ಲೊಂದಿರು ಪಾಪ ಇರ ಅಂಚ ಕುಲ್ಲುಂಡ ಲಕ್ಕದೊಂದು ತರೆದಿರ್ಕೊಂಡಿರೆ ಅಂಚ ಕುಲ್ಲೆರೆ ಬಲ್ಲಿ ಉಂತೊಂದು ನೀರು ಪರ್ರೆ ಬಲ್ಲಿಗೆ ಶನಿ ಕಾತೊಂದಿಪ್ಪಿಗೆ ಏಪ ಮೇಲೆ ತರತಿ ಮೆತ್ತು ಕುಲ್ಲುಂಡು ಅಂಚ ನೀರು ಪರಪುಣಲ್ಲ ಕುಲ್ಲುದು ಬರಡು ತಿನ್ಕರ ಕುಲ್ಲೆರೆ ಬಲ್ಲಿ ಇಂದಿಪುಣು ತುಳುತ ಭಾಷೆಡು ಈರು ಕುಲ್ಲೆರೆ ಬಲ್ಲಿ ದಯ ಲಕ್ಕದುಂತ ತರೆದಿರ್ಕೊಂಡು ಈ ನರಮೂಲು ಮತ್ತು ಸರಿ ಪೂಜೆ ಊಲ ಅಂಚ ಅಂಚ ಕುಲ್ಲೆರೆ ಬಲ್ಲಿ ಒಂಚ ಸೀದಾ ಕುಲ್ಲೋಡು ಇದನ್ನ ಪಿಂಕಣ್ಣ ನಡಿಕೊಂಡು ಮನೆ ಎಂಡ್ಲ ಬೋಡು ಉಂತಲೆ ಸರಿ ಮಲ್ಪಲೆ ಒಂದು ಕೆಲವು ಸರ್ತಿ ಪನೋಡಿ ಒಂತ ಜನಕ್ಕೆ ಇಷ್ಟಾವು ಒಂತ ಜನಕ್ಕೆ ಇಷ್ಟಾವು ಅಂದೆ ಪೋಯರೆ ಯಾರು ಸತ್ಯ ಅಂದ ಪಂಪುನ ಪಂಡಿಜಿಂದ ಈ ಸುಳ್ಳುಗು ಮಾನ ಮರ್ಯಾದೆ ಇಜ್ಜನ ಲೆಕ್ಕ ಹಾಕೊಂಡು ಅತ್ತ ಈ ರಂತು ಪಾತಿರು ಜರು ಪಾತೆರೆ ಬುಡ್ಪೇರ ಒಂದು ಕಾಪುನು ಮಾರೆ ಒಂದು ಆಸೆ ಇರು ಪಾತಿರ್ಲೆ ಯಾಕಲು ಬುಡ್ಪುಜೇರು ವೇಣೂರು ಮೂಡುಕೋಡಿ ಸಿ ಸೂರ್ಯಕರಟೆ ಚಂದ್ರಕರಟೆ ವಿಜಯ ಪ್ರಸಾದ್ ನಿಲಯ ಬಿ ರಿಸಲ್ಟ್ ಪಂಡರ್ನ ಜಾಗ್ರತೆ ಸಮ ಸಮ 12:41 ಹಲೋ ಓ ಏನಾದ್ರು ಬಂದು ಮಲ್ಪಲೇನೆ ಯಾರು ಈತು ಪೊರ್ತು ಮಲ್ತು ದಾದಾಳ ಸುಕೊಂಡ ಅತ್ತತ್ತು ನೇ ಓವೇ ಕೆಲಸ ಮಲ್ಪನ ದ್ವಿತೀಯ ವಿಜ್ಞಾನ ಎರಬಲ್ಲಿಗೆ ಹೂವೆಲ್ಲ ಮನದಾನಿ ಇತ್ತೆ ದುಮ್ಮನಾಣಿ ಕೆಸರುಗಲ್ಲ ಪಂಡ ಮನದಾನಿ ಬೇಲರಕ್ಲು ಬತ್ತ ಇನ್ನೊಂದು ಪೆಟ್ಟು ಪಿಕಾಸ್ ಪಾಡ್ದಲ್ಪ ಜಾಗ ದಾನೆ ಕಾರ್ಯಕ್ರಮ ಆವಡು ಇತ್ತೆ ನಾನು ಬತ್ತಿ ಕುಡ್ಲೆ ಸಂಬತ್ತನು ಮುಕ್ಲಿ ತಡ ಮಲ್ತೇರು ಸಮ ಬತ್ತೇರು ಏನಡವರಿ ಏನೋ ಒಂದು ಯೂಟ್ಯೂಬ್ ಚಾನಲ್ ದಕ್ಕೊಂಡೇರು ಇರು ಏನಪ್ಪ ಅಂಡ್ಲ ಒಂದು ಏರ್ಲು ಸಮಾಸ ಬಂದಾಗ ಬೇಜಾರಾತಿನ ಉಂಡ ಐಕೆ ಏನ್ ಪಂಡೆ ಎರ್ಲು ಸಮಾಸ ಬತ್ತನಗ ಯಾನ್ ಪಡೆವನ ಸಂತೋಷ ಪಡೆವನೆ ಸಬೆಟ್ಲವರಿ ದಿಕ್ಕ ಏನ್ ದಾಯ ಏನ್ ಪಂಡ ಸಮಾಸಮ ಬರ್ಪುಣದು ಪಂಡ ಅವು ಎಲ್ಲೇ ವಿಷಯನೇ ಹತ್ತಿಂದು ಇನಿ ಈ ಸೆನ್ಸಾರ್ ಇಪ್ಪನಾಗ ಸುಧಾಕರ್ ಶೆಟ್ರೆ ಈ ಸೆನ್ಸಾರ್ದ ಲೋಕೋಟ್ ನಮ್ಮ ಉಲ್ಲ ಇನಿ ಎರ್ಲು ಸಮಾಸಮ ಬರ್ಪ ಅಂದ್ ಪಂಡ ಆ ಎರ್ಲೇನ ತಾಕತ್ತದಾದ ಅಂದ್ ಅದೇ నీకు నన్న 1.5 గంట తడ మల్పరు ಗೊತ್ತುಂಡು ಎಂಕ್ಲೆಗ್ ಅಣ್ಣ ನಿಗಳು ಸೋಪೋಡ ತನ್ನ ಬಕ್ಕೊಂಜ ಆವಡು ನಮ್ಮ ಎನ್ನುಜ ಖಂಡಿತ ಇಜ್ಜಿ ಎರ್ಲು ಪಾರೋಡು ನನ್ನ 10 ಸಮಾಸಮ ಬರಡು ಐಟು ಸುರು ಸಂತೋಷ ಪಡಪಣಕುಲು ನಮ್ಮ ಅಂದು ಅಂಚಾದು ಎಂಕೊಂಜ ಖುಷಿ ಆಯ್ತು ದ್ವಿತೀಯ ವಿಜ್ಞಾನ ಜಾತಿ ಖಂಡಿತ ಇಜ್ಜಿ ಸುರು ಮೈಕಡ್ ಬಾತೆಂದಾಗ ಸಮಾಸಮ ಬತ್ತಂಡು ಒಂದು ಇತ್ತೆ ಎರಡನೇ ಸರ್ತಿ ಸಮಾಸಮ ಆಂಡು ನಿಜವಾಗ್ಲೂ ಒಂದು ಸ್ಪರ್ಧೆ ಎಂದು ಕಂಬಳ ಪಂಡ ಮಾತೆರ್ಗಲು ಗೊತ್ತಿತ್ತಿನ ಸಂಗತಿಲು ಅಂದು ಒಂಜಾತ ಕಾಲದ ಪಿರೋಡು ಪೋನಾಗ ನಮ್ಮ ಕನ್ನಡ ತಿಡಿ ಪನ ಹೊಂದಿತ್ತ ಐದು ಪಕ್ಕ ಟಿವಿ ಬತ್ತನು ಇನಿ ಸೆನ್ಸಾರ್ ಬತ್ತನು ಸೆನ್ಸಾರ್ಲ 4 ಎರ್ಲು ಸಮಾಸಮ ಬರ್ಪ ಅಂದ್ ಪಂಡ ನಮ್ಮ ಎರ್ಲಿನ ತಾಕತ್ತದಾದ ಅದೇ ಜೀವನ ಖುಷಿ ಪಡೆಯೋಡ ಬುಡ್ಚ ಮಾಣಿ ಗೊತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಒಂಜಿನ ನಂಬರ್ ದೇವ್ರು ಅಣ್ಣ ಕರೆಕ್ಟ್ ಇನ್ನು ಕಂಬಳ ತಡಾಪ ಬಂಡ ಈ ವಿಚಾರ ಮತ್ ತಡ ಎಂಡ ಖುಷಿ ಪಡೆಕ ನಮ್ಮಲ್ಲ ಇರ್ಲು ಸಮಾಸ ಮತ್ ತಡ ಅಂಡ ಖುಷಿ ಪಡೆಕ ಬೇತೆ ಹೂವ ಕಾರಣ ತಡ ಯಾರ ಬಲ್ಲಿ ಅದೇ ಅಣ್ಣ ಮಾಣಿದಕ್ಕಲು
ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ಟನ ಬಲದ ಮಲ್ಲ ಓದ್ತಾ ಇರಲು ನೀರೇ ಬದ್ರ ಗೊತ್ತು ಸುಂದರ್ ಶೆಟ್ಟಿ ನಾವಿರದ ಮಲ್ಲೆ ಓದ್ತಾ ಇರಲು ಸೂರ್ಯ ಕರೆಕ್ಟ್ ಬರದಪ್ಪನ ನೀರೇ ಬದ್ರೆ ಗೊತ್ತು ಬಲ್ಲದ ಮಲ್ಲೆರ್ಲುಂದೇ ಬನ್ನೇನು ಬಲ್ಲದ ಮಲ್ಲೆರ್ಲುಂದೇ ಪಂಡ ನಮ್ಮ ಮಕ್ಕಳು ಬಲ್ಲದ ಮಾರ್ಯಾರೆ ಅನ್ಪೇರಿ ನಮ್ಮ ಪಕ್ಕ ನಾಯಿರ್ದ ಅಂದ್ ಬನ್ನ ಅಂಚದಲ್ಲ ಪಂಡಾರ ಇದು ಹಲೋ ಓ ಓ ದಾದ ಪಂಡಾರ ಬಲ್ಲದ ಮಲ್ಲೆರ್ಲು ಒಂದು ಯಾನ್ ಪಂಡೆ ಇರ್ದಲ್ಲ ನಾಯಿರ್ದ ಮಲ್ಲ ಅಂದ್ ಪಂಡಾರಲ್ಪ ಪಂಡೇನ ಗೊತ್ತಿದ್ದಪ್ಪ ಇಂಕ ಯಾನ್ ಬೇತ ವೆಲ್ಲ ಹಿಡಿತೆ ಮತ್ತ ಯಾನ್ ಬೇತವೆಲ್ಲ ಪಂಡಿಪ್ಪರ್ಲ ನೀರೇ ಬದ್ದು ನಾಯರದ ಮಲ್ಲ ಇಟ್ಟಿದ್ದೀನಿ ತಪ್ಪು ನೋಡ್ತಿರಲ್ಲ ಆತೆ ಆತೆ ಮಲ್ಲದ ಮಲ್ಲ ಆತಿ ಆತೆ ಇತ್ತ ಮಾಣಿ ಗೊತ್ತದಕ್ಕಲ್ಲ ಗದ್ದದಾತಣ್ಣ ಮಾಣಿ ಗೊತ್ತಗಲ್ಲ ಬರ್ಪುನ ಪೆಟ್ಟು ತುಲೆ ಅಲ್ಪ ಓಲು ಮಾತೆಲ್ಲ ಸ್ಪೀಡ್ ಉಳ್ಳೇರಿ ಇಂಚಿನ ಅಂದ್ ಗೊತ್ತುಜಿ ಎರ್ಲುಲ್ಲ ಕುಲ್ಲ ಒಟ್ಟಿಗೆ ಬರೋದಿಲ್ಲೇರ ಒಟ್ಟಿಗೆ ಒಟ್ಟಿಗೆ ಅಂದ ಇಂದು ಎಂಚಿನ ಗೊತ್ತುಂಡೆ ಎಂಚ ಒಳೋಕುಲೊಂದು ಆಲೋಚನೆ ಒಂದು ಇಪ್ಪುನು ಹಾ ಐದು ಬಗ್ಗೆ ಈ ಸಾಲ ಬಿಡುಪೇರು ಅವು ಲೇಟ್ ಆಪಣಿಯ ಮಕ್ಕಳು ಐಡಿ ಒಂದು ಕತೆ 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 ಅವು ಲೇಟ್ ಆಪಣಿಯ ಹಾ ನಮ್ಮದ ಏರ್ಲಿನ ಗುಣದ ಅಲ್ಲು ಅಂತ ಅವನು ಅದೇ ಮೂಲು ಎರ್ಲು ಬತ್ತಿ ಕೂಡ್ಲೆ ತೂಲೆ ಅಲ್ಲಿ ಪೋರ ಪಿರ ಮರ್ಗಿಲ್ಗೆ ತೂಲೆ ಇರು ಹಾ ಅಣ್ಣ ನೆತ್ತ ಬೆರೀತ ಸಾಲದರ್ಲು ನೂಜಿಪಾಡಿದ ಕುಲ್ಲ ಬೆಳ್ಳೂರು ಮಠದ ತಕೊಲ್ಲ ನಿಗುಲ ಬರುಡು ಕರೆಕ್ ಬಲೆ ಬಲೆ ಮಾಣಿದಕ್ಕುಲು ತಡಾಂಡು ಬತ್ತೇರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಂಬರ್ ಚಂದ್ರ ಕರೆಕ್ಟ್ ಸೂರ್ಯ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ ನಂಬರ್ ದರ್ಲು ಬಳ್ಳೂರು ಮಠ ತಕಲ ನೂಜಿಪಾಡ್ ತಕಲ ಒಲ್ಲಾರ ಕರೆಕ್ ಬಲೆ तुका नायर पकडले रडपाल तकला नायर पकडले ಹಲೋ ಓ ಓ ಏನ್ ಮಾತಾಡ್ಲಿರ್ ಕರೆಕ್ಟ್ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಉಂಜ ನಂಬರ್ ದಿರ್ಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ ಮಾನಿ ಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಉಂಜ ನಂಬರ್ ದಿರ್ಲು ಬತ್ತೇರಾ ಉಳ್ಳೇರಿ ಹಾ ಆತ್ ಪಕ್ಕ ಬೊಕ ಒಂಜಿ ಪಾಲ್ದಾಗಲ ನಾಯರ್ ಪಗಾರ ದಾಂಡ್ ಒಂಜಿ ಪಾಲ್ದಾಗಲ ಸಂದರ್ಭ ಉಳ್ಳೇರಿ ಅಣ್ಣ ನೂಜು ಪಾಡ್ದಾಗಲ್ಲ ಬಳ್ಳೂರು ಮಠದಾಗಲ್ಲ
ಬೊಳದು ಗೊತ್ತು ಸಿ ಕಕ್ಕಪದವರು ಮೈರಶ್ರೀ ತಾಡದು ಪಡೋಣ. ಹಲೋ ಓ ಓ ಕರೆಕ್ಟ್ ಬತ್ತಿ ಬುಕ್ಕದ ಕತೆ ದಾತಾಡಿ ಒಂಜಿ ಪಾಲ್ದಗಳು ಸಂದರ್ಭ ಪಡಲೇರು ಒಂಜಿ ಪಾಲ್ದಗಳು ನಾರು ಪಗಡ್ದ ಆತನ ಅದೇ ಕಂಬಳೊಂಜಿ ಕರೆಕ್ಟ್ ಬೆರಿಬಾರ್ದು ಉಂತೇನೆ ಉಂಡ ಈಜ ಪಯ್ಯರು ಉಂತೀಯರ ಅರೆ ಗೊತ್ತು ಜದಾನ ಕರೆಕ್ಟ್ ಅಂಚಿ ಮೋನೆ ಪೊಡು ನೀನ್ ಇಲ್ಲಿ ಬೇಡ್ಕಂಡ ನೂಜು ಪಾಡ್ದಾಗಲ್ಲ ಬೆಳ್ಳೂರು ಮಠದಾಗಲ್ಲ ಬೆಲೆ ಬೆಲೆ ಕರೆತ್ತಲ್ಲ ಬೆಲೆ ಪೆರುಮಲ್ ರೆಡ್ಡ ಬಲ್ದಾಗಲ್ಲ ಬಲೆ ತುಕ ಪೆರುಮಲ್ದ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ ಒಟ್ಟು ಬಲೆ ಬಿಡ್ರಿ ನಾನು ಎರಡು ಬಲ್ದಾಗಲ್ಲ ಲೆತ್ತನಿ ಹಲೋ ಓ ಓ ಏರೆಗ್ಲ ಅಮ್ಮಸರ್ ಮಲ್ಪರಿ ಬಲ್ಲಿ ಕಂಬಳ ಬೇಗ ಆವಡೊಂದಲ್ಲ ಇಜ್ಜಿ 5 ಗಂಟೆಗೆ ಮುಗಿಯೋಣ 12 ಗಂಟೆ ಇಜ್ಜಿ ಅದೇ ಏತ್ ಬರ್ತಲ್ಲ ಮುಗಿಪುಗ ಕಂಬಳ ಮುಗಿನ ಮುಗಿಡತಿ ಅದೇ ಬಾಯ್ ನನ್ನ ಈ ಕಂಬಳ ಬಕ ಮುಗಿನ ಬೇಗ ಬೇಗ ಮುಗಿನ ಅಲಕ್ಕ ಮುಗಿಲೆ ಕಾಪಣದೆ ಅವನ್ ಅವನ್ ನನ್ನದ ಕಂಬಳ ಎಂಚಾವಡ್ ಮುಂಡ ಶನಿವಾರ ಶುರು ಆಂಡ ಅಂಗಾರೆ ಪಯ್ಯಾಡ್ ಮಿನಿ ಕೈದಾಂಡ ಕೂಡ ಬುಧವಾರ ಗುರುವಾರ ಶುಕ್ರವಾರ ಕೂಡ ಶನಿವಾರ ಶುರು ಆಗ್ಬಿಡದೆ ಅವಂತ್ ಒಂದು 3-4 ಕಂಬಳ ಇಪ್ಪುನು ಅವಂತ್ ನಿನ್ನ ಪರೀಕ್ಷೆ ಮತ್ತೆ ಆತನವೇ ಅವನ್ ಬತ್ತಿನ ಕಾಂಡ್ ಆಯ್ಲ ಬರ್ಪಿ ಸರ್ ಆಗು ವಾರಡು 7 ದಿನ ಇಪ್ಪುನು 4 ದಿನ ಕಂಬಳ 3 ದಿನ ಪುರುಸೊತ್ತು ಅದೇ ಆ ಚಟ್ಟಿ ಮತ್ತೆ ಅರ್ಥ ಬಾಡೋತ್ತು ಅಣ್ಣ ನಾವರದಲ್ಲಿ ಸಮ ಸಮಯನಾಗಲು ಅನರ್ ಪಟ್ಟಣದಾಗಲ್ಲ ವಾಲ್ಪಾಡಿ ಆಲಜ್ಜದಾಗಲ್ಲ ಅಣ್ಣ ಬರಡು ಬಲೆ ಲೆತ್ತು ಲೆತ್ತು ಬಿಡ್ರಿ ಹಲೋ ಓ ಓ ನನಗೆ
ಬುಡ್ಡಿಗೆ ಬರೊಂದುಲ್ಲೇರು ಮಾಣಿ ಗುತ್ತುದಕ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೋಳದ ಗುತ್ತುದಕ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ದೆರ್ಲು ಚಂದ್ರ ಕರೆಟ್ ಉಲ್ಲ ಸೂರ್ಯ ಕರೆಟ್ ಮಾಣಿ ಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ 1 ನಂಬರ್ದೆರ್ಲು ಉಲ್ಲ 2 ಬಾಲ್ದಕ್ಲು ಬುಡ್ರೆಗೆ ಬರ್ಪಿನಾ ಅಂದ ಆಜಿಗೆ ಏನು ಮಾಡಿ ತಿರುಗದಾತನ ಆಜಿ ಉಳ್ಳು ಅವು ಮೂಜಿ ಆತನ ಅದೇ ಎರಡು ಬಾಲ್ದಾಗಲ ಗಂಟ ಬಂದಾಗ ಜಾಗ್ರತೆ ಮಲ್ತು ನೋಡು ಆಪಿನಕ್ಕಿನ ಬೆಲೆ 2 ಬಾಲ್ದಾಗಲ ದೂರ ನಿಖಲು ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಹಲೋ ಓ ದಾದಾಗೆ ಆತು ಜಿಗತ್ತ ಏ ಪಾಪುಣಿಗೆ ಓಕೆ ನೋಡಾಗಲ್ಡ ಹೊರ ಕೇಳಲಿಗೆ ನಾ ಎತ್ತಾಗ ಪುನಃ ಬಾಲ್ దగ్గరಗಿಲ್ಲ ಬಲೆ ಬಲೆ ಎತ್ತು ಆಪಿನಕ್ಕರೆ ಬಲೆ 2 ಪಾಲ್ದಾಗಲ್ಲ ಬಲೆ ಬಲೆ ಬಿಟ್ರೆ 2 ಬಾಲ್ದಾಗಲ್ಲ ಯಶವಂತರೇ ಓ ಒತ್ತಾಯ ಮಲ್ಪೊಡ್ಚಿ ನಮ್ಮ ಪಣ್ಪುನ ಕ್ರಮ ಉಂಟದ ಇಲ್ಲಿ ಪಣ್ಕ ಅತೆ ಆತೆ ಮತ್ತೆ ಎಲ್ಲ ಬರ್ಪೇರು ಹಲೋ ಓ ಈ ವರ್ಷ ವೇಣೂರದ ಕಂಬಳನ್ನೇ ಆಪೂಜಿನ ಪಂಪೊಂಜಿ ಪರಿಸ್ಥಿತಿ ಇತ್ತು ಅದೇ ದೈ ಇಂಚದಲ್ಲಿತ್ತು ಜನ ಈ ಸಲನಾ ಅಂದಪ್ಪ ಆಮೇಲೆ ತೋಟ ಮಲ್ತೀರು ಭಟ್ರು ಗಂಗದ ಇದ್ದೀತೀರ ಮತ್ತೆ ಸುದ್ದಿ ಇತ್ತು ಜಾಗದ ಸಮಸ್ಯೆ ಓ ಜಾಗದ ಸಮಸ್ಯೆನಾ ಅಂದ ಜನ ಪಣ್ಣೆ ಅಂಚ ಇನ್ನು ಕಂಗದ ಇಲ್ಲ ದೀತೀರು ಕಂಬಳೆಲ್ಲ ಅವೊಂದುಂಡು ಅದೇ ಈ ಜನಕ್ಕಳು ದಾಯ ಏನೇನು ಮತ್ತೆ ಪ್ರಚಾರ ಮಲ್ಪಿರಂದು ಗೊತ್ತಾಗ ಜಂಕ್ ಅದೇ ಕೆಲ ದಾದಾಣಲ್ಲ ಒಂಜಿ ಬೋಡೆ ಅತ್ತ ಇತ್ತಿದ ಈ ಮಾಧ್ಯಮದ ಲೆಕ್ಕ ಆತಂದು ಅದೇ
ಸುಳ್ಳು ಸುದ್ದಿ ಮನ್ಪುನು ಮಂಜುಟ್ಟಿಯಲ್ಲಿ ಒಬ್ಬ ಹಾಗೂ ಕೂತಿರಬಹುದೇ? ನಮ್ಮ ಬಾತ್ಮೀದಾರರು ಅಲ್ಲಿದ್ದಾರೆ, ಅವ್ರ ಹತ್ರ ಕೇಳೋಣ. ಅವ್ರು ಹೇಗೆ ಕೂತಿದ್ರು ಅದು ಅವರು ಹೇಗೆ ಕೂತಿದ್ರು ಅಂತ ಹೇಳಿದ್ರೆ, ಅವರು ಹಾಗೆ ನೀವು ಹೇಳಿದಾಗೆ ಹಾಗೆ ಕೂತಿದ್ರು. ವಿಷಯ ಹೋಗಿ ವಿಷಯದಲ್ಲ ಜುಕುಲ್ದಿನ ಮಾತ್ರ ನೆನ್ ಪಣ್ಣಗ ಬಾತ್ಮೀದಾರರು ಬೇತೆ ಕೂಡ ಕೇಳನ ಕತೆ ಬೇತೆ ಈ ಕೆಪ್ಪೆರ್ಲೆಕ್ಕ ನ್ಯೂಸ್ ತೂಪನು ಆ ಹುಡುಗಿ ರಪ್ಪಲ್ ಹಾಕೋದು ಕುಲ್ಲು ಉಂಟು ಜೈತೆ ಏನ್ ಸೀದಾ ಪಂಟನ ಆತು ಅಣ್ಣ ಹಾಕೋದು ಉಂತಲೇ ಪಂಟನ ಉಂತದ್ವಿ ಪಂಡಿ ಕುಡ್ಲೆ ಜನ ಈ ಟಿವಿದ ನ್ಯೂಸ್ ಎಂಚೋಂಡು ಪಂಡಿ ಕುಡ್ಲೆ ಬೇಕು ಬೊಕ್ಕದ ಪೂರ ಎಲರ್ಟ್ ಆಯ್ರೆ ಒಪ್ಪ ಇಂದು ಇನಿ ನ್ಯೂಸ್ ಚಾನಲ್ ಮತ್ತು ಅಂಚೆ ಇಪ್ಪುನು ಒಯ್ನು ಪನ್ನೋಡು ಐನ್ ಪಂಪಿಜೇರು ಒಯ್ನು ಪಂಡ್ರೆ ಬಲ್ಯ ಐನು ಜಯಣ್ಣಿ ಕೊಂಬು ಬತ್ತೊಂದು ಪುಗೆಲ್ದ ಮಿದ್ದಿ ಒಂದು ಉಂತೊಂದೇರು ಏತು ಸಮಯ ನಿಂಚು ಉಂತೊಂದೇರು. ಕೊಂಬು ಅಂದ್ರೆ ಏನು, ಅದ್ರ ಎದೆ ಹೆಗಲ ಮೇಲೆ ಇಟ್ಟುಕೊಳ್ಳೋದು ಅಂದ್ರೆ ಏನು? ನಮ್ಮ ಬಾತ್ಮೀದಾರರು ನಮ್ಮ ಕುಡ್ಲದ ನಮ್ಮ ರಿಪೋರ್ಟರ್ ಅಲ್ಲಿ ಇದ್ದಾರೆ, ಅವ್ರ ಹತ್ರ ಕೇಳೋಣ. ಅಣ್ಣ ಅವರು ಕೊಂಬು ಜಯಣ್ಣ ಕೊಂಬು ಹೇಗೆ ಇಟ್ಟುಕೊಂಡಿದ್ದಾರೆ? ಜಯಣ್ಣ, ನಾನು ನಿಮಗೊಂದು ಹೇಳ್ತೀನಿ, ನಾನು ಅವರು ನೋಡಿದಾಗ ಬೆಳಗಿಂದ ಸಾಯಂಕಾಲದವರೆ ಕೊಂಬು ಹೆಗಲ ಮೇಲೆ ಇಟ್ಟುಕೊಂಡು ಅಲ್ಲಿ ನಿಂತಾ ಇದ್ರು. ಮುಖ ಏನೋ ನಗುಮುಖ ಇದೆ, ಆದ್ರೆ ಅದ್ರ ಹಿಂದೆ ತುಂಬಾ ಬೇಸರ ಇದೆ. ಇದನ್ನೆಲ್ಲ ನಾವು ನೋಡುವಾಗ ಇಲ್ಲಿ ಕಂಬಳದಲ್ಲಿ ಏನೋ ಒಂದು ಕೊಂಬಿನ ಆ ಹೆಗಲಲ್ಲಿ ಕೊಂಬೆ ಇಟ್ಕೊಂಡು ಏನೋ ಮಾಡ್ತಾ ಇದ್ದೇನೆ ಬಾರಿ ತವಕೊಡು ಬಣ್ಣ ಲೆಕ್ಕ ಮಾಡ್ಬೋದು. ವಿಷಯದಲ್ಲ ಜಾತಿ ತಿಗುಲಿ ಒಂದು ನ್ಯೂಸ್ ಕೇಳಿನಾಗ ಎಂಚ ಹಾಕೊಂಡು ಬಂಡ ಅಣ್ಣ ಜಯಣ್ಣನ ಕೊಂಬು ಒಂದು 15 ಗಂಟೆ ದುಣ್ಣ ಉಂಡವು ಐನು ಪುಗಿಳ್ದಿ ಒಂದು ತೊಂದೇರು ಇಂಚ ಹಾಪುಂಡು ಒಂದು ಇನ್ನು ನ್ಯೂಸು ಒಂದು ಪಂಡ ಒಂಜಿ ಕಾಲೋಡು ಸತ್ಯ ಅಂದಿತ್ತು. ಹಲೋ ಓ ಕೇಳುಂದ ಓ ಹಲೋ ಓ ಕೇಳುಂದುಂಡ ಕೇಳುಂದುಂಡು ಏನು ಮಣಿಪಿಜಾರು ಮಣಿಪಿ ಮಗಳು ಸಂದರ್ಭ ಹೊಡಿತೀರಿ ಬೊಬ್ಬೆ ಆಂಡುವರ ಬೊಬ್ಬೆ ಆಂಡ್ ಅಕ್ಕಲ್ಲ ನಾವೊಂದು ಇಪ್ಪಡಿ ನಾವು ಪಾತಿರ್ಗ ಪೊಕ್ಕಡೆ ಅಕ್ಕಲ್ಲ ಎರು ಹುಡುಕ್ತೇರು ಒಂದು ನಮ್ಮ ದಂಬ ಕಟ್ಟೋದಕ್ಕಲ್ಲ ಕುಲ್ದಾತ ಮಲ್ಪನು ಅದೇ ಮಣಿ ಪಂದ ಕುಲ್ಕ ಎರು ಬಿಡ್ಪಾರ ಬುಟ್ರೆನೆ ಬರೋಡಾಗಲು ಅಣ್ಣ ಬೆಳ್ಳೂರು ಮಠದಾಗಲು ಬರೋಡು ಕರೆತ್ತಲೆ ಬಲಿ ಒಂದು ಭಾರಿ ಮುಲ್ಲ ಜಾಗೃತೆ ಉಸುಲನ್ನ ಹೊಡ್ಚಿ ಇತ್ತೆ ಬುಡ್ಪೇರು ದಾದ ಅಕ್ಕಳು 5 ಜನ ಬೊಬ್ಬೆ ಹೊಡೆಯರು ಅತುಜೋ ಅವು ಬೊಬ್ಬೆ ಎತ್ತ ಪೂರ ಸತ್ಯ ಪಂಡ್ರೆ ಬಲ್ಲಿಗೆ ಸತ್ಯ ಪಂಡ ಬೇಜಾರಾಪಣ ಕೆಲವು ಜನಕ್ಕೂ ಓ ಬಲಿ ಬಲಿ ಏತು ಜನ ಏತು ಖುಷಿ ಟೂಲಿರ್ ಪಂಡ ಅಕಲೆಗೆ ಬೋಡ್ತಿನವೇ ಒರ ಎರ್ಲು ಪಾರ ಬರಡು ದಾಯೇ ಜೇಂಕಾದು ಗಂಟೆ ಕಟ್ಲೆ ಉಂತಾವರ ನಿಕ್ಲು ಒಂದು ಪಂಡ್ಪನ ಬೇಜಾರು ಮಾತ ಈ ಪ್ರೇಕ್ಷಕರಿಗುಂಡು ಎಂಕುಲು ಮಾತ ಪಾತಿರು ಒಂದು ಪಂಡ ಈತು ಜನ ಪ್ರೇಕ್ಷಕರು ಕಂಬಳ ತೂಯರೆ ಉಂತೊಂದು ಕಂಬಳ ತೂಪೇರು ಉಂಗುಲು ಕುಲೊಂದು ಬಚ್ಚುಂಡು ಉಂತೊಂದು ನಕ್ಲಿಗೆ ಏತು ಬಚ್ಚಿದಿಪ್ಪ ಅಂದು ಅಕಲ್ನ ಕಾಳಜಿಲ್ಲ ಬೋಡತ್ತ ಪ್ರೇಕ್ಷಕರೇ ಪಂಡ ನಮ್ಮದೆಲ್ಲ ಕಾಸುಗೋರು ತಕ್ಲಿನ ಬರ್ರೆ ಪಂಡ್ತಿನ ಹತ್ತು ಈತ 2 ಜನ ಎಕಾಡ್ಬೇಕು ನಡತು ಬರಂತೀರಿ ಅರ್ಧ ಕರೆ ತಲ್ಪ ಉಂತಿಯರು ಈತ ಹೊರತು ಪಾತಿರಿ ಎರ್ದ ಪಾತಿರ್ತೀನಿ ದಾಯ ಪಾತಿರ್ತೀನಿ ಎಂಚಿನ ಪಾತಿರ್ತೀನಿ ನಂಗೆ ಗೊತ್ತುಜ್ಜಿ ಅಣ್ಣ ವಿಷಯ ಪುಣತೆ ಓ ಓಕೆ ಎದಾಗ ಆಪನ್ ರಡ್ಡ ಪಾಲ್ದಗಳ ಎದ ಆಪನ್ ಪ್ರತಿ ಸರ್ತಿಲ ಆತ ಜಾತ ಪಂಡ ಆಪನ ಪೊರ್ತಾಜ ಕರೆಗೆ ಬರ್ತದೆ ಪಿರ ವರ್ರೇಜಿ ದುಂಬಿರ ಬೋಂದೆ ಪುನ ಅರ್ಣ ಕತೆ ಎಂಚಿನ ಸುಧಾಕರ ಶೆಟ್ರೆ ದೇವ್ರ ದಾಕಡ್ಬೋಡು ಬಲೆ ಬಲೆ ನಿಖಿಲ್ ಬಲೆ ಬುಡ್ರನೆ ರಡ್ಡ ಪಾಲ್ದಾಗಲ್ಲ
ಪಿರಜ್ಜಿ ಪಿರಬರಜ್ಜಿ ಅಡಿಗೆ ಸರ್ ಮಲ್ಪಲೆ ಅಡಿಗೆ ಸರ್ ಮಲ್ಪಲೆ ಅಡಿಗೆ ಸರ್ ಮಲ್ಪಲೆ. ಹಲೋ ಹಲೋ ಪಾತೆರ್ನ ಇರ್ ಮಣಿ ಪೂಜಾರ ಅವಳು ಅಣ್ಣ ಇರ್ಲೇನು ಪೂಜಾರ ಪ್ರತಿ ಸರ್ತಿಲ್ಲ ಆತಜಿ ಪನೊಂದೇ ಉಳ್ಳಿರಾಗಲಿ ನೇ ಅಕಲೇನ ಅಕಲ್ನ ಆತಿಗೆ ಬಿಡೋಡು ಒಂದು ನಮ್ಮದಾದ ಅಲ್ಪ ಬುಡ್ಪೇರದನ್ನ ಬುಡ್ಬೇರೆ ದಾಯ ಒತ್ತಾಯ ಮಲ್ಪುಣಕ್ಲೇನು. ಹಲೋ ರಾಜವಣ್ಣ ಓ ಇತ್ತ ಬುಡಿಯರ್ನ రెండు ಬಾಲ್ ದಕ್ಕಲ ಕಲ್ತಿರ ಬತ್ತು ಉತ್ತವಡು ಒಂದು ನಿಗಾಂಟ ಮಲ್ಲು ಪಿರ ಪೋಯರೇಜಿನ ಬಂಡ್ಲೆಗೆ ಆ ಪಿರಮಲ್ ಬೇರೆಜ್ಜಿ ವಾ ಕಾರಣಗಳ రెండు ಬಾಲ್ ದಕ್ಕಲ ಪಿರಮಲ್ ಬೇರೆಜ್ಜಿ ಐದು ಬಂಡ್ಲೆ ಬೊಡ್ದು ಅಕಲ್ನಾಥಕ್ಕೆ ಅಕಲ ಇಚ್ಚಾನ್ ಸರ್ ಮಲ್ಪೇರ ಉಂಡು ದಾಯ್ రెండు ಬಾಲ್ ದಕ್ಕಲ ಮಾದ ಬುಡುಪುಳಕಲ ತಯಾರು ಮಲ್ತಿ ಓಡು ನಿಕಲ ರೆಡಿ ಆದಿ ಪೋಡಿತ್ತೆ ಬುಡಿಯರ್ನೆ ವಾ ಕಾರಣಗಳ ಪಿರಮಲ್ ಬೇರೆಜ್ಜಿ ಲೇತ ನಿಕಲ ಸೂರ್ಯಕರ ತಕ್ಕಲ ಬಲೆ ಬೊಳದು ಗುತ್ತುಯೇ ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಮಾಣಿ ಗೊತ್ತದಾಗಲು ಮಾಣಿ ಗುತ್ತುಯೇ ಹಾ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಮಾಣಿ ಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ 1 ನಂಬರ್ ಚಂದ್ರ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ 1226 1293. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ 2 ನಂಬರ್ ದೇರುಲ್ಲ ಬಳ್ಳೂರು ಮಠದ ಕಲ್ಲ ಆಯ್ತ ಬರೀ ಸಮಸಮಾಯಿನ ಅಕ್ಲ ಬರೋಡನು ನಾಯರ್ದ ಎಲ್ಯ ಅನಾರು ಪಟ್ಟಣದಕ್ಕಲ್ಲ ವಾಲ್ಪಾಡಿದಕ್ಕಲ್ಲ ಉಳ್ಳೇರು ಪಟ್ಟಣದಕ್ಕಲು ಬರಡು ನಾರು ಪಕಡ್ಲೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿಯರ್ನ 2 ನಂಬರ್ ಇರಲು ಸೂರ್ಯ ಕೆರೆಟ್ ಉಲ್ಲ ಚಂದ್ರ ಕೆರೆಟ್ ಬುಳ್ಳೂರು ಮಠ ವೆಂಕಪ್ಪ ದೇವು ಶೆಟ್ಟರ್ನ ಇರಲಿಲ್ಲ. ನಾಯರ್ ಬಗರ್ಲೆ ವಾಲ್ಪಾಡಿ ದಕ್ಕಲುಳ್ಳೇರಾ ವಾಲ್ಪಾಡಿ ಅನಾರು ಪಟ್ಟಣ ದಕ್ಕಲುಳ್ಳಾರು ಸಮಸಮಾಯಿನಕ್ಲು 2 ಬಾಲ್ ದಕ್ಕಲು ಉಳ್ಳಾರಾ ಬೋಲ್ದ ಗುತ್ತು ಸಿ ಕಕ್ಕೆ ಪದವು ಮೈರಶ್ರೀ ದಕ್ಕಲ್ಲ
ಹಲೋ ರಾಜಣ್ಣ, ಓ ಕೆಲವು ಜಾಗೆಗೆ ಎಲ್ಲೇ ಕಟ್ಟನಾಡೆ ಪೂರ ಮೈಕ್ ಕೇಳುಜಿಗೆ ಅವು ಪೂರ ಪಕ್ಕಡಿಗೆ ಅವು ಪೂರ ಪಕ್ಕಡಿ ಅತ್ತಪ್ಪ ಒಜ್ಜಿ ಕಂಬಳದ ವ್ಯವಸ್ಥಾಪಕರೋರಿ ಉಬಾರದ ಕಂಬಳದಾರ ಕೇಶವಣ್ಣೆ ಮತ್ತೆ ಪಣದುಳ್ಳರು ಇಕ್ಕಡೆ ಅಡಿಗೆ ಮೈಕ್ ಕೇಳುದಿಜ್ಜಿ ಇತ್ತೆ ಕೇಶವಣ್ಣೆ ಪಣ್ಣಕ್ಕೆ ಆಕ್ಷೇಪತ್ತು ಸತ್ಯನೆ ಪಂಡಿಪ್ಪೆರಾರು ರಾತ್ರಿ ವಾತಾವರಣ ನಿಶ್ಶಬ್ದಾವಧಿ ಪುಣು ಎಲ್ಲೇ ಶಬ್ದ ಕೇಂಡು ಇತ್ತೆ ಕೇಶವಣ್ಣ ಇತ್ತ 2:30 ಗಂಟೆ ರಾತ್ರಿ ಪಂಡ್ಪೇರ ಪಂಡ ಎಕಡೆ ಬಯ್ಯ ಮುಟ್ಟ ಮೈಕ್ ಮೈಕ ಕೆಂಡು ಎರಡ್ಲ ಪಂಡ್ಪೇರತಿ ಆರ್ನ ಟೆಂಟ್ ಒಂಚೂರು ದೂರ ಉಂಡಿಗೆ ತಾಂಡಲ ಇತ್ತೆ 2:30 ಗಂಟೆಗೆ ಅಲ್ಪ ಕುಣದು ಮೈಕ್ ಕುಣದು ಕಟ್ಟರೆ ಹಾಪುಂಡ ಬೈಕ್ ಕಾಪುಜಿ ಸಾಲ ಗಾಣ ಕೊಜಿ ಅಕ್ಲೆ ಕೇನ್ ಹೊಡೋದು ಮಲ್ಪಣ ಆರ್ನ ಅದು ವಿಷಯ ಅಂದಪ್ಪ ಮತ್ತೆ ಕೇಶವಣ್ಣ ಒಂದು ಕಂಬಳದ ವ್ಯವಸ್ಥಾಪಕರಾದ ಪಣ್ಣ ಸರಿ ಈತ ಕಂಬಳ ಶುರುವಾದ ಈತ ಪೊರ್ತಾನಗ ಆ ಮೈಕ ಕೇಳಿದಿಂದ ಪಂಡ್ಪನ ಏರಾಣ್ಲ ಕೇಶವಣ್ಣೆ ಬಿಡ್ತು ಬೇತೆ ಏರಾಣ್ಲ ಇರುತ್ತಾಯಿ ಪಂಡ್ತು ಏರ ಪನ್ನುಡ್ತ ಅವೇ ಗೊತ್ತಾವಡ್ತಾರ ಅತ್ತ ಪಂಡಿರ ಸತ್ಯನೇ ಕೆಲವು ಜನ ದಾಕ್ಷಿಣ್ಯ ಪಂಡ್ಪುಜೇರಿ ರಾಜವಣ್ಣ ಎರಡು ಮೂಜಿ ಪಾಲ್ದಕ್ಕಲು ಪಂತೇರಿಗೆ ಆ ಕಡೆ ಅಂದ ಅವು ಆ ಮೇಯಿಂದ ಗೊತ್ತಾವ ಬೂಡಾಯ ಪಡ್ಡಾಯ ತನಕಾಯ ಬಡಕಾಯ ಇದೊಂದು ಮೈಕದಕ್ಲೆ ಅಣ್ಣ ಒರಿ ಸಂಕದ ಕೈತಲ್ ಮೈಕ ಕೇಂದ್ರಿಗೆ ಬಿತ್ತ ಸೈಡ್ ಒಂದು ಲೈಟಿಂಗ್ ಮಲ್ತನಾರು ಒಂದು ಬಿಂಕ್ ಕೊಡು ಬರೋಡಿಡಿ ಈರ್ನ ಸೈಡ್ ದ ಮೈಕ್ ಕೇಳುಗೆ ಈ ಸೈಡ್ ದ ಮೈಕ್ ಕೇಳುಜಿ ಒಂದು ಮೇತ ಕೇಂಡತಿ ಯಾವ ಯಾವ ಲೂಜಿ ಪಾಡಿದಕ್ಕಲು ಸೂರ್ಯ ಕರೆಟ್ಲ ಬಳ್ಳೂರು ಮಠದಕ್ಕಲು ಚಂದ್ರ ಕರೆಟ್ಲ ಬುಡಿಯರ್ನೆ ಬಲೆ ಬಲೆ ಬತ್ತಿ ನನ್ನ ಬಿರಬಲ್ ಬೇರಜ್ಜಿ ರೆಡ್ ಬಾಲ್ ತಗಲೇ ಇಲ್ಲ ನೂಜಿಪಾಡಿ ತಕ್ಕಲ್ಲ ಬಳ್ಳೂರು ಮಠ ತಗೊಳ್ಳತ್ತೆ ಹಲೋ ಓ ಬಳ್ಳದ ಸಮ ಬತ್ತನಕಲು ಲೆಪ್ಪೊಡ್ಚಾ ಅಂದು ಇತ್ತೆ ಸಾಲದ ಕ್ಲಿಯರ್ ನೂಜಿಪಾಡಿಲ ಬೆಳ್ಳೂರು ಮಠ ತಕಲ್ಲ ಐನ ಬೇರೀಕ ಸಮ ಬತ್ತನ ನಾಯರದ ಇಲ್ಲ ಇತ್ತೆ ಈತ ಸಾಲ ಅನಗ ಬಲ್ಲದ ಮಲ್ಲೇರ್ನಕು ತಯಾರಾದ ಬರೋಡು ಚಾಕಲು ಬರೋಡತ್ತ ಬರೋಡು ಎಕ್ಕಲ್ಲ ತಯಾರು ಉಳ್ಳದಕ್ಲೆ ಮತ್ತೆ ಬರೋಡು ಅತ್ತ ಕಂಬಳದ ವ್ಯವಸ್ಥೆ ಬಂಡ ಅಂಚಾದ
ನೂಜಿಪ್ಪಾಡಿ ದಕ್ಕಲು ಸೂರ್ಯಕರೆಟ್ ಚಂದ್ರಕರೆಟ್ ಬಳ್ಳೂರು ಮಠ ತಕ್ಕಲು ಸೂರ್ಯಕರೆತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳೆರ 2ನೇ ನಂಬರ್ದಲ್ಲೂ 12:45 13:40. ಅನಾರ ಪಟ್ಟಣದಕ್ಕಲ್ಲ ವಾಲ್ಪಾಡಿದಕ್ಕಲ್ಲ ನಾಯರ್ ದೈಲ್ಯ ಸಮಬತ್ತಡಾಕಲ್ಲ. ಹಲೋ ಸಮಬತ್ತನಕಲ್ಲ ನಾಯರ್ ದೈಲ್ಯ ಬತ್ತೇನು ಹಾ ಅವು ಕ್ರಮ ಉಂಡ ಅಣ್ಣ ಬಲ್ಲದ ಮಲ್ಲೇರ ಸಮಬತ್ತನಗಳು ತಯಾರಾವಡು నీకు తయారాದ బత్తి కూడా అవకాశం మల్త కొరప ఎర్లేని మర సుత్త నేర్లేని మస్తు కొరత ఉంటాయి ఆపుజింದ ಮಕ್ಕಳು ಗೊತ್ತುಂಡು ಅಣ್ಣ ನಿಕ್ಲು ಏತ್ ಪುರ ತಯಾರಾಪರನ್ ಬಂದಿನ ಪ್ರಶ್ನೆ ಇಪ್ಪುನು ನಾಯರ್ದ ಇಲ್ಲಿ ಸಮ ಬತ್ತಿನ ಬೆರಿಕ್ ಬಳದ ಉತ್ತು ಸಸ್ಯಟ್ನ ಪೂಜೆ ನಂಬರ್ದೆಲ್ಲ ಕಕ್ಕೆ ಪದವ ಮೈರಶ್ರೀ ದಕ್ಕಲ್ಲ ಉಳ್ಳಾರಾ ಬಳದ ಉತ್ತು ದಕ್ಕಲ ಉಳ್ಳಾರಾ ಕಕ್ಕೆ ಪದವ ದಕ್ಕಲ ಉಳ್ಳೇರು ಕಕ್ಕೆ ಪದವ ದಕ್ಕಲ ತಂಚನೆ ಕಕ್ಕೆ ಪದವ ದಕ್ಕಲು ಕಕ್ಕೆ ಪದವು ಪಂಪನ ಒಂಜಿ ಊರು ಉಂಡತ್ತು ಉದಣ್ಣ ಅಂದಪ್ಪ ನಿಜವಾದಲ ಆ ಕಾಲಡು ಒಂಜಿ ಕಕ್ಕೆ ಪದವು ನಾನೊಂಜಿ ಬೆಳ್ತಂಗಡಿ ತಾಲೂಕು ದಿಡುಪೆ ಉದಯವಾಣಿ ಗುರುತಿಸಾಯಿ ನಂಚಿನ ಒಂಜಿ ಗ್ರಾಮಲು ಅಡಿಗೆ ಸಂಪರ್ಕ ಬೊಕ್ಕೊಂಜಿ ಕೂಡ ಒಂದು ಸಮಸ್ಯೆ ಉಂಡೊಂದು ಇನಿ ಕಕ್ಕೆ ಪದವು ಒಂದು ಪಂಡ ನನ್ನ ಪೇಟೆ ದಾದ ಮಾತ ತಿಕ್ಕೊಂಡು ಅಂಚಿತ್ತನ ಒಂಜಿ ಪೇಟೆ ನಿರ್ಮಾಣ ಆತಂಡು ಮಾತ ವ್ಯವಸ್ಥೆ ಕಕ್ಕೆ ಪದವು ಆತಂಡು ಮಾತಲುಂಡು ಕಕ್ಕೆ ಪದವು ಐಡ್ದುಲ ಕಕ್ಕೆ ಪದವು ಪ್ರಸಿದ್ಧಿಗೆ ಬತ್ತೀನಿ ಕಂಬಳದ ಕ್ಷೇತ್ರ ಹುಡುದು ಇನ್ನು ಪೆರಂಗಾಲು ಪುಣಕಿದಡಿ ಜಯಣ್ಣೆ ಕಕ್ಕೆ ಕಕ್ಕೆ ಪದವು ಕಕ್ಕೆ ಚಿದಾನಂದ ರೈಕ್ಲು ಕಲೆಕ್ಟಿಯರ ದೇಜಣ್ಣ ಶೆಟ್ರು ಕಕ್ಕೆ ಬದು ಕಕ್ಕೆ ಚಿದಾನಂದ ರೈಕ್ಲು ಒಂದು ಎರುತ್ತ ಯಜಮಾನ ಮಕ್ಕಳು ಒಂಜಿ ಬರಿಟಾಂಡ ಸಮ ಮತ್ತಲ ನಾಯರ್ದ ಇಲ್ಲ ಅನಾರ ಭಟ್ರ ಮೇಲೆ ಅನಾರ ಭಟ್ರ ಮೇದಕ್ಲು ಚಂದ್ರಕರೆಟ್ ಸೂರ್ಯಕರೆಟ್ ವಾಲ್ಪಾಡಿ ಹಾಲಾಜದಕ್ಲು ಚಂದ್ರಕರಿತ ಅನಾರ್ಪಟ್ರ ಮೇ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ 2ನೇ ನಂಬರ್ನಲ್ಲೂ 13:65 13:68 ಚಪ್ಪಾಳೆ ಕೊರ್ಲಿ .03 ಪಂಡ ಮಲ್ಲ ಸಂಗತಿ ಅತ್ತು ಹಲೋ ಸುಧಣ್ಣ ಎಕಡು 13:65 ಸಮಾಯಿನಿ ಇತ್ತೆಲ್ಲ 13:65 13:68 .03 ಸಮಯ ಆ ಕಂಜುಲು ಪಾರ್ನ ಕ್ರಮ ಅಂಡ ಎಕಡ್ದ ಉಮೇದಿ ಇತ್ತೆ ಜನಕ್ಕುಳ್ಳೆ ಜಿದುಲಿ ಜನಕ್ಕುಳಿಗೆ ಎಂಚಿನ ಗೊತ್ತು ನೀರಿಗೆ ಅವು ಬರೋಡು ಅವು ಬಾಲೆ ಕಂಜುಲು ಯಾನ ಎಕಡೆ ಪಂಡೆ ಇನಿ ಆ ಬಾಲೆ ಕಂಜುಲು ಇದು ಪೈಪೋಟಿ ಪಾರ್ವ ಮಲ್ಲ ಇರ್ಲು ಪಾರ್ನ ವಿಷಯ ಏಕೆ ಅಭ್ಯಾಸ ಆದಿಪ್ಪುಂಡು ಬಾಲೆ ಕಂಜುಲು ಬಾಲ ಪ್ರತಿಭೆ ಏನು ಪಂಪುನ ಐನು ಇನಿ ಮರ್ಯಾದ ಕಟ್ಟಿಡು ಪರುಪಾಡ ನೇರ್ಲಿಗೆ ಅವಕಾಶ ಕೊಡುವ ಕೇಳಿನ ಉದ್ದೇಶದ ಅದು ಗೊತ್ತು ನೀರಿಗೆ ಪರುಪಾಡ ನೇರ್ಲ ಪೈಪೋಟಿ ಮಲ್ಪುಂಡ ಬಾಲೆ ಕಂಜುಲು ಪಾರ್ನ ಪುರ್ರು ತೂಲೇನ್ ಪಂಪುನ ಅವಕಾಶ ಕೇಳಿರು ಅಂಡ ఆయన మల్పెర కానూన్ తొడకు మాత ఉండు ఆయన మల్పెరగా ఆపుజి అండ్ భవిష్యుడు ఆ కంజులే మళ్ళీ ఆపిని ಮುರಣಿ ಮೂಲು ಬಂಟ್ವಾಳದ ಕಂಬಳು ಏರು ಜಾತೆಕ್ತಾಡದು ಒರೇನ ಕಾರದ ರಡ್ಡು ಡೋರ್ಲ ஞாக்கே ಆಯ್ತಂಡು ಆಯ ಬಾಬಾ ಬೇಜಾರದು ಪೋತಿ ஞாக்கே ಮಲ್ತನಗಳಿದಲ್ಲ ತರಬೇತಿ ನಿಜ್ಜಿ
ಏರು ತಾಡೋಣ್ಣೆತ್ತವು ರಾಜೋಣ ಮಂಗೇಂದ್ರ ಹೆಗಡೆ ಅಲ್ಲಿ ಬೋಳದ ಗೊತ್ತದಾಕಲ್ಲ ಪೂಜೆನ ಬರೆದಿರುವ ಕಕ್ಕೆ ಪದವು ಮೈನಶ್ರೀ ಅರುಷ್ ರಂಜಿತ್ ಪೂಜಾರನ ಚಂದ್ರಗರೆಟ್ ತಯಾರಾದುಳ್ಳೇರು అయిన ಬೇರಿಕ್ ಭಾರ್ಯ ಬಳ್ಳಿದಾಟದ ಸಾಣೂರು ಸುಂದರಕ್ಕೆ ಆಚಾರನೆಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕೆಲ್ಲ ಬರಡು ಆಯ್ತು ಬೇರಿಕ್ ಭಾರ್ಯ ಬಳ್ಳಿದಾಟದಕ್ಕೆಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ ಒಂಜಿನ ಎಲ್ಲ ಬರಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಕಕ್ಕೆ ಪದವು ಮೈನಶ್ರೀ ಅರುಷ್ ರಂಜಿತ್ ಪೂಜಾರ್ ನಿರ್ಲಿಲ್ಲ ನೇತ ಬೆರೀಕ್ ಸಾಣೂರು ಸುಂದರ ಕೆ ಆಚಾರ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಬಿಡ 2ನೇ ನಂಬರ್ದಲ್ಲಿ ತಯಾರಾಡೋಣ ಹಲೋ ಹಲೋ ಸುಧಣ್ಣ ಓ ಎರ್ಲನ ಒಂದು ಸ್ವಭಾವ ಜತೆಕ್ಕೆ ತಾಡ್ಲು ಅಂದ್ಕೊಂಡ್ಪನಮ್ಮ ಅತ ಪರಸ್ಪರ ಸ್ನೇಹಿತರು ಸುಮಾರು ಐಕಾರ್ಥ ಉಂಡು ರಾಜವಣ್ಣ ಅತ್ತ ಪರಸ್ಪರ ಸ್ನೇಹಿತರು ಒಟ್ಟಿಗೆ ಇಪ್ಪೇರು ಗುಟ್ಟೋಡು ಗೊತ್ತು ಜಂದೆ ತಾಡುವೇರು ಐಕೆ ಜತೆಕ್ಕೆ ತಾಡ್ನು ಒಂದು ಪಣ್ಪನು ಜತೆಕ್ಕೆ ತಾಡ್ನು ಪಣ್ಪನು ಉದಾಹರಣೆ ದಾದ ಇರ್ಲೇನ ಮನುಷ್ಯಗೂ ತಾಡ್ನ ಇರ್ಲಿಲ್ಲ ನರಮನೆಗೆ ತಾಡ್ನ ಇರ್ಲಿಲ್ಲ ಅವು ಕಂಬಳದ ಭಾಷೆ ಬಲ್ಪುಣ ಜತೆಕ್ಕೆ ತಾಡ್ನು ಜಾತಿಕ್ಕೆ ತಾಡ್ನು ಬಂಡ ಎರು ಮುರಾಣಿದ ಬಂಟ್ವಾಳ ಕಂಬಳದ ಚರಿತ್ರೆ ದಾಯ ಪನ್ನೋಡು ಬಂಡ ಇರ್ಲೇನ ಪೈಪೋಟಿ ಕೊಂಜಕ್ಕೆ ಗರ್ವ ಎರು ತಾಡೋಡುಗೆ ಅವು ಅಹಂಕಾರದ ಒಂದು ಲೆಕ್ಕ ಅಂಚಂದು ಆ ಗ್ಯಾಸ್ ಉದ್ದಿಡ್ದಲ್ಲ ಇನಿ ತಾಟೆಗ್ಲ ಬಟ್ಟಿ ಮಾರ್ಗ್ಲ ಮೂಲ ಸನ್ಮಾನ ಆಂಡು ಆ ಎರ್ಲು ಒಂದು 13 12 64 ಪಾರಿಯ ಆತ ಪ್ರಾಯದ ಇರ್ಲು ತಾಡ್ನ ಇರ್ಲು ಒಂದು 10 ದಾಮಣ್ಣನು ರೋಹಿತ್ ದಕ್ಕಣಿಗೆ ಬಟ್ಟಿ ಮಾರು ಇಡೀ ಸಭೆ ತೂತನ ಇದು ಅತ್ತ ದಾಮಣ್ಣನ ಬೊಟ್ಟಿ ಮಾರು ದಕ್ಕನ ಪೊರ್ಲು ಸಭೆನೆ ತೂತುಡು ಅವು ದಾಯ ಗೊತ್ತುಂಡೇ ದಾಯ ಬಲ್ಲೆ ಬೊಟ್ಟಿ ಮಾರು ಕುಡೋರ ದಕ್ಕಿನ ದಾಯ ಬಂಡ ಈ ಸುಧಾರಣೆ ಆಗ್ತದೆ ದಾಮೋ ಇನ್ನೆಲ್ಲ ಸುಧಾರಣೆ ಆವಡು ಒಂದು ದಾಮುಡಣ ಯಾನ ಅಂಚನೆ ಇರಲಿ ಈ ಸುಧಾರಣೆ ಆವಡು ಒಂದು ಅವು ಸಂದೇಶಕರು ನೀರು ಒಂದು ತಮಾಷೆ ಸತ್ಯ ನೇರವಾಯಿನ ಎರುಕ್ಕು ಗೊತ್ತಾತಂಡು ಯಾನ ಅಂಚನೆ ಉಳ್ಳೆ ಮಗ ಈ ಸುಧಾರಣೆ ಆವಡತ್ತ ಯಾನು ನೀನು ದಾಯ ಪಂಪಿ ಉಂಡ ತಾಡ್ಮೇರು ಅಹಂಕಾರದ ಇರೋದು ಒಂಜಿ ಪಂಪನಮ್ಮ ಐನೇ ಚೆನ್ನಾಗಿ ಹೋಲಿಕೆ ಮಲ್ಪಗ ಚೆನ್ನ ಲೆಕ್ಕಂತ ಒಂಜಿ ತಾಕತ್ತದ ಇರು ನಾನೊಂದು ಯಾವಡನ್ನ ಬಾರಿ ಕಷ್ಟ ಚೆನ್ನೆನೆ ಚೆನ್ನಾಗಿ ಸರಿ ಸಾಟಿ ನಾನೊಂದು ಇಜ್ಜಿ ಆ ಚೆನ್ನೈ ಎರು ಎಂಚ ಅನ್ಪಂಡ ಅವಲ್ಲ ತಾಡ್ನ ಎರು ಮೀನಿ ಆತುನಾಂಡ ಚೆನ್ನೈ ನೀ ಓಲೋಯ್ತದು ಇನ್ನಿಲ್ಲ ಚೆನ್ನನ ಸ್ವಭಾವ ಎಂಚ ಅನ್ಪಂಡ ಈತ ಶಾಂತ ಸ್ವಭಾವದ ಎರು ಆ ಎರುಕು ಪಾರಡು ಪಂಪನ ಒಂಜಿ ತುಡಿತ ಬುಂಡ ఏ దాయ గంతుడు ఉంటరు కదా ఆతి దాయ బలవంతులారు నీకు ఏరవు రెండు బల్దకల్ల హలో హలో రెండు ಸರ್ತಿ 3 ಸರ್ತಿ 5 ಬೊಕ್ಕ ಪಿರಪ ಎರೇಜ್ ನಿಗಾಂಟ ಮಲ್ಪಡು ಸುದಣ್ಣ ಅತ್ತ 5 ಬೊಕ್ಕ ಪಿರಪ ಎರೇಜ್ ಗಂತುಡು రెండు ಕರತೆರುಳ ಆತು ಸೋಕು ಗಂತುಡು ಉತ್ತುವಾ ಬುಡಿಯ ನನಗೆ ಆತಿಜಿ ಮಲ್ಪಣ ಫ್ಲಾಗ್ ದಕ್ಕಲಿಗೆ ಏತ್ ಸಮಸ್ಯೆ ಆಪಣವು ಬೊಕ್ಕ ಫ್ಲಾಗ್ ದಯನೆ ದೂರ್ನು ಮುಕ್ಲಿ ಏತು ಬರ್ತು ಕಾಪೋಲಿ 1 ಗಂಟೆ 1.5 ಗಂಟೆ ಕಾಪೆರ ಆಪುಂಡ ಫ್ಲಾಗ್ ಪತ್ತನ ಒಂಜಿ ತಿರುಪುಗಾರರಿಗೆ ಅವ್ಲು ಏತ್ ಸರ್ತಿ ಶರ್ತ ಉಂತೊಲಿ ಮೊಕ್ಕಲು ಭರತನಾಟ್ಯ ಮೀನಿ ಮಲ್ಪುಂಡ ಇನಿ ಲೋಕ ಪ್ರಖ್ಯಾತಿ ಆತುವಿರು ನಮ್ಮನಿದ ಭಂಗಿ ಮಾತಾಕಲ್ಲ ಅಯ್ಯೋ ದೇವರೇ ಒಂಜಿ 4 ಜನ ಮಟ್ಟಿಗೆ ಒಳ್ಳೆಯ ಫ್ಲಾಗ್ ದಾಖಲೆ ತಾಕಿಟ ತರಿಕಿಟ ತದಿಗಿನ ತೋಮ್
ತೋಮ್ ತೋಮ್ ತೋಮ್ ತರಗಿಡ್ದೋಮ್ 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 ಈತ ಬಂಡಲ್ಲ ಮೊಕ್ಕಳು ಸುಧಾರಣೆ ಪೂಜಾರಿ ಇರೇಗ ಸಂಗೀತದ ಕತೆ ಗೊತ್ತುಂಡು ಇರೇಗ ಸಂಗೀತ ಬೊಕ್ಕ ಮನ್ಕ ಸಂಗೀತ ಬೋರ್ಡು ಬೋಳದ ಗುತ್ತು ಸಿ ಸೂರ್ಯ ಕಿರೀಟ್ ಚಂದ್ರ ಕಿರೀಟ್ ಕೆಬದವು ಮೈರಶ್ರೀ ಅರುಷ್ ರಂಜಿತ್ ಪೂಜಾರ್ ನೇರ್ಲು ನನ್ನ ಪಿರಮಲ್ ಪಡಿಸಿ ರಡ್ಡು ಬಂದಕಲ್ಲ ನನ್ನ ಪಿರಮಲ್ ಪೇರಜ್ಜಿ ಬೋಳದ ಗೊತ್ತು ದಾಖಲೆ ಸೂರ್ಯ ಕರೆಕ್ಟ್ಲ ಕಕ್ಕೆ ಪದವು ಮೈರಶ್ರೀ ದಾಖಲೆ ಚಂದ್ರ ಕರೆಕ್ಟ್ ಓ ದಾದಾಡು ಬೋಳದ ಗುತ್ತು ಸೂರ್ಯ ಕಿರೀಟ್ ಚಂದ್ರ ಕಿರೀಟ್ ಕಕ್ಕೆ ಬದವು ಮೈರ ಅರುಷ್ ರಂಜಿತ್ ಪೂಜಾರ್ ನೆರ್ಲು ಹಲೋ ಓ ಅಬ್ಬಿ ಪಾಡ್ನತಿ ಪಾಡು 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 ಸುಧಣ್ಣ ಓ ಇಂದೇ ಒಂಜಿ ಅಂಬಿ ಪಾಡ್ನೆಟ್ ಪಡಕೆ ಮೈಪುನೆಟ್ ತಡ ಅಂಡದಾಲ ತರಬೇತಿ ಜೈಟ್ ಅವು ಒಂಜಿ ಎರುತ್ತು ಸಹಜವಾದ ಕ್ರಿಯೆ ಐಟ್ದಾಲ ಆಲೋಚನೆ ಮಲ್ಪರೆಜು ಮಾತ ತಡ ಆಪಣೆಕ್ದಾಲ ನಮ್ಮ ಆಕ್ಷೇಪ ಇಜ್ಜಿ ಅಂಡ ಗಂತಡು ಒಂಜಿ ಎರು ಉಂತುಡು ಬಂಡ್ಲ ಇನ್ನು ಉಂತೆರೆ ಉಂತಂದಲೆಕ್ಕ ಮಲ್ಪಿರತ್ತ ಅವು ಲೌಜಿ ಚಾತುರ್ಪಾಯಿ ಕೆಲವು ಹೆಚ್ಚಿನ ಚಾತುರ್ಪಾಯಿ ಮಲ್ತು ಎರೆಗೆ ಬದುಕು ಮಲ್ಪಿರೆ ನರಮುಂಡ ಬುದ್ಧಿವಂತಿಕೆ ಬೋಡು ಅತಿ ಬುದ್ಧಿವಂತಿಕೆ ಬಲ್ಲಿ ಅತ ಅತ ಹಲೋ ಆಡಿ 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 ರಡ್ಡು ಬಾಲ್ ತಗಲ್ಲ ಆಡಿಗೆ ಸರಿ ಮಲ್ಪಡು ಬಿರಮಲ್ ಪೇರಜ್ಜಿ ರಡ್ಡು ಬಾಲ್ ತಗಲ್ಲ ಹೌದಾ ಬಿರಮಲ್ ಬಿಡ ಓ ಮೂಲ ಅಂತಾನೆ ಗಂತಿರು ಅಂತಾನೆ ಹಲೋ ಹಲೋ ಒಂಜಿ ಬುಡ್ಪೆರತೆ ಇಜ್ಜಿ ಗಂತಿಗೆ ಬರೋಡತ್ತೆ ನಾನು ಬರೋಡತ್ತೇನಾ ಎಕಡೆ ಒಂದು ಸುದ್ದಿ ಅಣ್ಮೂಲು ಈ ಸಿನಿಮಾದ ಸುದ್ದಿ ಮಾತ್ರ ಪಾತಿರ್ನಾಗ ಪೊಲೀಸ್ ಪಂಡ್ಪಣ ಸುದ್ದಿ ಬರ್ತಲ್ಲ ಪೊಲೀಸ್ ಕಾನ್ಸ್ಟೇಬಲ್ ನಕಲೇನು ಸಿನಿಮಾಡು ತೂಪನಾಗ ಅಕುಲ್ ದಾಲ ಹತ್ತೊಂದು ಲೆಕ್ಕ ಒಂದು ಸಿನಿಮಾಡು ತೂಪವೇರು ಶುರು ಆಕ್ಷೇಪ ಮಲ್ತ ನರಮಣಿ ಇತ್ತಂದ ಯಾನ್ ಮಲ್ದಿನಿ ಪೊಲೀಸ್ ಪಂಡ ಒಂದು ಪೊಲೀಸ್ ಸಿಬ್ಬಂದಿ ಅಂತ ಹೇಳಿದ್ರೆ ಒಬ್ಬ ಪೊಲೀಸ್ ಅಂತ ಹೇಳಿದ್ರೆ ಆ ಪೊಲೀಸ್ ಅನ್ನುವಂತ ಒಬ್ಬ ಮನುಷ್ಯ ಒಂದು ಸಿನಿಮಾದಲ್ಲಿ ಬಫೂನ್ ತರ ತೋರಿಸಬಾರದು ಅನ್ನುವಂತ ನಮ್ಮ ಆಕ್ಷೇಪ ಇತ್ತು ಅದಕ್ಕೆ ಆ ಕಾಲದಿಂದ ಇಲ್ಲಿವರೆಗೂ ಕೂಡ
ಬಿಡ್ಪೇರಿ ಪೊಲೀಸ್ ದಾಖಲೆ ಉಂಟಾಗನ ಪೊಲೀಸ್ ಬೋರ್ಡು ಅಗತ್ಯದ ವಿಷಯ ಅವು. ಆಡಿಗೆ ಸರಿ ಮಲ್ಪ್ಲೆ ಓಡೆ ಬಿಟ್ಟ ಹೋಯ್ತದು ಪೋಪಾರ್ದಿಗಳು ಗಂತಲೆ ಉತ್ತರ ಬಣ್ಣ ಕೇಳ್ಜರತ. ಹಲೋ ಹಾ ಪೊಲೀಸ್ ಬೋಡ ಪೊಲೀಸ್ ಇಪ್ಪಾಡು ಇನಿ ಯಾನಿ ಏಪಲ ಪನಂದಿಪ್ಪೆ ಸುಧಣ್ಣ. ಇವತ್ತು ವೇಣೂರು ಪೊಲೀಸ್ ಠಾಣೆಯ ಠಾಣಾಧಿಕಾರಿಗಳು ನಮ್ಮ ಜೊತೆ ಇದ್ದಾರೆ. ಕಂಬಳವನ್ನ ಪ್ರಥಮ ಬಾರಿಗೆ ಅವರು ವೀಕ್ಷಿಸ್ತಾ ಇದ್ದಾರೆ ಅಂತ ಅಂದ್ಕೊಂಡಿದ್ದೇವೆ. ಸೊ ಇಲ್ಲಿ ನಾನು ಹೇಳಲಿಕ್ಕೆ ಏನು ಇಚ್ಛೆ ಪಡ್ತೇನೆ ಅಂತ ಕೇಳಿದ್ರೆ, ಹೇಳಿ, ಪೊಲೀಸ್ ಅನ್ನುವಂಥ ಒಂದು ಕಾನ್ಸ್ಟೇಬಲ್ ಅನ್ನ ಒಂದು ಸಿನಿಮಾದಲ್ಲಿ ತೋರಿಸ್ಬೇಕಾದ್ರೆ ಒಂದು ಬಫೂನ್ ತರ ತೋರಿಸ್ತಾರೆ ಅನ್ನೋದಕ್ಕೆ ನಮ್ದು ಆಕ್ಷೇಪ ಇತ್ತು ಅಂತ ಹೇಳಿದ್ರೆ ಯಾಕೆ ಇವತ್ತು ಇಷ್ಟು ಜನ ಸಿಬ್ಬಂದಿಗಳು ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ನಾವು ಕಂಬಳಕ್ಕೋಸ್ಕರ ಕೆಲಸ ಮಾಡ್ತಾ ಇದ್ರು. ಈ ಕಂಬಳದ ಶಿಸ್ತಿಗೆ, ಈ ಕಂಬಳದ ವ್ಯವಸ್ಥೆಗೆ ಆ ಪೊಲೀಸಿನ ಒಂಜಿ ದುಂಪ ಎರೆ ಬಿಡು ಪೂಜಾರಿ ಬಿಡು ಪೂಜಾರಿ ಯಾರು ಮಣಿ ಪೂಜಿ ಬೋಳದು ಗೊತ್ತು ಸಿ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕಕ್ಕೆ ಪದ ಮೈರಸ್ತಿ ಇದು ಪಕಾಡೆ ಆಯ್ತು ಬಂದ ಅಬುಜಿ eru ಬಿಡೋಡು ಗಂತೆ ನನ್ನ ಫಿಲಮಲ್ ಬೇರೆ ಜವಾಕರಲ್ಲ. ಹಲೋ రెండు బాధకల ನನ್ನ ಫಿಲಮಲ್ ಬೇರೆ ಹಲೋ ಹಲೋ ಯಾನ್ ನನ್ನ ಪಾತ್ರ నేను ఉంటవుజಿ పోలీస్ సకల సంపూర్ణ కథೆ పనందేన ఉంటవుజಿ ಈ ಪೊಲೀಸ್ ಸಕಲ ವ್ಯವಸ್ಥೆ ಅವಡೆ ದಾದ ಕಥೆ ಪನೋಡೆ ಇರು ಯಾ ನಾನು ನಿಲ್ಸುದೇ ಇಲ್ಲ ತಿಳಿಸಬಾರದು. ಏನು ಅಂದ್ಕೊಂಡ್ರಿ ನೀವು? ಯಾವ ಯಾವ ಊರಿನ ಬಂದು ಪೊಲೀಸ್ನವರು ಬಂದು ಇಲ್ಲಿ ಡ್ಯೂಟಿ ಮಾಡುವಾಗ ನಾವು ಎಂತ ವ್ಯವಸ್ಥೆ ಅಂತ ಗೊತ್ತಾಗಬೇಕಲ್ಲ. ಇಲ್ಲಿ ಈ ತರ ನನಗೆ ಇವತ್ತು ಬೆಳಿಗ್ಗೆ ಬೀಸೂರಿನ ಪೊಲೀಸ್ನವರು ಬಂದು ನನ್ನ ದಾಡಿ ಎಲ್ಲ ನರ್ತಿ ನನ್ನ ಹತ್ರ ಬಂದು ಒಂದು 30 ವರ್ಷದ ಹುಡುಗ ಪೊಲೀಸ್, ಏಯ್ ಕಣ್ಣು ಕಾಣಿಸಲ್ಲ ನಿಂಗೆ, ಹಿಂದೆ ನಿಲ್ಸೋ ಟ್ರಾಫಿಕ್ ಜಾಮ್ ಆಗುತ್ತೆ. ನಾನು 4 ಗಂಟೆಗೆ ಅಲ್ಲಿದ್ದೆ. ನಾನು ಹೇಳಿದೆ, ಸ್ವಾಮಿ ನಮಸ್ಕಾರ ಕೊಡ್ತೀನಿ ನಿಮ್ಗೆ, ಸ್ವಲ್ಪ ರೆಸ್ಪೆಕ್ಟ್ ಕೊಟ್ಟು ಮಾತಾಡಿ, ನನಗೆ ಸ್ವಲ್ಪ ಪ್ರಾಯ ಆಗಿದೆ, ನಿಮಗಿಂತ ಜಾಸ್ತಿ ಆಗಿದೆ. ದಾಯಪಂಡ ಇಡೀ ಪೊಲೀಸ್ ವ್ಯವಸ್ಥೆಯನ್ನ ಅವತ್ತಿನೊಂದು ಇವತ್ತಿನವರೆಗೂ ಪ್ರತಿಪಾದನೆ ಮಾಡಿಕೊಂಡು ಬಂದವರಲ್ಲಿ ನಾನು ಒಬ್ಬ. ಯಾಕೆ? ಅವರ ಕಷ್ಟ, ಅವರ ತಾಪತ್ರಯ ಎಲ್ಲ ಗೊತ್ತಿದ್ದುಕೊಂಡು ಇವತ್ತು ಪೊಲೀಸರು ನಮಗೆ ಬೈದರು ಗೀದ್ರು ಅಂತೇಳಿ ಅವರು ಅಷ್ಟು ಟೆನ್ಷನ್ ಅಲ್ಲಿ ಇರ್ತಾರೆ. ಅವರು ಅಷ್ಟು ಕೆಲಸದ ಒತ್ತಡ ಇರ್ತದೆ ಅವರಿಗೆ. ನಾನು ಇದೇ ವೇಣೂರು ಸ್ಟೇಷನ್ ಒಂದು ಕತೆ ಹೇಳಬೇಕು. ಬಿಡ್ಪೇರಿ ದಾರಿಗಳು ಮಲ್ಪಾರು ಅಲ್ಲೇ ಫಿರೋದ ಮಾತಾಡಿ ಮಲ್ಪಾರು. ಹಲೋ, ಇತ್ತೆ ಪೊಲೀಸ್ ಸ್ವಲ್ಪ ಕಡಪಡ ಬಿಡ್ಪಾರ ಪೊಲೀಸ್ ಕಡಪು ಲೆಕ್ಕನ ಆತಡಿತ್ತೆ ಅತ್ತ ರಡ್ಡು ಬಾಲ್ದಕ್ಕಲ್ಲ ಭಾರಿ ಒಂಜಿ ಕಾಲುಡು ಪೊಲೀಸ್ ಜೀಪುಡು ಪೋಪುನ ಬಂಡ ಐತಾತ ಮಲ್ಲ ಅಪಮಾನ ಪ್ರಪಂಚಡು ಇಜ್ಜಾಂಡು. ಇನಿ ಪೊಲೀಸ್ ಜೀಪುನ್ ಬಂಡ ದಾಲಜಿ ಅವು ಕುಟುಂಬದ ಇಲ್ಲ ಪೋಯಿಲ್ಲ ಕಾತನ ಅವಜ್ಜ ಕ್ಯಾರೇಜಿ ಜೀಪುಡುಗಳು ಬಂಡ ರಿಕ್ಷಾದ ಬಾಡಿಗೆ ಊರಿ ಉಂಡತಿ ಲೆತ್ತೊಂಬೋಪೇರ ಕುಳಿ ಕೂಡ ಬಿಡ್ಪೇರಿ ಇಲ್ಲಡಿ ಕೂಡ ಬಿಡ್ಪೇರಿ ಇಲ್ಲಡೆ ಬಿಡ್ಪೇರಿ ಸಾಧಿ ಜಪ್ಪ ಕುಡಾಯಿ ಬತ್ತ ಬಂಟ್ರೆ ಉಂಡು ಬುಡಿಯರ್ನೆ ಉತ್ತವಡು ಗಂತಡು ಉತ್ತಾರ ಬಣ್ಣ ಉತ್ತವಡು ಮುಗಲು ಇಲ್ಲಡೆ ಬುಡಿಯರ್ನ ರಿಕ್ಷಾ ಬುಡಿಯರ್ನ ಅತ್ತೆ ಮುಗಲು eru ಬುಡಿಯರ್ನ ಅವ್ರ ಅಡ್ಡ ಏತ ಅರ್ಥಪೂರ್ಣ ಆಪಡುತ್ತಾರೆ ಕೆಲವು ಸಂದರ್ಭಗಳು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕಕ್ಕೆಪದ ಮೈರಶ್ರೀ ಅರುಷ್ ರಂಜಿತ್ ಪೂಜಾರ್ನದು.
ಒಂದು ಮುಡಿಯಾರ ಉಂಟಾಯ್ಚ ಓ ಮೂಲೆ ಉತ್ತಾರೆ ರೆಡ್ ಬಂದಾಗಲ್ಲ. ಹಲೋ ಹಲೋ, ವೇಣೂರು ಪೊಲೀಸ್ ಠಾಣಾಧಿಕಾರಿಗಳು, ಅವರು ಹುಟ್ಟೂರು ಮೈಸೂರು. ಆನಂದ್ ಅವರು ನಮ್ಮ ಜೊತೆ ಇದ್ದಾರೆ. ನಾಳೆ ಮೈಸೂರು, ಬೆಂಗಳೂರು, ಹಾಸನ ಹೀಗೆಲ್ಲ ಕಂಬಳ ಆಗುವಂತ ಪರಿಸ್ಥಿತಿಗಳು ನಿರ್ಮಾಣ ಆಗಿದೆ. ನಮ್ಮ ಆನಂದ್ ಅವರು ಊರಿಗೆ ಹೋದಾಗ ನಾನು ವೇಣೂರಲ್ಲಿ ಕಂಬಳ ನೋಡಿದ್ದೆ. ಈ ತರ ಕಂಬಳ ಆದ್ರೆ ಬೇಡಪ್ಪ, ಒಂದು ಉತ್ತಮ ರೀತಿಯಲ್ಲಿ ಆದ್ರೆ ಮಾಡೋಣ ಅಂತ ಒಂದು ಅಭಿಪ್ರಾಯ ಕೊಟ್ರೆ ಇದು ಹೇಗಾಗುತ್ತೆ ಗೊತ್ತಾ ನಿಮ್ಗೆ? ಹುಡುಪರ ಅಂತೂ ಈ ಪೊಲೀಸ್ ಬಾರಿ ವಿರೋಧಿ ಮಾರ ಅತ್ತ ಪೊಲೀಸ್ ವಿರೋಧಿ ಎತ್ತು ಈ ಪಾತ್ರನೆ ಕುಂತಾಳೆ ಬಣ್ಣ ಎತ್ತವು ಇಂಕ ಅಂಜಾಂಡು ಗುಂತಾವಡು ಇರನ್ ಬಂಡ ಸುಮಾರು ಸರ್ತಿ ಅಂಚ ಪೂರ ಆಪುಡು ಮೂಲು ಅವು ಕೆಲವು ಸರ್ತಿ ಎಂಚಾಪುಡು ಬಂಡ ವೇದಿಕೆ ಸಾಲು ಪಾಡೊಂದು ಇಪ್ಪುನು ಅರೆಗೆ ಸಾಲು ಪಾಡೋಡು ಒಂದು ಇನ್ನು ಆ ಥರದ ಮೈಕೊಡು ಎತ್ತನೇ ಸಾಲು ಅಂದ್ಗೇನು ಆ ಸಾಲುಗಳ ಈ ಶಾಲುಗಳ ವ್ಯತ್ಯಾಸ ಇದ್ದ ಉಂಡಪ್ಪ ಸಾಲು ಬೇತು ಶಾಲು ಬೇತು ಅತ್ತ ಅವು ಜನಕ್ಲಕ್ಕೆ ಎಣ್ಣಗ ಕುಕ್ಕೇಡಿ ಶೇಖರ್ ಬತ್ತೀರರಿಗೆ ಒಂದು ಶಾಲು ಪಾಡೋಡು ಒಂದು ಮೂಲ ಪಂಪುಡು ಆ ಥರ ತೀರು ಪಂಪುಡು ಏತನೇ ಸಾಲು ಅಂದು ಅಪ್ಪಗಾರಿಗೆ ಎಂಚಾಪುಡು ಎಂಕೆ ಶುರು ಪಾಡು ಮಾರೆ ಮುಕ್ಳು ಏತನೇ ಸಾಲು ಅಂದು ಕೇಣು ಬೇರೆ ದಾಯ ಆಪುಜಿ ದಾಯ ಬಲ್ಲೆ ದಾಯ ಆಪುಜಿ ಬಲ್ಲೆ ನಿಮಗೆ ಗಂತಿನ ಉಂತಾವುದೇ ಆಡೆ ಮುಟ್ಟ ಕೊಡುದು ದಾಯ ಆಪುಜಿ ಮೈಸೂರು ಕಂಬಳ ಮಲ್ಪಡ ಬಡ್ಚ ಮೈಸೂರು ಕಂಬಳ ಅಪ್ಪಣಿಗೆ ಮುಲ್ಪದ ಒಂಜಿ ಸಾಲು ಮುಖ್ಯ ಇಡುವರ ಮಕ್ಕಳ ಗಂತಿನ ಉಂತಾವಂದೆ ನಾಳೆ ಒಂಜಿ 15 ಕೋಲು ತುಂಬಬಹುದು ಆತಿಜಿ ಬಂಡಾಗ ದಾಯ ಅರ್ಥ ಉಂಡ ಅಪ್ಪಗ ಆನಂದ್ ಸರ್ಡ ಪಂಪೇನ್ ಮೈಸೂರಲ್ಲಿ ಕಂಬಳ ಬೇಡ ಈ ತರ ಮಾಡುದಿದ್ರೆ ಕಂಬಳ ಮಾಡುವುದೇ ಬೇಡ ನಾವು ಬಿರಲ್ಬಿ ದಮಣ ದಮಣ ವಿಚೂರು ಬಿರಲ್ಬಿ ಮೂಲೆ ಉತ್ತಲೆ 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 ಹೊಣ ಸದ್ಯಗ ಆಪಣದ ಇಜ್ಜಿದು ರಾಜೋಣ ಓ ಮೈಸೂರದ ಪೊಲೀಸರು ಉಳ್ಳೇರ ಪೋಯಾರ ಆರು ಪೋಪನ ಪರಿಸ್ಥಿತಿ ಉಳ್ಳೇರ ಅಂಡ ಬಂದೋಬಸ್ತಕ್ಕೆ ಬೈದಿನಾರು ಪೋಪುಲ ಗೆಜ್ಜಾರು ಒಂದು ಬಲ್ಲುದ ಅಂತ ಕಟ್ಟುಪಾಡು ಬಂಡ ಓಲೆ ಅರ್ಪೋರಿ ಕುಲಂದೇರು ಸಮಾಯಿತೇರೆ ಕಡ್ಮುಟ್ಟ ಆರ ಅಡೆಗಿತ್ತೆ ಭೀಮ್ಸನ್ ಜೋಸ್ಲೆ ಕುಲಂದೇರು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಲಕ್ಷ್ಮಿ ಹತ್ತು ಆರ್ನ ತರಕ್ಕೆ ಲಕ್ಷ್ಮಿ ಗುಂಡ ಅಲ್ಲ ಕುಜೇರಿ ಮೂಲು ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮನಾಗ ಆತಜಿ ಒಡ್ಡೇರು ಅವು ಆತಜಿ ದುಡ್ಡು ಆತನ ಬಂತು ಇರೋದು ಆತ ಏಸೋ ಕೊದ್ದು ಅವೇ ಬಂಗಿಡಿ ಕುಲ್ದಿತ್ತೇರಂಡ మీరు ఎంచిన మళ్ళీ ముందు ఇంకో తాపజಿ ಕೆಲವು ಸರ್ತಿ ಕೆಲವು ಸಂಪ್ರದಾಯಗಳು ಮತ್ತೆ ಇಪ್ಪುವ ಎಂಚ ಇದನ್ನ ವ್ಯವಸ್ಥೆ ಮಲ್ಪಡು మీరు వా సంస్కృతి ಗೊತ್ತುಜಿ ಪಾಪ ಕಂಬಳ ತುಯರ್ ಕುಲ್ದ ನೀರು ಉಡುಪು ಜಾರ ನಿಕ್ಲವಳು
ನಿದ್ರೆ ಬತ್ತಂಡು ಪಿರವುಡು ಒಂಜಿ ಕಲ್ಲದ ಕಂಬ ಉಂಡು ಅಂಚಾದಾರು ಬದುಕಿ ಬುಡ್ಪೇರು ಅಕ್ಕುಲು ಬುಡಾಡು ಮೆರ್ನ ಕತೆ ಎಂಚಿನ ಒಂದು ಜಾವಡ್ಚ ಮಾರೇರೆ ಎಂಚಿನ ಆಪುಣು ನನ್ನ ಆಯರ ಎಂಚಿನ ಉಂಟು ವೆಲ್ಡ್ ಮಲ್ತಲೆ ಕುಳ್ಳಿರ ಕಂಬು ಹಲೋ ಓ ದಾದೇಂದು ನೆಕ್ ಮಲ್ಪಡೆ ಕಂಬಳಗು ಇತ್ತ ಒಂಜಿ ಆ ಗೇಟ್ ವ್ಯವಸ್ಥೆ ಆಪುಣತ ಒಂಜಿ ಆವಡಿ ಅವ ಆಪುಣು ಬರ್ಪೆ ಸ್ವಂತ ಆಪುಣು ಈ ವರ್ಷದ ಕಂಬಳ ಆವಡತ್ತ ಸ್ವಾಮಿ ಈ ಕಂಬಳಗು ಆದ ಕತೆ ಬನ್ಲೆ ಒಂಜಿ 16 ಸರ್ತಿ ಆಂಡ್ ರಡ್ಡೇ ಸರ್ತಿರಿ ಇರ್ಲು ಉಂತು ಜನ ಅಜ್ಜಿ ಅಜ್ಜಿ ಉಂತದ್ದಾನೆ ಅತಡು ವಾಮಂಜುರುಡು ಕಂಬಳ ಮಲ್ತುಜ ಆತ ಈ ಏರ್ಲು ಉಂತು ಜನ ಅವಳು ದಾನೆ ಉಂತದ್ಯಾ ಉದ್ವೇ ಇರ್ಲತ್ತ ಅಲ್ಪಲ ಬೊಕ ಬುಕ್ಲೆ ಆತ ಮಾತಾಡ್ಬಿಡು ಬಿಡಕ್ಲು ಒಂದು ಯಾರು ಕೂಡ ಪೊಲೀಸ್ ಸುದ್ದಿಗೆ ಬರೋಡು ಆಪಣ ಈ ಕತೆ ಬಂದಾಗ ಪೊಲೀಸ್ ಸುದ್ದಿಗೆ ಬರೋಡು ಇನಿ ಪೊಲೀಸ್ ವ್ಯವಸ್ಥೆ ಒಡೆಮುಟ್ಟ ಉಂಡು ಬಂಡ ನಿಕ್ಲು ಇಲ್ಲಿಗೆ ಬೀಗ ಬಾಡ್ದು ಬೋಪಂಡ ಪಂಡದ ಬೋಲೆ ಏನು ಪಂಡ್ಪೇರು ಪೊಲೀಸ್ ಹಾಕಲು ದಾಯಿ ಏರಡ ಇಲ್ಲದಕ್ಕಲ್ಡ ದಾಯಿ ಎಲ್ಲ ಇಲ್ಲಿಗೆ ನೂರು ದರೋಡೆ ಎಂಡ ಮುಕ್ಕಲ ಅಲ್ಲಿಗೆ ಬರ್ಕೊಂಡು ಪಾಪ ಆತ ಮುಕ್ಕಲ ನಿದ್ರೆ ಇಜ್ಜಿ ಕಲ್ವಣ್ಣ ನೋಡ್ನ ಬೇರ ಆಂಡ್ 2 ದಿನ ಕರಿ ಕೂಡಲೇ ಪೇಪರ್ ಬರ್ತಂಡು ವೇಣೂರು ಠಾಣೆಯ ಪೊಲೀಸರಿಂದ ನಿರಾಸಕ್ತಿಯ ತನಿಖೆ ಕಳ್ಳರನ್ನು 2 ದಿನ ಆಯ್ತು ಇನ್ನು ಬಂಧಿಸಿಲ್ಲ ಅಂದ ಮಕ್ಕಳನ್ನ ಅಮ್ಮೆ ಕಂಟ್ರೆ ಪಂಟೇನ ಕಡೆಗೆ ದೂರ ಪೊಲೀಸ್ ತಕ್ಲಿ ಅಕ್ಕಳು ಏನೇನು ಮಾತ ಕಾಪನ್ ಸ್ವಾಮಿ ಅಕ್ಕಳ ಇಲ್ಲಡೆ ಗತಿಜ್ಜಿ ಪಾಪ ಅಕ್ಕಳು ಇಲ್ಲಡೆ ಏಪ ಓಪಿಂದ ಅಕ್ಲಿಗೆ ಗೊತ್ತುಜ್ಜಿ ಅವಳು ಬಾಲೆಗೆ ಸೌಖ್ಯ ಜಿಲ್ಲ ಮಕ್ಕಳು ಇಲ್ಲಡೆ ಬೈರಜ್ಜಿ ದಾಯಿ ಡ್ಯೂಟಿ ಬೊಕ ಈ ನಮನೆ ಇತ್ತಿಂದವಾ ಡ್ಯೂಟಿ ದಾಯಿ ಬೋಡ ಕಲ್ವೇರು ಬತ್ತ ಈ ಜನ ತುಂಬ ಮಂಡಲ ಗೊತ್ತುಜ್ಜಿ ಬೊಕ ಇಂಜಿನ ಏನ್ ಸರ್ತಿ ಬಿರೋ ಬರ್ಬಾರ ಏನ್ ಸರ್ತಿ ಎದುರು ಬರ್ತೂಕ ಪೋಡಿ ಮಣಿ ಪೋಡ್ಜಿ ಗಂಟೆಡು ಉಂತಾದ ಕೊಡ್ಪಾರ ನಿಕ್ಕಲ ಒಜ್ಜಿ ಬಾಲ್ದಕ್ಕಲ ಎದುರು ಉಂತಾದ ಬಿಡೋಣ ಬರ್ರೆ ಅಂಚಾಂಡ ಅಂಚಲಾವು ಅಂಚಲಾವು ಒಂದು ಸುಧಾರ್ಪಕ ಒರಿ ಎದುರು ಒರಿ ಪಿರಾವು ಉತ್ತಾಳೆ ಉತ್ತಾಳೆ ಗಂಟೆಡು ಉತ್ತಾಳೆ ಉತ್ತಾಳೆ 2 ಬಾಲ್ದಾಗ ಬಲ್ಲದ ಮಲ್ಲ ಸಮ ಸಮ ಐನಕ್ಲು ಬರಡು ಅಕ್ಕಳು ಸಮ ಸಮ ಆಪನಕ್ಲು ಬರ್ಪೇರಿತೆ ಮುಕಲ್ನ ಕತೆ ಸಮ ಇಜ್ಜನ್ನಕ್ಲ ಕತೆ ಇಂಜಿನ ಮುಕುಲ್ ನವನು ಸಮ ಮಲ್ತೇರು ಮುಕುಲು ಈತ್ ಬರ್ತು ಮುಕುಲು ನವನು ಸಮ ಮಲ್ತು ಮುಡಿಯರು ಈತ್ ಜನ ಈತ್ ಸಭೆ ಈ ನಡಿಯರ್ಲಿಗೆ ಯಾನು ಪೊಲೀಸ್ ಕಾನ್ಸ್ಟೇಬಲ್ ಪತ್ತಿ ಇತ್ತೆ SP ಅದು ಪ್ರಮೋಷನ್ ಆತು ಯಾನು ಎಕಡೆ ಕತೆ ಪಂಡ ಏರಲ್ಲ ಆತು ಅತ್ತ ಅತ್ತ ಇರು ಪಂಡ್ರೆ ಬುಡ್ಜಾರು ಪನೀರು ಇಂಚೆ ಬುಡ್ಪುಣ ಮುಕುಲು ಇತ್ತೆ ಬುಡ್ಪೇರು ಇತ್ತೆ ಬುಡ್ಪೇರು ಬಿಡುದು
ಬೋಳದ ಗುತ್ತು ಸಿ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಕಕ್ಕೆ ಪದ ಮೈರಶ್ರೀ ಚಂದ್ರ ಕರೆತ ಕಕ್ಕೆ ಪದವು ಮೈರಶ್ರೀ ಅರುಷ್ ರಂಜಿತ್ ಪೂಜಾರ್ ನೇರ್ಲು 11:64 12:13 ಸಾನೂರು ಸುಂದರಕೆ ಆಚಾರ್ಯನ ಇರಲು ಸೂರ್ಯ ಕರೆಟ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಬಂಡರ ರಂಡನಪದೆರಲು ಚಂದ್ರ ಕರೆಟ್ ಐತ ಬೆರೀಕ್ ಬಳ್ಳದ ಸಮ ಇನಕ್ಲು ಬರಡು ಭಾರ್ಯ ಬಳ್ಳಿ ದಾಟಿದಾಗಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ ಒಂಜನ ಬರೆದೆಲ್ಲ ಬರಡು. ಹಲೋ 31ನೇ ವರ್ಷದ ಸೂರ್ಯಚಂದ್ರ ಜೋಡಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 71 ಜೊತೆಯರ್ಲು ಕೂಟೋಡು ಪಾಲು ಪಡೆದ 24 ಜೊತೆಯರ್ಲು ಕೂಟೋಡು ಬರಿದ ಮೂಜನೇ ಸರ್ತಿದ ಸಾಲು ಹೆಜ್ಜ ಎಡಮ ಜೊತೆಯರ್ಲಿಗೆ ಒತ್ತೆ 14 ಜೊತೆಯರ್ಲಿಗೆ ಎಡಮ ಸಾಲು ಪಲ್ಲೆ ಒತ್ತೆ ಕಟೀಲ್ ಕೊಡೆತ್ತೂರು ಕಿನ್ನಚು ಲತಾ ಪ್ರಸಾದ್ ಶೆಟ್ಟರ್ ನೆರಲೆಗೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ನೆರಲೆಗೆ ತೊಡಾರು ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ರೇಗಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 1ನೇ ನಂಬರ್ ನೆರಲೆಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ರೇಗಿ ನಕ್ಕರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಸಹೋದರರಿಗೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯನ್ರ 2ನೇ ನಂಬರ್ ನೆರಲೆಗೆ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟೆ ಕುಂಭಾಷಿದಕ್ಲೆಗೆ ಸ್ವರ ಮಾತ್ರ ಮಂಜುಟ್ ಸಾಲು ಉಡುಪಿ ಕೊರಕರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗ್ಡೆ 1ನೇ ನಂಬರ್ ದರ್ಲೆಗ್ಲ ಅನಾರ್ ಪಟ್ಟಣಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ನ 1ನೇ ನಂಬರ್ ದರ್ಲೆಗ್ಲ ಬಿಳುವಾಯ ಮನಟ್ಟು ತ್ರಿಷಾ ಶಿವರಾಮ್ ಹೆಗ್ಡೆರೆಗ್ಲ ಅನಾರ್ ಪಟ್ಟಣಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ನ 2ನೇ ನಂಬರ್ ದರ್ಲೆಗ್ಲ ಬೊಮ್ಮರಬೆಟ್ಟು ಯೋಪಾಂಧರ್ 2ನೇ ನಂಬರ್ ದರ್ಲೆಗ್ಲ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟರೆಗ್ಲ ವೇಣೂರು ಪರ್ನೂರು ಬರ್ಕೆ ಲವ ಶಾಂತಿ ಪಟ್ಟಣ 1ನೇ ನಂಬರ್ ದರ್ಲೆಗ್ಲ ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲೆ ಅನ್ರೆಗ್ಲ ಕನ್ನಡಗಟ್ಟೆ ಮೊಹಮ್ಮದ್ ಆಸಿಫ್ ಎರೆಗ್ಲ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾನ್ರ 1ನೇ ನಂಬರ್ ದರ್ಲೆಗ್ಲ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ರೆಗ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ 2ನೇ ನಂಬರ್ ದರ್ಲೆಗ್ಲ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಮರ್ಜಲಿನ್ ಸಲ್ದಾನರ 1ನೇ ನಂಬರ್ ದರ್ಲೆಗ್ಲ ಬಳೆಂಜ ಕುಲೆಂಜಲೋಡಿ ಗುತ್ತು ಅದಂ ಪ್ರಭಾಕರ್ ಹೆಗ್ಡೆ ರೆಗ್ಲ ಬೊಮ್ಮರಬೆಟ್ಟಿ 1ನೇ ನಂಬರ್ ದರ್ಲೆಗ್ಲ ವೇಣೂರು ಪೆರ್ಮುಡ ಅದೇ ಮನೆ ರೂಪರ್ಟ್ ಅವಿಟಾ ಪಾಯ್ಸರ್ 1ನೇ ನಂಬರ್ ದರ್ಲೆಗ್ಲ ರೀತಿ 14 ಜೊತೆ ಇರಲಿಲ್ಲ ಯಜಮಾನ್ ಮಕ್ಕಳು ಕರೆದೇ ಪೆರೆ ಬರೋಣ ಉಡುಪಿ ಕೊರಂಕರಪಾಡಿ ಎ ಅನಾರ ಪಟ್ರಮೆ ಎ ಬೆಳುವಾಯ ಅಮ್ಮನೊಟ್ಟು ಅನಾರ ಪಟ್ರಮೆ ಬಿ ಬೊಮ್ಮರಬೆಟ್ಟು ಬಿ ಕನ್ನಡತಿಯಾರು ವೇಣೂರು ಪರನೂರು ಬರ್ಕೆ ಎ ಅಳದಂಗರಿ ಕಡಕಾರು ಕನ್ನಡಗಟ್ಟೆ ನೆಟ್ಟೆಪರಪಾಡಿ ಎ ಹಿರೇಬೆಟ್ಟು ಮರೋಡಿ ಕೆಳಗಿನ ಮನೆ ಬಿ ವಾಲ್ಪಾಡಿ ಹಾಲಾಜೆ ಎ ಬಳೆಂಜ ಕುಲೆಂಜಲೋಡಿ ಬೊಮ್ಮರಬೆಟ್ಟು ಎ ವೇಣೂರು ಪೆರ್ಮಡ ಎ ಬರ್ಬರೇ ಸಾಣೂರು ಸುಂದರಕೆ ಆಚಾರ್ಯನ ಇರಲು ಸೂರ್ಯ ಕರೆಟ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡರನ 2ನೇ ನಂಬರ್ ಇರಲು ತಯಾರ ಉಳ್ಳೇರು ಐನ ಬೇರೆ ತಯಾರಾದ ಉಳ್ಳೇರು ಮುಡಿಯರ್ನೆ ಭಾರ್ಯ ಬಲ್ಲಿದಾಟದಕ್ಕಲು ಬರಡು ನೂಜಿಪಾಡಿದಕ್ಕಲು ಉಳ್ಳೇರು ಮೂಲು ಭಾರ್ಯ ಬಲ್ಲಿ ದಾಟಿದಾಗ್ಲು ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಡ್ಡ ಬಾಲಕ್ಕ ಡೊಂಬಾಯಿಗೌಡನ ಇರಲು ಚಂದ್ರಕರಕ್ಕೆ ಬರಡು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ 1ನೇ ನಂಬರ್ ಇರಲು ಸೂರ್ಯ ಕರೆಕ್ಟ್ ಮುಗುಲ್ ತಯಾರಾದ ಉಳ್ಳೇರು ಐತ ಬೇರಿಕ್ ಬಲ್ಲದ ಮಲ್ಲ ಸಮ ಐನಾಕ್ಲು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 3ನೇ ನಂಬರ್ ಇರಲು ಬಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ 2ನೇ ನಂಬರ್ ಇರಲ್ಲ ಬರೋಣ ಕರೆಕ್ಟ್ ಬರೋಣ ದಿಕ್ಲು
పొడిచి ఉత్తాడేమన్నా ఉత్తాడు ఉత్తలే ಸಾಳೂರು ಸುಂದರ್ ಕೆ ಆಚಾರ್ಯರು ಸೂರ್ಯ ಕರೆಟುಲ್ಲ ಚಂದ್ರ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಮುಂಡಾರ 2ನೇ ನಂಬರ್ ದೇರ್ಲೋಲು పెరిజ ప్రమోద్ వర ఇడబోడు ಹಲೋ ಹಲೋ ನಾಯರದ ಮಲ್ಲ ಸಾಲ ಬರೀಕೆ ಬಲ್ಲದ ಎಲ್ಲೇನ ಸಾಲು ಗೊತ್ತು ಜಾಗಲಿ ഇപ്പ അവിടുത്തെ കേട്ടിട്ട് പോയി അങ്ങനെ ചൊന്ന മൈക്കിൽ ചൊന്നിങ്ങ റകാലില്ലല്ലേ ഏത് അത് എപ്പ നങ്ങ ചാലി എപ്പ ಅಂತ കേട്ടി ಈಗ ನಾನು ಮೈಕತ್ತಲ್ಲಿ ಚೊನ್ನೆ എങ്ങനെ എൻ്റെ ഐഡിയ നിങ്ങൾ മുന്നോണു ഈടുക്ക കുറച്ചോ കേട്ടിട്ടില്ലേ കേട്ടിട്ടില്ലേ താങ്ക് യു അതെ നിങ്ങൾ മലയാള പായ്ക്ക് പറയുമ്പോ ഞങ്ങളെ മലയാളം നിങ്ങളെ പുത്തൂരിലെ മലയാളത്തെ പോലെയല്ല അങ്ങനെ ഒന്നുമല്ല നമ്മ കടപ്പ് കേരള മലയാളക്കാർ നിങ്ങ കടപ്പ് കേരള മലയാളക്കാർ ഞങ്ങ വാലെല്ലാം അതേ ഭാഷയിലാക്കടി കേരള മലയാളം ആക്കടി ഞങ്ങൾക്ക് മനസ്സിലാവും അപ്പൊ എന്താ പറയോ അപ്പോ എന്ത് വിഷയം എന്നറിയോ എന്താ അതാ പ്രദേശ സംബന്ധപ്പെട്ടിട്ട് ഒരു ഭാഷാ വൈവിധ്യം ഉണ്ട് കേട്ടോ അതെ അതെ അങ്ങനെ മനസ്സിലാവാത്തത് ഒരു മനസ്സിലായെന്ന് പറഞ്ഞാല് മനസ്സിലായെന്ന് ഒരു പറയാ ഇന്നർക്ക് വേണ്ടി അതെയോ ഇന്നർക്ക് വേണ്ടി മനസ്സിലായത് മനസ്സിലായില്ല എന്ന് പറഞ്ഞാലും മനസ്സിലായോന്ന് അങ്ങനെയല്ലേ അങ്ങനെയല്ലേ മലയാളം അത് മലയാളം എങ്ങനെയെന്നറിയോ നിങ്ങൾക്ക് മനസ്സിലായോ നിങ്ങൾ മലയാളക്കാരിയുണ്ടോ ഞങ്ങളുടെ നാട്ടില് കൊറേ ഉണ്ടപ്പ കോഴിക്കോടുണ്ട് ഞങ്ങള് പറയൂ കോഴിക്കോടുന്നു നിങ്ങൾ പറയുന്നത് കോഴിക്കോടുന്നു അങ്ങനല്ല അത് കോഴിക്കോടുന്ന് ഒരു നല്ല സ്ഥലം പയ്യണ്ണു സ്ഥലം ഇപ്പൊ കേരളത്തിൽ പോയെങ്കിൽ അത് ഒരു സ്ഥലം ഒരു വിഷയം ഒരു വിന്നാണം അങ്ങനെയല്ലേ പറഞ്ഞില്ലേ ಸಾಣೂರು ತಕ್ಕಲು ಬಳ್ಳಿಪಾಡಿ ತಕ್ಕಲು ತಾನೆ ಗುಡಿಯರ್ರಿ ಸಾಣೂರು ತಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಬಿ ಚಂದ್ರ ಕರಿತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ 2ನೇ ನಂಬರ್ 12:45 12:94 ಐದು ಬೇರೆ
ಬಾರಿಯ ಬಲ್ಲಿ ಉಳ್ಳೇರ ಹಲೋ ಹಾ ಬಲ್ಲ ಬಲ್ಲ ಸಮಾಸ ಮಾತ್ರ ಬರ್ತಿದ್ದೀರಾ ನೆತ್ತ ಬೆರೀಕ್ ಬರೋಡಾಕಲು ಬಾರಿಯ ಬಲ್ಲಿ ದಡದ ಗುತ್ತೆಡ್ಡ ಬಾಲಕ್ಕ ಡೊಂಬೈಗೌಡನ ಇರಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಉಳ್ಳೇರನ ಉಜ್ಜನ ಬರೆದಿರಲು ತಯಾರಾಗುದುಳ್ಳೇರು ನನ್ನ ಬೆರೀಕ್ ಸಮಾಸ ಬತ್ತನ ಬಳ್ಳದ ಮಲ್ಲಕ್ಲು ಬರೋಡು ಐತ ಬೆರೀಕ್ ವೇಣೂರು ಬುಡುಕೋಡಿ ಅವತ್ತ ಸಮ ಬತ್ತನಕ್ಲು ವೇಣೂರು ಬುಡುಕೋಡಿ ಗಣೇಶ್ ನಾರಾಯಣ ಆಚೆ ಪಂಡಿತೇರನಾರ ಭೂಜನ ಬರೆದಿರಲು ಬಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ರಡನ ಬರೆದಿರಲು ಬರಡು ದಿಗ್ಲ ಕರೆತ್ತ ಅಡಿಗೆ ಬರಡು ಗಂತದ ಜವಾಬ್ದಾರಿ ದಕ್ಕಲು ಆ ಜನ ಇತ್ತರಿಗೆ ರೋಯಿ ಉಳ್ಳೇರು ಬಲೆ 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 ಗೇಟ್ ದಡಿಗೆ ಎರಡನೇ ಸಮ ಬತ್ತನಕ್ಲು ಬರೋಡತಾ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಿಗ ದಕ್ಲು ಬಿ ವೇಣೂರು ಗುಂಡೂರಿ ನಮ್ಮ ಜವಳಿಯರು ಬಿ ಸಮ ಬತ್ತನಕ್ಲ ಬೆರಿಕ್ಕ ಮಕ್ಕಳು ಬರಡು ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ರಡನ ಬರೆದಿರಲ್ಲ ವೇಣೂರು ಗುಂಡಿನ ದಕ್ಕಲ ಬರಡು ನಾಯರ್ ಬಗಾರಿ ಏನತ್ತ ರಡ್ಡು ಬಾಲ್ ದಕ್ಕಲ ಬಲೆ ಬಾರಿಯ ಬಳ್ಳಿ ದಕ್ಕಲು ಚಂದ್ರ ಕರೆಟ್ಲ ಲೂಜು ಪಾಡಿ ದಕ್ಕಲು ಸೂರ್ಯ ಕರೆಟ್ ಬುಡಿಯರ್ನೇತ ಇರುವೈಲು ಪಾಣಿಲ ಬಾಡ ಪೂಜಾ ಚಂದ್ರ ಕರೆಕ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲ ಬರಡು ಸಮ ಒತ್ತಡಗಳು 10 ಜನ ಸೈಡಿಗೆ ದಾರಿ 10 ಜನ ನನ್ನ ಬೆರಿಕ ಕರೆ ಖಾಲಿ ಆಗ್ಬಿಡು ಕೊಮ್ಮರು ಬಿಟ್ಟದಕ್ಕಲ್ಲ ಬೆಳುವ ಯಮ್ಮನೊಟ್ಟದಕ್ಕಲ್ಲ ಬರೋಣ ಮಾಡಿ ಗುತ್ತದಕ್ಕಲ್ಲ ವೇಣೂರು ಗುಡ್ಡಿದ್ದಕ್ಕಲ್ಲ ಬರಡು ಈ ಸಾಲದ ಬೆರೀಕ್ ಮಾಡಿ ಗುತ್ತದಕ್ಕಲ್ಲ ವೇಣೂರು ಗುಂಡೂರಿದಕ್ಕಲ್ಲ ಬರಡು ಸಮಾಸಂವತ್ತನಕ್ಕಲು ಬತ್ತೀರ ತೋಜ್ಯರಕ್ಕಲ್ಲ ಅಜ್ಜ ನನ್ನ ಬೆರೀತ ಸಾಲದಕ್ಕಲ್ಲ ನಾಯರ್ದಕ್ಕಲ್ಲ ಎತ್ತಾನೆ ಬರ್ತೀರಿ ಬಾರಿಯ ಬಳ್ಳಿದಡ್ಡ ಗುತ್ತಿಯಣ್ಣದಕ್ಕಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ನೂಜಿಪ್ಪಾಡಿ ಏ ಸೂರ್ಯ ಕರಿತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ಮುಂದಿನ ನಂಬರ್ದಲ್ಲೂ 1225 1268 ಮಾಡಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ ನಟನ ಬರೆದಿರಲು ವೇಣೂರು ಗುಂಡೂರಿ ನಮ್ಮ ಜವಣಿರಲ್ಲ ಬಲೆ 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 ಕರೆತೊಳೆ ಬಲೆ ಬಳ್ಳಿದಾಗಲು ಸಮ ಬತ್ತದಾಗಲು ಬರುತ್ತ ವೇಣೂರು ಗುಂಡೂರಿ ನಮ್ಮ ಜವಣರು ಬಲೆ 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 ಕರೆತೊಳೆ ಬಲೆ ಇರುವೈಲು ಪಾಣಿಲ ಬಾಡ ಪೂಜಾರರು ಚಂದ್ರ ಕರೆಕಲ ಪಿತ್ರೋಡಿ ಕಲಾಯಿರ್ ಬಯಲು ಚೇತನ್ ಚೈತ್ರ ಸುವರ್ಣರು ಸೂರ್ಯ ಕರೆಕಲ ಬರಡು ವೇಣೂರು ಬುಡುಕೋಡಿದಕ್ಕಲ್ಲ ವಿಚಾರ ಪ್ರಸಾದ್ ನಿಲ್ಲದಕ್ಕಲ್ಲ ಬರಡು ಸಮ ಬತ್ತದಕ್ಕಲ್ಲ ದಾನ ಬತ್ತಿಜಾರು
ವೇಣೂರು ಗಡ್ಡೂರಿ ದಾಖಲು ಬರಡು ಮಾಣಿಗುತ್ತು ದಾಖಲು ಉಳ್ಳೇರು ಬಲ್ಪ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗನ ರಡ್ಡನ ಬರೆದಿರಲು ವೇಣೂರು ಗುಂಡೂರಿ ನಮ್ಮ ಚವಣಿ ರಡ್ಡನ ಬರೆದಿರಲು ವೇಣೂರು ಗುಂಡೂರಿ ದಾಖಲು ಒಳ್ಳೆರು ಬಲೆ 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 ಸಮ ಸಮ ಮತ್ತ ದಾಖಲು ಬಳ್ಳೆ ದಾಖಲು ವೇಣೂರು ಮುಡುಕೋಡಿ ದಾಖಲ ಬಿಜಾರ್ ಪ್ರಸಾದ್ ಇಲ್ಲ ದಾಖಲ ವೇಣೂರ್ದ ನಮ್ಮ ಜವಣೇರಾ ಅಣ್ಣ ಬೆಳ್ವಾಯಿ ಅಮ್ಮನೊಟ್ಟು ದಾಖಲು ಬರೋಡತ್ತಿ ಒಂದು ಕರೆದೆಪ್ಪರೆ ಬರೋಡತ್ತಿ ನೀವು ಬತ್ತು ಜನ ದೆಪ್ಪುವ ವೇಣೂರು ನಮ್ಮ ಜವಳಿ ಇರತ್ತೆ ಅದು ಹಲೋ ಹಲೋ ಸಮಾಜ ಸಂಬತ್ತನಕಲು ಬರೋಡು ಬರೋಡತ್ತ ಮೂಲ ಎಂಗಳ ಗುಟ್ಟೋಡು ಮಾಡ್ಬಿನತ್ತು ಸಮಸ್ಯೆ ಬೇತೆ ಮತ ಉಂಡಾಯ್ತು ಅದಾ ಸುಧಾರಿಕೆಲು ಮತ ಉಲ್ಲ ಐಕ್ ಬರೋಡು ಮಾಡ್ಬಿನ್ ನಮ್ಮ ಅವನ್ನೆಲ್ಲ ಗುಟ್ಟುಡತ್ತು ಗುಟ್ಟುಡ್ದಂಗು ಬಕಾಯಿನ ಬರೋಡಿ ಬರ್ಬಿಜಡತ್ತ ఇరవై బాణీ దాకలా పిత్రోడి కళాయి బయలు దాకలా వాడు నిన్న వెళిత సాలుకు 20 బాణీలా పిత్రోడి కళాయి బయలు దాకలా వాడు మాడి గుత్తు దాకలు చంద్ర కరెట్ల వేలూరు గుడ్డీరు దాకలు సూర్య కరెట్ల తయారవుతూ లేరు ನಾಯರ್ದ ಮಲ್ಲಕ್ಕಲು ಸಾಲದ ಬರಿಕ್ ಬಲ್ಲದ ಇಲ್ಲೇಕಲು ಸಾಲು ರಾಜವಣ್ಣ ಓ ಬಲ್ಲದ ಮಲ್ಲಕ್ಕಲು ಸಾಲದ ಬರಿಕ್ ಬಲ್ಲದ ನಾಯರ್ದ ಮಲ್ಲಕ್ಕಲು ಸಾಲದ ಬರಿಕ್ ಬಲ್ಲದ ಇಲ್ಲಿಯ ಸಾಲು ಸುರೂತ ಸಾಲು ಸಾಲಿಗ್ರಾಮ ಕಾರ್ಕಳ ದಕ್ಕಲೆಗಳ ಕಟೀಲು ಕೊಡೆತೂರು ದಕ್ಕಲೆಗಳ ವೇಣೂರು ಹೊಸಮನೆ ತಕ್ಕಲೆಗಳ
ಕಾರ್ಕಳ ಗಾಂಧಿ ಮೈದಾನ ದಕ್ಕಲೆಗಳ ಬೆಲುವಾಯಿ ಪೆರೋಡಿ ದಕ್ಕಲೆಗಳ ಕಾರ್ಕಳ ನೆಕ್ಲಾಜಗುತ್ತು ಉಡುಪಿ ಕೋಂಗ್ರಪಾಡಿ ದಕ್ಕಲೆಗಳ ಹಳೆ ಅಂಗಡಿ ದಕ್ಕಲೆಗಳ ನೂಜಿಪಾಡಿ ಚಂದ್ರಶೇಖರ ಒಳ್ಳೆರೆಗಳ ಕೂರ್ನಾಡು ಗುತ್ತು ದಕ್ಕಲೆಗಳ ಕಕ್ಕೆ ಪದವು ಕಕ್ಕೆ ದಕ್ಕಲೆಗಳ ಬೆಲುವಾಯಿ ಪೆರೋಡಿ ದಕ್ಕಲೆಗಳ ಸಿಬರೂರು ಮುಟ್ಟಿಗಳ ದಕ್ಕಲೆಗಳ ಹಳ್ಳಿಪಾದ್ಯ ದೇವಸ್ಥಾನ ದಕ್ಕಲೆಗಳ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲೆಗಳ ಮುಡಾರು ಕೋಟಿ ಬೆಟ್ಟು ದಕ್ಕಲೆಗಳ ತಯಾರಾದ ಇಪ್ಪಡಾಗಲ ನಾಯರದ ರೆಡ್ಡೇ ಸಾಲು ಇಪ್ಪಡ ಬಾಕಿ 20 ಪಾಂಡಿನ ದಕ್ಕಲೆಗಳ ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲೆಗಳ ಬೋಲದ ಗುತ್ತು ದಕ್ಕಲೆಗಳ ಬೆಳ್ಳಿಪಾಡಿ ಕೈಪ ದಕ್ಕಲೆಗಳ ಬಲೆ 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 ಗಂತು ಕುಂತಲೆ ರೆಡ್ಡು ಬಂದಕ್ಕಲ ಮಾಣಿ ಗುತ್ತು ದಕ್ಕಲ ವೇಣೂರು ಗುಂಡೀರು ದಕ್ಕಲ ವೇಣೂರು ನಮ್ಮ ಜವಣೇರು ಸಮಾಸಮತ್ತಲಕ್ಕಲ ಬರಡು ವೇಣೂರು ಮುಡಿಕೊಂಡಿದ್ದಕ್ಕಲ್ಲ ವಿಚಾರ ಪ್ರಸಾದ ನಿಲಯದಕ್ಕಲ್ಲ ನಿಖಲ ಸಮಸ್ಯೆ ದಾದ ಇದ್ರೇಟ ಬಂತಿಯಾರು ಬಲೆ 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 ಗಂತಕ್ಕೆ ಬಲೆ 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 ಇರುವೆಯಲ್ಲಿ ಪಾಣಿಲ್ಲ ಬಾಡ ಪೂಜೆಯನ್ನು ಇರಲಿಲ್ಲ ಕಿತ್ರೋಡಿ ಕಲೆ ಬಯಲು ಚೇತನ ಚೈತ್ರ ಸುವರ್ಣ ಇರಲು ಬರಡು ನನ್ನ ಬೆಳೀತ ಸಾಲದಗಳು ಇರುವೆಯಲ್ಲಿ ಪಾಣಿದ ದಕ್ಕಲು ಬರಡು ಪಿತ್ರೋಡಿ ಕಲಾಯಿ ದಕ್ಕಲು ಉಳ್ಳೇರು ಸಮಾಸಮವತ್ತನಕಲು ರಾಜವಣ್ಣ ಹಲೋ ಸಮಾಸಮವತ್ತನಕಲು ಸುದ್ದಿ ಇಜ್ಜತ
ಹಲೋ ಹಲೋ ಕೊಡ್ತಾರೆ ಮಾಣಿ ಗೊತ್ತದಕ್ಕಲ್ಲ ವೇಣೂರು ಮಾಣಿಗುತ್ತು ಬಿ ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ವೇಣೂರು ಗುಂಡೂರು ಬಿ ಚಂದ್ರ ಕರಿತ ಮಾಣಿಗುತ್ತು ಪ್ರಸನ್ನ ರಘುನಾಮರಾಯಗಿರಿನ 2ನೇ ನಂಬರ್ 13-11 13-38. ఇరువైలు బాణిలో బాలభూజానలు చంద్రకరకుల పిత్రోడి కైలు బయలు చేతన చైత్ర సువర్ణ బాడు కరెక్ట్ తొలై బాడు ಹಲೋ ಆಯ್ತಾ ಬೆರೀಕ್ ಬಲ್ಲದ ಮಲ್ಲ ಸಮಪತ್ತನಕ್ಲು ಬರೋಡು ಐನ ಬೆರಿಕ್ ಬಲ್ಲದ ಎಲ್ಲಿಯರೇನ 3 ಸಾಲ ಮಲ್ತದ ನಾವೆರ್ದ ಮಲ್ಲ ಕೇರಿದ ಸಾಲ ಮಲ್ಪೊಡು ಸುಧಾನ ದೇವಣ್ಣ 4 ಸಾಲ ಗಿಡತ್ತನಾರೆ ಇತ್ತೆ ಸಮಾಸಮದನ ಗಿಡ ಅವಡು ಸಮಾಸಮದನ ಗಿಡತ್ತನಾರೆ 8ನೇ ಸಾಲಿನ ಗಿಡ ಅವಡು 8ನೇ ಸಾಲಿನ ಗಿಡತ್ತನಾರೆ ಕೂಡ ಬಲ್ಲದ ಎಲ್ಲಿಯ ಸಾಲುಗೊಂಜಕ್ಕೆ ಬರೋಡು ಈ ಅಡ್ಜಸ್ಟ್ಮೆಂಟ್ ಅವಡು ಇತ್ತದ ಸಾಲಿಗೆ 20 ರೂಪಾಯಿ ನೆಲ ಪಿತ್ರೋಡಿದಕ್ಕಳು ಬರೋಡು ಆಯ್ತಾ ಬೆರಿಕ ಬಲ್ಲದ ಮಲ್ಲ ಸಮಪತ್ತನಕ್ಕಳು ಬರೋಡು ಆಯ್ತಾ ಬೆರಿಕ ಬಲ್ಲದ ಎಲ್ಲಿಯ ಸಾಲಿಗ್ರಾಮ ಕಾರ್ಕಳ ಕಟೀಲ್ ಕೊಡೆತ್ತೂರು ವೇಣೂರು ಹೊಸಮನೆ ಕಾರ್ಕಳ ಗಾಂಧಿ ಮೈದಾನ ಬೆಳುವಾಯಿಪುರೋಡಿ ಕಾರ್ಕಳ ನೆಕ್ಲಾಜೆ ಗುತ್ತು ಉಡುಪಿ ಕೊರಂಕರಪಾಡಿ ಹಳೆ ಅಂಗಡಿ ನೂಜಿಪಾಡಿ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಕಕ್ಕಬದವು ಕಕ್ಯ ಬೆಳುವಾಯಿಪುರೋಡಿ ಪುತ್ತಿಗೆ ಗುತ್ತು ಸುರತ್ಕಲ್ ಪಾಂಚಜನ್ಯ ಮುಡಾರು ಕೊಂಡಿಬೆಟ್ಟು ಶಿಬರೂರು ಮುಟ್ಟಿಕೊಲ್ಲು ಅಲ್ಲಿ ಪಾದ ದೇವಸ್ಥೆಂಚ ಬರಡು ಅವಳು ಬಲ್ಲದಲ್ಲಿ 6ನೇ ಸಾಲುಂಡತೆ ಅವು 8ನೇ ಸಾಲು ಮಲ್ಪಡು నీకు అల్ప కొంచెం నంబర్ పాడండి అన్నతే అంచ మలుపు ఒక దాద మలుపును ఇచ్చాను సుధారి పడత అత్త నమ సుధారికే సరి ఉండే బుక్కులు కరెక్ట్ పడత అత్త 20 బాణిల దక్కల పిత్రుడి కలాయి బయలు దక్కల రట్టు బాల్ దక్కల ఇచ్చారు సమావత్తనకల కథ దాదా హలో 20 ರೂಪಾಯಿల ಪಿತ್ರೋಡಿ ಕಲಾಯಿ ಬೈಲ್ದ ಬೆರೀಕ್ ಸಮವತ್ತನಕ್ಲು ಬರೋಡು ಒಂದು ಬನ್ನ ಅಂದು 20 దక్కల ఇచ్చారు పిత్రోడి దక్కల ఇచ్చారు ಕುಲೋನ್ಲೆ ಇರು ಮನಿ ಬಂದೆ ಬತ್ತರ್ನ ಬಿಡ್ಪಾಗ ಅಟ್ಲೆಲ್ಲ ಬಲ್ಲೆ ಒಂಚೂರು ಕುಲ್ಲ ಡ್ರೆಸ್ ಮಲ್ಪಡ ಪಾಪ పిత్రోడి బయలు దక్కలు బత్తేరు 20 దక్కలు బరుడు సమావత్తనకులు బరుడు లెఫ్లే గేటు దక్కలు ఏరు ಮಹಾವೀರ ಜಯಂತಿ ಉಸ್ತುವಾರಿ ಕರೆಕ್ಟ್ ಭಾರಿ ಅನ್ನ ವ್ಯವಸ್ಥೆ ಅಂದ ಇದೊಂದು ಮೂಲಿತ್ತೆರಡು ಇತ್ತೆ ಮೂಲೇರು ಇತ್ತೆ ಕರೆಕ್ಟ್ ಉಳ್ಳೇರು ಕರೆಕ್ಟ್ ಉಳ್ಳೇರಿಂದ ಕರೆಕ್ಟೇ ಉಳ್ಳೇರು ಆರು ಇತ್ತೆರಡ ಬುಕ್ಕದಾಲ ಬೋಡ ಬೇತೆ ಅರೆ ಗಜಕಾರ್ ಪ್ರಕಾಶ್ ಸರ್ ಬತ್ತಿದ್ದೀರಂಚಿ ಇಜ್ಜಿ ತಾನೆ
ಕಜಕರ್ಗೆ ಬೋಯರ ಕೈತಲ್ಲ ಕಜಕರ ಇಲ್ಲಿಗೆ ಕೈತಲೆ ಜೊತೆ ಕಡ್ಡಿ ಜಾಕಲ್ಲ ಹೆಚ್ಚಾದ ಏನು ಮಾವೀರಲ್ಲ ಪ್ರಕಾಶ ಇಲ್ಲ ಆಹಾ ಅಕ್ಕಳ ಬಾರಿ ಜೋಸ್ತಿನ ಅಕ್ಕಳು ಅನ್ನೊಂದು ಎಡ್ಡಪ್ಪು ಬತ್ತರ ಮಕ್ಕಳು ರಡ್ಡು ಬಾಲ್ದಕ್ಕಲ್ಲ ಬತ್ತಾರಾ ರಡ್ಡು ಬಾಲ್ದಕ್ಕಲ್ಲ ಬತ್ತೇರು 20 ಪಾಣಿಲ ಬಾಡ ಪೂಜಾರನೆರ್ಲು ಚಂದ್ರಕರೆಟ್ ಸೂರ್ಯಕರೆಟ್ ಪಿತ್ರೋಡಿ ಕಲಾಯಿವಲು ಚೇತನ್ ಚೈತ್ರ ಸುವರ್ಣೆರ್ನೆರ್ಲು ನನ್ನ ಬೆರೀಕ ಸಮ ಬತ್ತನಾಕಲು ವೇಣೂರು 3 ಕೋಟಿ ದಕ್ಕುಲ್ಲ ಮಿಜಾರು ಪ್ರಸಾದ್ ನಿಲಯ ದಕ್ಕುಲ್ಲ ನನ್ನ ಕರೆಕ್ಟ್ ಬರೋಡ್ ನಿಕ್ಲು ಸುಧಾನ ಓ ಸಮ ಬತ್ತನಕ್ಕಳು ಬಂದಿದ್ದಾರೆ 2 ಬೈದೇರ ಇಜ್ಜಿ ಬರ್ಬೇರು ಇನ್ನು ಬೆರಿಕ್ ಸಾಲಿಗ್ರಾಮ ಕಾರ್ಕಳದಕ್ಕೆಲ್ಲ ಕಟೀಲು ಕೊಡೆತೋರ್ದಕ್ಕೆಲ್ಲ ಬಾಡತ್ತಾ ಬರೋಡು ಬಳ್ಳದೆಲ್ಲ ಅಂದ ಇಜ್ಜಿ ಈಡುಗಾಡು ಒಜ್ಜಿ ಸಾಲು ನಾಯರ್ ಬಳ್ಳದ ಇಲ್ಲಿಯ ಪೂರ ಸಾಲ ಐಕ ನಾಯರ್ದ ಒಜ್ಜಿ ಸಾಲು ಬಾಕಿ ಆಗ್ಬಿಡು ನಾವೆರ್ದ ಮಲ್ಲ ಮೂಜಿ ಬಲ್ಲದ ಎಲ್ಲಿಯ ಸಾಲ ಅದು ಅಕೇರಿದ ಸಾಲ ನಾವೆರ್ದ ಮಲ್ಲ ಬಲ್ಲದ ಎಲ್ಲಿಯ ಮೂಜಿ ಸಾಲ ಆದ ಬೊಕ್ಕ ಅಂದ್ರೆ ಕಡೆ ಅಡ್ಜಸ್ಟ್ಮೆಂಟ್ ಇಚ್ಚಿನ ಬಂದಿರ್ಬೋದು ಸುಧಾಣ ಓ ಯಾಕಂಡು 20 ಪಾಣಿದ ಇರಲೇನ ಒಂಜಿ ಸನ್ಮಾನದ ಸಂದರ್ಭಡು ಏತು ಸೋಕುದ ಸಭೆ ಅದೇ ಏತು ಸೋಕದಾಗಲೇ ಒಂಜಿ ಆ ಸನ್ಮಾನದ ಕಾರ್ಯಕ್ರಮ 2 ಸರ್ತಿ ಗಿಡಪ್ಪಳಾಗ ಅದೇ ಹಲೋ ಅಲ್ಪ ವೇಣೂರು 3 ಕೋಟಿ ದಾರ ಇತ್ತೇರಂಡ ಅರ್ಡೊಂಜಿ ಕೇನೊನ್ಲಿ ಮಿಜಾರ್ ದಾರ್ಡರ್ ಒಂಜಿ ಕೇನೊನ್ಲಿ ಸಮ ಬತ್ತನಕಲು ಆ ಕೇರಿದ ನಾವೆರ್ದ ಮಲ್ಲ ಸಾಲ ಆದ ಗಿಡ ಪೇರ್ನಲ್ಲ ಅವು ಇಜ್ಜಿಂದ ಇತ್ತಾಕುಲ್ ತಯಾರಾವಡು ಅವೊಂಜಿ ಕೇನೊನ್ಲಿ ಅಲ್ಪ ಇತ್ತೇರ್ನ ಬತ್ತೇರಂಚಿ ರಡ್ಡ ಬಾಲ್ದಕ್ಕಲ್ಲ ಅಂಚಿ ಬತ್ತೇರು ತುಲೆ ಬತ್ತೇರಾ ಅವು ಕೊಡ್ತೇನೆ 20 ಪಾಣಿಲ ಬಾಡ ಪೂಜಾರನೆರ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಪಿತ್ರೋಡಿ ಕಲಾಯಿವೇಲು ಚೇತನ್ ಚೈತ್ರ ಸುವರ್ಣೆರ್ನೆರ್ಲು ಚಂದ್ರ ಕರೆತ್ತ 20 ಪಾಣಿಲ ಬಾಡ ಪೂಜಾರನೆರ್ಲು 12:30 12:88
ಅಣ್ಣ ಸಮ ಏನಾಗಲು ಬರಡು ಅಣ್ಣ ಬಲ್ಲದೆ ಎಲ್ಲಿ ಇರಲ್ಲ ನಿಜ ಮಾಡ್ರಾಗ್ಲು ಸಾಲಿಗ್ರಾಮ ಕರ್ಕಟದಾಗಲ್ಲ ಕಟೀಲು ಕೊಡತ್ತೂರ್ದಾಗಲ್ಲ ವೇಣೂರು ಹೊಸಮಣ್ಣದಾಗಲ್ಲ ಕಾರ್ಕಳ ಗಾಂಧಿ ಮೈನದಾಗಲ್ಲ ಬಿಳುವಾಯಿ ಪೊರಟಿದಾಗಲ್ಲ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ್ಲ ಅಣ್ಣ ಬರಡು ಹಲೋ ಸುಧನ್ನ ಬಲ್ಲದ ಮಲ್ಲೆರ್ಲು ಒಂಜಿ ಪಾಲ್ದಕ್ಲು ಅಂಚಿ ಬತ್ತೇರು ಇತ್ತೆ ದಾದ ಗೊತ್ತುಂಡೆ ಓ ಬೋಳದ ಗೊತ್ತದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ಬತ್ತಿರಿ ಆಗಲು ಬನ್ಪಿನಿ ಈತೆ ನಾವರದ ಮಲ್ಲ ಇಂಕಲ್ ಸಾಲು ಮಲ್ಪುವ ಬಲ್ಲದ ಮಲ್ಲ ಸಾಲು ಬೊಕ್ಕ ಮಲ್ಪಲೆ ಬನ್ಪಿನಿ ಬಲ್ಲದ ಎಲ್ಲಿಯ ಮೂರು ಸಾಲದ ಬೆರಿಟಿ ಬಲ್ಲದ ಮಲ್ಲ ಇರಲ್ಲ ಸಮ ಬತ್ತಿನಗಲ್ ಮಲ್ಪುಗ ಬನ್ನೊಂದು ಉಳ್ಳೇರು ಅದೇ ಸುಧನ್ನ ಮಗಳು ರಡ್ಡ ಬಾಲ್ದಾಗಲ್ಲ ಬೈದಿರುತ್ತೆ ಅಂದ ಗಿಡಪುನ ರೈತ ಆರಕ್ಕೇನೋ ಲೆಕ್ಕಲ್ಡನೆ ಅಕ್ಕಲ್ ಅವೇ ಪಣ್ಣಿ ಶ್ರೀನಿವಾಸ ಗೌಡ್ರ ಐತೆ ಬತ್ತಿರತಿ ಬತ್ತಿರು ಇತ ನಾವರದ ಮಲ್ಲ ಸಾಲ ಆದು ಬಲ್ಲದೆಲ್ಲಿಯ ಮೂಜಿನ ಸಾಲು ಮಲ್ತದು ಬೊಕ್ಕ ಸಮ ಮಲ್ಪುಗ ಅಪ್ಪಜೆ ಒಂಜಿ ಮಿನಿಟ್ ಯಾನ್ ಬೊಕ್ಕಲ ಒಂಜಿ ಪನೊನ್ ಬೇನ ಬಲ್ಲದ ಮಲ್ಲ ಒಂಜಿ ಪಾಲ್ದ ಅಕ್ಕಲು ಕಟ್ಟದ ಆ ತರಕ್ಕೆ ಬರೊಂದುಲ್ಲೇರು ಅಕ್ಕಲು ಕೇನೊಂದುಲ್ಲೇರು ಎಂಕ್ಲು ಕಟ್ಟದ ಬತ್ತ ಎಂಕ್ಲು ದಾನೆ ಮಲ್ಪೊಡಿ ಎಕಾಡಿ ಎಂಕುಲು ಎತ್ತನ ಪಗಣಿಗಳು ಬರೋದನ್ನ ತಪ್ಪು ಎಂಕುಲು ಅಡ್ಜಸ್ಟ್ಮೆಂಟ್ ರಡ್ಡರ್ ಸಾಲು ಕೊರ್ದೆ ಅಡ್ಜಸ್ಟ್ಮೆಂಟ್ ಮಲ್ತು ಬಂತಾನೆ ಕಾಡು ಅಪಗ ಬರಂದ್ರ ತಪ್ಪು ಇತ್ತೆ ಎಂಕ್ಲು ಏರೆಗೆ ಎಂಚ ಉತ್ತರ ಕೊರಡು ಬನ್ಲೆ ಎಂಚಲವು ಇತ್ತಲಕನೆ ಗಿಡಲೆ ತೊಂದರೆ ಇದು ದಾನೆಂದು ಬಂದ್ಪುಣ್ಣಮ್ಮ ಅಣ್ಣ ಬೆಳ್ಳಿಪೇಟೆ ಕಾಯ್ತು ಬದಲ್ಲ ಬಲಿ ಅಣ್ಣ ಬಲ್ಲದ ಎಲ್ಲಿ ಇರಲ್ಲ ನಿಜ ಮಾಡ್ರಾಗಲ್ಲ ಸುರತು ಸಾಲಿಗೆ ಸಾಲಿಗ್ರಾಮ ಕರ್ಕಡದಾಗಲ್ಲ ಕಟೀಲು ಕೊಡತ್ತೂರ್ದಾಗಲ್ಲ ಬರಡು ಬೇನೂರು ಹೊಸಮಣ್ಣದಾಗಲ್ಲ ಕಾರ್ಕಳ ಗಾಂಧಿ ಮೈದಾನದಾಗಲ್ಲ ಬಿಳುವಾಯಿ ಪುರಡಿ ಪುತ್ತಿ ಗೊತ್ತದಾಗಲ್ಲ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ್ಲ ತಾರ್ದು ಪುಡೋಣ
ಅಣ್ಣ ಬಲ್ಲದೆ ಎಲ್ಲಿ ಯಜಮಾನ್ರಾಗಲು ನಕ್ರ ಹರೀಶರ್ ಸುರತ್ಕಲ್ ಸತೀಶರ್ ಈ ಕರೆಗೆ ಬರೋಣ. ನಾರು ಪಕಡ್ಲೆ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ದೇರ್ಲು ಸೂರ್ಯ ಕೆರೆಟ್ಟುಲ್ಲ ಚಂದ್ರ ಕೆರೆಟ್ಟೆ ಬೆಳ್ಳಿಪಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಉಜ ನಂಬರ್ ದೇರ್ಲು ಅಣ್ಣ ಬಲ್ಲದೆ ಎಲ್ಲಿ ಇರಲಿ ಯಜಮಾನ್ರಾಗಲಿ ಸುರತ ಸಾಲಿಗೆ ತಯಾರದ ಬರೋಡಣ್ಣ ಸಾಲಿಗ್ರಾಮ ಕರ್ಕಟದಾಗಲ್ಲ ಕಟೀಲು ಕುಡತ್ತೂರ್ದಾಗಲ್ಲ ಬರಡು ಹಲೋ ಓ ದಾನೆ ಒಂದೊಂದು ಸಂದರ್ಭ ರೀ ಹಾ ನಕ್ರ ಹರೀಶರ್ ಬರಡು ಅಣ್ಣ ಶ್ರೀನಿವಾಸ್ ಗೌಡ್ರು ನಾನೇ ಅಣ್ಣ ಶ್ರೀನಿವಾಸ್ ಗೌಡ್ರು ಬರಡು
ಅಣ್ಣ ಶ್ರೀನಿವಾಸ್ ಗೌಡ್ರು ಬಲ್ಲೆ ಎರ್ಲು ಕರೆಕ್ಟ್ ಉಲ್ಲತೆ ಬತ್ತೇರಂದ್ ಮಂಡೇರು ಒಟ್ಟಿಗೆ ಆ ಕಡೆ ಅಂಚ ಪಂಡೇರಿ ಮೂಲು ತೂಜಿಜೇರಿ ಅಣ್ಣ ಶ್ರೀನಿವಾಸ್ ಗೌಡ್ರು ಎರ್ಲು ಬತ್ತೆ ಕರೆಕ್ಟ್ ಹೋಗ್ತದ ಕೇಶವಣ್ಣ ಅಣ್ಣ ಬಲ್ಲದ ಇಲ್ಲಿ ಆಗಲು ಸಾಲಿಗ್ರಾಮ ಕರ್ಕಟದಾಗಲ್ಲ ಕಟ್ಟೆಲು ಕೊಡುತ್ತಿರೋದಾಗಲ್ಲ ಸುರುತು ಸಾಲಿಗೆ ತಯಾರದ ಬರೋಡನ್ನ ಶ್ರೀನಿವಾಸ್ ಗೌಡ್ರು ದಾದಾ ಹಲೋ ಯಶವಂತರೇ ಓ ಓ ಅಡ್ಜಸ್ಟ್ಮೆಂಟ್ ಕೇಂದ್ರ ಏನ್ ಚಪನ್ನಿ ಇದು ಶ್ರೀನಿವಾಸ್ ಗೌಡ್ರಾಡಿ ಬತ್ತೇರ ಅಲ್ಪ ಬಲ್ಲದ ಒಂಜಿ ಜಾತಿಯರ್ಲು ಇತ್ತ ಪಿದಾಡಿ ಅಮ್ಮಂತು ಬತ್ತೂನ ಇರ್ಲಿನ ಗಿಡ ತುಂದ್ ಬರ್ಪ ಎಂಗುಲ್ ಬೊಕ್ಕ ಬೊಂಡ 4 ಸಾಲದ ಬೆರಿಕು ಬಲ್ಲದ ಎಲ್ಲಿ 4 ಸಾಲದ ಬೆರಿಕು ಕೂಡ ಕಟ್ಟದ ಎಂಗುಲ್ ಬರ್ಪ ಅವನ್ ಪೇರು ಅವನ್ನ ನಾವು ಅದೇ ಬರ್ಪೇಟ ನಂಕದಲ್ಲ ತೊಂದ್ರೆ ಅಜ್ಜಿ ಅದೇ ಅಲ್ಪ ಬೊಕ್ಕೊಂಜಿ ಪಾಲ್ದಾಗಲ್ಲ ಬತ್ತೇರು ಕೇಂದ್ರಲ್ಲಿ ಇಂಚಿನಂದು ರಡ್ಡು ಪಾಲ್ದಾಗಲ್ಲ ಬೊಕ್ಕ ಲೆಪ್ಪನ ಬರೋಡು ಮಾತ್ರ ಅಂದು ಕೇಂದ್ರಲ್ಲಿ ಇಂಚಿನಂದು ಏತ್ ಅಡ್ಜಸ್ಟ್ಮೆಂಟ್ ಮಲ್ಪಲ್ಲಿ
ದಾದಾಂಡ್ಲ ಅಡ್ಜಸ್ಟ್ಮೆಂಟ್ ಆಂಡ ತುಕ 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 ಒಂದು ನಿಮಿಷ. ಅಣ್ಣ ಬಲ್ಲದ ಎಲ್ಲಿ ಆಗಲ್ಲ ಸಾಲಿಗ್ರಾಮದಾಗಲ್ಲ ಕಟೀಲು ಕೊಡುತ್ತೋರ್ದಾಗಲ್ಲ ನೀಗ್ ಬರುಡು. ದಾದಾಂಡ್ಲ ಒಂಜಿ ಹಂತಕ್ಕೆ ಬರ್ತಾರ ಆ ಒಂದುಂಡು ಪಾತ್ರ ಒಂದುಲ್ಲ.
ಅಣ್ಣ ಅಣ್ಣ ನಾವ್ರದ ಮಲ್ಲ ಸಾಲ್ ಮಲ್ಪುಗ ನಿಗಲು ಗಿಡ ಉಂಪು ಲೇಬಕ್ಕ ಬಲ್ಲದಿಲ್ಲ ಸಾಲ್ದ ಬೇಕು ಬಲ್ಲಿ హలో ఓ ఓ దానండి ಅಣ್ಣ ನಾವ್ರದ ಮಲ್ಲ ಸಾಲ್ ಮಲ್ಪುಗ ನಿಗಲು ಗಿಡ ಉಂಪುಲೆ ನಾ ಬಲ್ಲದಿಲ್ಲ ಸಾಲ್ದ ಬೇಕು ಬಲ್ಲಿ ಬಲ್ಲದ ಇಲ್ಲೇ ಒಂಜಿ ಬಲ್ದಕ್ಲು ಒಂಚಿ ಬತ್ತೇರು ಆಗ್ಲು ಬರಡು ಇತ್ತೆ ನಾವ್ರದ ಮಲ್ಲ ಸಾಲ್ ಮಲ್ಪುಗ ಹಾ ಸುಧನ ಹಲೋ ಹಲೋ ಇತ್ತ ಬಲ್ಲದ ಮಲ್ಲ ಇರ್ಲಿ ಗಿಡ ಬರ್ಪೇರಿ ಬರ್ರಿ ಐದು ಪಕ್ಕ ನಾವ್ರದ ಮಲ್ಲ ಸಾಲು ಐದು ಪಕ್ಕ ಬಲ್ಲದಲ್ಲಿ 4 ಸಾಲು ಐತ ಬಳಿಕ ನಾಲ್ಕು ಎಡಮ ಸಾಲ ಆವುಡು ಎಡಮ ಸಾಲ ಅದು ನಾವೆರ್ದೆ ಇಲ್ಲಿಯ 4 ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ಸಾಲದಾಗ ಬರ್ಪೇರಿಗೆ ನಾವೆರ್ದ ಎಲ್ಲೇ 4 ಸಾಲದ ಬೇರಿಕ ಬರ್ಪೇರಿಗೆ ಈ ಜನ ಸರಿ ಮಲ್ಪೇರಿ ಆಪುಜಿ ಮುಲ್ಪ ಅವೇ ಹಲೋ ಓ ಓ ಅಂಜನ ಬಲ್ಲದ ಎಲ್ಲಿ ಆಜಿನ ಸಾಲ್ನ ಏನ್ ಮಾನ್ ಮಲ್ತ ತುಲೆ ಅಂದು ಐನ್ ಚೇಂಜ್ ಮಲ್ಪಲೆ ಆಜೆ ಟೀ ಪಡವು ಗೊತ್ತ ನಾನು ಬನ್ನ ಅವಾಜಿಗೆ ಬರುತ್ತ ಬುಳದು ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ಇರಲು ಸೂರ್ಯ ಕೆರೆಟ್ಟಲ್ಲ ಚಂದ್ರ ಕೆರೆಟ್ಟೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಉಜ ನಂಬರ್ ಇರಲಿಲ್ಲ ಅಣ್ಣ ಬಲದಲ್ಲಿ ಸಾಲದಾಗಲು ಅಣ್ಣ ಬರಡು ಸಾಲಿಗ್ರಾಮ ಕರ್ಕಟದಾಗಲ್ಲ ಕಟೀಲು ಕುಡತ್ತೋರ್ದಾಗಲ್ಲ ವೇಣೂರು ಹೊಸಮನದಾಗಲ್ಲ ಕಾರ್ಕಳ ಗಾಂಧಿ ಮೈನದಾಗಲ್ಲ ಬರಡು ಬರಡು ಬಲೆ ಬಲೆ ಕರೆತೊಲೆ ಬಲಿ
ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನರಡ ನಂಬರ್ ದರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಿನ ಒಂಜಿನ ನಂಬರ್ ದರ್ಲು ಅದೇ ಅಣ್ಣ ಬಲದಲ್ಲಿ ಸಾಲ್ದಾಗಲು ಬಲಿ ಕರೆತ್ತಲೆ ಬಲಿ ಬುಟ್ಟಿನ ರೆಡ್ ಬಾಲ್ ತಗಲ ಅಣ್ಣ ಬಲ್ಲದೆ ಎಲ್ಲಿ ಯಾರನ್ನ ಯಜಮಾನರಾಗಲು ಬಲೆ ಬಲೆ ಕರೆತ್ತಲೆ ಬಲಿ ಬುಟ್ಟಿನ ರೆಡ್ ಬಾಲ್ ತಗಲ Primal play. Piramal to Putin, red ball to Putin. ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನರಡ ನಂಬರ್ ದೇರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೇನೋ ಒಂಜಿನ ನಂಬರ್ ದೇರ್ಲು ಸೂರ್ಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿನ ರಡಲ್ ನಂಬರ್ ದೇರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟಿನ ರಡಲ್ ನಂಬರ್ ದೇರ್ಲು 1176 1182
ಪುರ್ಸೊತ್ ಇತ್ತನಾಗ್ಲು ಮುಲ್ ಇತ್ತನಾಗ್ಲು ಒಂದು ತಾಟಿ ಬೊಟ್ಟೊಡನ್ನ 0.06 ಅಣ್ಣ ಸಾಲಿಗ್ರಾಮ ಕರ್ಕಟದಾಗಲ ಕಟ್ಟಿಲು ಕೂಡ ತೋರ್ದಾಗಲ ಸುರುತ ಸಾಲಿಗೆ ಎಕ್ಕಡ ಬಂತಣ್ಣ ಒಂಜೇ ಒಂಜಿ ಪಾಲ್ದಾಗಲ ಇಲ್ಲಿ ತೋಜಿಜಾರು ಅಣ್ಣ ಸಾಲಿಗ್ರಾಮದಾಗಲ ಕಟ್ಟಿಲು ಕೂಡ ತೋರ್ದಾಗಲ ವೇಣೂರು ಹೊಸ ಮನೆತಗಲ ಕಾರ್ಕಳ ಗಾಂಧಿ ಮೈದಾನದಾಗಲ ಬಿಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ ಕಾರ್ಕಳ ನಿಕ್ಲಾಜಿ ಗುತ್ತದಾಗಲ ಅಣ್ಣ ಬರಡು ಅಣ್ಣ ಬಲ್ಲದೆ ಎಲ್ಲಿ ಇರಲ್ಲ ಯಜಮಾನ್ರಾಗಲಿ ನೆಗಲಿಕ್ಕೆ ಪಂಡ್ರೆ ಸುರು ಮಲ್ತು 1 ಗಂಟೆ ಅಣ್ಣ ಅಣ್ಣ ಬೆಳಸಾಲ್ದಾಗಲ ವೇಣೂರು ಹೊಸ ಮನೆತಗಲ ಕಾರ್ಕಳ ಗಾಂಧಿ ಮೈದಾನದಾಗಲ ಸುರತ ಸಾಲದಾಗ್ಲು ಬರ್ತಾರಾ ಈಜಿ ಬರಡು ಅಣ್ಣ ವೇಣೂರ್ದಕ್ಕಲ್ಲ ಕಾರ್ಕಳದಕ್ಕಲ್ಲ ಏರ್ ಬರ್ತಾರೆ ಸಾಲಿಗ್ರಾಮದಾಗ ಸುರುತು ಸಾಲಿಗ್ರಾಮದಾಗಲ ಕಟ್ಟಿಲ ಕೂಡ ತೋರ್ದಾಗಲ ಅಂದ್ ಏರ್ ಬರ್ತಾರಾಯ್ತು ರಟ್ಟು ಪಾಲ್ದಾಗಲ ತೋಜಿಜೇರು ಬಂದ್ರಜ್ಜಿ ಪುರುಷೋತ್ತಮ ನಾಮ ಸರಜ್ಜಿ ಬಲೆ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ಓ ನಾವೆರ್ದ ಮಲ್ಲ ಭಾಗೋಡು 22 ಜೊತೆರ್ಲು ಕೂಟೋಡು ಭಾಗವಹಿಸದ ಎರ್ಮ ಜೊತೆರ್ಲು ಕೂಟೋಡು ಅವರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಏ ಬೊಕ್ಕ ಬಿ ಎಲ್ ಬರಬಾದು ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ಬೆಳ್ಳಿಪಾಡಿ ಕೈಪ ಮಾಂಕು ಬಂಡಾರನ ಬಿ ಎಲ್ ಬರಬಾದು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಏ ಬೊಕ್ಕ ಬಿ ಎಲ್ ಬರವಾದ ನೋಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ಕಕ್ಕೆಪದವು ಮೈರಾಶ್ರೀ ಆರುಷ್ ರಂಜಿತ್ ಪೂಜಾರ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ರಡನ ನಂಬರ್ದಲ್ಲ ಬರವಾದ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ 20 ಪಾಣಿಲ ಬಾಡ ಪೂಜಾರ್ ಬರಡು ಅಣ್ಣ ಕಟ್ಟಿಲು ಕುಡಿತೋರ್ದಾಗ ನಿಗ್ಲು ಪಿದೆಯಲ್ಲ ಬಲೆ ಸಾಲಿಗ್ರಾಮದಾಗಲು ಬರಡು ಅಣ್ಣ ಕಟ್ಟಿಲು ಕುಡಿತೋರ್ದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಸಾಲಿಗ್ರಾಮ ಕರ್ಕಟದಾಗಲ ಬರ್ತಾರಾ ಅಣ್ಣ ಬಲ್ಲದ ಎಲ್ಲೇ ವಿಭಾಗದ ಇರ್ತಾ ಯಜಮಾನ್ಗಳು ಗಮನಿಸಲೆ ನಿಗಲೆ ಸಾಲ್ ಲೆತ್ತ ಬಂತನ ಏಪ ವಾ ಪೊರ್ತುರು ಬಂತನ ಗೊತ್ತ ನಿಗಲೆಗೆ ವಾ ಪೊರ್ತುರು ನಿಗಲೆ ಸಾಲ್ ಬಂದ್ ಗೊತ್ತಿದ್ದೆ ಒಂದು ಎರಲೇನ್ ಪತ್ತನ್ ಬರ್ಪಿದ್ದಾರೆ ಈ ಪೊರ್ತುರು ಎರಡು ಒಂದು ಕರೆ ಖಾಲಿ ಮಲ್ಪ ಬರುತ್ತೆ ನಿಗಲಿ ಒಂದು ನಿಗಲಿ ಮಲ್ಪ ಸಮಾನ ಒಂದು ಸಹಕಾರ ನಿಗಲ್ನ 1 ಗಂಟೆ ಹಿಡಿದು ಒಕ್ಕ ಕರೆ ಖಾಲಿ ಉಂಡು ಮೂಲು ಒಂದು ಎರಲೇ ಪತ್ತನ್ ಬರ್ಪಿದ್ದಾರೆ ಸಾಲ್ ಬಂದಾದ ಒಂದು ನಿಗಲ್ನ ಕತೆ ನಿಗಲ್ ಹಾಕೋದೇ ಪುಣ್ಣ ಇರೋ ಕರೆಗೆ ಬರ ನಿಜ ಸಾಲಿಗ್ರಾಮದಾಗಲಿ ಕಟೀಲ್ ಕೊಡತಿರೋದಾಗ್ಲು ನಾನು ಸಾಲಿಗ್ರಾಮ ಕಾರ್ಕಳದಾಗ್ಲು ಬರೋಡು ಅಣ್ಣ ದಯದಿದ್ದು ಗಮನಿಸಲಿ 2 ನಿಮಿಷ ಸಮಯ ನಿಕ್ಲೆ 10 ಜಾರ ನನ್ನ ಖಂಡಿತ ಕರೆಡಿತೇನೆ ಬಿಡ್ಪ ಬಾ ಬರೀ ಅಂಗ್ಲು ಪನ್ ಮಾಡಿದ ಯೋಚನೆ ಮಾಡ್ಕೊಂಡು ಬರ್ಚಿ ಕಡ ಖಂಡಿತವಾದವನ್ನ ಎಂಗ್ಲ ಕಮಿಟಿದ ನಿರ್ಧಾರ ಇರ್ಲೇನ್ ಬಿಟ್ಬೋಬ ಖಂಡಿತ
2 ನಿಮಿಷದಲ್ಲಿ ಎರಲೇನು 19 ಬರೋ ನಿಕ್ಲೆ ದಾದಂದು ಈ ಪೊರ್ತುರು ಒಂದು ಎರಲೇನು 19 ಬರ್ಬೇಕು ಏತ್ ಸರ್ತಿ ಲೆಪ್ಪು ನಿಕ್ಲೇನು ಎರಲೇನು ಐತವರಿಗೆ ವೇಣೂರು ಹೊಸಮನೆ ಅಕ್ಷತಾ ಅನ್ವಿತಾ ಭರತ್ ಜೈನರಿಗಳ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆಲ್ಲ ತಯಾರವಡು ಕಾರ್ಕಳದಾಗ್ಲು ಉಳ್ಳೇರು ಮುಲ್ಪ ವೇಣೂರು ಹೊಸಮನೆ ತಗ್ಲು ತಯಾರವಡು ಪ್ರತಿ ಸಾಲ ತಗ್ಲ ತಯಾರು ಮಾಡ್ಕೊಳ್ಳು ಐತವರಿಗೆ ಮೂಜಿನ ಸಾಲ ತಗ್ಲು ಬೆಳುವಾಯಿ ಪರೋಡಿ ಪುತ್ತಿ ಗೊತ್ತು ಕಾರ್ಕಳ ನೆಕ್ರಾದಿ ಗೊತ್ತು ಉಡುಪಿ ಕೊರಂಗ್ರಪಾಡಿ ಹಳಂಗಡಿ ಕೊಪ್ಪಳ ನೂಜಿಪಾಡಿ ಕೊರ್ನಾಡು ಗೊತ್ತು ಕಕ್ಕೆ ಪದವು ಕಕ್ಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಸುರತ್ಕಲ್ ಪಂಚಜನ್ಯ ಮುಡಾರು ಕೊಂಡಿಬಿಟ್ಟು ಒಂದು ನಿಗಲ ಸಾಲಕ್ಕೆ ಪುದರ್ ಪಣ್ಣನ್ನ ತಯಾರಾದಿ ಪೋಡು ತಡಮಾಲ್ ಪೊಡ್ಚಿ ಹಲೋ ಸುರುತ ಸಾಲು ಕಟೀಲ್ ದಕ್ಲಾಗಿಲ್ಲ ಸಾಲಿಗ್ರಾಮ ದಕ್ಲಾಗಿಲ್ಲ ಉಳ್ಳೇರಿ ಅಣ್ಣ ಈ ಸಾಲದ ಬೆರಿತಾಗ್ಲ ವೇಣೂರು ಹೊಸಮನೆ ಕಾರ್ಕಳ ಗಾಂಧಿ ಮೈದಾನ ಬೆಲೆ ಕೆರೆತ ಉಲೆ ಬೆಲೆ ಕಲ್ಲೇರಿ ದಿಲೀಪ್ ಈಗ ಹೊರಡೋಣ ಬಲ ಬಿಚ್ಚ ಕೊರ್ಲೆ ಅಣ್ಣ ವೇಣೂರು ಹೊಸಮನೆ ತಗಲು ಬೆಲೆ ಕರೆತ್ತಲ್ಲ ಬೆಲೆ ಅಣ್ಣ ತಿರ್ಗೇರಿಜ್ಜಿ ಅಣ್ಣ ಬೋಳದ ಗುತ್ತು ದಾಖಲು ಬಲೆ ಬೋಳದ ಗುತ್ತು ದಾಖಲು ಬುಡನೆ ಸಾಲಿಗ್ರಾಮ ಕರ್ಕಟ ಪೊಟ್ಟು ಹೊಳ್ಳರಮನೆ ನಟರಾಜ್ ಹೊಳ್ಳೆರ್ ನೀರ್ಲು ಸೂರ್ಯ ಕೆರೆಟ್ಟುಲ್ಲ ಚಂದ್ರ ಕೆರೆಟ್ಟು ಕಟೀಲು ಕುಡತ್ತಿರು ಕಿನ್ನೆಚ್ಚಲು ಪ್ರತೀಕ್ ಶೆಟ್ರ್ ನೇರ್ಲುಲ್ಲ ಪಿರಮಲ್ ಪ್ಲೇ तो गंतडे उंतले निकला पिरमल प्ले रेड बॉल देखला पिरमल प्ले
ಪೆರುಮಾಳ್ ಪಿಳ್ಳಣ್ಣ ಆಪಿನ ಕಡೆ ಬಲಿ ಆಪಿನ ಕಡೆ ಎರಡು ಬಾಲ್ ತಗಲ ಬುಡ್ಡನೆ ಲೆತ್ತು ಲೆತ್ತು ನೀ ನಾನೀಗ ಒಂಚೂರು ಪೆರುಂತ್ಲೆ ಬಲೆ ಲೆತ್ತು ನೀ ಕಕ್ಕೆ ಪದವು ಕೃತಿಕ್ ಗೌಡ್ರು ಈ ಕರೆಕ್ಟ್ ಬೋರ್ಡನ್ನ ಬುಡ್ಡನೆ
ಫೋರ್ತ್ಯರೇ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜು ಹೊಳ್ಳರ ನೆರಳು ಸೂರ್ಯ ಕರೆಟ್ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚು ಪ್ರತೀಕ್ಷಟು ನೆರಳು ಚಂದ್ರ ಕರೆಟ್ ಚಂದ್ರ ಕರೆತ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ಪ್ರತೀಕ್ಷಟು ನೆರಳು 13, 27, 15, 12. ವೇಣೂರು ಹೊಸಮನೆ ಅಕ್ಷತ ಅನ್ವಿತ ಭರತ್ ಚಂದ್ರನೆರಲು ಸೂರ್ಯ ಕಿರೀಟುಲ್ಲ ಚಂದ್ರ ಕಿರೀಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ತಾರನಾಥ್ ತೇವಾಡಿಗೆರ್ ನೇರ್ಲುಲ್ಲ ಮತ್ತೆ ಬೆಳೆಸಲ್ದಾಗಲ್ಲ ಬೆಳುವಾಯಿ ಪರಡೆ ಪತ್ತು ಗೊತ್ತದಾಗಲ್ಲ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ್ಲ ಬಲೆ ಉಳ್ಳಾರ ರಂಜಾಲ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡ್ರನ್ನ ಬಲದ ಮಲ ಒತ್ತಿರು ರಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲದ ಮಲ್ಲ ಒತ್ತೇರ್ಲು ಹಲೋ ಓ ನೀರು ಬಲದ ಮಲ್ಲ ಒಂಜಿ ಗಿಡವನ್ನಾಗಲೆತ್ತಿರದೆ ವೇಣೂರು ಹೊಸಮನೆ ಅಕ್ಷತ ಅನ್ವಿತ ಭರತ್ ಜಂಡ್ರನೆಲ್ಲ ಸೂರ್ಯ ಕೆರೆಟ್ಟುಲ್ಲ ಚಂದ್ರ ಕೆರೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟಮನೆ ಧೃತಿಕ್ ತಾರನಾಥ್ ದೇವಾಡಿಗೆರ್ ನೇರ್ಲುಲ್ಲ ಅನ್ನಂತೆ ಬೇಸಾಲ್ದಾಗ್ಲೆ ಬಿಳುವಾಯಿ ಪರಡೆ ಪುತ್ತಿ ಗೊತ್ತದಾಗಲ್ಲ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ್ಲ ಅನ್ನ ಬಲೆ ಕರೆತ್ತೊಲೆ ಬಲೆ ಉಡುಪಿ ಕೊರಂಕರಪಾಟದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಹಲೋ
ಓ ಓ ತಯಾರಾಯ್ರಾ ಅಂದು ವೇಣೂರು ಹೊಸ ಮನೆದಕ್ಕಳು ಸೂರ್ಯ ಕರೆಕ್ಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಕ್ಕಳು ಚಂದ್ರ ಕರೆಕ್ಟ್ ನಾವೆರ್ದ ಮಲ್ಲೇರಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 1 ನಂಬರ್ ತೆರ್ಲೆಗ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ ತೆರ್ಲೆಗ್ಲ ಚಂದ್ರಕರೆ ಬೋಳದ ಗೊತ್ತು ಏಗ ಸೂರ್ಯಕರೆ ಬೆಳ್ಳಿಪಾಡಿ ಕೈಪ ಬೀಗ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2 ನಂಬರ್ ತೆರ್ಲೆಗ್ಲ ಕಕ್ಕೆಪದವು ಮೈರಶ್ರೀ ಆರುಷ್ ರಂಜಿತ್ ಪೂಜಾರ್ ರೆಗ್ಲ ಸೂರ್ಯಕರೆ ನೂಜಿಪಾಡಿ ಬೀಗ್ ಚಂದ್ರಕರೆ ಕಕ್ಕೆಪದವು ಮೈರಶ್ರೀಗ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ ತೆರ್ಲೆಗ್ಲ ಮಾಡಿ ಗೊತ್ತು ಪ್ರಸನ್ನ ರಘುರಾಮನಾಗಿರ್ನ 2 ನಂಬರ್ ತೆರ್ಲೆಗ್ಲ ಸೂರ್ಯಕರೆ ಬೋಳದ ಗುತ್ತು ಬೀಗ್ ಚಂದ್ರಕರೆ ಮಾಣಿ ಗುತ್ತು ಬೀಗ್ ಇರುವೈಲು ಪಾಣಿಲ ಬಾಡ ಪೂಜಾರೆಗ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1 ನಂಬರ್ ತೆರ್ಲೆಗ್ಲ ಚಂದ್ರಕರೆ ಇರುವೈಲ್ಗು ಸೂರ್ಯಕರೆ ನೂಜಿಪಾಡಿ ಏಗ್ ಬಿಟ್ರೆ ನನ್ನ 2 ಬಾಲ್ ತಗಲ ಒಟ್ಟು ಬಲೆ 2 ಬಾಲ್ ತಗಲ ಒಟ್ಟು ಬಲೆ ತುಕ ಬಿಟ್ರೇನೆ ಗಂತ ಬಣ್ಣಗ ಚೂರಿ ಇರ್ಲಿಂಗ್ ಗಟ್ಟಿ ಮಲ್ಪಡು ನಾವೆರ್ದ ಎಲ್ಲಿ ಇರಲಿ ನೈಜ ಮಾಡ್ರ ದಯಗಳನ್ನು ಸೊಡನ ಬಲ್ಲದ ಎಲ್ಲಿ ಇರಲ ಸಾಲದ ಬೆರಟಿ ನಿಖಿಲ ಸಾಲು ತಾರದುಪ್ಪಡು ಬಲೆ ಬಲೆ ಲೆತ್ತು ನೀ ಹಲೋ
ಓ ಓ ಒಂಜೊಂಜಿ ಸಲ ತಡ ಒಂದುಂಡು ಸಂದರ್ಭಡುಲ್ಲೇರಿ ಸುಧನ್ನ ಸಂದರ್ಭ ಅಂದೆ ಲೆತ್ತಿ ಬಿಟ್ಟಿಗೆ ಕರೆಕ್ಟ್ ಬರ್ತೇನೆ ಸಂದರ್ಭ ಪೂರ ಅಪ್ಪುಜ ಎಂತ ಬೆರಿತ ಸಾಲದೆ ರೂಲ್ ಕರೆಕ್ಟ್ ತಿರ್ಕೇರೆಜ್ಜಿ ಅಡೆ ಗಟ್ಟಿ ಮಲ್ ಪ್ಲೇಯರ್ಲೇನೆ ಬಲೆ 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 ಸರಿ ಮಲ್ ತೊಂಬಳಿ ಬುಟ್ರನೆ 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 ರೆಡ್ ಬಾಲ್ ತಗಲ್ಲ ಲೆತ್ತು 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 ನೀ ಬುಟ್ರನೆ ವೇಣೂರು ಹೊಸ ಮನೆದಾಗ್ಲೂ ಸೂರ್ಯ ಕರೆಕ್ಟ್, ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆದಾಗ್ಲೂ ಚಂದ್ರ ಕರೆಕ್ಟ್. ಚಂದ್ರ ಕರೆತ್ತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರಾನಾಥ್ ದೇವಾಡಿಗೆರ್ನೆರಲು 12/84/14/27. ಬಿಡುವೈಪೋಡಿ ಪುತ್ತು ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಉಜ ನಂಬರ್ ದೇರ್ಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರಜ್ವಲ್ ಪ್ರಖ್ಯಾತ್ ಕೋಟ್ಯಾಂಡ್ರ ಉಜ ನಂಬರ್ ದೇರ್ಲುಲ್ಲ ನತ್ತ ಬೆಳಸಾಲ್ದಾಗಲ್ಲ ಉಡುಪಿ ಕೊರಂಕರ ಬಡದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ
ಬಲ ಬಿಚ್ಚ ಕೊರ್ಲೆ ಬಲ ಬಿಚ್ಚ ಕೊರ್ಲೆ ಪಿರಮಲ್ ಪ್ಲೇ ಪಿರಮಲ್ ತ್ರೆಡ್ ಬದಲ ಆಪಿನ ಕರೆ ಬಲೆನ ಅಣ್ಣ ನಾವೆರ್ದ ಎಲ್ಲಿ ಇರ ನಿಜ ಮಾಡ್ರಾಗಲು ಬಲ್ಲದ ಎಲ್ಲಿ ಇರ್ಲನ ಸಾಲದ ಬೆರಿಟೆ ನಿಕಲೆ ಸಾಲು ತಯಾರು ದುಪ್ಪಡನ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯನ್ ಈ ಕರೆಕ್ಟ್ ಬಿಡೋಣ ಆಪೋಸಿಟ್ ಅಡಿಗೆ ಪೆರುಮಲ್ ಪ್ಲೇ ಬಲೆ ಬಲೆ ಯಾಗಲು ಉಂಟದೇರು ಬಲೆ ಬಲೆ ಬಲೆ
ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ఒక అంచ దుంబుకొని ఆపుండ ఒక గంతెడు అంతలేదు ఒక రెండు బాధ గంతెడు అంతలే ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಬಿಟ್ರೇನೆ ರೆಡ್ ಬಾಲ್ ತಗಲ ಬಿಟ್ರೇನೆ పొడతాను రెడ్ బాల్ తగల పొడతాండు ಪ್ರೇಮಲ್ಪರೆ ಜಡೆಗೆ ಸರಿ ಮಲ್ತು ಬಿಡ್ರಿ రెడ్ బాల్ తగల ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪ್ರತಿ ಸರ್ತಿಲ ದುಂಬು ಪಿರಕೊಂಡು ಆಪುಡ ಪೊಡ್ತಾ ಜರಡ್ ಬಾಲ್ದಾಗಲ್ಲ ತುಗ ಮೂಲೆ ಅಂತಲೆ ತುಗ ಮುಲ್ಪನೆ ಗಂಟೆ ಅಂತಲೆ
ರೇ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಕ್ಕಳು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಕಾರ್ಕಳ ನೆಕ್ಲಾಜೆ ಗುತ್ತುದಕ್ಕಳು ಚಂದ್ರ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ ಒಂದಿನ ನಂಬರ್ ತರಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಎ 1183 1199. ಉಡುಪಿ ಕೊರಂಗರಪಾಡದಾಗಲ ಹಳೆಂಗಡಿ ಕೊಪ್ಪಳದಾಗಲ ಬಲೆ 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 ಉಡುಪಿ ಕೊರಂಗರಪಾಡಿ ದೀಪಕ್ ಮಡಿವಾಡ ನೇರ್ಲು ಚಂದ್ರ ಕೆರೆಟೋಲ್ ಸೂರ್ಯ ಕೆರೆಟ್ ಅಳಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ವಿಜಯ ನಂಬರ್ ದೇರ್ಲೋಲ್ಲ ಮಾಳ ದಿನೀಶರ್ ಈ ಕರೆಕ್ಟ್ ಬರೋಣ ನೂಜಿಪಾಡದಾಗಲ್ಲ ಕುರ್ನಾಡು ಗುತ್ತದಾಗಲ್ಲ ಬಲೆ ಬಲೆ ಗಂತು ಬಲೆ ಬಾಳ ದಿನೇಶರ್ ಈ ಕರೆಕ್ಟ್ ಬರೋಣ ನೇರ್ಲು ಕರೆಕ್ಟ್ ಇಲ್ಲ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ
ಬಲಿ ಬಲಿ ಎತ್ತು ಅಡಿಗೆ ಉಂಟಲ್ಲ ಅಡಿಗೆ ಸರಿ ಮಲ್ತು ಉಂಟಲ್ಲಿ ನಿಗಿಲ್ ಬಲ್ಲಣ್ಣ ನಿಗಿಲ್ ಎತ್ತೋನಿ ಉಡುಪ್ತಾರೆ ಉಡುಪಿ ಕೊರಂಗ್ರಪ್ಪ ಆಡಿದಕ್ಕೂ ಚಂದ್ರಾಡು ಹಳೆ ಅಂಗಡಿ ಕೊಪ್ಪಳ ನನ್ನ ಗೋಕುಲದಕ್ಕೂ ಸೂರ್ಯ ಕರೆಕ್ಟ್ ಸೂರ್ಯ ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರನೆರ್ಲು 12/99/13/27 ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನೆರಲು ಚಂದ್ರ ಕೆರೆಟುಳ್ಳ ಸೂರ್ಯ ಕೆರೆಟ್ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸ್ವಯಂ ಸೋಮನಾಥ್ ನಾಯ್ಕರ್ನೆರಲು ನಾನು ಬೆಳೆಸಲ್ಲ ಕಕ್ಕೆ ಬದವು ಕಕ್ಕೆದಾಗಲ್ಲ ಬೆಳುವ ಇಪ್ಪಡಿ ಪೊತ್ತಿ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಕರೆತ್ತಲ್ಲ ಬಲೆ ನೂಜಿಪಾಡಿ ಚಂದ್ರಶೇಖರ ನೆರಳು ಚಂದ್ರ ಕೆರೆಟ್ ಸೂರ್ಯ ಕೆರೆಟ್ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸ್ವಯಂ ಸೋಮನಾಥ್ ನಾಯ್ಕರ ನೆರವುಲ್ಲ ಮತ್ತು ಬೆರಿಕೆ ಕಕ್ಕೆ ಬದ ಕಕ್ಕೆ ಚತುರ್ಪಿ ಬಾಣ್ವಿ ಎನ್ ರೈಕೊಳ್ನ ಒಂಜೆ ನಂಬರ್ದೆಲೆಗಳ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ದೆಲೆಗಳ ಆಯ್ತಾ ಬೆರಿಕೆ ಸುರತ್ಕಲ್ 5 ಜನ ಯೋಗೀಶ್ ಪೂಜಾರಿಗಳ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರಿಗಳ ಆಯ್ತಾ ಬೆರಿಕೆ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನರೆಗಳ ಅಲಿಪದ ದಿವಸ ಪಡೂರು ವಿಜಯ್ ವಿ ಕೋಟಿ ಅನ್ನ ಏರ್ಲೆಗಳ ಆಯ್ತಾ ಬೆರಿಕೆ ಸಮ ಆಯ್ನಾಕಲು ಬಲದ ಮಲ ವಿಭಾಗದಾಕಲು ಅನ್ನ ನಾಯರ್ದಲ್ಲಿ ವಿಭಾಗದ ಮೂಜಿ ಸಾಲದಾಕಲು ಬರಡು ಆಯ್ತಾ ಬಿರಿಕ್ ಬಲದ ಮಲ ವಿಭಾಗದಾಕಲು ಬರಡು ಬಲೆ ಬುಟ್ಟನೆ ரெண்டு பால் தக்கல ಅಣ್ಣ ನಾವರ್ದು ಎಲ್ಲಿ ಇರಲ್ಲ ನಿಜ ಮಾಡ್ರಾಗಲು ತಾರದು ಪೋಡು ಅಣ್ಣ ಕಕ್ಕೆ ಬದವು ಕಕ್ಕೆದಾಗಲ್ಲ ಬಿಳುವ ಇಪ್ಪಡಿ ಪತ್ತಿ ಗುತ್ತದಾಗಲ್ಲ ಶಿಬರವರು ಮುಟ್ಟಿಕಲ್ಲು ಇದ್ದಾಗಲ್ಲ ಅಲ್ಲಿ ಪದೇ ದೇವಸ್ಥದಾಗಲ್ಲ ಸುರತ್ಕಲ್ 5 ಚೆನ್ನದಾಗಲ್ಲ ಮುಡಾರು ಕೊಂಡಿ ಬೆಟ್ಟದಾಗಲ್ಲ
ತಯಾರದ ಪಡೋಣ. ಬಿಡ್ರಿ ರೆಡ್ ಬಾಲ್ ತಗಲ. ಕಕ್ಕೆ ಬದವು ಕಕ್ಕೆ ತಗಲ ಬರೋಡಣ್ಣ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನೆರ್ಲು ಚಂದ್ರಕಲ್ಟು ಸೂರ್ಯಕಲ್ಟು ಕೂರ್ನಾಡು ಗುತ್ತು ಬಂಡಾರ ಮನೆ ಸ್ವಯಂ ಸೋಮನಾಥ ನಾಯ್ಕೆರ್ನೆರ್ಲು ಚಂದ್ರಕರೆತ್ತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನೆರ್ಲು 1307 ಅಣ್ಣ ಶಿವರೂರು ಮುಟ್ಟಿ ಕಲ್ಲುದಾಗಲ್ಲ ಅಲ್ಲಿ ಪದೇ ದಿವಸ ಪಡೋರ್ದಾಗಲ್ಲ ಬೆರಿಗೆ ತಯಾರದ ಪಡೋಣ. ಬೆರಿಗೆ ಸುರತ್ ಕಾಲ ಪಂಚಜನ್ಯದಾಗಲ್ಲ ಮುಡಾರು ಕೊಂಡು ಬಿಟ್ಟದಾಗಲ್ಲ ನಿಗಲ ತಯಾರದ ಪಡೋಣ. ಇದು ಬೆರಿಗೆ ನಾವಿರದಲ್ಲಿ ಎರಡನೇ ಸಾಲು ನಾವಿರದಲ್ಲಿ ಮೂಜಿ ಸಾಲದ ಬೆರಿಟೆ ಬಲದ ಮಲ್ಲ ಸಮ ಏನಾಗಲು ಬರೋಣ. ಕಕ್ಕೆ ಬದವು ಕಕ್ಕೆ ಚತುರ್ವಿ ಬಾನ್ವಿ ಎನ್ ರೈಕಲ್ನ ವಿಜಯ ನಂಬರ್ದಿರಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ಟೆ ಬೆಳುವಾಯಿ ಪ್ರೊಡಿಪತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದ ಇರಲಿಲ್ಲ. ಅಳ್ಳಿಪಾದೆ ಮುತ್ತಪ್ಪಣ್ಣೆ ಆ ತರಕ್ಕೆ ಬೋಡನ್ನ ಇದು ಅಸ್ಲಂ ಈ ಕರೆಕ್ಟ್ ಬರೋಣ. ಶಿವರೂರು ಮುಟ್ಟಿಕಲ್ಲದಾಗಲು ಬರೋಣ. ಅದೇ ಬೆರಿಗೆ ಸುರತ್ ಕಾಲ ಪಾಂಚಜನ್ಯದಾಗಲ್ಲ ಮುಡಾರು ಕೊಂಡು ಬಿಟ್ಟದಾಗಲ್ಲ ನಿಗಲ್ ತಯಾರದ ಪಡೋಣ. ಅದೇ ಬೆರಿಗೆ ನಾವರದಲ್ಲಿ ಎರಡನೇ ಸಾಲು ನಾವರದಲ್ಲಿ ಮೂಜಿ ಸಾಲದ ಬೆರಿಟೆ ಬಲದ ಮಲ್ಲ ಸಮ ಏನಾಗಲು ಬರೋಣ.
ಬಲ ಬಿಚ್ಚ ಕೊರ್ಲಿ ಶಿಬರೂರು ಮುಟ್ಟಿ ಕಲ್ಲದಾಗಲು ಬರೋಡಣ್ಣ ಅಲ್ಲಿಪ್ಪದೆ ದೇವಸ್ಯ ಪಡೋರ್ದಾಗಲು ಉಳ್ಳೇರಿ ಸುರತ್ಕಲ್ ಪಾಂಚಚನ್ಯದಾಗಲ್ಲ ಮುಡಾರು ಕೊಂಡು ಬಿಟ್ಟದಾಗಲ್ಲ ನಿಕ್ಲ ತಾಡ್ದು ಪಡೋಣ ಐದ ಬೆರಿಕೇರು ನಾವರ್ದ ಇಲ್ಲಿ ಇರಲ್ಲ ಸಾಲು ಅಗ್ಲೆತ್ತೋನಿ ಅಣ್ಣ ನಾವರ್ದ ಇಲ್ಲಿ ಸಾಲದಾಗಲು ಉಡುಪಿ ಕೊರಂಗರಪಾಡಿ ಅನಾರ ಪಟ್ರಮೆ ಬೊಂಬರ ಬಿಟ್ಟು ಕನಾಡ್ತ್ಯಾರು ಬೇನೂರು ಪರನೀರು ಹಳದಂಗಡಿ ಕಡೆಕಾರು ತಾರದಪ್ಪಡನ ಬಲಿ ಬಲಿ ಬುಟ್ಟ ರೆಡ್ ಬಲ್ದಾಗಲ್ಲ ಲೆತ್ತು ನೀ ಅಡೆಗುಂತಲೆ ತು ಗಂತನೆ ಅಂತಲೆ ತು ಕರಡ ಬಾಲ್ದಾಗಲ ಗಂತನೆ ಅಂತಲೆ ಬಲೆ ಲೆತ್ತು ನೀ
ಅಡಿಗೆ ಸರಿ ಮಲ್ತು ಉಂತಲೆ ಕಡಂದಿಲ ದಾಮನ್ನಿ ಈ ಕರೆಕ್ಟ್ ಬೋರ್ಡನ್ ಬೋರ್ಟೇರೆ ಕಕ್ಕಪದವು ಕಕ್ಕೆದಕ್ಕಲು ಚಂದ್ರ ಕರೆಟ್ ಬೆಳುವಾಯ್ಪು ರೋಡ್ ಬಿ ಸೂರ್ಯ ಕರೆಟ್ ಸೂರ್ಯ ಕರೆತ್ತ ಬೆಳುವಾಯ್ಪು ರೋಡ್ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ರಡರ್ ನಂಬರ್ ದೆರ್ಲು 12:53 14:87 ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪನಾರ್ ನೇರ್ಲು ಸೂರ್ಯ ಕೆರೆಟುಲ್ಲ ಚಂದ್ರ ಕೆರೆಟ್ ಅಲ್ಲಿಪ್ಪದೆ ದಿವಸ ಪಡೋರು ವಿಜಯ್ ವಿ ಕೋಟೆ ಅಂಡ್ರ ನೇರ್ಲುಲ್ಲ ಬೆಳೆಸಲ್ದಾಗಲ್ಲ ಸುರತ್ಕಲ್ ಪಂಚಚನ್ಯದಾಗಲ್ಲ ಮುಂಡೋರು ಕೊಂಡು ಬಿಟ್ಟದಾಗಲ್ಲ ಅಣ್ಣ ಬರೋಡು ನಾವಡ್ದೆ ಎಲ್ಲಿ ಯಜಮಾನ ದಾಯಿಗ ಮನುಷ್ಯರನ್ನ ಬಲ್ಲದಲ್ಲಿ ಆಕೇರಿದೆ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬೆರಿಟೆ ನಿಕಲೆ ಸಾಲು ದಾಜಿ ಗಮನಿಸೋಡು ನಾ ಬರ್ದೆ ಎಲ್ಲೇ ಇರಲ್ಲ ಯಜಮಾನರಾಗಲು ಸುರುತು ಸಾಲಿಗೆ ಉಡುಪಿ ಕೊರಂಕರ ಪಾಡದಾಗಲ್ಲ ಅನರ್ ಪಟ್ರಮದಾಗಲ್ಲ ಬೊಂಬರ್ ಬೆಟ್ಟದಾಗಲ್ಲ ಕನ್ನಡತಾಡದಾಗಲ್ಲ ವೇಣೂರು ಪರಣಿ ಇರುದಾಗಲ್ಲ ಹಳದಂಗಡಿ ಕಡೆಕವ್ರದಾಗಲ್ಲ ಅದು ಬರೀಕ ಸಮ ಏನಾಗಲ್ಲ ಬರೋಣ ಬಲ್ಲದ ಮಲ್ಲ ಎಲ್ಲ ಯಜಮಾನರಾಗಲು ದೈನಿ ಗಮನಿಸೋಣ ನಾವಿಡ್ದೆ ಎಲ್ಲಿ ಇರಲಿಲ್ಲ ಮೂಜಿ ಸಾಲದ ಬೆರಿಟೆ ನಿಗಲೇ ಸಾಲು ಹಲೋ ಓ ಆ ಓ ವ್ಯಾಲಜಿ ಕೇನಿ ಆ ಚೂರು ರಂಪ್ಲಕ್ಕಗ ಓ ನಾನಡಿ ಸುದ್ದಿ ವಿಚಾರದಲ್ಲ ದಾದ ಸುದ್ದಿ ಇಡೀ ರಾತ್ರಿ ಇಡೀ ನಿದ್ರೆ ಪುಂಡ ಸುದ್ದಿಯ ಸುಲೇಖನ ಲಕ್ಕುನ ಪೊಡ್ತಾಂಡು ಓ ಲಕ್ಕುನ ಪೊಡ್ತಾಂಡು ಅವು ಗೊತ್ತಾಂಡು ಇರ್ಲ ಲಕ್ಕದ ಬರ್ತಾರೆ ಅಂದೆ ಯಾನ್ರ ಇರ್ಲನೆ ಬಾತಾಡೋದು ಎನ್ನ ಕೊಟ್ಟಾಡಿ ಇರ್ಲ ತೋಜಿ ಅಂದ ಸುಮಾರು ಜನ ಇತ್ತಿರೋಡ ಕಡೆ ಬಾರಿ ಅವು ಕತ್ತಲೆ ಬುರ್ನಾಗ ಇತ್ತೇರಿ ಭಾರಿ ಜನ ಇತ್ತಿರಲ್ಪ ಅದೇ ಸನ್ಮಾನದ ಹೊರತು ರಂಜನ ಅಮ್ಮ ಗುತ್ತ ಮೆತ್ತ ಮಿತ್ತು ಬರ್ತತು ಇನ್ನು ದಂಡದ ಮಿತ್ತು ಶಿಬರೂರು ಮೊಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರಲು ಸೂರ್ಯ ಕರೆಟ್ ಅಲ್ಲಿಪಾದೆ ದಿವಸ್ಯ ಪಡೂರು ವಿಜಯ್ ವಿ ಕೋಟೆಯರಲು ಚಂದ್ರ ಕರೆಟ್
ಹಲೋ ಓ ವೇಣೂರು ಕಜ್ಜೆ ಒಂಚಿపోయారు ಅರ ಚೂರು ಓ. ನಿದ್ರಾ ವ್ಯವಸ್ಥೆಗೆ ಬೇರು ಓ ನಿದ್ರಾ ವ್ಯವಸ್ಥೆಗೆ ಮತ ಆರಿಗೆ ಉಸ್ತುವಾರಿ ಇದ್ದ ಮಾರ್ರೆ ಆರು ಮಾತ ನಿದ್ರೆ ತಡಿಪುಂಡ ಆಪುಂಡ ಆಪುಜಿ ಅಂಡ ಪರಿಸ್ಥಿತಿ ಯಾರನ್ನ ಪರಿಸ್ಥಿತಿ ಮಾತಾಡ್ನಲ್ಲ ಅಂಚೆನೆತ ಅತ್ತ ಎಂಗುಳುಗುಲದು ಅಮ್ಮಲು ಅಂದೆ ನಮ್ಮಲ್ಲ ಉಲ್ಲ ಮೂಲು ಅತ್ತ ಬುಕ ಒಂತ ಜೆತ್ತೊಂದು ಇತ್ತ ಬರ್ತದೆ ನಮ್ಮಲ ಉಲ್ಲ ಹಾ ಅಣ್ಣ ನಿತ್ಯ ಬೆಳೆಸಲ್ದಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯ ಇದೆಗಲ್ಲ ಮುಡಾರು ಕೊಂಡು ಬಿಟ್ಟಿದಾಗಲ್ಲ ಅಣ್ಣ ಬರಡು ಕೊಡ್ತಾರೆ ಶಿವರವರು ಮುಟ್ಟಿಗಲ್ದಾಕಲು ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆಕ್ಟ್ ಅಲ್ಲಿ ಪಾದೆ ದೇವಸ್ಯ ಪಡುವರು ತಗೊಳು ಚಂದ್ರ ಕರೆತ ಚಂದ್ರ ಕರೆತ ಚಂದ್ರ ಕರೆತ ಅಲಿಪಾದ ದೇವಸ್ಯ ಪಡುವರು ವಿಜಯ ವಿ ಕೋಟ್ಯಾನ್ರು ನೆರಳು 1280 13 ಅಣ್ಣ ಸುರತ್ಕಲ್ ಪಾಂಚಜನ್ಯ ಇದೆಗಲ್ಲ ಮುಡಾರು ಕೊಂಡು ಬಿಟ್ಟಿದಾಗಲ್ಲ ಅಣ್ಣ ಬಲೆ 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 ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ಮುಡಾರು ಕೊಂಡು ಬಿಟ್ಟಿದಾಗಲ್ಲ ಅಣ್ಣ ಬರೋಡು ಕರೆ ಕಾಲಿಯ ಅಂದು ನಿಗುಲ್ಲ ಇಂಚಿ ಬರ್ಪಾರ ಮುರಾನ್ ನೆಲಕನೆ ಮಲ್ಪಗ ನಮ್ಮನ್ ಲೆಪ್ಪಾಡ್ಬೇಕು ಅಕ್ಕಲು ಅಂದೆ ಅತ್ತ ಈತ ಸಾಲ ಆಯ್ಬೇಕಲ್ಲ ಮುಕ್ಕಳು ಬತಿ ಜರವನ್ನ ಕಥೆ ಅದೇ ಸುಧನ್ನ ಅದ ಅವಸ್ಥೆನೆ ಇಂಕ ಅರ್ಥ ಆಪುಜಿ ಪಂಚದಕ್ಕಲ್ಲ ಮುಡಾರ್ದಕ್ಕಲ್ಲ ಬಲೆತ್ತೆ ಪಲ್ಲದಲ್ಲಿ ಬದ ಕಡೆತ ಸಾಲು ಮಾರ ನಿಕ್ಲಿ ತಯಾರ ಆಚಾರ ಬಂದ ಕಥೆ ದಾದಂದು ಒಂದು ಏರಗಿ ಪಕ್ಕಡ್ಲ ಈತ ಬರ್ತ ಭಾರಿ ಬರಲು ಸಾಲ ಅಂಡು ಅಣ್ಣ ಬಲೆ ಶ್ರೋತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಮುಡಾರು ಕೊಂಡು ಬಿಟ್ಟದಕ್ಕಲ್ಲ ಏರ್ ಬತ್ತೇರಲ್ಪ ಏರ್ ಲೆಜ್ಜರಿಸುದನ್ನ ನಾವೆಲ್ಲಿ ಬರ್ತಾರ ಮೀಟಿಂಗ್ ಕುಲಾತೆ ಕೊಂಡಿ ಬೆಟ್ಟದಕ್ಕಲ್ಲ ಕೊಂಡಿ ತೋಜುಂಡು ಇಟ್ಟೊಂಚು ತೋಜೊಂದುಂಡ ಅವು ಇತ್ತೇನಾ ಯಾಕಡು ಬತ್ತೋಡು ಇತ್ತಲ್ಲ ತೋಜಿರತ್ತ ಅನ್ನೊಂದು ಖುಷಿ ಶ್ರೋತ್ಕಲ್ ದಕ್ಲೆ ಆಮೇಲೆ ಉಲ್ಲರ ತೂಲೆ ಎಂಕ್ ತೋಜುಂಜಿ ಒಂಜಿ ಅಂಜಾಂಡ ತೋಜಡೆ ಅಣ್ಣ ಬಲೆ ಶ್ರೋತ್ಕಲ್ ಪಾಂಚಜನ್ಯ ಮುಡಾರು ಕೊಂಡು ಬಿಡದಾಗ್ಲಿ ಅವರ ಬಲ್ಲೆ ನಿಕ್ಲಿ ದಾಯಿಗೆ ನಮ್ಮ ತಡ ಮಣ್ಪಾರಂದು ಏರಿಯಾಗೆಲ್ಲ ಗೊತ್ತು ಜತ್ತಂದು ಅಣ್ಣ ಕರೆ ರಿಪೇರಿ ತಕ್ಕಲು ಉಂಚಿಪಾಯರು ಕರೆ ರಿಪೇರಿ ವಾಲಂಟಿಯರ್ಸ್ ಹೊರಗಡೆ ಬರಡು ಸಾಲ ಅವನಾಡು ಸಾಲ ಆಯ್ಬೊಕ್ಕನೆ ಇಡೆ ಬರಡು ಮಣ್ಣು ಇತ್ತೇನೆ ಪನ್ನಂಡ ಬೊಕ್ಕ ಬರ್ಪಾರತ್ತ
ಅನ್ನ ನಾಯದಲ್ಲಿ ಸಾಲ ದಾಖಲೆ ಉಡುಪಿ ಕೊರಂಗರಪಾಡಿ ಎ ಅನಾರಪಟ್ಟಮೆ ಮೂರ್ಲೆಗುಂಡಿ ಬೊಮ್ಮರಬೆಟ್ಟು ಬಿ ಕನ್ನಡತ್ಯಾರು ವೇಣೂರು ಪರನೂರು ಬರ್ಕೆ ಎ ಅಳದಂಗಡಿ ಕಡೆಕಾರು ದಾಖಲೆ ಬರಡು ಆಯ್ತಾ ಬೆರಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ ಸಮಾಸಮಾಯನಕ್ಲೆ ಬರೋಡೆ ಸುಧನ ಓ ಈ ಪುರ್ತುಗು ಕರೆ ಖಾಲಿ ಪುನಃ ಪೊರಲ ಒಂದು ಬಂಜಿಯ ಕಾಲಿಂಡುಗೆ ಕರೆ ಖಾಲಿ ಪುನದಾನೆ ಅಂದಂದು ಏರ್ನ ಖಾಲಿ ಪುನಃ ತೆರನಂದತ್ತು ಕರೆತ ಉತ್ಸವ ದಾಖಲೆ ಇಜ್ಜೇರು ಗೇಟ್ ದಾಖಲೆ ಎಂತೂ ಇಜ್ಜೇರೆ ಪಾಂಚ ಜನದ ಒಂಜಿ ಜನ ಬತ್ತೇರು ಕೊಂಡು ಬಿಡದಾಗಲ ಬರ್ತಾರ ಪಾಂಚ ಜನದಾಗಲ ಬತ್ತೇರು ಆಕಳ ಆಕಳ ತುಂಬತ್ತೆ ಇರುತ್ತಾ ಅಂದು ಗರಕ್ಕೆ ತಾನೆ ಬತ್ತಿದ್ದೀರು ಕೊಂಡು ಬೆಟ್ಟದಾಗಲ ಈರ್ ಪಂಡರ ಅಲ್ಪ ಪಿದಾಡಿಯರು ತೋಜೊಂದೊಂದು ಬರ್ತಾರ ಬಲಿ ಬತ್ತರಿಗೆ ಬಿರಿತ್ತ ಸಾಲ ದಾಖಲೆ ನಾಯರದಲ್ಲಿ ವಿಭಾಗದ ಸಾಲ ದಾಖಲೆ ಉಡುಪಿ ಕೊರಂಗ್ರಪಾಡಿ ಎ ಅನಾರಪಟ್ಟಮೆ ಮೂರ್ತಿಗೊಂಡ ದಾಖಲೆ ಬೊಮ್ಮರಬೆಟ್ಟು ಬಿ ಕನ್ನಡತ್ಯಾರು ವೇಣೂರು ಪರನೂರು ಬರ್ಕೆ ಎ ಅಳದ ಅಂಗಡಿ ಕಡೆಕಾರು ಆಯ್ತಾ ಬಿರಿಕ್ಕೆ ಬಲ್ಲದ ಮಲ್ಲ ವಿಭಾಗದ ಸಮಾಸಮಾಯನ ದಾಖಲೆ ವೇಣೂರು ಮೂಡುಕೋಡಿ ಎ ಮಿಜಾರ ದಾಖಲೆ ಬರಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೆರಳು ಸೂರ್ಯ ಕರೆಟ್ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರಿ ನೆರಳು ಚಂದ್ರ ಕರೆಟ್ ವೇಣೂರು ಮೂಡುಕೋಡಿಸಿ ಮಿಜಾರು ಪ್ರಸಾದ್ ನಿಲಯ ಬಿ ಬಲೆ ತಯಾರಾದ ಬಲೆ ನಿಖಿಲ್ಲ ನಾಯರ್ ದರಿಯ ಭಾಗದ ಸಾಲ ದಾಖಲೆ ಮಾತ್ರ ತಯಾರಾದ ಬರೋಡೆ ಕಾಪರಜ್ಜಿ ಸುಧನ ಹಲೋ ಓ ಓ ನಾಯರ್ದ ಇಲ್ಲಿ ಸಾಲದ ಬೇಕು ನಾಯರ್ದ ಮಲ್ಲ ಭಾಗದ ಸಾಲು ಆಯ್ತಾ ಬೆರೀ ಕೊಂಚ ಬಲ್ಲದ ಸಮಾಸಮ ತುಂಬಾ ಅವಡು ಭಾಗದ ಮೂಜಿ ಸಾಲದ ಬೆರಿಕ್ ಬಲ್ಲದ ಮಲ ಭಾಗದ ಸಮಾಸಮಾಯನಕ್ಲೆ ಬರಡು ಆಯ್ತಾ ಬೆರಿಕ್ ನಾಯರ್ದಲ್ಲಿ ಭಾಗದ ಸಾಲ ದಾಖಲೆ ಆಯ್ತಾ ಬೆರಿಕ್ ನಾಯರ್ದ ಮಲ ಭಾಗದ ಸಾಲ ದಾಖಲೆ ಬಲಿ ರಡ್ಡು ಬತ್ತಕ್ಲ ಬಿಟ್ರೆ ಜಾಗ್ರತೆ ಮಂತೋಡು ಸೋತ್ಕಲ್ ಪಾಂಚಜನ ದಕ್ಕಲಿ ಸೂರ್ಯಕಡ್ಡೆ ಚಂದ್ರಕಟ್ಟಿ ಮುಡಾರು ಕೊಂಡಿಬಿಟ್ಟು ದಕ್ಕಲಿ ರಡ್ಡು ಬತ್ತಕ್ಲ ಬಲಿ అవుండా పిరవలి పిరవలి పిరవలి
హలో ఈ సాల్దబది కొంచెం కరేది పెరిమల్తో బా సరే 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 ఇరబెట్టు ఆకాష్ బరుడు బలి బలి రెండు బలితకల బలి ಉಡುಪಿ ಕೊರಂಗರಪಾಡು ದಕ್ಕಲ ಅನಾರ ಪಟ್ಟಮ ದಕ್ಕಲ ಬರಡು ಅಣ್ಣ ಬಲೆ ಏರು ಉಳ್ಳೇರು ಕೊರಂಗರಪಾಡು ದಕ್ಕಲ ಉಳ್ಳೇರು ಅನಾರ ಪಟ್ಟಮ ದಕ್ಕಲ ಬಲೆ ಬೊಮ್ಮರ ಬೆಟ್ಟು ಬಿ ಕನ್ನಡ ದಕ್ಕಲ ಬರಡು ವೇಣೂರು ಪರನೀರು ಬರಕೆ ದಕ್ಕಲ ಬರಡು ಅಳದಂಗಡಿ ಕಡಕರ ದಕ್ಕಲ ಬರಡು பல்லத மல்ல விபாக சமாசமாய நக்கல் வேணூர் 3 கோடி ಗಣೇಶ್ ನಾರಾಯಣ್ ಪಂಡಿತ್ ತೇರ್ನ ಮುಜನ್ನಂಬದಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ ಅಡ್ಡ ನಂಬದಿರಲ್ಲ ಬರಡು ಬಲಿ ಅಡ್ಡ ಬಲ್ತಕಲ ಸುರತ್ಕಲ್ ಪಾಂಚಜನ್ಯ ದಕ್ಕಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಮುಡಾರು ಕೊಂಡಿಬೆಟ್ಟು ದಕ್ಕಲು ಸೂರ್ಯ ಕರೆತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೆರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೆರ್ಲು 12:57 12:63 ಉಡುಪಿ ಕೊರಂಗಪಾಡಿ ಪಡುಮನೆ ಪ್ರಭಾಕರ ಹೆಗ್ಡೆರ್ನ ಉಂಜ ನಂಬದಲು ಚಂದ್ರಕಟ್ ಅನಾರ್ಪಟ್ಟಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ಉಂಜ ನಂಬದಲು ಸೂರ್ಯ ಕರೆಟ್ ಮತ್ತೆ ಬಿರಿಕ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ 2 ನಂಬರ್ ಜಿಲ್ಲೆಗಳ ಕನ್ನಡತಾರು ಕೃಷ್ಣ ಶೆಟ್ಟರ್ಲ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರನ ಉಂಜ ನಂಬರ್ ಜಿಲ್ಲೆಗಳ ಅಳದಂಗಡಿ ಕಡಕಾರು ಅಭಿಜಿತ್ ಶಾಲೆ ಆಂಡ್ರ ನೆರಲೆಗಳ ಹಲೋ ಓ ಬಲ್ಲದಲ್ಲಿ ಭಾಗಡು 25 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಹೊರಿದ ಕ್ವಾರ್ಟರ್ ಫೈನಲ್ ಕರೆಗೆ ಪರಿಚಿತಿಗೆ ಪೆರೆ ಕರೆಯರಿ ಪೆರಿಮಲ್ ತಂದುಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಧೃತಿಕ್ ತಾರಾನಾಥ್ ದೇವಾಡಿಗೇರಿ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಎ ಬೊಕ್ಕ ಬಿ ಎಲ್ ನ ಪರವಾದ ಬೆಳವಾಯಿ ದಕ್ಕಲು ಹಳೆ ಅಂಗಡಿ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಏಲನ ಪರವಾದ ಹಳೆ ಅಂಗಡಿ ನಂದಗೋಕುಲ ದಕ್ಕಲು
ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರು ಅಲ್ಲಿಪಾದೆ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾನ್ರು ಕಟೀಲ್ ಕೊಡತೂರು ಕಿನ್ನೆಚ್ಚರ್ ಪೃಥ್ವಿ ಪ್ರತೀಕ್ ಶೆಟ್ರ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ್ ಬರಡು ಬೊಮ್ಮರ ಬಿಟ್ಟು ತಕ್ಕಲ ಕನ್ನಡ ತಕ್ಕಲ ಬರಡು ಬೊಮ್ಮರ ಬಿಟ್ಟು ಕನ್ನಡತ್ಯಾರು ಆಯ್ತಾ ಬೆರಕೆ ವೇಣೂರು ಪರನೀರು ಬರ್ಕೆ ಹಳದ ಅಂಗಡಿ ಕಡಕಾರು ಆಯ್ತಾ ಬೆರಕೆ ಬಲ್ಲದ ಮಲ್ಲ ವಿಭಾಗದ ಸಮಾಯನಕ್ಲೆ ಬರಡು ವೇಣೂರು 3 ಕೋಡಿ ಸಿ ಮಿಜಾರು ಪ್ರಸಾದ್ ಬಿ ಆಯ್ತಾ ಬೆರಕೆ ನಾಯರ್ತ ಇಲ್ಲಿಯ ವಿಭಾಗದ ಸಾಲ ದಾಖಲೆ ಬರೋಡು ಕರ್ನಾಟಕಟ್ಟೆ ಮೊಹಮ್ಮದ್ ಆಸಿಫ್ ಪೆರನಿರ್ಲೆಗಲ ನಿಟ್ಟ ಪರಪಾಳೆ ಸುರೇಶ್ ಕೋಟೆನ 1 ನಂಬರ್ದಲ್ಲೆಗಲ ಬಿಲ್ವಾಯಿ ಅಮನೊಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೆರೆಗಲ ಅನಾರ ಪಟ್ಟಮ ಮೂರ್ತಿಗೊಂಡು ಶ್ರೇಷ್ಠ ಶ್ರುತ ಆನಂದ ಆಚರಣ 2 ನಂಬರ್ದಲ್ಲೆಗಲ ಬೊಮ್ಮರ ಬೆಟ್ಟ ಯುವ ಬಾಂಧವರ 1 ನಂಬರ್ದಲ್ಲೆಗಲ ವೇಣೂರು ಪೆರ್ಮಡ ಪಾದ ಮನೆ ರೋಪಟ್ ಹವೇಟ ಪಾಯ್ ಶರಣ 1 ನಂಬರ್ದಲ್ಲೆಗಲ ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರಗಲ ಮರಡು ಕಿಲಕ್ರಮಣೆ ಕೃತೇಶ್ ಅಣ್ಣಿಪೂಜನ 2 ನಂಬರ್ದಲ್ಲೆಗಲ ವಾಲ್ಪಾಡಿ ಆಳಾಜ ಲೂಯಿಸ್ ಮರ್ಚಲೀಸ್ ಸಲ್ದಾಂಡ್ರನ 1 ನಂಬರ್ದಲ್ಲೆಗಲ ಬಲೆಂಜ ಕೊಳಿಂಜೋಡಿ ಗುತ್ತು ಅದಂ ಪ್ರಭಾಕರ್ ಡೆನರ್ಲೆಗಲ ಹಲೋ ಓ ಕರ ರಿಪೇರಿ ಆತನು ಅಂದೆ ಏರ್ ಬತ್ತಿರ ದಾದಕತೆ ತಯಾರು ಓ ತಯಾರು ಏರು ಉಡುಪಿ ಕೊರಂಗರ ಪಾಡದಕ್ಕಲು ಚಂದ್ರ ಕರೆಟ್ ಅನಾರ ಪಟ್ರಮೆ ಮೂರ್ತಿಗುಂಡಿ ಎ ಸೂರ್ಯ ಕರೆಟ್ ಉಡುಪಿ ಕೊರಂಗರಪಾಡಿ ಪಡುಮನಿ ಪ್ರಭಾಕರ್ ಹೆಗ್ಡೆರ್ನ 1 ನಂಬರ್ದಲ್ಲೂ ಚಂದ್ರ ಕರೆಟ್ಟುಲ್ಲ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 1 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ಟುಲ್ಲ ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನಗಳು ದಯವಿಟ್ಟು ಗಮನಿಸೋಡು ಸಮವರ್ತನಗಳು ನಾವೇದ ಎಲ್ಲಿಯ ವಿಭಾಗದ ನನರಡ್ಡು ಸಾಲು ಉಂಟಾಯ್ತ ಬೇರಿಗೆ ತಯಾರಾದ ಬರೋಡು ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ ಪ್ರಭಾಕರ ಹೆಗ್ಡೆರ್ನ 1 ನಂಬರ್ದಿರಲು ಚಂದ್ರ ಕರೆಟ್ ಅನಾರ್ ಪಟ್ರಮೆ ಮೋರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯರ್ಲು ಸೂರ್ಯ ಕರೆಟ್ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗ್ಡೆರ್ನ 1 ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯನ 1 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಚಂದ್ರ ಕರೆತ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗ್ಡೆರ್ನ 1 ನಂಬರ್ದ 1203 1373
ಬೊಮ್ಮರಮೆಟ್ಟಿ ಯುವ ಬಾಂಧವರ 2ನೇ ನಂಬರ್ದಲ್ಲಿ ಚಂದ್ರ ಕರೆಟ್, ಕಣತಿಯವರು ಕೃಷ್ಣ ಶೆಟ್ನ ಸೂರ್ಯ ಕರೆಟ್. అయితే బెరికి వేణూరు పరనీరు బర్కే తగల అలదంగడ తగల కరితుల వెళ్ళనా అన్న బంగాడి సులాయ్ బరుడిరు ಸೂರ್ಯ ಕರೆಕ್ಟ್ ಕಣತ್ಯಾರು ಕೃಷ್ಣ ಶೆಟ್ಟನೇರು ಚಂದ್ರ ಕರೆಕ್ಟ್ ಬೊಮ್ಮರಬೆಟ್ಟಿ ಯುವ ಬಾಂಧವ್ಯರ 2ನೇ ನಂಬರ್ದರು. ಆಯ್ತಾ ಬೆರೀತ ಸಾಲು ವೇಣೂರು ಪರನೀರು ಬರ್ಕೆ ಲವ ಶಾಂತಿ ಬಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಅಲದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲಿಯಾನ್ರಿಗಳ. అన్న అయితే బెరికి బల్లద మల్లాగల వేణూరు 3 కూడా తగల మిజార్ ప్రసాద్ నెల తగల బంగాడి సులాయ్ బరుడన్న బంగాడి సులాయర్ ಬಲದ ಮಲ್ಲ ವಿಭಾಗದ ಸಮತ್ನಗಳು ವೇಣೂರು 3 ಕೋಡಿಲ ಮಿಜಾರ್ ಪ್ರಸಾದ್ ನಿಲಯಗಳು ತಡಮಲ್ಪಂದ ಬರಡು ಬೋಲ್ಪಾನ್ ಬರ್ತದೆ. బంగాడి సులాయర్ ఒక బలేనా సులాయ్ లాస్ట్ ఓగులెచ్చిండ సులాయర్ పండే బైజి సులాయ్ బలి ಸುಲಾಯ್ ವರ ಉಲಾಯ್ ಬಲಿ వరంలో వర బలి ఇరనే కాపును అర్ పిదాయితే ఉలాయ్ బరడు ఇంచాన్లో మళ్ళీ వర బలి ಚಂದ್ರ ಕರೆಕ್ಟ್ ಬೊಮ್ಮರಬೆಟ್ಟಿ ಯುವ ಬಾಂಧವ್ಯರ 2ನೇ ನಂಬರ್ದಲ್ಲ ಸೂರ್ಯ ಕರೆಕ್ಟ್ ಕಣತ್ಯಾರು ಕೃಷ್ಣ ಶೆಟ್ಟನೇರ್ಲ వేణూరు పరనీరు తగల అల్లదంగడి తగల అన్న కరతల బలేనా బలి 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 నిలబడ బలి ಇದು ಬರ್ಪುನಾಗ್ಲು ಬರ ಬತ್ತಾರಾ బత్తర్ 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 ಬತ್ತಾರಾ ಅಂಚನೆ ಯಾಕಡೆ ಬಿಡ್ತಲಕ ಬಿಡ್ಪಾರಾ బుడ్తాండితే ಅಂದ ఓ ಹೌದೇ ఉడుపున్నే ಹಾ అల్లదంగడి దగ్గర బలేన అల్లదంగడి దగ్గర
ಗಟ್ಟಿ ಮನ್ಪ್ಲೆ ಓ ಬಿಟ್ರನೆ ಯಾವು ಮಾವಿನ ಜಂಡು ಅಲ್ಪ ಇಜ್ಜರತೆ ಬರ್ತಾರೆ ಬೊಮ್ಮೆ ರೊಟ್ಟಿಯ ಬಾಂಧವರ ರಡ್ಡೆ ನಮ್ಮದೆಲ್ಲ ಚಂದ್ರ ಕರೆಕ್ಟ್ ಕಣತ್ಯಾರು ಕೃಷ್ಣ ಶೆಟ್ಟರಲ್ಲ ಸೂರ್ಯ ಕರೆಕ್ಟ್ ವೇಣೂರು ಚಂದ್ರ ಕರೆತ್ತ ಬೊಮ್ಮರಬೆಟ್ಟಿಯ ಬಾಂಧವರನ ಎರಡನೇ ನಂಬರ್ದ ಚಂದ್ರ ಕರೆಕ್ಟ್ ಬತ್ತನ 12:34 13:52 ಸೂರ್ಯಕರೆ ಅಣ್ಣ ವೇಣೂರು ಪರಣಿದಾಗಲ ವಲದಂಗಡದಾಗಲ ಕರೆದಲ್ಲ ಬಲೆ ಅಣ್ಣ ಬಲೆ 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 ವೇಣೂರು ಪರಣೀರು ಬರ್ಕೆ ಲವಶಾಂತಿ ಭಟ್ರನ ಒಂಜನ್ ನಂಬರ್ದಿರಲ್ಲ ಅಲದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲ್ಯಾಂಡ್ರನ ಇರಲ್ಲ ಅಣ್ಣ ಕರೆದಲ್ಲ ಬಲೆ ನಿಗ್ಲು ಸೂರ್ಯಕರೆ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟನ ಒಂಜಿನ ನಂಬರ್ದಲ್ಲಿ ಚಂದ್ರಕರೆ ಅಲದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲ್ಯಾಂಡ್ರನ ಇರ್ಲಿ ಹಲೋ ಓ ಬಲದ ಮಲ್ಲಗಳು ಬರ್ತಾರಾ ಇಜ್ಜತೆ ಬರೋಡು ಬರೋಡು ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಸಮ ಬತ್ತಾಗಲು ವೇಣೂರು ಮುಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರನ ಮೂಜಿನ ನಂಬರ್ದಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲ ಅಂದ ಐಕದ ಮುಗುಲು ವೇಣೂರು ಪರನೂರು ಬರ್ಕೆ ದಕ್ಕಲ್ಲ ಅಲದಂಗಡ ದಕ್ಕಲ್ಲ ಓಲೇರಿ ಓಲೇರು ವೇಣೂರು ದಕ್ಕಲು ವೇಣೂರು ಇಜ್ಜರ ಹೆಜ್ಜಿ ಅಲದಂಗಡ್ಲೆ ಬಾರಿ ಕೈತಲ್ಲ ಮೂರು ಅಂದ ಕೈತಾಳ ಅಂದೆ ಕೈತಾಳ ಬತ್ತಿ ಜನ ಏರೆಗುಂದು ಬರೋಡ್ಚಾ ಜವಾಬ್ದಾರಿ ಏರೆಗುಂದು ವೇಣೂರು ಪರನೂರು ಬರ್ಕೆ ಲವಶಾಂತಿ ಭಟ್ರನ ಒಂಜನ್ ನಂಬರ್ದೆಲ್ಲು ಬರ್ಪರ ಇಜ್ಜ ಅಲದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲ್ಯಾಂಡ್ರನ ಇರ್ಲು ಬರೋಡೆ ಇಕ್ಲ ಕತೆ ದಾದ ನಂದು ಕತೆ ಎರಡಗೇನು ಕತೆ ಬರೇ ಓಡಾತಿ ಬರೆದು ಪೊಸತ್ತಾದ ಪುದಾರ್ದಿ ಓಡಾತಿ ಕತೆ ಎಡ್ಡಂಡು ಅಂದೆ ಪುದಾರ್ದೀತಜಿ ಉದರ್ದೀದಾತಂಡೆ ಅದು ಈ ಕತೆ ಕೊಂಚ ಪುದಾರ್ದಿ ಓಡೆ ಮತ್ತ ಹಾ ಈ ನಮ್ಮನೆ ಮಲ್ತನಕ್ಕೆ ದಾನೆ ಪುದಾರ್ದೀಪನು ಎಂಚ ಪುದರ್ದಿ ಒಲಿ ಬರ್ರೆ ದಾನೆ ತಡ ಬರ್ಪುಜರಿದಾಯಿ ಹಾ ಹಠದಾಯಗು ಅಟ ಏರೆಗು ಹಾ ಕಮ್ಲ ಇಂಚನೇನಾ ಇಂಚ ಪುಂಡ ಬೋಡ ಇಂಚ ಅಂಡ ಎಂಚ ಎಲ್ಲ ಮುಗ್ಗುವ ಮುಗ್ಗಿಜಿ ಮುಗ್ಗಿಜಿಂದೆ ಕಿಂಜ ಬಾಲ್ ಅಡಿಗೆಂಡಲ್ವನು ಪಕ್ಕ ಮುಗ್ಗಿ ಅಂದು ಮುಗ್ಗಿನಾಗ ಕತೆ ಹತ್ತೊಂದು ಕತೆ ಬರೀನ ಕತೆ ಮುಗ್ಗು ಇತ ಮಗು ರಡ್ಡು ಬಾಲ್ ತಗಲ ಬತ್ತಿದ್ದೀರಾ ಕತೆ ಹತ್ತೊಂದು ಓ ಕತೆ ಬರೀನ ಕತೆ ಮುಗ್ಗು ಅವು ಮುಗ್ಗು ರವೀಂದ್ರಣ್ಣ ನನ್ನ ಬರಿಪನೆ ಬಿಡ್ತೀನಿ ಅನ್ನಾರ ಯಾವ ಕಮಲದ ಕತೆ ಮುಗ್ಗಿ ಅಂದು ಕಮಲದ ಕತೆ ಮುಗ್ಗ್ಯಾರ ಬಲ್ಲಿ ಸುಖಾಂತಿ ಅವಡು ಅಂದ್ ಏಪ್ಪ ವಾ ಪೊರ್ತುಗು కొంచెం పొరుతుంది ఇజ్జా ವೇಣೂರು ಪರನೀರು ಬರಕೆ ದಕ್ಕಲ್ಲ ಅಲದಂಗಡ ದಕ್ಕಲ್ಲ ಆಯ್ತಾ ಬೆರಿಕೆ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರನ ಮುಜೆ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲ ಹೊರ ಸ್ಪರ್ಧೆ ಮಂತ ಸಮಾಸಮ ಇನ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬರೋಡಣ್ಣ ಪೊರ್ತಿ ಏತ ಆತಂಡು ಸಮಾಸಮ ಅದು ಪೊರ್ತಿ ಏತ ಅಂಡು ಮುಗುಲ್ ಬರ್ಪುನೆದಾಗ ಇತ್ತ ವೇಣೂರ್ದಾಗಲು ಅಲದಂಗಡ ದಾನೆ ಕತ್ತೆ ನಾವೆಲ್ಲ ಎಲ್ಲಿಯ ಸಾಲು ಸುರ ಅದು 2 ಸಾಲು ಆಂಡು ಮೂಜಿನ ಸಾಲ ಆಂಡು ಮೊಗಲು ವೇಣೂರ್ದಾಗಲು ಅಲದಂಗಡದಾಗಲು ಬರ್ಪೆರ ಇಜ್ಜ ಆಯ್ತಾ ಬೇರೆ ಕನ್ನಡ ಗಟ್ಟ ದಕ್ಕಲ್ಲ ನಿಟ್ಟ ಬರಪಾಡ ದಕ್ಕಲು ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ತಕ್ಕಲು ಮರಡು ಕೆಳಕಮಣ ಬಿ ವಾಲ್ಪಾಡಿ ಎ ಬಲಿಂಜ ಕೊಳಂಜಿಲ ಕೋಳಿ ಬೊಮ್ಮರ ಬೆಟ್ಟು ಎ ವೇಣೂರು ಪೆರ್ಮಡ ಪಾದಮನೆ ತಕ್ಕಲು ಹಲೋ ಓ ಸ್ವಲ್ಪ ಬಲ್ಲದಾಗ್ಲು ಬತ್ತೆ ಬಿಡ್ಬಾರಿ 2 ಬಾಲ್ದಾಗ್ಲು ಬತ್ತೆರ ತೂಲಿ ಕರಿಗಡನ ಇರ್ಲಿ ಉಂತ ಬಿಡ್ಚಿ ಬತ್ತೇರ್ನಾಂಡ ಸಮ ಸಂಬತ್ತಂಗ್ಳು ಬಿಡ್ಪೋನೆ ದೇ ಅಕ್ಲ ಬತ್ತೇರ್ನಾಂಡ ಉಲಾಯ ಬರಡು ಅಂದೆ
ಪಿದೇಡು ಹೂವ ಒಂಜಿ ಕಾರ್ಯಕ್ರಮ ಇತ್ತೆ ಅಂದ್ರೆ ನಮ್ಮ ದಾಲ ಬರಾಪಜಿ ಕಾರ್ಯಕ್ರಮ ಈ ಬಲ್ಪು ದಾಯಗ ಬಕ್ಕಡೆ ವಾ ಕಾರ್ಯಕ್ರಮ ಅಂದು ದಲಾ ಬರ್ಚಿ ತಾಯರಾತ್ನ ಇರ್ಲು ಬರ ಕರೆತಲೆ ಬರಡು ರವೀಂದ್ರಣ್ಣ ಓ ಈ ಇರ್ಲು ಸಮಾದು ಏತು ಪೊರ್ತಾಂಡು పొత్తు మస్తాండే ఏత్ గంటే అండి గంటెలాండు పొర్తులాండు అంటే ఎంక్లే పన్పున బేಲೆ ಅಕ್ಲೆಗಳು ಮನ್ಪಂದ ಕುಲ್ಲುನ ಬೇಲೆ ಈ ವರ್ಷದ ಕಂಬಳಲ್ಲಿ ಮುಗ್ಗಿಯೊಂದು ಬತ್ತಂಡು ನಾನೊಂಜಿ 2-3 ಕಂಬಳ ಉಂಡು ಬರ್ಪಿನ ಶನಿವಾರದಾನಿ ಉಪ್ಪಿನ ಅಂಗಡಿದ 703 ಕೋಟಿ ದಾಖಲೆ ಬರಡು ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಆಯ್ತಾ ಮಿತ್ತ 6ನೇ ತಾರೀಕು ದಾನಿ ಓ ಇತ್ತ ವೇಣೂರು ಪರನೀರು ಬರ್ಕೆ ದಕ್ಕಲ್ಲ ಅಳದಂಗ ದಕ್ಕಲ್ಲ ಬರಡು ಬರೋಡಂದೆ ಕರ್ನಾಟಕ ದಕ್ಕಲು ಇಂಟ ಬರಪ ದಕ್ಕಲ ತಯಾರಾದಿ ಪೋಡು ಬೆಲು ಯಮನೊಟ್ಟು ದಕ್ಕಲ್ಲ ಅನಾವರ ಪಟ್ರಮೆ ಮೂರ್ತಿ ಗುಣ ದಕ್ಕಲೇ ಪೋಡು ಇತ್ತೆ ಮಗಳು ರಡ್ಡು ಪಾಲ್ದಾಗಲ್ಲ ಸಾಲ್ದೇರು ಒಗ್ಗಟ್ಟು ಅಬ್ಸೆಂಟಾ ಪೋಜಿರ ದಾನೆ ಹಾಪುಂದಾ ಒಂದು ದಾಯ ಇಂಚ ಅಂದ ಗೊತ್ತು ಜತೆ ಅತ ಅರ್ಗಂಟೆ ದಾಯಗೆಂದು ಅಟ ದಾಯ ಎಂದು ನಮ್ಮೊಂದು ಲೆಕ್ಕಾಚಾರ ಇತ್ತಂದು ರವೀಂದ್ರಣ್ಣ ಲೆಕ್ಕಾಚಾರ ಓಲೋಲ್ ಹೋದಾತು ನಾವು ನನ್ನ ಮತ್ತ ಲೆಕ್ಕ ಬಾರ್ದ ಪ್ರಯೋಜನ ಜಿ ಅಂದು ಇತ್ತೆ ಬಲ್ಲುದ ಎಲ್ಲೆ ವಿಭಾಗದಾಗಲೂ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ತೇರು ಎಂಚ ಅಂದ ಪಲ್ನೆಗೆ ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿನ ನಂಬರ್ದೆಲ್ಲೆಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೊಕ್ಕಲ ಕೃತಿ ಕೃಷ್ಣ ಪೂಜಾರ್ನ ಒಂಜಿನ ನಂಬರ್ದೆಲ್ಲೆಗಳ ಸೂರ್ಯಕರ ಹಳೆ ಅಂಗಡಿ ಕೊಪ್ಪಳಗ ಚಂದ್ರಕರ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರೆಗಳ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ದೃತಿಕ್ ತಾರನಾಥ ದೇವಾಡಿಗೆರಿಗಳ ಸೂರ್ಯಕರ ಕಾರ್ಕಳ ಗಾಂಧಿ ಮೈದಾನಗ ಚಂದ್ರಕರ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರಿ ಕಟೀಲ್ ಕೊಡತ್ತೂರು ಕಿನ್ಲಚ್ಚಿಲ್ ಪ್ರತೀಕ್ ಶೆಟ್ರೆಗಳ ಅಲ್ಲಿಪಾದ ದೇವಸ ಪಡೂರು ವಿಜಯವಿ ಕೋಟೆ ಅಂಡ್ರೆಗಳ ಸೂರ್ಯಕರ ಅಲ್ಲಿಪಾದ ದೇವಸಗು ಚಂದ್ರಕರ ಕಟೀಲ್ ಕೊಡತ್ತೂರುಗು ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದೆಲ್ಲೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ರೆಗಳ ಸೂರ್ಯಕರ ಸುರತ್ಕಲ್ ಪಾಂಚಜನ್ಯಗೆ ಚಂದ್ರಕರ ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಬೀಗಿ ಇತ್ ಮಾತ ಕಥಾಂಡ್ ಈ ಬತ್ತನಾಗಲೇ ಇರವು ಬತ್ತನಾಕಲು ಕರೆ ಕಾರಿಂಡ ತಿಂಗಳ ಗಿಡ ಒಂದು ಬೋಪ ಒಂದು ಮಾಡಿದ್ ಬತ್ತೀರಿ ಅತ ಅಗ್ಲೆಗೆ ಪುರ್ಸೊತ್ತುಂಡು ಸಾಲ್ದಾಗ್ಲೇ ಪುರ್ಸೊತ್ತಿಜ್ಜಿ ಸಾಲ್ದಾಗ್ಲೇ ಪುರ್ಸೊತ್ತಿಜ್ಜಿ ಅವಲ ಬೊಲ್ಪು ಒಲ್ಪಾಂಡು ನನ್ನಲ ಮುಕ್ಳಿಗೆ ಎಚ್ಚರಿಕೆ ಹಚ್ಚಿದ್ನಾಂಡ ವಾನ ಮುಂದ ನಿದ್ರೆ ಮಗುಲಿ ಕಂಬಳ ಬತ್ನಾಗ್ಲಿ ನಿದ್ರೆತ್ತ ಮುಕ್ಳಿಗೆ ದಾದ ಪಣುಂದೆ ಗೊತ್ತಾಪಜಿ ಅದೇ ಎಂಚಿನ ಕತೆ ಎಂದು ಬುಕ್ಕಲ್ಲ ಈಗ ಉದಾಸೀನ ಅಂದ್ ಬರೋಡ ಹಠ ಅಂದ್ ಬರೋಡ ದಾಕ್ಷಿಣ್ಯ ಅಂದ್ ಬರೋಡ ದಾದಂದೆ ಗೊತ್ತಾಪಜಿಂದು ಒಂದು ಹಠಾಲತ್ತು ಚಟಾಲತ್ತು ಒಂದು ರಡ್ಲತ್ತ ಒಂದು ಓಡೋಡಿಗೆ ಮತ್ತೆ ಬರ್ತೀರಾ ಒಂದು ಬರ್ಪೂಜಿಯಿಂದ ಬರ್ಪುಣ ಒಂದು ಅರ್ಗಂಟು ಉಂಡತ್ತೆ ಅವು ದಾದ ಕತೆ ನಂದು ಈ ಅರ್ಗಂಟು ಏರಿಗೆ ಕಂಬಳಡು ಮುಲ್ಪದಾಲಾಂಡ ವ್ಯತ್ಯಾಸ ಆಯಿ ಕೂಡ್ಲೆಗೆ ಭಾರಿ ಭಾತ್ಯ ನಗಲುಲ್ಲೇರು ಅಕ್ಲಗ್ಲಡಿ ಈ ನಮೂನದ ವ್ಯತ್ಯಾಸ ಅನ್ನಾಗ ಅಕ್ಕನ ಸುದ್ದಿ ಪೂಜಿ ಇತ್ತೆ ಅಳದಂಗ ದಕ್ಲ ಬತ್ತೇರು ವೇಣೂರು ದಕ್ಲ ಬರಡು ಬರ್ಪೆರ ತೂಲೆ ಬತ್ತಿಯ ನನ್ನ ಬತ್ನಾಗ್ಲೆ ಬಿಡ್ಪಾಗ ಒಂಜಿ ಸತ್ಯ ಲಂಚ ಮಲ್ಪೋಡು ಇಂದೇ ನಮ್ಮ ಈತು ವರ್ಷದಿಂಚಲ ಹೂವೇ ಬಣ್ಣ ಅದು ಪನ್ಯತ್ವರ ಮಲ್ಪೋಡು ಕರೆಕ್ಟ್ ಬತ್ನಾಕ್ಲೇನು ನಮ್ಮ ಬುಡ್ಪಾಗ ಅಂದು ನಮ್ಮ ಇತನೇ ಟೈಮ್ ಸಾಧನ ಮಂತನ ಅವು ಬುಡ್ಪ ಅಂದ ಕುಲ್ದಾನೆ ತಪ್ಪು ಇದು ಸಾಡಾದ ಬರ್ರ ಬುಕ್ಕ ನಮ್ಮ ದಾಯ ಪನ್ಪುಣವೇನು ಅದು ಪನ್ಪುರ ಬಲ್ಪೋಡ್ದಲ್ಲ ಅಂದು ಒಂದು ಆಕಲೆ ಬರ್ಪೆರತ್ತ ಬಣ್ಣ ನಮ್ಮ ಕರೆಕ್ಟ್ ತಗಲಿ ಬುಡ್ಪಾಗ ಬಣ್ಣದ ಆಕಲೆ ಒಂಜಿ ಪೋಡಿಗೆ ಕಟ್ಟವು ನಾತಿ ಒಂಜಿ 25 ಸರ್ಲಿ ಎತ್ತನಲ್ಲ ಆಯ್ಕೆ ಒಂಜಿ ವಿಲೇಜ್ ಇಂದ ಅಂಡ ಒಂದು ಎಂಚಿನ ಬುಡಿಯಾರ ಅವೇರು ಅವು ಅವಿ ಬೇತನ ಕುಸಾಲು ಕೋಡೆಡ್ ಬೊಕ್ಕ ನೆಕ್ಕೊಂಜಿದಲ್ಲ ಕಮ್ಮಿಜ್ಜಿ ಕೆಲವು ಕಂಬಳಡಿಂಕಲ್ ತೂಪು ನೊಂದೇನೆ పోతుంది ಸೆಮಿಫೈನಲ್ ಬಲ್ತಿ ಬೊಕ್ಕ ಮತ್ತೆ ರವೀಂದ್ರಣ್ಣ ಬತ್ತೇರಿ ಏರು ನಾನು ಬಾತೇರಿ ವೇಣುದಕ್ಕೆ ಬತ್ತೇರಿ ವೇಣುದಕ್ಕೆ ಬತ್ತಿ ಬೊಕ್ಕ ಬಾತೇರಿಜ್ಜ ಅದು ಬಾತೇರ ಉಂಡು ನನ್ನ ಬರ್ಪುನಕ್ಲ ಸೈಡ್ ಮಾತ್ರ ಬಾತೇರ ಅದು ಬತ್ತಿರಾಗಲ್ಲ ಬೇಗ ಬಿಡ್ಪಲಿ ಬಲೆ ವೇಣೂರು ಮೂಡಿ ಕೊಡ್ದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ನೇದಕ್ಕಲ್ಲ ಬಾಡು ಪ್ರಸಾದ್ ಮಿಜಾರ್ ಪ್ರಸಾದ್ ನೇದಕ್ಕಲ್ಲ ಉಳ್ಳೇರು ವೇಣೂರು ಮೂಡಿ ಕೊಡ್ದಕ್ಕಲ್ಲ ಬಲೆ ವೇಣೂರು ಮೂಡಿ ಕೊಡ್ದಕ್ಕಲ್ಲ ಬರಡು ಮೂಲು ಮಾತ ಕಂಬಳ ದೂರ ಜನ ಜಿಂದಿ ಎಲ್ಲ ಮಂಡೇ ಚಾಲ್ ಬಿಡ್ತಿ
ಇತ ಬೊಲ್ಪುಗಳು ಅಕ್ಕಿನಾಕಲು ಅಕ್ಕಲಂಕಲ ಇಲ್ಲಾಡ ಅಕ್ಕಲಂಕಲ ಊರು ಮತ್ತೆ ಕಮಲತ್ತು ಒಂದಿಪ್ಪೇರು ಅಂಚೆ ಕಾರ್ಯ ಕಾಲಿದಿ ತೂಪುನ ದಾಯ್ತೇನು ಬಲಿ ಮಗ್ಳು ಈನಾ ಮನಿ ಮಲ್ತೇರು ನಂಡ ಆಪಣ ಆಪುಜಿ ಇತ ರೆಡ್ಡ ಬಾಲ್ದಾಗಲ ಬತ್ತೇರತಾ ಬತ್ತೇರು ಆ ಸುದೀಶರು ಒಡೆ ಇರಲ್ಪ ಇತ್ನಾರು ಉಳ್ಳೇರು ಪಟಕ್ಕ ಬಿಡ್ಪೋಡ್ ನಕ್ಲಿನ್ ಮಗಳು ಬಲ್ಲದ ಮಲ್ಲಾಗಲು ಬತ್ತೇರತಾ ಓ ಬಲ್ಲದ ಮಲ್ಲಾಗಲು ಬತ್ತೇರಾ ಒಂಜಿ ಪಾಲ್ದಾಕಲು ಉಳ್ಳೇರು ರವೀಂದ್ರಣ್ಣ ಮುಕ್ಕೊಂಜಿ ಪಾಲ್ದಾಗಲು ಕೊಂಬುಕೆ ಏನು ಅಕ್ಕಲ ಅನೆ ತೋಜೋಡು ತೂಕ ಮಕ್ಕಳು ಬಿಡ್ಪಾರಾಗ ಬರುವೇರು ಒಂಜಿ ಸಮ ಆಯ್ನ ಬಲ್ಲದ ಮಲ್ಲ ಈ ಭಾಗದಾಗ ಏತ್ ಪೊರ್ತಾಂಡ ತುಲಿ ಕುಡಾರ ನಿಕ್ಲೆ ಕುಡಾರ ಸ್ಪರ್ಧೆ ಒಂದು ಗೊತ್ತು ಕಥದಾದ ನೆಕ್ಕಿ ಅಕ್ಕಲ ಪಂಡನೇನ ನಿಕ್ಕದಾಲ ಬೇತಾಲ ವ್ಯವಸ್ಥೆ ಇಜ್ಜ ಸ್ವಲ್ಪ ಭಟ್ರು ಪಿದಾಡ್ಲೆಕ್ಕ ಉಂಡು ಎರ್ಲು ಪಾತೇರ್ ಬೇರಿಯೇ ಕಂಬಳ ಬೇಗ ಮುಗ್ಗಿಯೋಡು ಕಂಬಳ ಅಂಚಾವಡು ಕಂಬಳ ಇಂಚಾವಡು ಉದಾಹರಣೆ ನಿಕ್ಕಲ ಮನ ಒಂದು ಏನ ಸಾರಕ್ಕೆ ಪಾಡ್ರ ಅಂಚದಾಯ ರೂಲ್ಸು ಇಂಚದಾಯ ರೂಲ್ಸು ಅಲ್ತದಾಯ ಮುಲ್ತದಾಯ ದಾದ ಕತೆ ಅಂದು ಕಡೆಕ್ ಏರೆಗೆ ಪಣ್ಣಂದ ತೀರ್ಪುಗಾರನಕಲು ಅಂದ್ ಕಾನೂನು ಪಾತೇರ್ನಾಗ ಏರೋದಲ್ಲ ಕಮ್ಮಿಜ್ಜೇರು ತೀರ್ಪುಗಾರನಕಲು ಸರಿ ಇತ್ತಂದ ಕಂಬಳ ಬೇಗ ಮುಗಿದು ಅಂಜನೆ ಪಾತೇರ್ನು ಇತ ಮುಕ್ಕುಲೆ ಸರಿ ಇಚ್ಚಿಂದ ತೀರ್ಪುಗಾರನಕ ಸರಿ ಇಲ್ಲ ಎಂಕುಲು ಎಂಕುಲು ಸರಿ ಒಂದು ಕಾತೊಂದಿಲ್ಲ ನೆಮೂಲು ಬಕ್ಕ ಎಂಕುಲು ಏರೇನು ಕಾಪನು ಮೂಲು ಮುಕ್ಲೆಗೆ ತಾನೆ ಇತ್ತು ಆಟ ಅವು ಚದ್ದಿದ್ದಾಯಿ ಸಾಲಿಗೆ ಸರಿಯಾದ ಬರ್ರ ಅಪ್ಪಜ ಕಾನೂನು ನಿಕ್ಲೆ ಮಾತ್ರ ಕಾನೂನು ಏರೆಗೆ ಕಾನೂನು ಪ್ರಶ್ನಾರ್ಥಕ ಚಿಹ್ನೆ ಅದು ಉಂಡಿತ್ತೆ ಪ್ರಶ್ನೆನೆ ಕಾನೂನು ಇನಿಕಲ ನಿಯಮ ಬತೀಜಿ ಅನ್ನಪ್ಪ ಸಭೆಟ್ಟೊಂಜಿ ಕಾನೂನು ಕಂಬಳೊಂಜಿ ಕಾನೂನು ಬೊಕ್ಕ ಸಭೆ ಮಲ್ಪನ ಪಾತೇರ್ನಕಲು ಮಸ್ತ್ ಜನ ಇಪ್ಪೇರು ಅಂಚಾವಡು ಮೈಕೋಡ್ ಎತ್ತ ಪಾತೇರ್ ರವೀಂದ್ರಣ್ಣ ಅಂದಿ ಅಕ್ಲ ಪಾತೇರ್ ಬೇರು ಮೈಕೊಂಡು ಅಗ್ಲೆ ಬೇತ ಬೇಲೆ ಮೈಕೆತ್ತಿಗುಲು ಇಂಚಲ ಪಾತೇರ್ ಬೇರಂದು ಮೈಕ ಇಂಚಲ ಪಾತೇರ್ ರತ್ತವು ಎಂಚಲ ಪಾತೇರ್ ಕಂಬಳ ಸುಧಾರಣೆಗೋಸ್ಕರ ಮೈಕ ಪಂತ್ರನೇ ಪಂದ್ರ ಅಂದು ಓ ಪನೋಡಾವೇನೆ ಪಾತೇರಡು ಅತ್ತ ದಾದಾದ ಪಾತೇರ್ ರಜ್ಜಿ ಆಪುಂಡ ಬಲ್ಯವು ಕೇರ್ನ ಕೆಬಿಜ್ಜ ಬೊಕ ತೂಪುನ ಕಣ್ಣುಲಿಜ್ಜನ ಮಾತಲ್ಲ ಬೊಕ ಇತ ಮೊಗಲ್ನ ಕತೆ ದಾದ ಬತ್ತೇರ ಬಿಡ್ಪಾರ ಮುಕ್ಕಳು ಬಿಟ್ರಾನಿ ಆತ್ ಮಲ್ಪಲೆ ಬಲಿ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ರ ಒಂಜೆ ನಂಬದಲ್ಲಿ ಸೂರ್ಯ ಕೆರೆಟ್ ಹಳದಂಗಡಿ ಕಡೆಕಾರು ಅಭಿಜಿತ್ ಶಾಲೆಂಡ್ರನಲ್ಲೂ ಚಂದ್ರ ಕೆರೆಟ್ ಬಲಿ ಕರ್ನಾಟಕ ಮಹಮ್ಮದ್ದಿರ್ಲ ನಿಟ್ಟ ಬರಪಾಡ ದಕ್ಕಲ ಬರಡು ಬೆಲುವಾಯಿ ಯಮನಟ್ಟು ದಕ್ಕಲ ಅನಾರ ಪಟ್ರಮೆ ಮೂರ್ತಿ ಗುಣ ದಕ್ಕಲ ಬರಡು ಬೊಮ್ಮರಬೆಟ್ಟು ಎ ವೇಣೂರು ಪೆರ್ಮುಡ ಪಾದ ಮನೆ ದಕ್ಕಲ ಬರಡು ಇರಬೆಟ್ಟು ಮರಡು ಕೆಳಗಮನೆ ಬಿ ವಾಲ್ಪಾಡಿ ಆಲಾಜ ಎ ಬಲೆಂಜ ಕೊಳಂಜಿಯೋಡಿ ಗುತ್ತು ದಕ್ಕಲ ಬರಡು ಸೂರ್ಯ ಕರೆಟ್ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟನ ಒಂಜಿನ ನಂಬದಿರಲ್ಲ ಚಂದ್ರ ಕರೆಟ್ ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲ್ಯಾಂಡ್ರ ನಿರ್ಲಿಲ್ಲ ಬೆರಿಕೆ ಬಲ್ಲದ ಮಲ್ಲ ಅತೆ ಅಂದ್ ಬಲ್ದ ಮಲ್ಲನಿ ಬತ್ತೇರ ತಗಲು 3 ಕೋಟಿ ತಗಲು ಬತ್ತೇರ ಬತ್ತೇರ ವೇಣೂರು 3 ಕೋಟಿ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟನ ಒಂಜಿನ ನಂಬದಿರಲ್ಲ ಸೂರ್ಯ ಕರೆಟ್ ಅಳದಂಗಡಿ ಕಡೆಕಾರು ಅಭಿಜಿತ್ ಸಾಲ್ಯಾಂಡ್ರ ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಭಟ್ಟನ ಒಂಜಿನ ನಂಬರ್ದ ಸೂರ್ಯ ಕರೆಟ್ ಬತ್ತನ 1207 1283 ಚಂದ್ರ ಕರೆ ಅಣ್ಣ ಬಲೆ ವೇಣೂರು 3 ಕೋಟಿ ದಕ್ಕಲ ಮಿಜಾರ್ ಪ್ರಸಾದ್ ದಕ್ಕಲ ಬಲೆ ನೆತ್ತ ಬೆರಿಕೆ ಕನ್ನಡಕಟ್ಟೆ ಮಹಮ್ಮದ್ ಆಸಿಫ್ ಪೆರನೇರುಳ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಒಂಜ ನಂಬದಿರಲಿಲ್ಲ ಬೆಲುವಾಯಿ ಅಮ್ಮನೊಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೆನೆರ್ಲೆಗ್ಲ ವನಾರ್ ಪಟ್ಟಮೆ ಮೂರ್ತಿಗೊಂಡು ಶ್ರೇಷ್ಠ ಶ್ರುತ ಆನಂದ ಆಚರಣ ಒಂಜ ನಂಬರ್ದಲ್ಲೆಗ್ಲ ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆರ್ಲೆಗ್ಲ ಮರೋಡಿ ಕೆಳಗಮನ ಕಿತೇಶ್ ಪೂಜಾರಣ 2 ನಂಬರ್ದಲ್ಲೆಗ್ಲ ಬೊಮ್ಮರಬೆಟ್ಟು ಯುವಬಾಂಧರ ಒಂಜ ನಂಬರ್ದಲ್ಲ ವೇಣೂರು ಪೆರ್ಮುಡ ಪಾದಮನೆ ರೋಪಾಟ್ ಅವಿಟಾ ಪಾಯಿಷನ ಒಂಜ ನಂಬರ್ದಲ್ಲೆಗ್ಲ ವಾಲ್ಪಾಡಿ ಲೂಬಿಸ್ ಮರ್ಜಲಿನ್ ಸಲ್ತಾಂಡ್ರನ ಒಂಜ ನಂಬರ್ದಲ್ಲೆಗ್ಲ ಬಲೆಂಜ
ಕೊಲಿಂಜಲೋಡಿ ಗೊತ್ತು ಅಥಮ್ಮ ಪ್ರಭಾಕರ ಏರ್ಲೆಗ್ಲ ಬಲಿ ಸೂರ್ಯಕರೆ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತನ ಮೂಜಿನ ನಂಬರ್ದಲ್ಲಿಗೆ ಚಂದ್ರಕರೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗೆ ಬಲದ ಮಲ್ಲ ವಿಭಾಗದವರ ಸಮಾಸಂಬತ್ನಾಗಲು ಕುಡರ ಸ್ಪರ್ಧೆಡುಲ್ಲೇರಿ ಸೂರ್ಯಕರೆ ವೇಣೂರು 3 ಕೋಟಿದಾಗಲು ಚಂದ್ರಕರೆ ಮಿಜಾರು ಪ್ರಸಾದ್ ನಿಲಯದಾಗಲು ಬೆರೀತ ಸಾಲ್ಗೆ ನಾವೇರ್ದ ಎಲ್ಲೇ ಒರಿದಿನ ಸಾಲ್ದ ಎಲ್ಲ ನಗಲು ತಯಾರಾದಿప్పుడు ಕನ್ನಡಕಟ್ಟೆ ಮಹಮ್ಮದ್ ಆಸಿಫ್ ಪೇರಿನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರು ಬೊಮ್ಮರಬೆಟ್ಟಿ ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲೂ ವೇಣೂರು ಪೆರುಮುಡ ಪಾದಮನೆ ರೂಪಟ ಅವಿಟ ಫೈಜರ್ನ ಒಂಜಿನ ನಂಬರ್ದಲ್ಲೂ ಹಿರೇಬೆಟ್ಟು ಮಂಜುನಾಥ ಕೃಪ ಚೇತನ್ ಕುಮಾರ್ಲ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಹಣ್ಣಿ ಪೂಜಾರನ 2ನೇ ನಂಬರ್ದಲ್ಲೂ ಬೆಳುವಾಯಿ ಅಮನೊಟ್ಟು ಪ್ರಿಷಾ ಶಿವರಾಮ್ ಹೆಗ್ಡೇರ್ಲ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ 2ನೇ ನಂಬರ್ದಲ್ಲೂ ನಾಯರ್ದ ಇಲ್ಲಿ ಸಾಲದ ಬೆರಿಕ ನಾಯರ್ದ ಮಲ್ಲೆಲ್ಲ ಸಾಲು ಅಕುಲ್ ತಯಾರಿಪ್ಪುಡು ಬೋಲದ ಗೊತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡನ 2ನೇ ನಂಬರ್ದಲ್ಲಿಗಲ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲಿಗಲ ಕಕ್ಕೆ ಬದವ್ ಮೈದಾ ಶ್ರೀ ಅರುಷ್ ರಂಜಿತ್ ಪೂಜಾರಿಗಲ ಬೋಲದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕೇರ್ನ 2ನೇ ನಂಬರ್ದಲ್ಲಿಗಲ ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರಿಗಲ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1ನೇ ನಂಬರ್ದಲ್ಲಿಗ ಏತ್ ಬರ್ತದ್ದು ದುಂಬಂತನಮ ನಲ್ಲ 1 ಗಂಟೆ ಉಂಡಾಗ್ಲಿ ಸಾಲದು ಹೆಚ್ಚು ಕಮ್ಮಿ 1 ಗಂಟೆ ಬೋಡಾವ್ ಇನ್ನ ಲೆಕ್ಕಾಚಾರ ಪೊಕ್ಕಾಡೆ ಬಂಡೆ ಅಲ್ಲಿ ನಮ್ಮ ಆತ ಒಂಜಿ ಪಾಲ್ ದಕ್ಲ ಬಲ್ಲ ಕೊರ್ತಾತನು ಬರ್ನಾಗ ತಡ ಆತನು ಬುಡ್ನಾಗ ತಡವರೆಜ್ಜಿ ತಡ ಪರೆಜ್ಜಿ ಒಂತ ಜಲ್ದಿ ಮಲ್ತ ಬಿಡೋಡು ಅಂದು ಅನ್ನಂದು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತ್ ತೇರ್ನ ಮುಜಾ ನಂಬರ್ದಲ್ಲೂ ಸೂರ್ಯಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಚಂದ್ರಕಟ್ ಬಲದ ಮಲ ವಿಭಾಗದವರ ಸ್ಪರ್ಧೆ ಮಂತದ ಸಮಾಸಮಾದ ಪಿರೋರ ಸ್ಪರ್ಧೆಡುಳ್ಳರು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತ್ ತೇರ್ನ ಮುಜಾ ನಂಬರ್ದಲ್ಲಿರುವ ಸೂರ್ಯಕರೆಟ್ ಚಂದ್ರಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ದಾನ ಮತ್ತಾಂಡು ಹಲೋ ಒಂಜಿ ಪಾಲ್ ದಾಖಲ ಬಲ್ಲ ಬಗರ್ದೇರು ಬೊಕೊಂಜಿ ಬಾಲ್ ದಾಖಲ ದಾನೆ ಬೊಕ್ಕೊಂಜಿ ಪಾಲ್ ದಾಖಲ ಸಂದರ್ಭ ಉಳ್ಳೇರು ಬಲ್ಲ ಕೋಟ ಆತ್ರಿ ಏರ್ಲಿರ್ ಪ್ಲಾಗ್ಡ್
ರವೀಂದ್ರಣ್ಣ ಓ ಮೂಡದ ದೇವಿಯರು ಉದಿಪುನ ಬರ್ತಾ ಒಂದು ಬತ್ತಂಡು ದಿಪ್ಪನ ಪೊರ್ತಾಂಡು ಲೈಟ್ ತೆಕ್ಕವನ ಗಾಲ್ಗೆಲ್ಲ ಆಂಡು ಈ ಶಾಲೊಂಜಿ ಬರಾಡು ಬೊಕ್ಕ ಲೈಟ್ ತೆಕ್ಕವರದ ಅన్నారు ಪಕ್ಕಿಲ್ನ ಚಿರ್ಬಿಲ ಗಾನನ ಒಂದುಂಡು ದೂರ ಹೊಡ್ದು ಅಂದ ಅಲ್ಪ ಅಲ್ಪ ಬರ್ಸವಾರ ಪುಣ್ಯತಿ ಓ ಅಲ್ಪ ಅಲ್ಪ ಬರ್ಸವಾರನೊಂದಿಗೆ ತೇ ಮಾಣಿಯಿಂದ ಬಂದಂತ ಹವಾಮಾನ ವರದಿ ಎಂಚ ತುಂತುರು ಮಳೆ ಪ್ರಾರಂಭವಾಗಿದೆ ಕೇನ್ ಜತಿ ಇರ್ಬಾತರ್ನ ಕೇನುಜ ಕರಾವಳಿ ಭಾಗದ ಅಲ್ಲಲ್ಲಿ ಮಳೆ ತುಂತುರು ಮಳೆ ತುಂತುರು ಮಳೆ ಆ ಕರಾವಳಿ ಭಾಗದ ಅಲ್ಲಿ ತುಂತುರು ಮಳೆ ಆಂಡ ನಿಖಿಲ ಮೆಕ್ ಭಾರಿ ಮಳೆ ಬತ್ತಂಡತಿ ಕಾರ್ಕಳಡ ಭಾರಿ ಬರ್ಸಗೆತ್ತ ಮುರಾಣಿ ಅಲ್ಪ ಅಲ್ಪ ಒತ್ತಾರ ಇಜ್ಜಿ ಈರ್ನ ಊರು ಬತ್ತಿಜ್ಜಿ ಒಂದಂತ ಬೈದನು ಅಂದ ಅಂಚದಾನಿ ಬರ್ಸ ಬರನ್ನ ಊರುಡುಲ್ಲ ನೆಂಕುಲು ಬೊಕ್ಕಲ ದಾನೆ ಮತ್ತೆ ಕತೆ ಅಂಡೆ ಬಲ್ಲ ಪಗಡ್ದ ಆತಂಡು ಆತನ ಬಿಟ್ರಾನಿ ಬಲಿ ಬಲಿ ರಡ್ಡು ಬದಕಲ ಬಲಿ ರಡ್ಡು ಬದಕಲ ಬಲಿ ಗಂಟೆ ಬಲಿ ಅವರ ಉಂತಲಿ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಮುಜ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಅವರ ಸ್ಪರ್ಧೆ ಮಂತದ ಸಮ ಅದು ಪಿರೋರ ಸ್ಪರ್ಧೆ ಉಳ್ಳೇರು ವೇಣೂರು 3 ಕೋಡಿ ದಕ್ಕಲಿ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಮಿಜಾರು ಪ್ರಸಾದ ನಿಲಯ ದಕ್ಕಲಿ ನಾಯದಲ್ಲಿ ಸಾಲ ದಕ್ಕಲೆ ಕರ್ನಾಟಕ ಮಹಮ್ಮದ್ ದೇರ್ನಾಲ ನಿಟ್ಟ ಪರಪಾಡು ದಕ್ಕಲ ಬರಡು ಬೆಲುವಾಯಿ ಹಮ್ಮನೊಟ್ಟು ದಕ್ಕಲ ಅನಾರ ಪಟ್ರಮೆ ಮೂರ್ತಿ ಗುಂಡು ದಕ್ಕಲ ಬರಡು ಬೊಮ್ಮರ ಬೆಟ್ಟು ಯುವಬಾಂಧವರೇ ವೇಣೂರು ಪೆರ್ಮಡ ಇರಬೆಟ್ಟು ಮರಡು ಕೆಳಗಡೆ ಮನೆ ವಾಲ್ಪಾಡಿ ಹಾಲಾಜೆ ಬಲೆಂಜ ಕೊಲಿಂಜೋಡಿ ಗುತ್ತು ಬರ್ಪರೇ ಬಿರಿಕ್ ನಾಯರದ ಮಲ್ಲ ವಿಭಾಗದಾಗ ತಯಾರಾದ ಬಾಡು ಬೆರೀಕ್ ಬಲ್ಲದಲ್ಲಿ ಬಗ್ಗೆ ತಯಾರಾಡು ಅದೇ ಓ ಮೊಗ್ಲೇನವರ ಬುಡ್ಲೆ ಬುಡ್ಪ ಅದಗ ಪನ್ಪ ದಾದ ಮಾತ ಕತ್ತೆ ಪನ್ಪ ಇನ್ನೊಂದು ಸಾಲ್ ಬತ್ತ ನಿರ್ಧಾರ ಮಲ್ಪುಗ ರಡ್ಡು ಪಾಲ್ದಕ್ಲ ಬಿಟ್ರೆ ಸಹಕಾರ ಕೊರೋಡು ಒಂದು ರಡ್ಡು ಮೇತಕ ಸರಿ ಮಂತಲ್ಲಿ ರಡ್ಡು ಪಾಲ್ದಕ್ಲ ಬಲಿ ಬಲಿ
ಬಲಿ ಬಲಿ ಬಲಿ ಅಡೆ ಉಂತಲಿ ಉಂತಲಿ ಅಡೆ ಉಂತಲಿ ಅಡ್ಡ ಬಂದಕ್ಲ ಅಡೆ ಉಂತಲಿ ಎಂಚಿನ ಆಪುಜಿ ಸರಿಮಂತನ್ಲೆತ್ತ ಏತು ಬರ್ತಾಂಡು ಆತು ಪೊರ್ಲು ಉಂತು ಬೈಯರ್ಲು ನಿಗ್ಲೆಗ್ ಎಕಡೆ ಬತ್ತ ಬಂಡರ ಆಪುಂಡು ಸರಿಮಂತ ಬಿಡುಪ್ಪ ಅಂದ್ ರಡ್ಡು ಬಾದಕ್ಲ ಬಲಿ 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 ಪಿರಬಲಿ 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 ಸರಿಮಂತ ಉಂತಲ್ಲೆತ್ತ ರಡ್ಡು ಬಾದಕ್ಲ ಬಲಿ ಸೂರ್ಯಕರಟು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮೂಜಿ ನಂಬರ್ದೆಲ್ಲುಲ ಚಂದ್ರಕರಟು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ ರಡ್ಡ ನಂಬರ್ದೆಲ್ಲುಲ
ದೇ ರಡ್ಡ್ ಪಾಸ್ ದಕ್ಲ 4 ಇರ್ಲ ಬಾರಿ ಪೊರ್ಲ ಉಂತು ಬಾ ಉಂತವನ ಬೆಲೆ ನಿಕಲ್ ತೆಪ್ಪುನು ಒಂಜಿ ಪಾಸ್ ದಕ್ಲ ತುಂಬು ಒಂಜಿ ಪಾಸ್ ದಕ್ಲ ಪಿರೆ ಇಪ್ಪರು ಒಂಜಿ ಪಾಸ್ ದಕ್ಲ ಪಿರೆ ಇಪ್ಪನ ತುಂಬು ಪರು ರಡ್ಡ್ ಪಾಸ್ ದಕ್ಲ ಉಂತಲೆ ಗಂತಲೆ ಉಂತಲೆ ರಡ್ಡ್ ಪಾಸ್ ದಕ್ಲ ಸಾಕರ ಕೊರ್ಲಿ ಬಲಿ ಬಲಿ ಉಂತು ಬತ್ತ ಇರ್ಲು ದಾಯ ಉಂತುಜ ಎರ್ಲುಂತು ಅನೆ ಉಂತಾನೋಗ್ಲು ಉಂತೋಡೆ ಬಲಿ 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 ಹಲೋ ಪರ ಗೋಪಾಲಣ್ಣನ ಬಾಯರ್ ಕತೆ ಗೋಪಾಲಣ್ಣನ ಫೋಟೋ ಸೆಷನ್ ಅವನುಂಟು ಬುಲ್ಪುಲ್ಪು ಹಾಂ
ಒಂಜಿ ಆಪುಜಿಂದ ಪನ್ಪಣ ಒಂಜಿ ಎರ್ಲೆನ್ ಸರಿ ಮಂತೊಂಡ ಆಪ ಜತ್ತ ನಿಕ್ಲೆಗ್ ದಾದೆ ಎಂದು ಪೊರ್ತೆ ತಾಂಡು ಪೂರ ಸಮ ಪಿರೋದ ಸ್ಪರ್ಧೆಗೆ ಬತ್ತಂಚಿನ ಎರ್ಲೊಂದು ಸರಿ ಮಂತೊಂಡ್ರ ಆಪ ಒಂದು ಸೆಕೆಂಡು ಅವಕಾಶ ಕೊರ್ಲೆತ್ತ ಏರೇಗುಂದು ಬುಕ್ಕಡ್ಲ ಸಮ ಆತನ ಕೋಡೆ ಕೂಡ ಸ್ಪರ್ಧೆ ಬತ್ತ ನೀನಿ ಅತ್ತ ನಂಕ ತಡ ಆತಜಿ ಬಲಿನ್ನ ಬಲಿ ರೆಡ್ಡು ಬಲ್ತಕ್ಲ ಬಲಿ ಬುಡ್ರನ ಬಲಿ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಮೂಜ ನಂಬರ್ದಲ್ಲಿ ಸೂರ್ಯಕರಟ್ ಚಂದ್ರಕರಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನರ ನಂಬರ್ದಿರ್ಲು ಎಂಚಿನೇಂದು ఇచ్చిన పుడుపున పుడుతునికి ఈ నమ్మ రబ్బటవంతాండ అప్పండి ಹಲೋ ಓ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮೂಜಿನ ಮಧ್ಯದಲ್ಲಿ ಸೂರ್ಯ ಕರಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಅಡ್ಡನ ಮಧ್ಯದಲ್ಲಿ ಚಂದ್ರ ಕರಟ್ ವರ ಸಮಾಸಮ ಬತ್ನಗಳು ಸ್ಪರ್ಧೆಡುಳ್ಳರು ಸೂರ್ಯ ಕರತ್ತ ವೇಣೂರು 3 ಕೋಡಿ ನಾರಾಯಣ ಗಣೇಶ್ ನಾರಾಯಣ ಪಂಡಿತರ ಮೂಜಿನ ನಂಬರ್ದಲ್ಲಿ ಸೂರ್ಯ ಕರಟ್ ಬತ್ತನ 1187 1263
ಅಣ್ಣ ಬಲೆ ಕನ್ನಡಗಟ್ಟೆ ಮೊಹಮ್ಮದ್ ಆಸಿಫ್ ಪೇರ್ನೇರುಲ್ಲ ನಿಟ್ಟ ಬರಪಾಡಿ ಸುರೇಶ್ ಕೋಟೆ ಅನ್ನೋ ನಂಬದಿರಲ್ಲ ಬಲಿ ಬಲಿ ನೆತ್ತ ಬೆರಿಕೆ ಬೆಲು ಸಮಯ ಆಯ್ತು ರವೀಂದ್ರಣ್ಣ 11:87 12:63 ಬಲಿ ಹಲೋ ಓ ಬಲದ ಮಲ್ಲ ವಿಭಾಗರು 10 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೈತಿರು ಎಡಮ ಜೊತೆಯಲ್ಲೂ ಕೂಟೋಡು ಬರಿದಿರು ಜತ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿನೇ ರಡ್ನೇ ಬೊಕ್ಕ ಮೂಜಿನೇ ನಂಬರ್ ದೇರ್ಲನ ಪರವಾದ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರು ನೀರೇಭದ್ರಗುತ್ತು ಸುಂದರ್ ಶೆಟ್ರು ರೆಂಜಾಳ ಮಲಬಿಟ್ಟು ಜಯಪ್ರಕಾಶ್ ಗೌಡರು ಕಲ್ಲಿ ಮಾರುವ ಸಮನೆ ಪ್ರದ್ಯುಮ್ನ ರಾಜಾರಾಮ ರೈಕ್ರು ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ ಪರವಾದ ಮಿಜಾರ್ ದಕ್ಕಲು ಬಲದ ಮಲ್ಲ ವಿಭಾಗದಲ್ಲಿನ ಕರ ನಿರ್ಣಯ ಮಲ್ಪರ ಜತ ನಿರ್ಣಯ ಮಲ್ಪರ ಈ ತಾರೀಕು ಬರೋಡು ಕೂಡ್ಲೆ ಬರೋಡು ತಡ ಮಲ್ಪರಿಚ್ಚಿ ಬಲಿ ನಿಟ್ಟ ಬರಪದಕ್ಕೆ ಬಲಿ ನೆತ್ತ ಬೆರಿಕೆ ಬೆಲುವಾಯಿ ಅಮನೊಟ್ಟು ದಕ್ಕಲ್ಲ ಅನಾರು ಪಟ್ಟಣ ದಕ್ಕಲ್ಲ ಬರೋಡು ಆಯ್ತ ಬೆರಿಕೆ ಹಿರೇಬೆಟ್ಟು ದಕ್ಕಲ್ಲ ಮರುಡಿ ಕಾರ್ಯಕ್ರಮ ತಕ್ಕಲ ಬರೋಡು ವಾಲ್ಪಾಡಿ ಆಲಜೆ ದಕ್ಕಲ ಬಲೆಂಜ ಕೊಲಿಂಜೋಡು ಗುತ್ತು ದಕ್ಕಲು ಬೊಮ್ಮರ ಬೆಟ್ಟು ದಕ್ಕಲು ವೇಣೂರು ಪೆರುಂಬುಡ ದಕ್ಕಲು ಬರೋಡು ಬಲಿ ಬಲಿ ಕನ್ನಡಕಟ್ಟೆ ಮೊಹಮ್ಮದ್ ಆಸಿಫ್ ಪೇರ್ನೇರ್ಲು ಸೂರ್ಯ ಕೆರೆಟ್ ನೆಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆ ಒಂಜನ್ ನಂಬರ್ದಲ್ಲೂ ಚಂದ್ರ ಕೆರೆಟ್ ಸೂರ್ಯಕೆರೆ ಕನ್ನಡಕಟ್ಟೆ ದಕ್ಲೆಗೆ ಚಂದ್ರಕೆರೆ ನೆಟ್ಟಪರಪಾಡಿ ದಕ್ಲೆಗೆ అయితే బెరీత సాల్గు బొమ్మర పెట్టి యోబాందర్న ಒಂಜಿನ ಮೊದಲ ವೇಣೂರು ಪೆರಮಡೆ ಪಾದಮನೆ ರುಪಟ ಅವಿಟ ಪಾಯಜರ್ನ ಒಂಜಿನ ಮೊದಲ అయితే ಬರಿಗೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ಲ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ ರಡ್ಡನ ಮೊದಲ ಬೆಳುವಾಯಿ ಅಮರಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೇರ್ಲ ಅನಾರ್ಪಟ್ರಮೆ ಮೂರ್ತಿಗುಂಡು ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ರಡ್ಡ ನಂಬರ್ అయితే ಬರಿಗೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ನಾಕು ಲತೆ ವಾಲ್ಪಾಡಿ ಆಲಜೆ ದಕ್ಕಲ ಬಲೆಂಜ ಕೊಲಿಂಜ ಜೋಡಿ ಗುತ್ತು ದಕ್ಕಲ್ಲ ಒಂದು ವರಿನ ಒಯ್ನ ಬಂದವು ಆಜಿ ಆಜಿ ರಡ್ಡ ದಿಕ್ರಾತನು ಆತ ಮನ್ಪು ನಂದೇ ಗೊತ್ತಾಗ್ಬಿಚ್ಚಿ ಅವು ಏರ್ ಬರೀ ನಂಚ ಮಾತ ಏರೇ ಗೊತ್ತು ಇಪಾಡು ಬಲಿ ನಾಯರ್ದಲ್ಲಿ ವಿಭಾಗದ ಸಾಲದ ಬೇರೆ ಬಲದ ನಾಯರದ ಮಲ್ಲ ವಿಭಾಗದ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದಲ್ಲಿಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ ಎರಡನೇ ನಂಬರ್ದಲ್ಲಿಗಳ ಕಕ್ಕೆಪದ ಮೈರಾಶಿ ಆರೂಷ್ ರಂಜಿತ್ ಪೂಜಾರನಲ್ಲಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಎರಡನೇ ನಂಬರ್ದಲ್ಲಿಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಯಿಗೆ ಎರಡನೇ ನಂಬರ್ದಲ್ಲಿಗಳ ಇರುವೈಲ್ಪಾಳ್ನ ಬಾಡ ಪೂಜಾರನಲ್ಲಿಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ ಒಂಜನ್ ನಂಬರ್ದಲ್ಲಿಗಳ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲದ ಬೆರಕೆ ನಾಯರ್ದ ಮಲ್ಲೆ ವಿಭಾಗದ ಸಾಲು ಬಲಿ ಬಗಲಿ ಅಡ್ಡ ಬದಕಲಿ ಬೊಮ್ಮರ ಬಿಡತಕ್ಕಲ್ಲ ವೇಣೂರು ಪೆಂಬುದಕ್ಕಲ್ಲ ಬರಡು ಸೂರ್ಯಕರೆಟ್ ಕನ್ನಡಕಟ್ಟೆ ಮಹಮ್ಮದ್ ಆಸಿಫ್ ಪೆರ್ನೇರ್ಲು ಚಂದ್ರಕರೆಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟಿ ಅಂಡನ ಒಂಜಿನ ಮೊದಲ ವೇಣು ದಾಖಲ ಬೊಮ್ಮರ ಬಿಡ ದಾಖಲೆ ಬರಡು ಬಲಿ
ಕರ್ನಾಟಕಟ್ಟೆ ಮೊಹಮ್ಮದ್ ಆಸಿಫ್ ನೆಲೆ ಸೂರ್ಯಕರೆಟ್ ಚಂದ್ರಕರೆಟ್ ನೆಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಿನ ಒಂಜ ನಂಬರ್ ದೆರ್ಲು ಬಲಿ ಕಡ್ಡು ಬಂತಕ್ಲು ಬಲಿ ಹಲೋ ಎಂಟರಪ್ಪ ಬಿಡ್ಪವ್ರ നല്ല 14 പൂജ്യവും ഓ ಅಣ್ಣ ವೇಣೂರು 3 ಕೋಟಿ ತಗೊಳ್ ಬರಡು ಬಾಕಿ ತಗೊ ಬತ್ತೇರು ಬಲೆ ರೆಡ್ ಬಲ್ತಕ್ಲು ಬಿಟ್ರೆ ಬರಡು ಜಾಗ್ರತೆ ತಗೊಂಡು
ಹಲೋ ಓ ಓ ದಾನ ಸುದ್ದಿಜ್ಜಿ ಸಂದರ್ಭ ಪುರ ಉತ್ತನತ್ತಿ ಪುರಾಣ ಪುರಾಂಡೆ ಬೆರಿತ ಸಾಲದಾಗಲು ಬರ್ತಾರಾ ಉಲ್ಲಿರು ಇಲ್ಲರ ಬೊಮ್ಮರ ಬೆಟ್ಲ ವೇಣೂರು ಪೆರ್ಮುಡ ಉಲ್ಲಿರು ಉಲ್ಲಿರು ಮತ್ತೆ ಬೆರಿಗೆ ಹಿರೇಬೆಟ್ಟುಲ ಮರೋಡಿ ಕೆಳಗಿನ ಮನೆ ಬರುಡು ಕನ್ನಡ ಕಟ್ಟ ಮಾವದ ಸಿಪ್ಪೆರಲ್ಲೂ ಸೂರ್ಯ ಕರೆಟ್ ಇಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂದ್ರ ಒಂಜಿನ ಮಧ್ಯಲ್ಲೂ ಚಂದ್ರ ಕರೆಟ್ ಸೂರ್ಯ ಕರೆತ್ತ ಕನ್ನಡ ಕಟ್ಟೆ ಮಹಮ್ಮದ್ ಆಸಿಫೇರ್ನ ಸೂರ್ಯ ಕರೆಟ್ ಬತ್ತನ 12:22 13:56 ಬಲೆ ಬೊಮ್ಮರ ಬಿಡತಕ್ಕಲ್ಲ ವೇಣೂರು ಪೆರುಂಬಡ ಪಾದಮನ ತಕ್ಕಲ ಬಲಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಒಂಜಾನ್ ನಂಬರ್ ದಿರು ಚಂದ್ರಕಟ್ ವೇಣೂರು ಪೆರುಂಬಡ ಪಾದಮನೆ ರೋಪಾರ್ಟ್ ಅವಿಟಾ ಪಾಯಸರನ ಒಂಜಾನ್ ನಂಬರ್ ದಿರು ಸೂರ್ಯಕಟ್ ಮತ್ತೆ ಬೆರಿಕೆ ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ಲ ಮನೋಡಿ ಕೆಳಗೆ ಮನೆ ಕೃತೇಶ್ ಹಣ್ಣಿ ಪೂಜಾರಿ 2 ನಂಬರ್ ದಿರುಲ అయితే బెరికి బెలువై అయితే బెరికి వాల్పాడి ఆలాజ లూయిస్ మర్జలిస్ సల్తాండ్రన ಒಂಜನ್ ನಂಬರ್ದಲ್ಲ ಬಲಿಂಜ ಕೊಲಿಂಜೋಡಿ ಗುತ್ತು ಅಧಮ ಪ್ರಭಾಕರ ಹೆಗ್ಡೆರ್ಲ అయితే బెరికి బెలువై అమ్మనొట్టు త్రిష ಶಿವರಾಮ ಹೆಗ್ಡೆರ್ ನೆಲೆಗಳ ಅನಾರ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ 2 ನಂಬರ್ದೆಲ್ಲೆಗಳ ಏರಬಿಡತಕ್ಕಲ ಏರು ಇಂಚೇನೇನಾ ಓ ದಾಲಜ್ಜಿ ದಾಲಜ್ಜ ಅದಂಡ ದಾಲಜ್ಜಿ ಲೈಟ್ ದೆಪ್ಪುಗಾನ ಪಾಡ್ನಾಕ್ಲೆ ದೆಪ್ಪರ ಗೊತ್ತಿಜ್ಜ ಗೊತ್ತುಂಡು ಅಗ್ಲು ಕೇನು ಇರ್ನ ಮಾಡ ಪ್ರಕಾಶ್ ಏಟ ಕೇಂದ್ರ ಬಲ್ಲೆ ಬಂಡಿರು ಏನಡ ನಂದು ನಮ್ಮಡ ಕೇಂದ್ರ ಬಾರ್ದೆ ರಕ್ಲು ಅಂಚಜ್ಜಿ ಅಂತ ಮುಲ್ಪ ಬುಲ್ಪಾತುಂಡು ಅಲ್ಪ ಬುಲ್ಪಾತುಂಡು ಅಜ್ಜ ಅಂದು ಅಪ್ಪಣ್ಣ ಪಾರಾಡು ಇದಿ ಪಾರಾಡು ತುಲೆ ಲೈಟ್ ಗೆತ್ತಂಡು ಅವ್ಳು ಪಿರಾಡೊಂಜಿ ಬಾರಿ ಪೊರ್ರದ ಗಂಟೆ ತಲ್ಕ ಡೆಕೋರೇಷನ್ ಮಾತಾಡೋತಾ ಅವಳು ದೆಪ್ಪಿರು ಒಂತ ಬರ್ತಿಪ್ಪಾಡು ಅಂಚ ಬನ್ಲೆ ಇರು ಉಂತಾರ ಪಂಡ ಉಂತ ಉಳ್ಳಾಟಿ ಅಂದು ಇರಬೆಟ್ಟು ಮಾರೋಡಿ ಬಳೆ ಬೊಮ್ಮರ ಬೆಟ್ಟಿಯುವ ಬಾಂಧವರನ್ನ ಒಂಜಿನ ನಂಬರ್ದೆಲ್ಲು ಚಂದ್ರ ಕರೆಟ್ಟುಲ್ಲ ಸೂರ್ಯ ಕರೆಟ್ಟು ವೇಣೂರು ಪೆರುಮಡ ಪಾದಮನೆ ರೂಪಟ ಅವಿಟ ಪಾಯಿಸರ್ನ ಒಂಜಿನ ನಂಬರ್ದೆಲ್ಲು
ಅಂದು ಪೋರ್ತಾರೆ ಬೊಮ್ಮರೊಟ್ಟಿಯ ಬಾಂಧವರ ಒಂಜಿನ ಬದಲು ಚಂದ್ರ ಕರೆಟ್ ವೇಣೂರು ಪರಮಡ ಪಾದ ಮೇಲೆ ರುಪಟ ಅವಿಟ ಪಾಯ್ಸರ್ನ ಒಂಜಿನ ಬದಲು ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಬೊಮ್ಮರ ಬಟ್ಟಿಯ ಬಾಂಧವರನ ಒಂಜಿನ ನಂಬರ್ದ ಚಂದ್ರ ಕರೆಟ್ ಬತ್ತನ 1284 1330 ಅನಬಲೆ ಇರಬೇಟು ತಕ್ಕಬಲೆ ಮರೋಡಿ ವಾಲ್ಪಾಡಿ ಆಲಜಿ ದಕ್ಕಲ ಬಲೆಂಜ ದಕ್ಕಲ ಉಳ್ಳಾರ ಇತ್ತೆ ಹಿರೇಬೆಟ್ಟದಾಗುಲ್ಲ ಮರೋಡಿ ಕೆಳಗಿನ ಮನೆತ ಹಲೋ ಇತ್ತೆ ಏರು ಉಳ್ಳಾರು ಏರುಳ್ಳೇರು ವಾಲ್ಪಾಡಿ ಆಲಜಿ ದಕ್ಕಲ ಬಲೆಂಜ ಕೊಲಂಜೋಡಿ ಗುತ್ತು ದಕ್ಕಲ ಬಲೆ ಬಲೆ ನಿಖಿಲಾದೆ ಗಿಡಲೆ ಬಲೆ ವಾಲ್ಪಾಡಿ ದಕ್ಕಲ ಬಲೆ ಹಲೋ ಬಲೆ ವಾಲ್ಪಾಡಿ ದಕ್ಕಲ ಬಲೆ ಮೊಗಲೆ ಪೂರ ಸಮ ಬೋಲ್ಪಾಣ ವಾಲ್ಪಾಡಿ ಆಲಾಜ ಲೂಯಿಸ್ ಬರ್ಜಲಿನ್ ಸಲ್ದಾನ್ರನ್ನೆರಲು ಚಂದ್ರ ಕರೆಟ್ ಬಲೆಂಜ ಕೊಲೆಂಜೋಡಿ ಗುತ್ತು ಅಧಮ ಪ್ರಭಾಕರ ಗಿಡನೆರಲು ಸೂರ್ಯ ಕರೆಟ್ ಸೂರ್ಯಕರೆ ಬಳೆಂಜ ಕೊಲಂಜಲೋಡಿ ಗುತ್ತು ಅದಂ ಪ್ರಭಾಕರ್ ಹೆಗ್ಡೇರ್ ನೆರ್ಲೆಗ್ ಚಂದ್ರಕರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಮರ್ಜಿಲಿನ್ ಸಲ್ದಾನೆರ್ನ ಉಂಜಿ ನಮ್ಮ ದೆಲೆಗ್ ವಾಲ್ಪಾಡಿ ಆಳಾಜ ಲೂಯಿಸ್ ಮರ್ಜಲಿನ್ ಸಲ್ದಾಳ್ರನ ಒಂಜ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಬಲೆಂಜ ಕೊಲೆಂಜೋಡಿ ಗುತ್ತು ಅಧಂ ಪ್ರಭಾಕರ ಗಿಡನೆರಲು ಸೂರ್ಯ ಕರೆಟ್ ನತ ಬಿರಿಕ್ ಇರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆರಳುಲ ಮರೋಡಿ ಕೆಳಗಿನ ಮನೆ ತಕ್ಕಲ ತಯಾರಾದ ಬರಡು ಆಯ್ತ ಬಿರಿಕ್ ಬಿಳುವಾಯಿ ಅಮ್ಮನೊಟ್ಟು ದಕ್ಕಲ್ಲ ಅನಾರ ಪಟ್ಟಣ ದಕ್ಕಲ ಬರಡು ಆಯ್ತ ಬಿರಿಕ್ ನಾಯಿರ್ದ ಮಲ್ಲ ವಿಭಾಗದ ಸಾಲ್ ದಾಖಲು ತಯಾರಾದ ಬರಡು ಬೋಳದ ಗುತ್ತು ಎ ಬೆಳ್ಳಿಪಾಡಿ ಕೈಪ ಬಿ ನೂಜಿಪ್ಪಾಡಿ ಬಿ ಕಕ್ಕೆಪದವು ಮೈರಾಶ್ರೀ ಬೋಳದ ಗುತ್ತು ಬಿ ಮಾನಿಗುತ್ತು ಬಿ ಇರುವೈಲು ಪಾನಿಲ ನೂಜಿಪ್ಪಾಡಿ ಎ ಹಲೋ ಓ ಬರ್ತಾರ ಸಾಲ್ದಾಗ್ಲು ತಯಾರಾದ ನಾಯರ ಬೇಕಾದ ಆತಂದು ಗಂತ್ರ ವಾಲ್ಪಾಡಿಲ ಬಳಂಜನ ಅಂದು ಇತ್ತೆ ನಾವಿರ್ದ ಎಲ್ಲಿ ವಿಭಾಗಡು ನಾನು 2 ಸಾಲ್ ಬಾಕ್ಯ ಐತ ಬೆರಿಕ್ ನಾವಿರ್ದ ಮಲ್ಲ ಸಾಲು ಅಂದು ನಾವಿರ್ದ ಮಲ್ಲ ಸಾಲ್ದ ಬೆರಿಕ್ ಅಡ್ಡಪಲ್ಲಾಯ್ದಾಗ್ಲೋರ ಒತ್ತ ಗಿಡ ಪರ ಬರಡು ಅಂದ ಅಂದು ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲು ಇತ್ತ ಲೆತ್ ಬನ್ಪ ಐತ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲು ಬಲದ ಮಲ್ಲ ವಿಭಾಗ ಓ ಬಲದ ಮಲ್ಲ ವಿಭಾಗದ ಸಾಲು ಅಂದು ಐತ ಬೆರಿಕ್ ಬಲ್ಲುದ ಎಲ್ಲಿ ಸಾಲು ಎಡ್ಬೇಕ ದಾದನ್ ಪನ್ಪುಂಡು
ಬಲದ ಮಲ್ಲ ವಿಭಾಗಡು 10 ಜತೆಯರ್ಲು ಕುಟ್ಟುಡು ಪಾಲ್ಪಡೈತಿರು. ಎಡ್ಮ ಜತೆಯರ್ಲು ಕುಟ್ಟುಡು ಬರಿದಿರು. ಕ್ವಾರ್ಟರ್ ಫೈನಲ್ ದ ಸಾಲು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1 ನಂಬರ್ದಲ್ಲಿಗಲ ರಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರಿಗಲ ಮಣಿಪುರ ಮಾಡ್ರಿ. ವಾಲ್ಪಾಡಿ ಹಾಲಂಜದಗಳು ಚಂದ್ರ ಕರೆಟ್, ಬಲಂಜ ಕುಳಂಜಲೋಡಿದಾಗಲು ಸೂರ್ಯ ಕರೆಟ್. ಸೂರ್ಯ ಕರೆತ್ತ ಬಳಂಜ ಕೊಲಂಜಲೋಡಿ ಗುತ್ತು ಅದಂ ಪ್ರಭಾಕರ್ ಹೆಗ್ಡರ್ನ ಸೂರ್ಯ ಕರೆಟ್ ಬತ್ತನ 1287 1290 0.03. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1 ನಂಬರ್ದಲ್ಲಿಗಲ ರಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರಿಗಲ. ಸೂರ್ಯಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 1 ನಂಬರ್ದಲ್ಲಿಗೆ ಚಂದ್ರಕರ ರಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರಿಗೆ. ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರಿಗಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ದಲ್ಲಿಗಲ. ಸೂರ್ಯಕರ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರಿಗೆ ಚಂದ್ರಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 2 ನಂಬರ್ದಲ್ಲಿಗೆ. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಿಗಲ ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ ರೈಕ್ಲೆಗ್. ಸೂರ್ಯಕರ ಕೊಳಕ್ಕೆ 20 ಚಂದ್ರಕರ ಕಲ್ಲಿಮಾರು ಹೊಸಮನೆ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3 ನಂಬರ್ದಲ್ಲಿಗಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಲ. ಸೂರ್ಯಕರ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗೆ. ಚಂದ್ರಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ 3 ನಂಬರ್ದಲ್ಲಿಗೆ. ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿನ ಸಾಲ ಒಂದುಂಡು ಆಯ್ತಾ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ 4 ಸಾಲು ಆಯ್ತಾ ಬೆರಿಕ್ ಅಡ್ಡಪಲಾದ ವಿಭಾಗದಲ್ಲಿನ ಒತ್ತೆ ಆಯ್ತಾ ಬೆರಿಕ್ ಬಲದ ಮಲ್ಲ ವಿಭಾಗದಲ್ಲಿಗೆ ಸಾಲು ಇತ ಕರೆ ಕಾಲಿದಾನ ಏರವು ಇಜರ ಬತ್ತ ಜರ ಸಾಲದಾಗಲು ಮರೋಡು ದಕ್ಕಲು ಬರಂದುಲ್ಲೇರು ಹಾ ಇರಬೆಟ್ಟು ದಕ್ಕಲು ಕರೆಕ್ಟ್ ಉಳ್ಳೇರು ಹಾ ಬರಂದುಲ್ಲೇರು ಬಂಡ ಓಲ್ ಬರಂದುಲ್ಲೇರಿಗೆ ಓ ಮೂಲೆ ಬಂಡರ ಇರಿಗೆ ಹೋಜುವೆರ ಬಲೆ ಮರೋದಕ್ಲೆ ಬಲೆ ಮರೋಡಿ ಓರ ಬಾಲೆ ಬಲೆ ಬಲೆ ನಿಖಿಲ್ ಬಲೆ ಇರಬೆಟ್ಟು ತಕ ಬಲೆ ಇರಬೆಟ್ಟು ಬಲೆ ಗಂತ ಬಲೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕಪ್ಪ ಚೇತನ್ ಕುಮಾರ್ ನೆಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ಮರುಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2 ನಂಬರ್ದಲ್ಲೂ ಆಯ್ತಾ ಬೆರಿಕ್ ಬೆಳುವ ಇಲ್ಲ ಅಣ್ಣಾರ್ ಪಟ್ರಮೆ ಬಿರಿಕ್ ಬೆಲುವ ಇಲ್ಲ ಬಿಲುವ ಉಮ್ಮನೊಟ್ಟ ಅವಡು ಅಮ್ಮನೊಟ್ಟ ಉಮ್ಮನೊಟ್ಟ ಓ ತ್ರಿಷಾ ಸರಿಯಾ ಓ ಪುದಾರ್ಪುರ ಸರಿ ಉಂಡಾ ತ್ರಿಷಾ ತ್ರಿಷತ್ ತ್ರಿಷಾ ಅವು ತ್ರಿಷಾಂದೆ ಉಂಡವು ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಏರ್ಲಿನ ಜಮಾಂಟ ಕುಲ್ತಾ ಇದ್ದಿದ್ದು ಗಮನಿಸೋಡು ನಾವೇರ್ದ ಎಲ್ಲೇ ವಿಭಾಗಡು ಹಾಕೇರಿದ 1 ಸಾಲ್ ಮಾತ್ರ ಬಾಕಿ ಪುಣು
ನಾಲ್ವತ್ತ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನಗಳು ಸಾಲುಗು ದಾತಾರಕ್ಕೆ ಪೋಡು ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದೆರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ 2 ನಂಬರ್ದೆರ್ಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2 ನಂಬರ್ದೆರ್ಲು ಕಕ್ಕೆಬದವ್ ಮೈರಾಶ್ರೀ ಅರುಷ್ ರಂಜಿತ್ ಪೂಜಾರ್ ಬೋಳಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದೆರ್ಲು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗೇರ್ನ 2 ನಂಬರ್ದೆರ್ಲು ಇರುವೈಲ್ಪಾಡಿಲ ಬಾಡ ಪೂಜಾರ್ನ ಎರ್ಲುಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1ನೇ ನಂಬರ್ದೆರ್ಲು ಬಿಡ್ಲೆ ಬಿಡ್ಲೆ ಬಲಿ ಇರಬಿಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲು ಚಂದ್ರಕಟ್ ಮರೋಡಿ ಕೆಳಗಣ ಮನೆ ಕೃತ್ಯ ಸಣ್ಣಿ ಪೂಜಾರಿ 2 ನಂಬರ್ದಲ್ಲಿ ಸೂರ್ಯಕರೆಟ್ అయితే బెరికి బిలువ యమనొట్టు త్రిష ಶಿವರಾಮ ಹೆಗ್ಡೆ ನೆರ್ಲೆಗಲ ಅನಾರ ಪಟ್ಟಮ ಮೂರ್ತಿಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ 2 ನಂಬರ್ದೆರ್ಲೆಗಲ ಬೆಳುವಾಯಿ ಉಮನೊಂಟು ದಾಖಲೆ ಬರೋಡು ಅನಾರ ಪಟ್ಟಮ ಮೂರ್ತಿಗೊಂಡಿ ದಾಖಲೆ ಬರೋಡು అయితే ಬಿರಿಕ್ ನಾ ಹೇಳ್ದ ಮಲ್ಲ ವಿಭಾಗದ ಸಾಲು ಬೋಳದ ಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದೆಲ್ಲೆಗಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾನ 2 ನಂಬರ್ದೆಲ್ಲೆಗಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ 2 ನಂಬರ್ದೆಲ್ಲೆಗಲ ಕಕ್ಕೆಪದವು ಮೈಲಾಶ್ರೀ ಆರುಷ್ ರಂಜಿತ್ ಪೂಜಾರ ನೆಲ್ಲೆಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದೆಲ್ಲೆಗಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕೇರ್ನ 2 ನಂಬರ್ದೆಲ್ಲೆಗಲ ಇರುವೈಲಪ್ಪನ ಬಾಡ ಪೂಜಾರಿಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 1 ನಂಬರ್ದೆಲ್ಲೆಗಲ అయితే బిరికి అడ్డబలే దాకా తయారవుడు బిరికి బల్లದ ಮಲ್ಲ ವಿಭಾಗ ದಾಖಲ್ ತಯಾರవుడు ನಾಯದ ಮಲ್ಲ ಸಾಲದ ಬಿರಿಕ್ ಅಡ್ಡಬಲೆ ದಾಖಲೆ ಒತ್ತಗಡೆ ಒಂದು ಪೋಡು అయితే ಬಿರಿಕ್ ಬಲ್ಲದ ಮಲ್ಲ ವಿಭಾಗ ದಾಖಲ್ ತಯಾರవుడు ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 1 ನಂಬರ್ದೆಲ್ಲೆಗಲ ರಂಜಾಲ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡ ನೆರ್ಲೆಗಲ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟಿ ನೆರ್ಲೆಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 2 ನಂಬರ್ದೆಲ್ಲೆಗಲ ಕೊಳಕೆದತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ರ ನೆರ್ಲೆಗಲ ಕಳ್ಳಿ ಮಾರೋಸ ಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕುಲ್ ನೆರ್ಲೆಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 3 ನಂಬರ್ದೆಲ್ಲೆಗಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ 1 ನಂಬರ್ದೆಲ್ಲೆಗಲ ಬಲಿ
ಗಟ್ಟಿ ಮಂತಲ್ಲಿ ಒಂಚೂರು ಅಡಿಗೆ ಉಂತಲಿ ಅಡೆ ಉಂತಲಿ ಗಡ್ಡು ಬಲ್ದು ಉಂತಲಿ ಸರಿ ಮಂತಲ್ಲಿ ಅಡಿಗೆ ಹಿರೇಬೆಟ್ಟ ಮಂಜುನಾಥ್ ಕರ್ಮ ಚೇತನ್ ಕುಮಾರ್ ನೇಲು ಚಂದ್ರ ಕರೆಕ್ಟ್ ಮರೋಡಿ ಕೆಳಗೆ ಮೇಲೆ ಕೃತ್ಯ ಶನಿ ಪೂಜಾ ನರಡ ನಮ್ಮದಲ್ಲಿ ಸೂರ್ಯ ಕರೆಕ್ಟ್ ಸೂರ್ಯ ಕರೆತ್ತ ಮರೋಡಿ ಕೆಳಗೆ ಮನೆ ಕೃತ್ಯ ಶನಿ ಪೂಜಾ ನರಡ ನಮ್ಮದ ಸೂರ್ಯ ಕರೆಕ್ಟ್ ಬತ್ತನ 12:14 12:66 ಬಿಲುವಾಯಿ ಅಮ್ಮನೊಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೆ ನೆಲುಚಂದ್ರ ಕರೆಕ್ಟ್ ಅನವರ ಪಟ್ಟಣ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್ ಸೂರ್ಯಕೆರೆ ಅನವರ ಪಟ್ಟಣ ದಕ್ಕಲೆಗೆ ಚಂದ್ರಕೆರೆ ಬಿಲುವಾಯಿ ಅಮ್ಮನೊಟ್ಟು ದಕ್ಕಲೆಗೆ ನೆತ್ತ ಬೆರಿಕೆ ನಾಯದ ಬಲ್ಲೆ ವಿಭಾಗದ ಸಾಲ ದಾಖಲೆ ಬೋಳದ ಗೊತ್ತು ಎ ಬೆಳ್ಳಿಪಾಡಿ ಕೈಕ್ ಬಿ ನೂಜಿಪಾಡಿ ಬಿ ಕಕ್ಕೆಪದ ಮೈರಾಶ್ರೀ ಬೋಳದ ಗುತ್ತು ಬಿ ಮಾನಿ ಗುತ್ತು ಬಿ ಇರುವೈಲು ಪಾನಿಲ ನೂಜಿಪಾಡಿ ಎ ಬರ್ಪರೆ ಬರೋಡುತ್ತ ಸೂರ್ಯಕರೆ ಅನಾರ್ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 2 ನಂಬರ್ಲೆಗೆ ಚಂದಕರೆ ಬೆಳುವಾಯಿ ಉಮ್ಮನೊಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೆ ನೆರ್ಲೆಗೆ ನಾವಿದ್ದ ಎಲ್ಲಿ ವಿಭಾಗದ ಅಕೇರಿದ ಸಾಲು ಮತ್ತೆ ಬೆರಿಕೆ ನಾವಿದ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನರುಗಳು ತಡಮಲ್ಪಂದೆ ಸ್ಪರ್ಧೆಗೆ ತಾರೀಕು ಪೋಡು ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಜಿನ್ನ ಬದಿರ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ದಿರ್ಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2 ನಂಬರ್ದಿರ್ಲ ಕಕ್ಕೆಬದ್ದಾವು ಮೈರಾಶ್ರೀ ಅರುಷ್ ರಂಜಿತ್ ಪೂಜಾರರು ಬೋಳದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದಿರ್ಲ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಗೇರ್ನ 2 ನಂಬರ್ದಿರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂಜಿನ ನಂಬರ್ದಿರ್ಲು ನಾಯದ ಮಲ್ಲಿ ವಿಭಾಗದ ಸಾಲ ದಾಖಲೆ ಬರೋಡು ಒಂಜಿ ಪಾದಾಲ್ ಗೇಡ್ದಾಲ್ ಪೆಜ್ಜಾರಣ್ಣ ಕತೆ ದಾನೆಂದು ಗೊತ್ತು ಜಿನಿಗಿಲ್ಲ ಸುರೂತ ಸಾಲಿಗೆ ಬೋಳದ ಗುತ್ತು ಎ ಬಿಲ್ಲಿಪಾಡಿ ಕೈ ಬಿ ಬರಡು ನೂಜಿಪಾಡಿ ಬಿ ಕಕ್ಕೆಪದವು ಮೈರಾಶ್ರೀ ದಾಖಲೆ ಬರಡು
ಬತ್ತರ ಬೆಳುವಾಯಿ ಉಮನೊಟ್ಟು ಶ್ರೀಶಾ ಶಿವರಾಮ್ ಹೆಗ್ಡೆನರು ಚಂದ್ರ ಕರೆಟ್ ಅನಾರ್ಪಟ್ಟಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯರ ಎರಡನೇ ಮಧ್ಯದಲ್ಲಿ ಸೂರ್ಯ ಕರೆಟ್ ಚಂದ್ರ ಕರೆತ್ತ ಬೆಳುವಾಯಿ ಉಮನೊಟ್ಟು ತ್ರಿಶಾ ಶಿವರಾಮ್ ಹೆಗ್ಡೆರ್ನ ಚಂದ್ರ ಕರೆಟ್ ಬತ್ತನ 1198 1314 ಕರೆಕಾಲಿ ಅಣ್ಣ ಬೋಳದ ಉತ್ತದಕ್ಕಲ್ಲ ಬೆಲ್ಲಿ ಪಡೆ ಕೈಪದಕ್ಕಲ್ಲ ಬಲೆತೆ ಹಲೋ ಓ ಚಾಮಿನಿ ಪರ್ತು ಜಡ್ಡ ಚಾಮಿನಿ ಪರ್ದು ಬಲಿ ಅಂದ ಮತ್ತೆ ಬೊಕ್ಕ ದಾದ ಅಲ್ಪನು ವಾತಿ ಈ ಕರೆ ಕಾಲಿದಿ ಒಂದು ಈರ ಆ ತೆರಟು ಯಾನಿ ಈ ತೆರಟು ಮತ್ತೆ ಕುಲು ದಾದ ಅಲ್ಪನಮ್ಮ ಒಂದು ಆತ ಲೆಪ್ಪರ ಬಾರಿ ಪೊರ್ತುರುಮ್ಲೆ ಇದ್ದ ನನ್ನ ಹತ್ರ ನಮ್ಮನ ಅಗುಲ್ ಲೆಪ್ಪಾಡು ಬಲೆ ಎಂಕ್ಲು ಬತ್ತ ಅಂದು ಅಬ್ಜಾ ಅಂಚಲ ಹಾಕೊಂಡು ಮತ್ತೆ ಕೆಲವು ಸರಿ ಅಂಚ ಆವಡಿ ಎಂಕ್ಲು ರಡ್ಡು ಬಾಲ್ ತಗಲ ಬತ್ತ ಫ್ಲಾಗ್ ದಾರ್ಲ ಬಲೆ ಮೈಕಾದಾರ್ಲ ಬಲೆ ತೇರ್ಲೇನ್ ಬುಡ್ಕ ಅಂದ ಅಗುಲ್ ಬನೋಡು ಅಂದು ಇದಾಲ ಎಂಕ್ಲಿಗೆ ಬೆಲೆ ಪರಲ್ಲಿ ಬೊಕ ದಾದೆ ಎಂದು ಅದು ದಾದ ಅಂದ್ ಬಂದಾಗ ಅವು ಎಂಕ್ಲೆ ಇರಗಲ ಕಸು ಬಿಜಿನೆಂದಿರು ಮಗಳು ಅಂದು ಈ ಬೊಲ್ಪುದ ಪೊರ್ತು ನಿಂಚಾನ ಕಂಬಳ ಈ ವರ್ಷದ ಬಹುತೇಕ ಕಂಬಳ ಮುಗಿಯೊಂದು ಬರ್ತನು ನಾನೆಲ್ಲ ಇತ್ತನ್ನು ಒಂಜಿ ರಡ್ಡು ಹೊಸ ಕಂಬಳ ಒಂಜಿ ಉಪ್ಪಿನ ಅಂಗಡಿ ಕಂಬಳ ಇಪ್ಪುನು ಆತಿ 21 ಕಂಬಳ ಮುಗ್ಗಿನಾಗಲ ನಮ್ಮ ಈ ನಮನಿಂದ ವರ್ತನೆಲು ನಮ್ಮನ ಉಲ್ಲಂಡ ಕರೆಕಾಲಿ ದೀಪನ್ನಂಡ ಎರೆಗ್ ದಾಯಗಿಂದು ಕಸು ಬೀಜ ನಕ್ಲೆಗಾವು ಕಸುಬು ಇದ್ದಂಗ್ಲೆಗೆ ಕಂಬಳ ಆತನಿತ್ತೆ ಒಂದು ಕಸುಬು ಇತ್ತು ನಕಲಂದ ಅಂದೊಂಜಿ ಪೊರ್ತುಗು ಸರಿಯಾದ ಪೋಕ ಮುಗಿಪ್ಪುಗ ನಮನ ಇಲ್ಲ ಕೋಡ ಬೈದ್ನಗಲು ಪೋಕ ಅಂದ ಇಪ್ಪುಜ ಇಪ್ಪುಂಡು ಒಂದು ಎದಗಲಾಪುಂಡು ಎಂಚಲಾಪುಂಡು ಒಂದು ಕತೆ ಆತನು ಬೆಳ್ಳಿಪಾಡಿ ಕೈ ಪದಕ್ಲೆ ಬರ್ತೀರಾ ಬೆಳ್ಳಿಪಾಡಿ ಕೈ ಪದಕ್ಲೆ ಬರ್ತೀರಿ ಬೋಳದ ಗೊತ್ತಾಕ್ಲೆ ಬರಡು ಬೋಳದ ಗೊತ್ತು ಕಕ್ಕೆ ಪದ ದಕ್ಕಲು ಉಳ್ಳೇರಿ ನೂಚಿಪಾಡು ದಕ್ಕಲೆ ಬರಡು ಸೂರ್ಯಕರೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ರಡ್ಡನ ಮದ್ದಲು ಚಂದ್ರಕರೆಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿನ ಮದ್ದಲು ಬತ್ತಿಜೇರೆ ಏರ್ಲ ಬತ್ತಜೇರ ಬೆಳ್ಳಿಪಾಡಿ ದಕ್ಕಲೆ ಬತ್ತೇರಿಂದ ಬನ ಉಳ್ಳೇರು ಮುಲ್ಪೊಂಜಿ ರಡ್ ಮೂಜ್ ಜೊತೆ ಪೋಯ ಬನಿಯಾನು ಸರಿ ಕಟ್ಟೇರಂತೂ ಇಜಿನಮ್ಮ ಅಂದ ಬೆಳ್ಳಿಪಾಡಿ ಬತ್ತನ್ಗೆ ನೂಜಿಪಾಡಿ ಗಿಡಗ ಬತ್ತೀರ ಅವಳ ಪನಿಯರಾಪುಜಿ ಅತ್ತ ಸಿಕ್ಕಿದ ಅವಕಾಶ ಒಂದೊಂದು ಸಾಲದ ಬೇರೆ ಒಂದೊಂದು ಸಾಲದ ಇರಲು ತಯಾರಾದಿತ್ತೇರಂದ ರವೀಂದ್ರಣ್ಣ ತಯಾರಾದ ಇಪ್ಪೊಳ್ದು ನಮ್ಮ ಪಾನ್ಪುಂಡೆ ಸುಮಾರು ಪೊತ್ತು ದುಂಬು ಕಂಬಳ ಏತು ಬೇಗಲ ಮುಗಿಪರ ಸಾಧ್ಯ ಉಂಡು ಮುಗಿಪರ ಸಾಧ್ಯ ಉಂಡು ಮುಗಿಪೋಡಿನ ಪುನಃ ಇಚ್ಛಾಶಕ್ತಿ ಇತ್ತನ್ನ ಮಾತ್ರ ಅಕ್ಕಲಿಗಿಜ್ಜಿಂದ ನಮದಾಯಿ ಅರಬಡ ಬತ್ತನು ನಮಕ್ ಬೇತೆ ಕಸಬಿಜ್ಜತ
ಏರ್ ಬಣ್ಣ ಇಜ್ಜಿಂದು ಆ ಏರ್ ಬಣ್ಣ ಇಜ್ಜಿಂದು ಬೊಕದಾಯ ನಮ್ಮ ಐತು ಬರ್ತುಕೊಳ್ದು ಮೂಲು ನಮ್ಮ ದಯ ಬಣ್ಣ ನಮ್ಮ ಕಂಬಳ ಒಂದು ಜವಾಬ್ದಾರಿ ಕೊಡ್ತೀರಿ ಅಂದು ಹಾ ಏಕ ಸರಿಯಾದ ನಮ್ಮ ಒಂಜಿ ಬೇಲೆ ಮನ್ಪಡೆ ನಡತೊನ್ಗಂದು ನಮ್ಮನೊಂಜಿ ಪ್ರಯತ್ನ ಅಂದು ಒಂಜಿ ಕೈಟ್ ತಾಟಿ ಆಪಜಿತ್ತ ತಾಟಿ ಬಿಟ್ಟು ರಡ್ಡು ಕೈ ಸೇರೋಡೆ ಒಂದು ನೂಜಪಾಡಿ ಬಿ ಕಕ್ಕೆ ಪದ ದಕ್ಕಲು ಬರಡು ಬಲೆ ಕಕ್ಕೆ ಪದ ಬಲೆ ನೂಜಪಾಡಿ ದಕ್ಕಲು ಬಲೆ ನೂಜಪಾಡಿ ದಕ್ಕಲು ರಡ್ಡು ಪಾದ ದಕ್ಕಲ ರಡ್ಡು ಇಲ್ಲೇರು ನೂಜಪಾಡಿ ದಕ್ಕಲು ಬಲೆ ಕಕ್ಕೆ ಪದ ದಕ್ಕಲು ಬಲೆ ಬಲೆ ಹೂವು ಅನ್ನೋದು ಒಂದು ಸಾಲ ಮಂತು ಬಿಡ್ಕ ಬೆರಿತ ಸಾಲದಾಗ್ಲು ಬತ್ತೆಡ್ಡಲಾಗ್ಲು ಒಪ್ಪಿಯರ್ದಾಂಡ ಬಿಡ್ಪವನೆ ರಡ್ಡು ಪಾದ ದಕ್ಕಲ ಉಳ್ಳೇರು ಉಲ್ಲೆರಡ ಆಗ್ಲು ಒಪ್ಪಿಯರ್ಡ ಬಿಡ್ಪವನೆ ಐಕದಲ್ಲ ಅಕ್ಕಲು ಬರಡು ಮಕ್ಕಳು ಬರಡು ನಮಕ ಅಪರಜ್ಜಿ ಅಂದು ಹಾ ಬಲೆ ನೂಜಿ ಬರ್ದಕ್ಕಲ ಬಲೆ ಕಕ್ಕೆ ಬದವು ಮಹಿರಾಶ್ರೀ ತಕ್ಕಲ ಬರಡು ಬಲಿ ನೀರು ಯಾವ ಓ ನೀರು ಯಾವ ಯಾವ ಜಾ ಮತ್ತೆ ಇರೇ ಅಂದಾಜಾಡ್ನ ತೂಲಿ ಹಂಚಿರಿ ಮೂಲೆ ಯಾವು ಅಲ್ಪ ಬಿನಿ ಕಮ್ಮಿಂಡ ಕೊಡಿ ಯಾವ ಯಾವತ್ತ ನೂಜಿ ಬರ್ದಕ್ಕಲ ಬಲಿ ಏರ್ ಬತ್ತಾರ ಅಕ್ಕಲ ಸಾಲು ಬಿಡ್ಪ ಉಣ್ಣಿ ತಲೆ ಕಾಪರಜ್ಜಿ ಬಲೆ ಬಲೆ ದಿಕ್ಲಿ ಬಲೆ ನೂಜಿ ಬರ್ದಕ್ಕಲ ಬಲೆ ಕಕ್ಕೆ ಬದಕ್ಕಲ ಬಲೆ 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 ನೂಜಿಪ್ಪಾಡಿ ಇತ್ತೆ ಸುರುತ ಸಾಲದಾಗಲು ರಡ್ಡು ಬಾಲ್ದಾಗಲು ಇದ್ದೀರಾ ಒಂಜಿ ಪಾಲ್ದಾಕಲು ಉಳ್ಳೇರ ಅವು ಏರ್ ಬತ್ತು ನಾವು ಬೆಲ್ಲಿಪಾಡಿ ಕೈಪದಾಕಲು ಉಳ್ಳೇರು ಮುಲಿ ಬೋಳದಾಗಲು ಬತ್ತೇರ ತಮ್ಮಲು ಬತ್ತಾರ ಬತ್ತೇರು ಏರ್ಲ ಬತ್ತಾರ ನಾಂಡು ಬೋಳದಾಗ ರಡ್ಡು ಬಾಲ್ದಾಗಲು ಬತ್ತೇರು ಏಲ ಬತ್ತೇರು ಬೀಲ ಬತ್ತೇರು ನೂಜಿ ಪಾಲ್ದಾಕಲ್ಲ ರಡ್ಡು ಪಾಲ್ದಾಕಲ್ಲ ಉಳ್ಳೇರಿ ಮೇಟ್ ಏರ್ ಬತ್ತೇರಾಗಲಿ ಬಿಡ್ಬಾನು ಹಾ ಅಣ್ಣ ಬೆಳ್ಳಿ ಪಾಡ್ದಾಕ್ಲು ಬೆಲೆ ಉಳೆ ಬೆಲೆ ಬೋಳದ ಉತ್ತಾಕ್ಲು ಬತ್ತೇರಿ ಬೆಲೆ ಬೆಲೆ ಬತ್ತೇರಿ ಬೋಳದ ಉತ್ತಾಕ್ಲು ಬತ್ತೇರಿ ಬೆಲೆ
ಹಲೋ ಓ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಒಂಜ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಹಾ ಸೂರ್ಯ ಕರೆಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ್ ಬಂಡಾರಿನ ರಡ್ಡ ನಂಬರ್ದಲ್ಲೂ ನೆತ್ತವರೆಗೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿನ ರಡ್ಡ ನಂಬರ್ದಲ್ಲ ಕಕ್ಕೆಪದ ಮೈರಾಶ್ರೀ ಅರೂಪ್ ರಂಜಿತ್ ಪೂಜಾರ್ರೆಗ್ಲ ಆವ್ ಮತ್ತೆ ಬೆರಿತಕಲ ಉಳ್ಳೇರು ತಯಾರು ಉಳ್ಳೇರು ಮಾತ ಬತ್ತೇರತಾ ಬತ್ತೇರು ಬರೋಡೆತ್ತ ಬರೋಡು ಪೂರ ಒಟ್ಟಿಗೆ ಬತ್ತೇರು ಕೋಡ ಬೋಯ್ನಾಗುಲ ಇತ್ತೆ ಬತ್ತೇರು ಕೆಲವು ಬೋಯ್ನಾಕ್ಲು ಬತ್ತದಿಪ್ಪೇರು ಪವನಾಕ್ಲು ಮತ್ತೆ ಉಳ್ಳೇರು ಮುಲ್ಪಾನಿ ಅನ್ನಂದು ಕೆಲವು ಪೂರ ಆದು ಬತ್ತೇರು ಇಜ್ಜಪ್ಪ ಹಾ ಅದೇ ಇರುಪಣ್ಯ ಜನಕ್ಲು ಆದಿಪ್ಪು ಅಂದ್ ಮುಲ್ಪ ಕೆಲವು ಬತ್ತೇರಿತ್ತೆ ಸಾಧಾರಣ ಪೂರ ಆದಿ ಬತ್ತನು ಅದೇ ರೆಡ್ ಫಲದಕಲನ್ನ ಬರೋಡು ಗಂತೆ ಬಲೆ ಸಹಕಾರ ಕರ್ಲಂತೆ ತಡ ಮಲ್ಪ ಬಿಡ್ಚಿ ಅನ್ನ ಮಾತಾ ವಿಭಾಗದ ಇರ್ತೇವೆ ಮಂಡಕಲ್ ಗಮನಿಸಲಿ ಒಂತ ಸಹಕಾರ ಕೊರಡು ಹೆಚ್ಚಿಗೆ ನಾವು ತಡ ಮಲ್ಪ ಬಿಡ್ಚಿ ಸಾಲದ ಪೊರ್ತು ಇರ್ಲೇನು ಪತಂ ಬರೋಡು ಗಂತಲು ಉಂತವ್ರ ಪಣ್ಯಲ್ಪ ಉಂತವಡು ನಮ್ಮ ಪತನ್ ಪೋಪನಂತ ಒಂತ ಸಹಕಾರ ಕೊರಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜ ನಂಬರ್ದಲ್ಲೂ ಚಂದ್ರ ಕರೆಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ವಂಕು ಭಂಡಾರ ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಸೂರ್ಯಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ದಲ್ಲಿಗೆ ಚಂದ್ರಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ಇತ್ತ ಬಿರಿಕೆ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ 2ನೇ ನಂಬರ್ದಲ್ಲಿಗೆಲ್ಲ ಕಕ್ಕೆಪದವು ಮೈರಾಶ್ರೀ ಆರೋಷ್ ರಂಜಿತ್ ಪೂಜಾರನ ಇರ್ಲೆಗ್ಲ ಹಲೋ ಓ ನಾವೆರ್ದ ಎಲ್ಲೇ ವಿಭಾಗಗಳು 71 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರು 14 ಜತೆಯಲ್ಲೂ ಕೂಟೋಡು ವರಿದರು ಕರ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ ಪಲ್ನೆಗೆ ಕಟೀಲು ಕೊಡತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿನ ಪರವಾದ ಮುನಿಯಾಲ್ ದಕ್ಲು ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲಿನ ಪರವಾದ ಮುನಿಯಾಲ್ ದಕ್ಲು ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರರು ನಕ್ಕರೆ ಕೊರಪಲ್ಕಟ್ಟ ಟ್ವಿನ್ಸ್ ಯುವ ಸಹೋದರರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 2ನೇ ನಂಬರ್ದಲ್ಲಿನ ಪರವಾದ ನಿಟ್ಟೆ ಪರಪಾಡಿದಗಳು ಶ್ರೀಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಶಿದಗಳು ಉಡುಪಿ ಕೊರಂಗರಪಾಡಿ ಬಡವನೆ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಲ್ಲಿನ ಪರವಾದ ಉಡುಪಿದಗಳು ಬೆಳುವಾಯಿ ಉಮನೊಟ್ಟು ತ್ರಿಷಾ ಶಿವರಾಮ ಹೆಗ್ಡೇರ್ ಬೊಮ್ಮರವೆಟ್ಟು ಯುವ ಬಾಂಧವರನ
ಒಂಜಿನ ಬೊಕ್ಕ ರಡ್ನೆ ನಂಬರ್ದೆಲ್ಲ ಬರೋದು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರು ವೇಣೂರು ಪರನೀರು ಬರ್ಕೆ ಲವಶಾಂತಿ ಬಟ್ಟನ ಒಂಜಿನ ನಂಬರ್ದೆಲ್ಲ ಬರವಾದ ವೇಣೂರು ದಕ್ಕಲು ಕನ್ನಡಕಟ್ಟ ಮಾಹೋದ ಆಸೀಪೇರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ್ನೆ ನಂಬರ್ದೆಲ್ಲ ಬರವಾದ ಮರೋಡಿ ದಕ್ಕಲು ಬಲೆಂಜ ಕೊಲಂಜಿ ರೋಡಿ ಗುತ್ತು ಅದಂ ಪ್ರಭಾಕರ್ ಹೆಗ್ಡೇರ್ 14 ಜೊತೆ ನಾವಿರ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಯಜಮಾನರಾಗಲು ಕರ ನೀರ್ನೆ ಮಲ್ಪರ ಸಾಲು ನೀರ್ನೆ ಮಲ್ಪರ ದಯದೀದಿರಿ ಬರ್ಪರ ಬರುಡು ನಿಖಿಲ ಬಂಡವು ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜನ್ ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಬೆಲ್ಲಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ನೆತ್ತ ಬಿರಿಕೆ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ 2ನೇ ನಂಬರ್ದಲ್ಲಿಗಲ ಕಕ್ಕೆಪದವ್ ಮೈರಾಸಿ ಆರುಷ್ ರಂಜಿತ್ ಪೂಜಾರನ ಇರ್ಲಿಗಲ ಆಯ್ತಾ ಬಿರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಲ ಮಾನಿ ಗೊತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ 2ನೇ ನಂಬರ್ದಲ್ಲಿಗಲ ಇರುವೈಲಿಪ್ಪಾಣ್ಲ ಬಾಡ ಪೂಜಾರನ ಇರ್ಲಿಗಲ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ 1ನೇ ನಂಬರ್ದಲ್ಲಿಗಲ ನಾಯರದ ಮಲ್ಲ ವಿಭಾಗದ ಬೇರಿಕ್ ಬಲದ ಮಲ್ಲ ವಿಭಾಗದ ಸಾಲು ಅಂದೆ ಆಯ್ತಾ ಮಧ್ಯಡು ಅಡ್ಡಬಲ ಗಿಡ ಒಂದು ಪೋಡು ಆಜಿ ಜತೆ ಒತ್ತೆ ಉಂಡು ಆ ಒತ್ತೆದಾಗ್ಲು ಒಟ್ಟಿಗೆ ಬರಡು ಅಂದು ನಾವಿದ್ದ ಮಲ್ಲೇರ್ಲೆನ ಸಾಲ್ದ ಬೆರಿಕ ಅಡ್ಡಬಲ ಇದ್ದ ಒತ್ತೆ ನಾಯದ ಮಲ್ಲೇರ್ಲೆನ ಸಾಲು ಮುಗಿದಾಯಿ ಬೊಕ್ಕ ಒಟ್ಟಿಗೆ ಬರಡು ಗಿಡ ಒಂದು ಪೋಡು ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಅಂದು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 1ನೇ ನಂಬರ್ದಲ್ಲಿಗಲ ರೆಂಜಾಲ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡನ ಇರ್ಲಿಗಲ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ಇರ್ಲಿಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 2ನೇ ನಂಬರ್ದಲ್ಲಿಗಲ ಕೊಳಕ್ಕೆ ಗೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆನ ಇರ್ಲಿಗಲ ಕಲ್ಲಿಮಾರೋಸ ಮನೆ ಪ್ರದ್ಯುಮ್ನ ರಾಜಾರಾಮ ರೈಕುಲನ ಇರ್ಲಿಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ 3ನೇ ನಂಬರ್ದಲ್ಲಿಗಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟ 1ನೇ ನಂಬರ್ದಲ್ಲಿಗಲ ಅತ್ತ ಅಂದು ಆ ನೀರಭದ್ರ ಗೊತ್ತಲ ಕೊಳಕೆದ ಮಧ್ಯೆ ಒಂಜಿ ಸಾಲ್ ಮಲ್ಪಡು ಅಂತ ಬಂತೇರು ತುಕ ಓಣಂಜ್ ಮಲ್ಪರಾಪನ ಪ್ರಯತ್ನ ಮಲ್ಪುಗ ಗಿಡವರವರಿಗೆ ಮತ್ತೆ ಬಂಡೇರು ಅಡ್ಡಪಲ ಇದ್ದ ವಿಭಾಗದ ಚಾನ್ಸ್ ಆದ ಒತ್ತಾಯದ ಸಾಲ ಅನ್ನದ ತುಕ ಬಲಿ ಪಿರಬಲಿ ರೆಡ್ ಬಲ್ದಕ್ಕೆ ಉಡುಪಿ ಕೊರಂಗ್ರಪಾಡಿ ದಕ್ಕಲು ಬರಡು ಮುನಿಯಾಲ್ ದಕ್ಕಲು ಬರಡು ನಲ್ಲೂರು ಬಜಗೋಳಿ ದಕ್ಕಲು ಬರಡು ಶ್ರೀಧಾಮನ ಕುಂಬಾಶಿ ದಕ್ಕಲು ಬರಡು ಕುಂಬಾಶಿಯವರು ಬರಬೇಕು ಬೆಳುವಾಯಿ ಉಮನಟ್ಟು ದಕ್ಕಲು ಬರಡು ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ ನಗಲು ಬರಡು ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲಿನ ಯಜಮಾನಗಳು ದಯದಿದ್ದು ಏರ್ ಮತ್ತೆ ಬರ್ರೆ ಬಾಕಿ ಇಲ್ಲರ ದಯದಿದ್ದು ಬಲಿ ಹಲೋ ದಾನೆ ಮತ್ತ ಆಂಡ ನಾಯರ್ ಪಗರ್ದ ಪೂರ ನಾಯರ್ ಪಗರ್ದ ಆತನ ಬಿಟ್ರಾಣಿ ಆರೋಡೇರು ಓ ಅಲ್ಲ ಬರೀಟಿ ಇರ್ನೊಟ್ಟು ಬೊಕೋರಿ ಇತ್ತೆ ಹೊಡೆಯರು ಉಳ್ಳೇರು ಉಳ್ಳೇರಾ
ಅಡ ಉಂತಲೆ ಪತ್ತೊಂದು ಪೋಚಿ ಅಂತಲೆ ಆಪುಜಿನ ಬೇರೆ ಬಲ್ಲಿ ಸೂರ್ಯಕರಟೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ರಡ್ಡ ನಂಬದ್ದೆಲ್ಲು ಚಂದ್ರಗಟ್ಟೆ ಬೊಳದಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬದ್ದೆಲ್ಲ ಆಯ್ತಾ ಬೆರೀತ ಸಾಲಿಗೆ ನೂರ್ಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡ ನಂಬದ್ದೆಲ್ಲ ಕಕ್ಕೆ ಬದ್ದಾವ ಮೈರಾ ಶ್ರೀ ಅರುಷ್ ರಂಜಿತ್ ಪೂಜಾರ್ನೆಲ್ಲೋ ಅಣ್ಣ ಬೊಮ್ಮಾರು ಬೆಟ್ಟ ತಗಲು ಬತ್ತಿದ್ದಾರೆ ಬೊಮ್ಮಾರು ಬೆಟ್ಟು ಯುವ ಬಾಂಧವರು ಸುಮಾರು ಜನ ಜವಣೇರುಲ್ಲರ್ ಆಯ್ತು ಉರಿ ಎರಲ ಬಲೆ ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜ ನಂಬರ್ದಿರ್ಲು ಚಂದ್ರಕರೆಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದಿರ್ಲು ಸೂರ್ಯಕರೆಟ್ ರಡ್ಡ ಪಾತ್ರಗಳನ್ನು ಸಾಕಾರ ಕೊರ್ಲಿ ದಾಯಿ ಏರು ಉಂತು ಜನ ಉಂತು ಬತ್ತೆ ಉಂತು ಉಂತಂದೆ ಸೂರ್ಯಕರ ಬೆಳ್ಳಿಪಾಡಿ ಕೈಪಗ ಚಂದ್ರಕರ ಬೋಳದ ಗುತ್ತಿ
ಮಸ್ತ್ ಸೊಕು ಉಂತು ಉಂತದು ಕೊರ್ಲೆತ್ತೆ ರಡ್ಡ ಪಾಲ್ದಾಗಲ್ಲ ದುಮ್ಮು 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 ಪದ ಮಂಡ ಆಪಂಡ ಮೂಲೆ ಉಂತಲೆಗೆ ಗಂತಲೆ ಉಂತಲೆ ತುಕ ಉಂತಲೆ ನಿಕ್ಲಿ ಎರು ಸರಿ ಮಂತ ನಕ್ಲ ಅಂದ್ರೆ ಸರಿ ಮಂತದ್ದು ಕೊರಡು ಅಲ್ಪ ಗಂತದು ದುಂಬು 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 ನಾನು ಸರಿ ಮನ್ ಪರಾಪಂಡ ಹಲೋ ಓ ಓ ತಡಾತನ ಹೆಜ್ಜಿ ನಿಜತಾ ಸೂರ್ಯಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಬಂಡನ 2 ನಂಬರ್ದಲ್ಲಿ ಚಂದ್ರಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದಲ್ಲಿ ಉಂತುಡು ಪಣ್ಣಗ ನಿಕ್ಲಿ ಎರ್ಲಿ ದುಂಬು ಪತ್ತು ಮುಪ್ಪಾರು
ಹಲೋ ಆಪಜ ಹಲೋ ಒಂಜಿ ಪ್ರಯತ್ನ ಉಂಡು ಆಯ್ಜಿನಾರೆ ಏತು ಬರ್ತು ಉಂತ ಬರ ಆ ಪೊರ್ತು ಉಂತ ಬಾ ಗಂತುರ್ ದುಂಪೋಡ್ಚಿ ಅಂದು ಗಂತಿಗೆ ಪತೊಂಬಲೆ ಪ್ಯಾಗ ಪತೊన్నారు ಕುಲ್ಲಿ ಕುಲ್ಲೋಡ ಅಕಲ್ ಉಂತಾದ ಕೊರಡು ಬಲೆಯಿಂದ ಪನಡು ಬಲೆಯಿಂದ ಅವು ಒಂಜಿ ಕ್ರಮ ಮಲ್ಪೊಡತಾವ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಚಂದ್ರಕರೆ ಸೂರ್ಯಕರೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ರಡ್ಡ ನಂಬರ್ದಲ್ಲಿಗೆ ಇತ್ತೆ ಬುಡೋಡು ಬಾರಿ ಬರ್ತಾನಂದು ಅಲ್ಲೇ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ರಡ್ಡ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್ 11:91 ಸಮ
ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್. ಕಕ್ಕೆಪದವು ಮೈರಾಶ್ರೀ ಆರುಷ್ ರಂಜಿತ್ ಪೂಜಾರಿ ನೆರಳು ಚಂದ್ರ ಕರೆಟ್. ಸೂರ್ಯಕ್ಕರೆ ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ 2 ನಂಬರ್ದಲ್ಲಿ ಚಂದ್ರಕ್ಕರೆ ಕಕ್ಕೆಪದವು ಮೈರಾಶ್ರೀ ಆರುಷ್ ರಂಜಿತ್ ಪೂಜಾರಿ ನೆರಳಿ. ಬೆರಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಮಾನಿ ಗೊತ್ತು ಪ್ರಸನ್ನ ರಘುರಾಮ ನಾಯ್ಕೇರ್ನ 2 ನಂಬರ್ದಲ್ಲಿಗಳ ಇರುವೆ ಇಲ್ಪಾನ್ಲ ಬಾಡ ಪೂಜಾರಿ ನೆರಳಿಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯ 1 ನಂಬರ್ದಲ್ಲಿಗಳ. ಇದೇ ಬಿಟ್ಟು ಆಕಾಶ್ ಓಡೆ ಬೋಪಾಡಿ ನಿಕ್ಲಿ ಅಂಚ ఉండవు ಹೊಸಾತ ಕ್ರಮ ಅನ್ಪಣ ಮಾರ ನಿಕ್ಲಿ ಒಂಜಿ ಏಯ್ ನಾಯರ್ದ ಮನ ಸಾಲದ ಬೇರೆ ಬಲದ ಮನೆ ಭಾಗದ ಸಾಲದ. ಹಲೋ ರವೀಂದ್ರಣ್ಣ ಓ ಸಮ ಏನಾಕ್ಲಿ ಬರೋಡೆ ಅನ್ಪ ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆನ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್. ಕಕ್ಕೆಪದವ ಮೈರಾಶ್ರೀ ಆರುಷ್ ರಂಜಿತ್ ಪೂಜಾರಿ ನೆರಳು ಚಂದ್ರ ಕರೆಟ್. ಅಡ್ಡ ಪಲ್ದಕ್ಲೆ ಪಿರಬಲಿ ಬಿಡ್ರನ್ ಬಿಳಿ
ಹಲೋ ಹಲೋ ಓ ಓ ಅಡ್ಡಪಲಾದ ವಿಭಾಗದ ಆಜಿ ಜಾತಿಯರ್ಲು ಕೂಟೋಡು ಪಾಲ್ಪಡಿದ್ದೀರಿ ಅಡ್ಡಪಲಾದ ವಿಭಾಗದ ಎರಲಿನ ಯಜಮಾನರುಗಳು ಕರ ನೀರ್ನೇ ಮಲ್ಪರೆ ಜತೆ ನೀರ್ನೇ ಮಲ್ಪರೆ ಬರಡು ಬೋಲಾರ ತ್ರಿಸಾಲ್ ಕೆ ಪೂಜಾರರು ಕಾಶಿಪಟ್ನ ಕಿರೋಡಿ ಪ್ರಾಂಸಿ ಪ್ರವೀಣ್ ಪೂಜಾರರು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರು ನಾರಾವಿ ಯುವರಾಜ್ ಜೈಂದ್ರ ಒಂಜಿನ ಬೊಕ್ಕ ರಡ್ಡ ನಂಬದಲ್ಲಿ ಪರವಾದ ನಾರಾವಿ ದಾಖಲು ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಯಾಲ್ ಆಜಿ ಜತೆ ಅಡ್ಡಪಲಾದ ವಿಭಾಗದ ಎರಲಿನ ಯಜಮಾನರುಗಳು ದಾಯ್ದಿದ್ದೀರಿ ಬರಡು ಅದು ಬೆರಿಕೆ ಬೋಳದ ಗೊತ್ತು ಬಿ ಮಾನಿ ಗೊತ್ತು ಬಿ ಬಲಿ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆ ಎರಡ ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ಕಕ್ಕೆಪದ ಮಹಿಳಾ ಶ್ರೀ ಆರುಷ್ ರಂಜಿತ್ ಪೂಜಾರಣಿಯರು ಚಂದ್ರ ಕರೆಟ್ ಬೋಳದ ಗುತ್ತು ಬಿ ಮಾನಿ ಗುತ್ತು ಬಿ ಇರುವೈಲಿ ಪಾನಿಲ ನೂಜುಪಾಡಿ ಎ ಸಾಲ್ತ ಬೆರಿಕೆ ಬರಡು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ್ಡ ನಂಬರ್ದಲ್ಲಿ ಸೂರ್ಯಕಟ್ಟುಲ ಚಂದ್ರಗಟ್ಟಿ ಕಕ್ಕೆಬದ್ದ ಮೈರಾ ಶ್ರೀ ಅರುಷ್ ಸಂಜಿತ್ ಪೂಜಾರ್ ನೆರಳುಲ್ಲ ಬಲಿ ಬಲಿ ತುಂಬಲಿ ರಡ್ಡ ಬಲ್ದಕ್ಲ ಬಲಿ ಬುಡನ್ ಬಲಿ ಜಾಗತ ಬಂತಲ್ಲಿ ಓ ಓ ದೇವರೇ ದಾದಕತ್ತೆ ಗೊಬ್ಬೆಗೆ ಎಂಡಂದು ಆ ಗೊಬ್ಬೆ ಬಾಟ್ನೆಕ್ ಎರ್ಲಿನ್ ಸರಿ ಮಂತ್ ಉಂತಾನೆ ಪುಣಿಗ್ಲಿಗೆ
ಆ ಗೊಬ್ಬಗೆ ಇರು ಬೂರ್ನು ಪೋಡಿನವು ಅಬುಜಾ ರಡ್ಡ ಬಲ್ದಾಕ್ಲಿಲ್ಲ ಬಲಿ ಪಿರ ಬಲಿ ಒಂಜಿ ಸೆಕೆಂಡ್ ಅವಕಾಶ ಕೊರ್ಪುಜಾರ ಮಾರಾಣಿಗ್ಲಿ ಪಿರವಲಿ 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 ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿರ್ನ ಎರಡನೇ ನಂಬರ್ದಲ್ಲಿ ಸೂರ್ಯ ಕರೆಟುಲ ಚಂದ್ರಗಡ್ಡ ಕಕ್ಕೆಬದ್ದ ಮೈರಸ್ ಯಾರು ಸಂಜಿತ್ ಪೂಜಾರ್ ನೆಲ್ಲುಲ್ಲ ಎಂಚಿನ ಬುಲ್ಪನ ಬರ್ತು ನಿಕ್ಲಿ ಆತ ಬರ್ಲು ಎಲ್ಲೂ ಉಂತಿತ್ತ ಮಾರ್ರೆ ಬಲಿ ಎರಡು ಬಲ್ದಕ್ಕೆ ಅಣ್ಣ ಪೆರಿಯಾಗುತ್ತು ತಗೊಳ್ಬಾರಡು ಅಡ್ಡಪಲ್ಲಾದ ವಿಭಾಗದ ಪೆರಿಯಾಗುತ್ತು
ಓ ಓ ಓ ಓ ಓ ಓ ಓ ಓ ಅಂಬಿ ಅಂದ ಅవి ರಂಜದಾನಿ ವನ್ಪುರು ಊ ಊ ಒಂದ ಏತು ಸೌಮ್ಯಡು ಅಮ್ಮಿ ಅಂಬಿ ಅಣ್ಣ ಪೆರಿಯ ಗುತ್ತಾಗಲ್ಲ ಅಡ್ಡ ಬಲ್ಲ ಜೈಪಾಗದ ಬಲೆ ಕರನೀರ್ ರೇಮಲ್ ಪರ್ ಬಲ್ಲೆನ್ನ ಬಲೆ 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 ರಡ್ಡು ಬಾಲ್ ತಗಲ ಬುಡ್ರಾಣೆ ಬಾಲ್ ಜಾಗತ ಮಂತೊಂಡಿಕ್ಲಿಂದೆ ಕುಸಲತ್ತೊಂದು ಬುಡ್ರಾಣೆ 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 ಬಾರಿ ಪೊರ್ತು ಕುಸಾಲ್ ಮಲ್ ಪರ್ ಬಲ್ಲಿತಿ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ ಎರಡನೇ ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಕಕ್ಕಬದಾವ್ ಮೈರಶ್ರೀ ಅರುಷ್ ರಂಜಿತ್ ಪೂಜಾರಿ ಚಂದ್ರ ಕರೆಕ್ಟ್ ಚಂದ್ರ ಕರೆತ್ತ ಕಕ್ಕೆ ಬದವ್ ಮೈರಶ್ರೀ ಅರುಷ್ ರಂಜಿತ್ ಪೂಜಾರಿ ಚಂದ್ರ ಕರೆಕ್ಟ್ ಬತ್ತನ 11:60 12:15 ಅಂಚ ಓ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಸೂರ್ಯ ಕರೆಕ್ಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕೇರನ 2 ನಂಬರ್ದಲ್ಲೂ ಚಂದ್ರ ಕರೆಕ್ಟ್ ಸೂರ್ಯಕೆರೆ ಬೋಳದ ಗುತ್ತು ಬೀಗ್ ಚಂದ್ರಕೆರೆ ಮಾಣಿಗುತ್ತು ಬೀಗ್ ಅಣ್ಣ ಪೆರಿಯಾಗುತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರನ ಎರ್ಲೆನ ಪರವಾದ ದಯದಿದ್ದು ಕೂಡ್ಲೆ ಬರಡು ಬಾಕಿದಾಗ್ಲು ಬತ್ತೇರು ಅಡ್ಡಪಲಾಜ ವಿಭಾಗದ ಕರಣಿರೆ ಮಲ್ಪರ ಹಲೋ ಓ ಈ ನಾಯಡು ಒಂದು ಸಮ ಮಾತಾ ಇರತ್ತೆ ಅಂದೆ ಅಕ್ಲಿ ಬರೋಡತ್ತ ಪಂಪ ಬರ್ಪೇರ್ ಅಡ್ಡಪಲಾಯದ ಒತ್ತದ ಬೆರಿಕೆ ಬರ್ಪೇರಗಳು ಇದೇ 2 ಸಾಲ ಆಪಣತೆ ಒಂದು 2 ಸಾಲದ ಬೆರಿಕೆ ಅಡ್ಡಪಲಾಯದ ಒತ್ತಗಿಡಪೇರು ಒತ್ತಗಿಡ ತಂದ ಬೆರಿಕ್ ಸಮ ಬತ್ನಗಳು ಬರೋಡು ಬೋಳದ ಗುತ್ತು ಏಲ ಬೆಳ್ಳಿಪಾಡಿ ಕೈಪ ಬೀಲ ಅಂದು ಅವೇ ಸರಿ ಅಡ್ಡಪಲಾಯ್ದ ಒತ್ತದ ಬೆರಿಕ್ ಸಮ ಬತ್ನಗಳು ಬರೋಡು ಸಮ ಬತ್ನಾಯ್ತ ಇರ್ಲೇನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲು ಐತ ಬೆರಿಕ್ ನಾವಿರ್ದ ಎಲ್ಲಿಯ 4 ಸಾಲು ಐತ ಬೆರಿಕ್ ಕೂಡ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲು
ಹಲೋ ಓ ಲಿಸ್ಟ್ ಬರೋ ಬತ್ತನ ಲಿಸ್ಟ್ ಬತ್ತನ ಅವ್ರು ಬರಲಿ ಎಂಚಂದು ಅಡ್ಡಪಲ ಇದ್ದ ಒತ್ತೆ ಹಾಕಿನಿ ಸಮ ಸಮ ಅರ್ಧ ಫಲದ ಲಿಸ್ಟ್ ಬತ್ತೀಜಿ ಅತತ್ ಒತ್ತೆ ಹಾಕಿನಿ ಒತ್ತೆ ಗಿಡ ಇರತ್ತೆ ಅಂದ ಆಯ್ತ ಬೇರೆಕ್ಕೆ ಸಮ ಸಮ ಏನಕ್ಕೆ ಬರಡು ಅಂದ ಐತ ಬೆರಿಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲು ಆಯ್ತ ಬಿರೀಕ್ ಬಲ್ಲದ ಮಲ್ಲರಡು ಸಾಲು ಆನಂದ್ ಐತ ಬೆರಿಕ್ ನಾವಿರ್ದ ಎಲ್ಲಿಯ 4 ಸಾಲು ಆಯ್ತ ಬಿರೀಕ್ ನಾಯಿರ್ದ ಎಲ್ಲಿಯ 4 ಸಾಲು 4 ಸಾಲು ಐತ ಬೆರಿಕ್ ಬಲ್ಲುದ ಮಲ್ಲ ಕೂಡ ರಡ್ಡು ಸಾಲು ಐನು ಆಚ್ ಬಲ್ಲುದ ಮಲ್ಲ ಕುಡ ರಡ್ಡು ಸಾಲ ಆಯ್ ಬುಕ್ಕ ನಾವಿರ್ದ ಎಲ್ಯ ಕುಡ ಒರಿದ್ನ 4 ಸಾಲ್ ಬಲ್ಲುದ ಮಲ್ಲ ಇಟ್ಟು ಸುರುತ ಸಾಲ್ಗೆ ವೇಣೂರ್ಲ ರೆಂಜಾಳ ಮಲ ಬೆಟ್ಟು ಗೊತ್ತುನತೆ ರಡ್ನೇ ಸಾಲ್ಗೆ ನೀರೆಭದ್ರ ಗೊತ್ತುಲ ವೇಣೂರು 3 ಕೋಡಿ ಬಿ ಐತ ಬೆರಿಕ್ ನಾವಿರ್ದ ಎಲ್ಯ 4 ಸಾಲು ಐಟ್ ಬಕ್ಕ ಒರಿದ್ನ ಬಲ್ಲುದ ಮಲ್ಲ ರಡ್ಡು ಸಾಲ್ ಐತ ಬೆರಿಕ್ ನಾವಿರ್ದ ಎಲ್ಯ ಕುಡ 4 ಸಾಲು ಐತ ಬೆರಿಕ್ ಬಲ್ಲುದ ಎಲ್ಯ ವಿಭಾಗದ ಸಾಲ್ ಅವೇ ಗೊತ್ತಾಣ ನಾಯಿರ್ದ ಮಲ್ಲ ಸಾಲದ ಬೆರಿಕ್ ಅಡ್ಡ ಬಲದಕ್ಲೆ ಗಿಡ ಒಂದು ಬೋಡು ಆಯ್ತ ಬಿರಿಕ್ ಸಮ ಸಮ ಏನಕ್ಲೆ ಬರಡು ಆಯ್ತ ಬಿರಿಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲು ವೇಣೂರುಲ ಕೋಡಿ ಏಲ ರೆಂಜಾಲ ಮಲೆ ಬೆಟ್ಟುಲ ಅಂದೆ ಐತ ಬೇರೆ ಬದ್ರೆ ಗೊತ್ತುಲ ವೇಣೂರು 3 ಕೋಡಿ ಬೀಲ ಐತ ಬೆರಿಕ್ ನಾವಿರ್ದ ಬೊಮ್ಮರ ಬೆಟ್ಟ ಯುವಬಾಂಧವರನ ಎ ಮುನಿಯಾಳು ಬಿ ಮರೋಡಿ ಕಲಗಮನೆ ಬಿ ಉಡುಪಿ ಕೊರಂಗರಪಾಡಿ ಎ ನಲ್ಲೂರು ಬಜೆ ಗೋಲಿ ಕಟೀಲ್ ಕೊಡೆತ್ತೂರು ಶ್ರೀಸ್ವಾಮಿ ಧಾಮ ಒಲೆಕಟ್ಟು ಕುಂಬಾಚಿ ದಕ್ಕಲ ನೆಕ್ರೆ ಕೊರಪ್ಪಲ ಕಟ್ಟೆ ದಕ್ಕಲ ಬರಡು ಆಯ್ತ ಬಿರೀಕ್ ಬಲ್ಲದ ಮಲ್ಲ ಪಿರ ರಡ್ಡು ಸಾಲು ಕೊಲಕೆರೊತ್ತೂರು ಕಲ್ಲಿಮಾರು ವೇಣೂರು 3 ಕೋಡಿ ಸಿ ಮಿಜಾರು ಪ್ರಸಾದ್ ಎ ಆಯ್ತ ಬಿರೀಕ್ ನಾಯರ್ದ ವಿಭಾಗದ ಪಿರ ಸಾಲು ಕನ್ನಡಿ ಕಟ್ಟೆ ಬೊಮ್ಮರೆ ಬೆಟ್ಟು ಬಿ ಮುನಿಯಾಳು ಎ ನೆಟ್ಟೆ ಪರಪಾಡಿ ಬಿ ಕೊಡಾರು ಬೆಲುವಾಯಿ ಬಲೆಂಜ ಕೊಲಿಂಜಿ ಲೋಡಿ ಗುತ್ತು ವೇಣೂರು ಪರ ಬರ್ಕೆ ಎ ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದಾಕಲು ಸಾಲುಗ ತಯಾರಾದ ಬರಡು ಅಂಚ ಬರೇಲಿ ಅಂತ ಲೆಪ್ಪಲೆ ಮದ್ದೂರದಲ್ಲ ವ್ಯತ್ಯಾಸ ಅಂಡ ಅಡ್ಡಬಲದ ಉಳ್ಳಿರು ಸೇಸವನ್ಗ ಬೊಕ್ಕ ತೂಕಾವು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ತೆರಲು ಸೂರ್ಯ ಕರೆಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕನ 2 ನಂಬರ್ ತೆರಲು ಚಂದ್ರ ಕರೆಟ್ ಸೂರ್ಯ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ ತೆರಲಿಗೆ ಚಂದ್ರ ಕರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕನ 2ನೇ ನಂಬರ್ ತೆರಲಿಗೆ ಬಿರಿಕೆ 20 ಪಾನ್ಲ ಪಾಡಪೂಜಾರ ನೆಲೆಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯ 1 ನಂಬರ್ ತೆರಲಿಗಳ
ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಮಾಣಿಕುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ 2 ನಂಬರ್ದಲ್ಲಿ निकलो बड़ी सर उंतली रविंद्रना ಓ ಅಡ್ಡಪಳೆದ ಲಿಸ್ಟ್ ಬತ್ತೀಜಿ ಹಾ ಅಡ್ಡಪಳೆದ ಲಿಸ್ಟ್ ಕಡಪರ್ಲಿ ಹಾ ಬರ್ಮ್ ರಡ್ಡು ಪಾದಾಕ್ಲ ಒಟ್ಟಿಗೆ ನಿಕಂತ ಬಲೆ ಒಂಜಿ ಪಾದಾಕ್ಲ ದುಂಬು ಒಂಜಿ ಪಾದಾಕ್ಲ ಪಿರಾಂಡ ಓಡಿ ದುಂಪಿರೆತ್ತಲ್ಲೇ ತೊನ್ಬೇರು ಬೋಳದ ಗುತ್ತು ದಕ್ಕಲು ಸೂರ್ಯ ಕರೆಕ್ಟ್ ಮಾನಿ ಗುತ್ತು ದಕ್ಕಲು ಚಂದ್ರ ಕರೆಕ್ಟ್ ಹಲೋ ಓ ಅಲ್ಲಿ ಮಾರಿ ಜಾಯಿಂಟ್ ಇರ್ತಾರೆ ಕಡೆ ಬಿಡ್ಲಿ ಮುಳಿಜೇರು ಬಿಡ್ತೀರು ಒಯ್ಟಾಯ ಮಾತಾ ಪೋಪೇರಿಂದ ಏರೇ ಗೊತ್ತು ಓ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಮಾಣಿ ಗುತ್ತು ಪ್ರಸನ್ನ ರಾಘುರಾಮ ನಾಯ್ಕರ 2 ನಂಬರ್ದಲ್ಲೂ ರಡ್ಡ ಬಾದಕ್ಲ ಬುಡ್ಡ ನಂಬರ್ ಜಾಗ್ರತ ಮುಂತ ರಡ್ಡ ಬಾದಕ್ಲ ಬುಡ್ಡ ನಂಬರ್ ಜಾಗ್ರತ ಮಂತೋಂಡು ದಾದ ಒಂದು ಏತ ಬರ್ತಾ ಇತ್ತಾಂಡು ಜಾಗ್ರತ ಮಂತಲ್ಲ
ಎಂಚಿನ ಮನ್ಪರಂದೆ ಗೊತ್ತಾಪುಚ್ಚಿ ಬತ್ತೇರಿ ಹಲೋ ಓ ಇರ್ ಪನ್ನಾರು ಬತ್ತೇರಿ ಬತ್ತೇರಿ ಉಲ್ಲೇರು ಹಾ ಬಲಿ ಬಲ್ಲೆ
ಪೀರ ಬರ್ರೆ ಅಜ್ಜಿ ರಡ್ಡು ಬಲ್ಲ ಒಂದು ತೊಡಬಿಟ್ರೆ ಸಾಕರ ಕೊರಡು ನನ್ನ ಇಂಚಿನ ಬಕ್ಕಲ್ಲ ಏತು ಬರ್ತುಗು ಒಂದು ಸತ್ತಿಗಳ ದುಮ್ಮು ಪೀರ ಬಂಡು ಆಪಣೆ ಸರಿ ಮಂತಲ್ನೇತಾ ಬೋಧಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡನ ಮಧ್ಯದಲ್ಲಿ ಸೂರ್ಯ ಕರೆಟ್, ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿಯರ ರಡ್ಡನ ಮಧ್ಯದಲ್ಲಿ ಚಂದ್ರ ಕರೆಟ್. ಸೂರ್ಯ ಕರೆತ್ತ ಬೋಧಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡನ ಮಧ್ಯದಲ್ಲೂ 12-10-13-05. ಸಾಲ್ತಾ ಮತ್ತೆ ಬರೋಚ್ಚಿ ಬಲ್ಲಿಕೊಳ್ಳಿ 25 ದಕ್ಕಲ 110 ದಕ್ಕಲ ಬರ್ತಾರ ಸಾಲದಾಗಲು ಬರ್ತಾರಾ? 20 ಪಾಣಿಲ ಬಾಡ ಪೂಜಾರರು ಚಂದ್ರ ಕರೆಗೆ ಸೂರ್ಯ ಕರೆಗೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ಒಂಜಿನ ಮಧ್ಯದಲ್ಲಿ ಬರ್ತಾರಾ? ಹಲೋ ಓ ದಾದಾ ಗೇಟ್ ಏರ್ಲ ಇಜ್ಜ 20 ಪಾಣಿಲ ಬಾಡ ಪೂಜಾರರು ಚಂದ್ರ ಕರೆಕ್ಟ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ಒಂಜಿನ ನಂಬರ್ದಲ್ಲಿ ಸೂರ್ಯ ಕರೆಕ್ಟ್. ಮತ್ತೆ ಬೇರೆ ಕಡ್ಡ ಬಳೆ ದಾಖಲೆ ಬರೋಡು
ಇರುವೆಲಿಪ್ಪಾಂಡ್ಲ ಬಾಡ ಪೂಜಾರನೆಲ್ಲು ಚಂದ್ರಕರೆಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ ಒಂಜ ನಂಬರ್ದಲ್ಲೂ ಸೂರ್ಯಕರೆಟ್ ರಡ್ಡ ಪಾದಕ್ಲ ಬಿಟ್ರೆ ಬಿಡು ಜಾಗ್ರತೆ ಮುಂತುಂಡು ಬಲಿ ಬೆರಿಕ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜ ನಂಬರ್ದಲ್ಲ ರಂಜಾನ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡ ಇರ್ತಾರ ಅವಡು ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2 ನಂಬರ್ದಿರಲ್ಲ ತಯಾರವಡು ಸಮ ನಕಲ್ ಬರಡು ಬೋಳದ ಗುತ್ತು ಎ ಬೆಳ್ಳಿಪಾಡಿ ಕೈಪ ಬಿ ಅಡ್ಡಪಲ್ಲದ ವಿಭಾಗದ ಒತ್ತಗಿಡ ಬಂತಂದು ಆಜಿ ಪಾಲ್ದಕ್ಕೆಲ್ಲ ಬರಡು ನಾಯರ್ದ ಮಲ್ಲ ವಿಭಾಗದ ಈ ಸಾಲದ ಬೇರೆಕ್ಕೆ ಬರಡು ಸಮ ಏನಕಲು ಬೋಲ್ದ ಗೊತ್ತಿಯೇ ಬೆಳ್ಳಿಪಾಡಿಗೆ ಐಪದಕ್ಕೆ ಬರಡು ಆಯ್ತಾ ಬಿರಿಕ್ ಬಲ್ದ ಮಲ್ಲ ವಿಭಾಗದಕ್ಕೆ ಬರಡು ಹಲೋ ಓ ಅಡ್ಡಪಲ್ಲದಾಗ ಬರ್ಪೇರು ಇರುವ ಸಮ ಬತ್ತಂಗ ಲೆಪ್ಪಲೆ ಅವ ಬರಡು ಸಮ ಬತ್ತಂಗ ಬರಡು ಅಡ್ಡಬಲದಾಗ ಪೂರ ಮುಳ್ಳೇರು ಸಮತ್ನಾಗ ಲೆತ್ತೋನ್ಲೆ ಮತ್ತೆ ಬೆರಿಕ್ ಸೂರ್ಯಕರಟೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂಜಿ ನಂಬರ್ದಿರಲ್ಲ ಚಂದ್ರಕಟೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾ ನಿಲ್ಲ ಅಣ್ಣ ಸಮ ಬತ್ನಾಗಲು ಬರಡು ಬೋಳದ ಗುತ್ತು ಬೆಳ್ಳಿಪಾಡಿ ಕೈಪ ನಾಯರ್ದ ಮಲ್ಲ ವಿಭಾಗದ ಸಮ ಏನಕಲು ಬೋಳದ ಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ದಿರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರನ 2 ನಂಬರ್ದಿರಲ್ಲ ಬರಡು
ಬತ್ತರೆ ಇರುವಲ್ ಪಾಡಿನ ಪಾಡ ಪೂಜಾರನು ಚಂದ್ರ ಕರೆಕ್ಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂಜಿ ನಂಬರ್ ಸೂರ್ಯ ಕರೆಕ್ಟ್ ಚಂದ್ರ ಕರೆತ್ತ ಇರುವಲ್ ಪಾಡಿನ ಪಾಡ ಪೂಜಾರನ 1183 1208 ಸೂರ್ಯಕರೆ 1180 ಬೋಳದ ಗುತ್ತು ದಕ್ಕಲ್ಲ ಬೆಲ್ಲಿ ಪಾಡ ಕೈಪ ದಕ್ಕಲ್ಲ ಬಲೆ ಬರಡು ನಾವಿರ್ದ ಮಲ್ಲ ವಿಭಾಗದ ಒಂದು ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಅನಾ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲದ ಇರ್ಲಿನಗಳು ತಾರದಿಪ್ಪುಡು ಈ ಕಡೆ ಪಂತ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ದಕ್ಕಲ್ಲ ವೇಣೂರು 3 ಕೋಡಿಲ ರಂಜಾಳ ಮಲೆ ಬಿಟ್ಟು ನೀರೆಬೆದ್ರ ಗುತ್ತಲ ವೇಣೂರು 3 ಕೋಡಿ ತಗೊಳ್ ಬರಡು ಆಯ್ತಾ ಬೇರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದ 4 ಸಾಲದಾಗಲು ತಯಾರಿಪ್ಪೋಡು ಅಂದು ಬೊಮ್ಮರ ಬೆಟ್ಟ ಯುವ ಬಾಂಧವನ 1 ನಂಬರ್ ದೆಲ್ಲಗಲ ಮುನಿಯಾಲ ಉದಯ ಕುಮಾರ್ ಶರಣ 2 ನಂಬರ್ ದೆಲ್ಲಗಲ ಮರೋಡಿ ಕಲಗಮನ ಕೃತ್ಯಶಣ್ಣಿ ಪೂಜನ 2 ನಂಬರ್ ದೆಲ್ಲಗಲ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ಪ್ರಭಾಕರ್ ಹೆಗ್ಡೆನ 1 ನಂಬರ್ ದೆಲ್ಲಗಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನಿಲಯಗಲ ಕಟೀಲ್ ಕೊಡತಿರ್ಕಿನ್ನಚ್ಚ ಲತಾ ಪ್ರಸಾದ್ ಶೆಟ್ಟಿ ನಿಲಯಗಲ ಶ್ರೀ ಸ್ವಾಮಿ ಧಾಮವಲಕಟ್ಟು ಕುಂಬಾಶಿ ತಕ್ಕಲೆಗಲ ನಕ್ರೆ ಕೊರಪ್ಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನಿರ್ಲೆಗಲ ಆಯ್ತಾ ಬೇರಿಕೆ ಕೊಳಕಿರುತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ರೆ ನಿರ್ಲೆಗಲ ಕಳ್ಳಿಮಾರು ಸುಮನೆ ಪ್ರದ್ಯಮ್ನ ರಾಜಾರಾಮ್ ರಾಯ್ಕಲ್ ನಿರ್ಲೆಗಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಜ ನಂಬರ್ ದೆಲೆಗಲ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ ದೆಲೆಗಲ ಆಯ್ತಾ ಬೇರಿಕೆ ನಾಯದಲ್ಲಿ ವಿಭಾಗದ ಬೇರೆ ಸಾಲು ಕನ್ನಡಕಟ್ಟೆ ಮಾಮಾ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ 2 ನಂಬರ್ ದೆಲ್ಲಗಲ ಆವು ಚೂರು ಉಂತುಲೆ ಪನ್ಪೆ ಪನ್ಪೇನ್ ಪನ್ನೋಡೆ ಒಂಚೂರು ಉಂತುಲೆ ಪನ್ಪೆ ಈರ್ ಪನ್ಯಪುರ ಸರಿ ಉಂಡು ಚೂರು ಮುಲಂಜಿ ಎಲ್ಲೇ ಡಿಸ್ಕಷನ್ ಆವೊಂದುಂಡು ಅಂದಂದು ಅದಾತ್ ಸಾಲ ಅಂಚೆನೆ ಸಾಲದ ಸಮಸ್ಯೆ ಇಜ್ಜಿ ನನ್ನ ಸಮಸ್ಯೆಗಳು ಜಾಸ್ತಿ ಆವಂದು ಅಂಚತ್ತ ಈರ್ ಪಾತ್ರ ಮುಲಂಚೂರು ಮಕ್ಕಳಿಗೆ ಡಿಸ್ಕಷನ್ ಮಲ್ಪರ ಬಂಗ ಒಂದುಂಡು ಅಂತ ಒಂಚೂರು ಉಂತಗ ನಮ್ಮ ಅಂದು ಈ ಪೊರ್ತುಗು ಇತಿತು ಪೊರ್ತುಗು ಈ ನಮ್ಮನೆ ಕರೆ ಕಾಲಿತ್ತಂದಾಂಡ ಚೂರು ಉಂತುಲೆ ಮಾರಾರೆ ಪನ್ಪುನ ಕೇನ್ಲೆ ಒಂಚೂರು ಅನ್ ಸಮಸಮನೆ ಬೇಡತ್ತೆ ಅಗುಲ್ ಬರ್ಪೇರು ಚೂರು ಉಂತುಲೆ ಅಣ್ಣ ಸಮತ್ ನಕಲು ಬಲೆ
ಹಲೋ ಓ ಬರ್ತಾರ ಸಮಸಂಬತ್ನಾಗಲು ಸಮಾಸಮಾಯನಕ್ಲು ಒಂಜಿ ಪಾಲಕ್ಲು ಗೇಟದಲ್ಲಿ ಪೊಲ್ಲಿರು ರಡ್ಡ ಬಾಲ್ದಾಗಲು ಎತ್ತಾನೆ ಬೆಳ್ಳಿಪಾಡಿ ಕೈಪದಕಲ ಅಣ್ಣ ತಗಲು ಬರಡು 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 ಅಣ್ಣ ಸಮಾಸಮಾಯನಕಲ ಬಲ್ಲದ ಮಲ್ಲ ವಿಭಾಗದಕ್ಕಲು ಬರಡು ವೇಣೂರು ಮುಡುಕೋಡಿ ರಂಜಾಳ ಮಲೆ ಬೆಟ್ಟು ನೀರಭದ್ರ ಗೊತ್ತು ವೇಣೂರು ಮುಡುಕೋಡಿ ಬೆಳ್ಳಿಪಾಡಿ ಕೈಪ ಬಿ ಅಣ್ಣ ಬಲೆ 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 ಆ ಸಾಲದಾಗಲು ಲೆಪ್ಲೆ ಅವ ಸಮಾಸಂಬತ್ನಾಗಲು ಬರಡು ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲದಾಗಲು ಬರಡು ಐತ ಬೇರಿಕೆ ನಾವಿರ್ದ ಎಲ್ಲೇ 2 ಸಾಲದಾಗಲು 4 ಸಾಲದಾಗಲು ಬರಡು ಐತ ಬೇರಿಕೆ ಬಲ್ಲದ ಮಲ್ಲ 2 ಸಾಲು ಐತ ಬೇರಿಕೆ ನಾವಿರ್ದ ಕೂಡ ಒರಿದ 4 ಸಾಲು ಐತ ಬೇರಿಕೆ ಬಲ್ಲುದ ಎಲ್ಲೇ ಸಾಲು ಅಣ್ಣ ಬಲ್ಲದ ಮಲ್ಲ 2 ಮಾಡ್ರಕಲ ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮಾತ್ರ ಬಾಕಿ ಪ್ರಾಣ ನಾವರ್ದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ 2 ಸಾಲು ಅಣ್ಣ ಸುರುತ ಸಾಲಿಗೆ ವೇಣೂರು ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ ವಂಜಿನ ನಂಬರ್ದಿಲ್ಲ ರಂಜಾಳ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡರ್ನಿರ್ಲು ಅಣ್ಣ ನಿಖಲ್ ತಯಾರದ ಬರಡು ಆಯ್ತು ಬೇರೆ ನೇರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ನಿರಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡನೆ ನಂಬರ್ದಿಲ್ಲ ಅಣ್ಣ ನಿಖುಲ್ಲ ತಯಾರದ ಬರಡು ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗಲ ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಮಾತ್ರ ಬಾಕಿಪ್ಪು ನಾವು ಬಲ್ಲದ ಮಲ್ಲ ಸಾಲಿಗೆ ತಯಾರದ ಬಲೆ KA 70 45 35 ಪ್ಯಾಷನ್ ಪ್ರೋ ಬೈಕ್ ದೀತನ ಜಾಗಡಿಜ್ಜಿ ಏರ್ಲ ಅಂಚಿಂಜಿ ದೀತಡ್ಡ ಮುಲ್ಬತ್ ಪನೋಡು ಏರ್ಲ ಗೊತ್ತಾ ಅಂತ ನಿಖಿಲ್ನ ಅಂತ ಕೊನತ್ತಡ್ಡ ಅವಿನ ಅಡಿಕೆ ಕಂತ ದಿವೋಡು ಬೀಗ 2 ಗೊತ್ತು ಜಿ ಬೀಗ ಉಂಡಿಗೆ ಮುಳು ಎಡ್ಡೆ ಜಾಗ ದೇವರನ ಜಾಗ ಒಂದು ನೆಟ್ಟ ಮತ್ತೆ ಬೈಕಿನ ಅಂಚಿಂಜಿ ಕೊನರ ಬಲ್ಲಿ ಕೊನತ್ತಡ್ಡ ಅವಲೆ ದಿವೋಡು KA 70 45 35 ಪ್ಯಾಷನ್ ಪ್ರೋ ಬೈಕ್ ಇಜ್ಜಿ ಅಣ್ಣ ಬಲೆ ಸಮಾಸಮಾಯನಗಳು ಬಲೆ ಅಣ್ಣ ಬೆಳ್ಳಿಪಾಡಿ ಕೈಪೆದಕಲು ಬೋಳದ ಗುತ್ತಗಲು ಬಲೆ ಕರೆತಲೆ ಬಲೆ ಅಣ್ಣ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಏ ಅಣ್ಣ ಬಲೆ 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 ದಾಯ ತಡಮಲ್ಪನು ಹಲೋ ಓ ಓ ಓ కొంచెం పర్సు తిక్కదండి ಅಂದ కోడ తిక్కదండి నల్ల కొన తుజేరు ಆ ವಿಶ್ವನಾಥ ಪೂಜಾರ ನಮಗೆ ಸುನಿಲ್ ಹಲೋ ಓ ದಾಲ ಉಂಡಾವಿಟ್ಟು ಮತದಾರರ ಕಾರ್ಡು ಉಂಡು ಆ ಐಟಿ ಕಾರ್ಡು ಉಂಡು ದೊಡ್ಡಜ್ಜಿ ದೊಡ್ಡ ಅಂತ ಉಂಟು